ವಿಜಯದಶಮಿದಾನಿ ನಡಪುನಂಚಿನ ನಿಚ್ಚದ ಓಲಗವುನು ಇನಿತ ದಿನ ತೆರಿನಕ್ಲೆನ ಪೆರಿಯಾಕ್ಲೆನ ಎದುರುಲೆ ಪುಡಾದು ಎನ್ನ ಮನಸ್ಸುಡಿಚಿನ ಒಂಜಾತ ಸಂಶಯಲೆನ ಸಂಕಲ್ಪಲೆನ ಮಾತ ಕಿದ ಕೇನೊಂದಿತ್ತೆ. ಅಕ್ಲು ಮಾತೆಲ್ಲ ಈಗ ಉತ್ತರ ಕೊರೊಂದಿತ್ತೇರು. ಅವು ಎನ್ನ ಒರಿಯನ ಉಡಲದ ಸಂಕಲ್ಪ ಮಾತ್ರ ಒಂದು ಸೇರ್ದಿನ ವೇತೋ ಜಂತಲ ಆದಿಪರ ಸಾಧ್ಯತೆ ಉಂಟು. ಅಂಚಾದ ಇನಿತ ದಿನದ ಈ ಪ್ರಶ್ನೆಯನ್ನು ಕೇನೋಡು, ಎನ್ನ ಉಡಲ್ದವಲ ಇದ ಸಂಕಲ್ಪನ ಪರಿಹಾರ ಮಲ್ಕೊಡು ಎನ್ನಿನಾಯಿ. ಅಂಡ ಏರು ಏರಡ ದಾಯಕೇನು ಏಪಲಯನ ಪಿದೈವರು ಬಂದೆ ಜನಕಡ ಕೂಡ ಲೆಪುಡ ಹೊಂದಿತ್ತೆ. ಇನಿ ಆ ವ್ಯವಸ್ಥೆಯನ್ನು ಬಂದದೆ. ಎನ್ನ ಊರಿಗೆ ವಿಶೇಷವಾದ ಎನ್ನ ಜೋಕುಲು, ಅರ್ಥಾತ್ ಎನ್ನ ಮಗೆ ಬೊಕ್ಕ ಮಂತ್ರಿ ದಳವಾಯಿನ ಜೋಕುಲು ಮೊಕ್ಕಲು ಇನಿ ಬೈದರಿಗೆ ಅಕಲ್ಲ ಕಲ್ಪರ ಬೋದಿನ ಕಲ್ತದ ಬೈದಿನಕಲ್ಲ ಉಡಲ್ದವಲ ಇಡು ಗೇನಯತ್ ಅರ್ಲದು ಗೇನದ ಸಾನಾದಿಗೆನ ಗುರುಕುಲೆಂಚ ಪೊತ್ತದೇರು ಮೊಕ್ಕುಲೆಂಚ ಐಕು ತುಡರು ಮಲ್ತದ ದಿನ ತುಡರು ಮೈತದ ದಿನೋಲ ಇನ್ನು ಬೆಳಗೊಂದಿಲ್ಲೇರು. ಇನ್ನೇನು ಮಾತ ತೆರಿಯರ ಎಂಕಲೊಂಜಿ ಅವಕಾಶ ಆತ ಮಾತ್ರ ಎನ್ನ ಜೋಕುಲು ಬಿರ್ಸಾದಿಗಡು ಉಲ್ಲೇರೊಂದು ಬಂದಾಗ ಎನ್ನ ಪ್ರಜೆಕುಲ್ಲ ತೆರಿಯುವ ಜರ ನಾನೂರು ಬಕ್ಕಿನಂಚಿನ ಜನಮಂದೆಗಳೊಂದು ಅರ್ಥ ಪೂಜ ಐಕಬೋಡಾದು ವಿಜಯದಶಮಿದ ದಿನ ಪ್ರತಿ ವರ್ಷದ ಯಾನು ಪೆರಿಯ ಕಡಕೇನೊಂದಿಚ್ಚಿನಂಚಿನ ಪ್ರಶ್ನೆ ಇನಿ ಎನ್ನ ಜೋಕುಳ್ಡಕೇನೊಂದು ತೀರ್ಮಾನ ಮಲ್ತದೆ. ಬತ್ತದು ಬಚ್ಚಲ ರಪೆರ ಉದಯ ಸೇರ್ದಿನಕಲು ಇನಿ ರಾಜ ಚಾವಡಿಗೆ ಲೆಕ್ಕೊಡು. ಅಪ್ಪಾಜಿನ ಪುಣ್ಯವಾದುದು ಎನಗೆ. ಆ, ಆ, ಅಪ್ಪಾಜಿನ ಪುಣ್ಯಪಾದವು ಗೆಲುಗಿರಿಗೆ ಪಳ್ವೆಯ ಪೂರ್ವಿಲಾನಿ, ಪಳ್ವೆಯ ಪೂರ್ವಿಲಾನಿಯೇ. ಓ ಅಪ್ಪಾಜಿ. ಬಾಲೆ ಅಪೂರ್ವ. ಸೊಲ್ಮೆಲು. ಎಡ್ಡಾವಡ ಮಗ ಲಕ್ಕು. ಎನ್ನ ಮಗೆ ಎಡ್ಡೆ ಆವಡು. ವಿದ್ಯಾಭ್ಯಾಸ ಕಲ್ಪಡು ಬಂದಿನ ಉದ್ದೇಶ ಬೋಡಾದು. ಗುರುಮಠಕ್ಕೆ ಗಡಪೂರ್ದಿತ್ತಾರೆ. ಅಂದ ಮಗ. ಒಂಜತ್ತು ರಡ್ಡತ್ತು 12 ವರ್ಷ ಕರಿನವು ಎಂಕ್ ಗೊತ್ತೇ ಆಯ್ತು. ಅಂದ. ಅಂದ್ ಅಪ್ಪಾಜಿ. ಗುರುಮಠದ್ದು ಅರಮನೆಗೆ ಸೇರ್ದು ಅವೇತೋ ದಿನನೇ ಕರೆದು ಪೋಯ್ತಿರುಂಡು. ನವರಾತ್ರಿದ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ನಡತುಂದುಂಡು. ವಿಜಯದಶಮಿದ ಪರ್ವಕಾಲ. ಓ ಅಲ್ಪ ಮೂಲೆಡುಕುಲೊಂದು ಇರ್ನ ಬಾಯಿಡ್ ಬರ್ಪಿನಂಚಿನ ಎಡ್ಡೆಡ್ಡೆ ಶಬ್ದಲೇನು ಪೂರ ಎಂಗ್ಲ ಭಂಡಾರವು ಸೇರ್ಸವಂದಿತ್ತು. ಅಂದಪ್ಪಾಜಿ, ಇತ್ತೆಲ್ಲ ಎತ್ತರತ್ತೆ. ಮೂಜಿ ಜನ ನೂರೋನೆಲ್ಲ ಎತ್ತಾರೆ. ದಾಯಲೆತ್ತಾರೆ ಇದು ಗೊತ್ತಾಯ್ಜಿ ಹನುವರು ಅಯ್ಯ. ಅಪ್ಪನಿದಾಗಿನ ಯಮನ ತಾಗಿನ ಸ್ವಾಮಿ. ಅಪ್ಪನಿದಾಗಿನ ಯಮನ ತಾಗಿನ ಸ್ವಾಮಿ ದೇವರೇ, ತಾಕಿನ ಸ್ವಾಮಿ ದೇವರೇ. ಆ ಆ. ಮಸ್ತು ಪುತ್ತೂರೊಬ್ಬರು ಕೊರಟನು ತೋಜಾಯೇ. ಮಸ್ತು ಪುತ್ತೂರೊಬ್ಬರು ಕೊರಟನು ತೋಜಾಗಿ. ತಪ್ಪು ಮಲ್ಪಾಯೆ ಕಜ್ಜ ಮಲ್ಪುವೆ ಸ್ವಾಮಿ. ತಪ್ಪು ಮಲ್ಪಾಯೆ ಪಳ್ಳಿ ಕಜ್ಜ ಮಲ್ಪುವೆ ಸ್ವಾಮಿ. ತಪ್ಪು ಮಸ್ತು ಓ ದೇವರೇ. ಬಾಲೆ ಸತ್ಯ. ಪುಣ್ಯ ಪಾದವು ಸಾರ ಸುಲ್ಮನ ಸಂದರ್ಭದಲ್ಲಿ. ದೇವರಡ್ಡೆ ಮಲ್ಪಡ ಮಗ. ಈ ಜೀವನಡು ಬರೀ ನಾವು ತಪ್ಪಂದು ಬಗೆ ನಾವು ತಿಕ್ಕಂದು. ಅವು ಒಂದು ಮಗ. ಒಂದು ನೋದಕ್ಕೆ ನೋದು ಸತ್ಯ. ದಾಯಬಣ್ಣ ಒಂದಕ್ಕೆ ಯಾನೇ ಉದಾಹರಣೆ ಇಲ್ಲ. ಎಂಚ? ಈ ಪ್ರಪಂಚದ ಬಲ್ಪನ ತುಪುನಾಥ ಬರ್ತುಗು ಅಪ್ಪಮ್ಮನ ವರ್ತನೆ ಭಾಗ್ಯನ ಪಾಲಗಿ ಚೆಂದ ಆದುಕೊಂಡು ಆ ಬರ್ತುಗು ಆ ಜಾಗಿನ ತಿಂಜಾಯಿನಾರೇ ಇರಿ. ಈ ನಮಗೆ ಆ ಪುರ್ರಿ ಅವೆ ತೊಟ್ಟುಗು ಎಕ್ಕಲ ಜೀವನ ಹಾಳಾರವಲ್ಲಿ ನಮ್ಮ ಯೋಚನೆ ಐಕಳ ಮಠ ಪ್ರವೇಶ ಮಲ್ತು ವಿದ್ಯೆ ಕಲ್ಪರ ಅವಕಾಶ ಮಲ್ತುಕೊರ್ನಾರು ಏರಿ. ಅಂದ ಮಗ. ದೇವರೇ. ತಾನೆ. ಗುರುಮಠ ಪ್ರವೇಶ ಮಲ್ತನ ಯಾನು ಎನ್ನ ಜೀವನ ಏತು ವಿದ್ಯೆ ಬೇಡ, ಒಂದೆರಡು ಎಡ್ಡೆ ರೀತಿಯ ಅಭ್ಯಾಸ ಮಲ್ತನಾಗ್ಲೆಕ್ಕಲು. ಗೊತ್ತಾನ ಮಗ. ಗುರುಮಠ ಗುಡಿಯ ಅರಮನೆ ಸೇರಿದ ಅವೇತ ಕಾಲನೆ ಕರೆದುಕೊಂಡು ಹೊರತರನೆ ಲೆಪ್ಪು. ಅರ್ಚಿಡಿತ್ತೇನೆ ಪಡುವರಾಗ. ವಿಜಯದಶಮಿ ದೇವರ್ನ ಉಚ್ಚಯ ಕೆರಮಲು ನಡತಿ ಬೊಕ್ಕ ಸಭೆ ಮಾತ ಒಟ್ಟು ಸೇರು ಒಂಜಾತ ಮನಸ್ಸುಗು ಗೇನೋಗು ಬಡವು ಕೊರ್ಪು ನಂಚಿನ ಒಂಜಿ ಲೇಸನ್ನ ನಮ್ಮ ಮಲ್ತೊಂದಿತ್ತು. ಅಂಚೆ ಈ ಸರ್ತಿ ಮಲ್ಪುನಗ ನಿಕಲ್ ಅವೇ ಬರ್ತುಗು ಸರಿಯಾದ ಬತ್ತು ಏತದರು ಏಪಲ ವಿಜಯದಶಮಿ ದಾನಿ ಬೇತ ಬೇತ ಜನಕುಲು ಮಾತ ಬರೋಂತೇರು ಮಗ ವಿಜಯ ಊರ್ದಕ್ಲು ಬರೋಂತೇರು ಇಂಚ ತಿರ್ಗೊಂದು ಬತ್ತಿನಕ್ಲು ಇದೇ ಬರೋಂತೇರು ಅಕ್ಲೇನ ಮಾತೇರಲ್ಲ ಒಟ್ಟು ಸೇರೋದು ಎನ್ನ ಮನಸ್ಸು ದಾದ ಸಂಕಲ್ಪ ಇತ್ತು ನಾ ಇನ್ನ ಏನೊಂದಿತ್ತೆ ಎನ್ನ ಮನಸ್ಸದ ಪರಿಹಾರ ಇಲ್ಲಕ್ಕನೆ ಸೇರ್ದಿನಕ್ಲೆ ಗೊಂಜಾತ ಗೇನ ತಿಕ್ಕನ ಅಂಚ ಇನಿತ ಸಭೆಟ್ ನಿಕ್ಕಲ್ಡಕ್ಕೆ ನೋಡು ನೀ ನಿರ್ಧಾರ ನಿಕ್ಕಲೆಡ ಪ್ರಶ್ನೆ ಕೇ ನೋಡು ಅಂಚ ಬಂದ ಅಕ್ಕಲು ಬಂದ್ಲಕ್ಕ ನಿಕ್ಕಲು ನೋಡು ಒಂದತ್ತು ಇತ್ತೆ ಕಲ್ತದ ಪಿದೈ ಬತ್ತಿನಾತಿ ಒರಾನೆ ಮಲ್ಲಕೇನು ಎಂದತ್ತು ಆಂಡಲ ನಿಕ್ಕಲು ಏತ ಕಲ್ತದಾರ ಕಲ್ಪಿನವು ಕೇವಲ ಗುರು ಮಠಟು ಕಲ್ತನವು ಮುಗಿಯುಜಿ ಅಲ್ತರದು ಪಿದರಿ ಒಕ್ಕ ಬರ್ಪಿನ ಸಾದಿಡ್ ತೂಪಿನ ಕಣ್ಣಗ್ ಮಲ್ಪುನ ಬೇಲೆದ ಅನುಭವಡು ನಮ್ಮ ದಾದೇನ ಮಾತ ಕಲ್ಪುವ ಪನ್ಪಿನ ಉಲ ಮುಖ್ಯ ಆದಿ ಬದುಕದ ಕಡೇತ ದೊಕ್ಕೆ ಇತ್ತಿನೆಟಲ ಕಲ್ತೊಂದೆಪ್ಪೊಡು ಮಗ ಕಲ್ತಿನವು ಮುಗಿಯುನು ಅಂದ ಆಂಡ ಈತನೆಟ ಕಲ್ತದಿನೆಟ ನಿಕಲು ಎಂಚ ಯೋಚನೆ ಮಲ್ಪುವರು ಇನ್ನೊಂಜಿ ಸಂಕಲ್ಪ ಅಂಚಂದು ಮಲ್ಲ ಮಲ್ಲ ಪ್ರಶ್ನೆಗೆ ನಡೆ ಇಜ್ಜಿ ಮಗ ಮೂಲು ಮಲ್ಲ ಪ್ರಶ್ನೆಗೆ ಈ ಈ ತೆರಿದ ಬಂದ ಅಕ್ಲೆ ಯಾನು ಕೊರುವೆ ಬಾಕಿದಕುಲು ಒಂದು ಅಂಚತ್ತ ನಿಕಲ್ನ ಪ್ರಾಯೋಗ ಏತು ಬೋಡ ಆತೇನು ಮಾತ್ರಕ್ಕೇನು ಅಂದ ಮಗ ಜೋಕುಲೆ ಈ ಲೋಕೊಡು ಜಾತಿ ಇನ್ನು ಪನ್ಪಿನ ಉಂಡು ಏತು ಜಾತಿ ಉಂಡು ರೆಡ್ಡಿ ಓ ಜಾತಿ ಆಣು ಪಣ್ಣು ಅಲ್ಲ ಹಾಗೆ ಗೊತ್ತಾನ ನಿಕ್ಕ ಕೊರುವ ಅನ್ನುವಂಥದ್ದು ಈತನೆಟ ಈ ಮನಿಚಿನ ಹೆಜ್ಜೆ ಎಂಕ್ ಗೊತ್ತುಂಡು ಆಯ್ ಬಾಯಿ ದೆತ್ತಾಂಡತ್ತ ಅಂಚತ್ತು ಲೋಕ ಪನ್ಪಿನವು ಇಪ್ಪುನ ಅಂಚೆ ಜಗತ್ತಡು ದಾದಾ ತುಂಡಲ್ಲ ರಡ್ಡಿಪ್ಪುನಿಗೆ ಆನ ಜಾತಿ ಪಣ್ಣ ಜಾತಿ ಕುಡಂಜುಂಡು ಅವು ಬೊರ್ಚಿನವಾಗ ಪತ್ತು ಮಗ ಲೋಕದ ಒಂಜಿ ವಿಚಾರ ನಮ್ಮ ತುಯ್ಯರ ಬಂದ ಎಂಚಿನ ತುಯ್ಯರ ದಿಕ್ಕನಲ್ಲ ರಡ್ಡೆ ಇಪ್ಪು ರಡ್ಡೆ. ಅವ ಇನ್ನು ಮೀರ್ನ ವೈರ್ದ ಅಂಚಿನ ಅಂದಂದು ಅತ್ತ ರಾತ್ರೆ ಬೊಲ್ಪು ಸತ್ಯ ಸುಳ್ಳು ಸೂರ್ಯ ಚಂದ್ರೆ ಅಂಚೆನೆ ಆನುಲ ಪೊಣ್ಣುಲ ಗೊತ್ತಾನ ಇತ್ತೆ ಇಡೀ ಜಗತ್ತದ ಆನುಲ ಉಂಡು ಪೊಣ್ಣುಲ ಉಂಡು ಮೊಕ್ಕಲು ಈರ್ವೆರ್ಲ ಒಟ್ಟು ಸೇರನ್ನೇ ಬದುಕು ಪೋಪುನು ಮೊಕ್ಕಲೆರ್ದೇ ಸಂಸಾರ ಬೆಳಗುನು ಇಂಚ ಮಾತ ತೆರಿನಕಲು ಪಂತೇರ್ ಮಗ ಆಂಡ ನಿಕ್ಲೆಡೆನ್ನ ಪ್ರಶ್ನೆ ಐಗುಲ ಮಠಕ್ಕೆ ಪೋತಾರು ಬೋಡಿತಿನ ಬರವಸರವನ್ನು ಕಲ್ತದರು ಪಿರ ಬನ್ನ ಗೊಂಜಾತ ತಿರ್ಗೊಂದು ಬೈದರು ಕೆಲವು ದಿನದಿಂಚ ಅರಂತಡೆ ಕುಂದು ಮುಲ್ಪದ ವ್ಯವಸ್ಥೆಯನ್ನು ಮಾತ್ರ ತೂವೊಂದು ಅತ್ತ ಅಂದ ಮಗ ಅಂಚಾದ ನಿಕಲ್ದಕ್ಕೆ ನೀ ತಿರುಗಾಟದ ಅನುಭವಡಿ ಅನಕೇನು ನೀ ಲೋಕೊಡು ಆಣ ಶ್ರೇಷ್ಠನ ಅತ್ತ ಪೊಣ್ಣು ಶ್ರೇಷ್ಠನ ಪೊಣ್ಣು ಶ್ರೇಷ್ಠ ಅನ್ನದಾಯಕ ಆನು ಶ್ರೇಷ್ಠ ಅನ್ನದಾಯಕ ನೆಕ್ ಉತ್ತರ ಬನ್ನಲಿಯ ಜೋಕಲೆ ಅಪ್ಪಾಜಿ ಈ ಉತ್ತರ ಕೊರೊಂದಾಂಡ ಎಂಕ್ಲೆ ದಾನ ದಿಕ್ಕು ನೆಕ್ ಉತ್ತರ ಕೊರಿಯರ ನನ್ನ ಏರು ಸರಿಯಾಯಿನ ಉತ್ತರ ಕೊರ್ಪೇರ ದಿಂಜಿ ದಿನ ಸಭೆಟ್ ಕುಂಟು ಪೊದೆ ತಕ್ಲೆಗೆ ಮಾನಾದಿಗೆ ಮಲ್ತದ ತಮ್ಮನ ಬಲ್ಮನ ಮಲ್ತ ಸಾಲುವಾರು ಖಂಡಿತ ಯಾ ಸತ್ಯ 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 ದರ್ದ್ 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 ಗಂಧ ಜಂಜ ದರ್ದ್. ಜನ್ಮ ಸಾರ್ಥಕ ಮಲ್ಪುಲ್, ಜನ್ಮ ಸಾರ್ಥಕ ಮಲ್ಪುಲ್, ಜನ್ಮ ಸಾರ್ಥಕ ಮಲ್ಪುಲ್. ಪುಳ್ಳು ಲೋಕದ ಕಳ್ಳು ಕಳ್ಳಿನ ಮಾತಿನ ಸತ್ಯ ಪುಳ್ಳು ಇಲ್ಲ ಪುಡರು ತಲ್ಲ ತಾನ ತಲ್ಲ ತಲ್ಲ ತಡಕೋಡು ತಡಕೋಡು ಜನ್ಮ ಸಾರ್ಥಕ ಅಯ್ಯ. ಬಾಲೆ ಸತ್ಯ. ಉಡಲ ದಿಂಜಿನ ಬತ್ತನೆ. ಎಂಚ? ಕೇಂದ್ರ ಪಾತ್ರಿಗೆ ನನಗ ಮನಸ್ಸನ್ನು ದಾದನಾ ಪೋಡಿಗೆ. ಜೀವನ ಬಂದಿಡ್ದಾಗ ಪೋಡಿಗೆ ಬನ್ನ ಬೋಡು ಏಡ ಪೋಡಿಗೆ ಉಂಡ ಅಕ್ಲ ಜೀವನ ಎಡ್ಡೆ ರೀತಿ ಸಾಕು ಅರ್ಥ. ಓಡಿಗೆತ್ತಿನಲ್ಪ ಪಂತೆ ಪನಿತಿ ಎಚ್ಚರಡು ಪಜ್ಜದಿಪ್ಪ ಮಗ. ಅದೇ ಎಚ್ಚರಡು ಪಜ್ಜ ದಿನ ಜೀವನದ ಸಾಧಿ ಸರಿ ಉಂಡು ಅರ್ಥತ್ತೆ. ಅವನ್ ಅಯ್ಯ. ದಾದ ಬಾಲೆ? ಪುಣ್ಣನ ಬಗ್ಗೆ ಬಂದು ಕೇಳೋದಿಲ್ಲ. ಪೊಣ್ಣು ಶ್ರೇಷ್ಠನ ಆನು ಶ್ರೇಷ್ಠನ ಏರು ಮಲ್ಲೆ? ದಾನ ಮಲ್ಪ ಬನ್ನಿ. ದಾದ? ಒಂಜಿ ನಾಲಗೆತ್ತು ಸೋತು ಪೋಯಾನು. ಆ ಬೆಮ್ಮೆರಿ ಈ ಪೊರ್ತು ಸಾವಿರ ನಾಲಗೆ ಕೊಡ್ತುಂದಲ್ಲ. ಪೊಣ್ಣನ ಯೋಗ್ಯತೆದ ಬಗ್ಗೆ ಪನ್ನೀರ ಸಾಧ್ಯ ಅಸಾಧ್ಯ ಅದು ಪೋತು. ದಯ ಬಲ್ಲೆ. ದಾಯಿ? ಈ ಪ್ರಪಂಚದ ಬಲ್ಪು ತೋಜಾವನಲ್ಲ ಏರು ಗೊತ್ತಂಡೆ? ಏರು ಮಗ? ಪೊಣ್ಣು. ಮತ್ತೆ ಅಂದು ಮಗ. ಮತ್ತೆ ಮೇಲಿನ ಕಂಡನಿ ಕುಡುಕಿನವಾಡು, ಅತನ ಕುಂಟೆನವಾಡು, ಕುರುಡನವಾಡು, ಆಯನ ಜೀವನ ಪಾವನ ಮಲ್ಪಾಲು ಪೊಣ್ಣು. ಒಂದು ಕಂಡನಿ ಕುರ್ಚಿಯಲ್ಲಿ ಅದು ಸಾದಿಡು ಬೂರಿ ಅನ್ನಲ್ಲ ನಾಡೊಂದು ಬೋದು ಪಿರಲೆ ತಂದು ಬರ್ಪುಜಲ್ಲ. ಉಂಡು. ಅಂದು. ಅಂಚೆ ಅಂಚಿನ ಸಂಸ್ಕಾರನು ನಮ್ಮ ಮಣ್ಣು ಪೊಣ್ಣಗ ಕಲ್ಪದ. ಅದೇ. ಅಂದು ಮಗ. ತುಳುನಾಡು ಬಣ್ಣ ಅಂಚೆನಪ್ಪಾಜಿ. ಅಂದು ಮಗ. ಈ ತುಳುನಾಡು ಪುಟ್ಟನಂಚಿನಕಲ ಜೀವನ ಪಾವನವರ ಸಾಧ್ಯ ಉಂಡು. ತುಳು ಬಂಡನೆ ಮೆತ್ತನೆ. ಪೊಣ್ಣನ ಮನಸ್ಸ ಇರ್ದು ಮೆತ್ತ. ಅದೇ. ಅಂದು ಮಗ. ಒಂದು ರಡ್ಡು ಸೇರ್ದಾನಗ ಅಂದು. ಜೀವನನೇ ಮೆತ್ತನೆ ಹೊರ ಸಾಧ್ಯ ಉಂಟು. ಅಂದು ಮಗ. ಅಪ್ಪಾಜಿ. ದಾದ ಮಗ. ವಿಷಯ ಒತ್ತು. ಬೊಕ್ಕ. ಈ ಪೊರ್ತುಗು ಪೊಣ್ಣೊರ್ತಿ ಜನ್ಮ ಪಡೆದೆ ಅಪ್ಪನೆಲ್ಲಿನ ಬೆಳಗೋಲು. ಅಂದು. ತದನಂತರ ಪದಿಮೇನಿಡಬೇಕ ಕಂಡನೆಲ್ಲಿನ ಬೆಳಗುನಂಚಿನ ಸಾಮರ್ಥ್ಯ ಪಣ್ಣಗುಂಡು. ಅಂದು. ತಡ್ಡೆ ದೀನ ತುಡಾರ್ದ ಲೆಕ್ಕ. ಅಂದು. ಅಂಚಿನ ಬಲ್ಪು ಕೊರ್ಪುಂಡು. ಅಂದು. ಇಂಚಿನ ಬಲ್ಪು ಕೊರ್ಪುಂಡು. ಅಂದು. ಆ ನಿಟ್ಟಿನ ಬಣ್ಣೊಂದಲ್ಲೇ ಎಂಚ ಮಗ? ಮಾತೇರಿ ತೆರಿಲೆಕ್ಕ ಮಾತೇರಿ ಪನ್ಪಿಲೆಕ್ಕ ಈ ಭೂಮಿಯ ಮಿತ್ತು ಪುಣ್ಯ ಶ್ರೇಷ್ಠ. ಒಂದು ಸತ್ಯನ ಬಾತೆರ. ಕಲ್ತಿನ ವಿದ್ಯೆ ದರಸದಿ ಪೊಣ್ಣು. ಪಂಡಿನೆಗೆ ಬಂದ್ಬಿನತ್ತ ದಾಯ ಗೊತ್ತಿಲ್ಲ ದಾಯ ಮಗ ಯೋಚನೆ ಮಲ್ಪಲೆ ಎಂಚ ಒನ್ನಾಯಿನಾಳು ಒರ್ಮ ತಿಂಗಳು ಬಾಲನ ಬಂಜಿಡದು ಇದು ಪತ್ತೆಡ ತಿಂಗಳು ಲೋಕದ ಬೊಲ್ಪಡ ತೋಜಾವನಾಳು ಆಲು ಪೊನ್ನತ್ತೆ ಅವನ್ನ ಮಗ ಆತು ಮಾತ್ರ ನಮಿತ್ತ ವಿದ್ಯಾ ಕಲ್ಪುವತ್ತ ವಿದ್ಯಾದಿ ದೇವತೆ ಆ ಶಾರದ ಪೊನ್ನತ್ತೆ ಆತು ಮಾತ್ರ ನಮ್ಮ ಪರ್ಪಿನ ಸುತ್ತ ನೀರು ಇತ ಪರ್ಪುನೇಟು ಕೂಡ ಶುದ್ಧ ಅಂದ ಬೇತ ಶುದ್ಧ ಇತ್ತಿನೇ ಪರೋಡ ಆಲದ ಪೊನ್ನತ್ತೆ ಆತು ಮಾತ್ರ ನಮ್ಮ ಉತ್ತದತ್ತ ಭೂತಾಯಿ ಭೂಮಿ ತಾಯಿ ಭೂಮಿ ತಾಯಿ ಆಲಲ ಪೊನ್ನತ್ತೆ ಅಂದ ಮಗ ಅರಸುಲೇ ಈ ಪೊರ್ತುಗು ಸತ್ಯ ಪನ್ನ ಪಾತ್ರದ ಕಣೆ ಪೊನ್ನ ಶ್ರೇಷ್ಠ ಪೊನ್ನು ಲೋಕದ ಕಣ್ಣು ಈ ಬಂಡಿಲಕನೆ ಬಂಜಿದ ಉಲೈಡು ಬಾಲೆನು ತುಂಬುದು ಆ ಮಿರಪೇರ ಪೆರ್ಪುಗು ನೆತ್ತೆರು ಮಾಸದ ಸುರ್ಪ ಕೊರ್ಪಿನ ಲಪ್ಪೆತದ ಬೊಕ ಇತ್ತೆ ಕಾಲ ಕರಿನಾಗ ಕೆಲವು ಪೊಣ್ಣುಲು ಬಣಿಯರಂಡು ಉದಾನೆ ಎಂಕುಲೆ ಪೆದ್ದೋಡು ಅನುಲೆಗ ಪೆದ್ದಾರ ಪೂಜಾ ಕೆಲವು ಪಾತೇರ್ನ ಉಂಡು ಅದ ಪೊಣ್ಣುಲು ಅರ್ಥ ಮಲ್ತೊಡು ಒಂಜಿ ಬಾಲೆಗ್ ಜನ್ಮ ಕೊರ್ಪುನವು ಪೊಣ್ಣನ ಶಕ್ತಿ ಅಂದ್ರೆ ಆನಗ ಭಾಗ್ಯ ಜತ ಬಂಡಿನ ಪಾತೇರ ಸತ್ಯ ಅಂದ ನಿನ್ನ ಉತ್ತರವೇ ಉಪ್ಪಯ ಪಾತೆರನು ಕಾರಣ ಉಂಡೇ ಉಂಡು ಆಣು ಪಣ್ಣು ಒಂಜಾಣನೆ ಈ ಪ್ರಪಂಚ ಜೋಕುಲು ಜನ್ಮ ಪಡೆಯರ ಕಾರಣ ಗೊತ್ತುಂಟ ನಿಕ್ಕೆ ಅವು ದೈವ ಇಚ್ಛೆ, ಆ. ದೇವೆರ್ನ ದಯೆ, ಆ. ಪ್ರಕೃತಿ ನಿಯಮ, ಆ. ಒಂದು ಮಾತ ಕೂಡುದು ಬರೋಡು. ಸಭ ಸರಿ ಅಪಗನ್ನ ಆನೆ ಇಜ್ಜಿಂಡ ಆಲು ಬಂಜಿನ ಆಪಲ ಆಪು ಜತ್ತ ಆಪು ಜತ್ತ ಅಪಗನ್ನ ಮುಖ್ಯವಾದ ಮೂಲವಾದ ಉಪ್ಪುನ ಏರು ಬಲ್ಲಗೆ ಆನು ಅಲ್ಪಲ ಆನೆ ಶ್ರೇಷ್ಠ. ಬೊಕ್ಕ ಎಂಚಿನವು ವಿದ್ಯಾದಿ ದೇವತೆ ಬಾರಿ ಪಾತೇರು ಒತ್ತೈ ಶಾರದಾ ಮಾತೆ ವಿದ್ಯಾದಿ ದೇವತೆ. ಅತ್ತತ್ತು ಈ ದೂರೋಡ್ಚಿ ದೂರೋಡ್ಚಿ. ರಡ್ಡು ಶಬ್ದ ಪಾತೆರ್ ಪಲ್ಲ ಆ. ಆ ಶಾರದೆನೆ ಮುಖ್ಯ ಕಾರಣ. ಆ. ವಿದ್ಯಾದಿ ದೇವತೆ ಪಂಡತ್ತ ಅಂದು. ಆ ದೇವಿ ನಮ್ಮ ನಾರಾಯಣ ಕೊಟ್ಟಿಟ್ಟಿತ್ತು ನನ್ನ ಆ. ನಮಕ್ ಓಲು ಪೋದು ಪಾತ್ರಲ್ಲ ಎಂಟು ಶಬ್ದ ಪಾತ್ರನಿಗೆ ಬೋಡಿಗೆಜ್ಜಿಯ ಅತ್ತಲ್ಲಿ ಯಾರು ಬಂತು ಜತ್ತ ಆರು ನಾಲೈದ ಕೊಟ್ಟಿಟ್ಟುಲ್ಲೇರು ಆಂಡ ಶಾರದಾ ಮಾತೆಯರು ಸೃಷ್ಟಿ ಮಲ್ತಿನ ಏರು ಬಲ್ಲಗೆ ಬ್ರಹ್ಮದೇವರು ಬ್ರಹ್ಮಮಾನಸ ಪುತ್ರಿ ಆಲು ಅಪಗಂದಾಂಡ ಬ್ರಹ್ಮದೇವರು ಇಜ್ಜಿಂದಾಂಡ ಆಲು ಪುಟ್ಟರಂಡ ಅಪ್ಪಗಲ ಇಡಗಲ ವ್ಯತ್ಯಾಸ ಏನು? ದಾಗಿ? ಅವು ಸಂಕಲ್ಪ ಸೃಷ್ಟಿ ಆ. ಗೊತ್ತಣ್ಣ? ಅಂದು. ಇತ್ತ ಮಂಚಾಪಜಿ ಆ. ಆಂಡ ಅಲ್ಪ ಪುಟ್ಟೋಡು ನನ್ನ ಕಾರಣ ಆನು ಅವು ಸರಿ. ಬ್ರಹ್ಮದೇವರು ಆಂಡ ಹಾ. ಬೊಕ್ಕಂಜಿ ಬಂಡೆ ತಾನೆ. ಶುದ್ಧ ನೀರು ಪರ್ಪುನಂಚಿನ ನೀರು ಆ ನೀರು ಒಲ್ಪ ಪುಟ್ಟಿನಿ ನೀ ಪನ್ನ ಈ ಆತ ನೀರು ಒಲ್ಪ ಪುಟ್ಟಿನಿ ನಿಕ್ಕೊಂಜಿ ಗೊತ್ತುನ ಭಜನೆ ಹರಿಪಾದ ನಕದಿಂದ ಹರಿದು ಬಂದಳೆ ಗಂಗಾ ಬಾಯ್ವಟ ಮಲ್ಪದೆ ಬರುವ ನಾನು ಇಡವಲ್ಲ ಹರಿಪಾದ ನಕದಿಂದ ಹರಿದು ಬಂದಳೆ ಗಂಗಾ ನಾರಾಯಣ ದೇವರನ್ನ ಕಾರ್ದ ಉಂಗುಷ್ಟರ್ದು ಜತ್ತು ಬತ್ತಿ ನಾಲು ಗಂಗೆ ಅಪಗಂದಾಂಡ ಅದು ಸೃಷ್ಟಿ ಆಡುಂದಾಂಡ ಅಲ್ಪ ಆಣು ಆಯ್ನಂಚಿನ ನಾರಾಯಣ ದೇವರ ಕಾರಣ ಅಕ್ಕಲ್ಲ ಒತ್ತೊಂದೇರು ಮಾರಾಯ ಪ್ರಶ್ನೆಗೆ ಎಂಕಲು ಏಯ್, ಉತ್ತರ ಬಗ. ಈ ಪಾತ್ರನೇ ಬೇಕು. ಏ ಅಪ್ಪುರ. ಎಲ್ಲು ತಾಂತಿನ ನಾಲ ಇಡಿ ಈ ಲಾಭ ಬಂದ್ರತ್ತ. ಇಡವಲ್ಲ? ನಿಕ್ಕುಲ ಆಂಜುಕುಲ ಅಂತ ಅತ್ತತ್ತು, ನಾ ಒಂಜಿ ವಿಷಯ ಅನ್ಪೆ ಎಂಚಿನ? ಆ ನಾರಾಯಣ ದೇವೇರಿ ಆ. ಪರಮೇಶ್ವರ ದೇವೇರಿ ಆ. ಅತ್ತು ನನ್ನ ಬ್ರಹ್ಮದೇವರಿ ಆ. ಈ ಭೂಮಿದ ಬೇಕು ಪೊಣ್ಣು ಶ್ರೇಷ್ಠ ಅಂದು ಒತ್ತೊಂದಿರಿ ಆ. ಅಂಚಾದ ಸೃಷ್ಟಿ ಮಾಡ್ತೀರಿ ಆ. ನಿಕ್ಕದಾನೆ ಸನ್ನಿ ಮೀರ್ದ್ರ ಏ, ಮಾತಾಡ್ಕೊಂಡ್ರ ಆ ವಿಷಯವನ್ನ ಭಕ್ತ ನೆನಪಾಂಡು ಭೂತಾಯಿಗೆ ಭೂತಾಯಿ ಭೂಮಿ ತಾಯಿ ಭೂಮಿ ತಾಯಿ ಭೂತಾಯಿ ಬೊಕ್ಕಂಜಿ ಏಯ್ ಭೂಮಿ ಹೆಚ್ಚ ಸೃಷ್ಟಿ ಆಡು ಬಲ್ಲಗೆ ನಾರಾಯಣ ದೇವರನ್ನ ಕೆಬಿಟ್ಟು ಹುಟ್ಟಿನಂಚಿನ ರಡ್ಡು ಜನ ಲಕ್ಕ ಸೇರಿ ಮಧುಕೈಟಬೇರು ಅಕ್ಕಲ ಮೇಧಸ್ರದಿ ಈ ಭೂಮಿ ನಿರ್ಮಾಣ ಆಂಡು ಅಪಗಂದಾಂಡ ಈ ಭೂಮಿಗಳ ಕಾರಣ ಏರು ಬಲ್ಲಗೆ ಆನಾಯನಂಚಿನ ನಾರಾಯಣ ದೇವರು ಅವಂಚ ಭೂಮಿ ತಾಯಿ ಅಭಿನಿ ಈ ಪಾತ್ರೆ ಬೋರ್ಡ್ ಅದು ಇಂಚ ಪಾತ್ರೆ ಅದು ಎಂಕಲು ಅತ್ತಂತೆ ಆಯೆ ವಿತ್ರ ವಿಷಯನೇ ಬಂದ್ರ ಆಂಡಲ ವಿಷ್ಣು ದೇವರದ ಉಂಡಾನೆ ಈ ಭೂಮಿ ಅಂದು ಭೂಮಿ ತಾಯಿ ಬಂದ್ಪೇರು ಆ. ಭೂಮಿ ತಾಯಿ ನೇರಾಗ ಬಂದ್ಮ ಏರೇ ಬಂದ್ಮ. ತಾಯಿ ಬಂಡ ಏರು ಆ. ಅಪ್ಪೆ ಅತ್ತ ಅಪ್ಪೆ ಅಂದಿ ಆ ಅಪ್ಪೆ ಬರಡು ನನ್ನ ಕಾರಣ ನಾರಾಯಣ ದೇವರೆಂದು ಬಂತಿನ ದೇವರ ದಯೆಯಿಂದ ಈ ಪ್ರಪಂಚ ಒಂಜಿ ಪಜ್ಜಿನ ಕೊಟ್ಟಿರಲ್ಲ ಸಾಧ್ಯ ಇಲ್ಲ ಪುಣ್ಯಾತ್ಮ ಪೊನ್ನು ಶ್ರೇಷ್ಠ ಅಂತ ಬಂದ್ಪತ್ತ ಇತ್ತ ನಮ್ಮ ನಡು ರಾತ್ರಿ ಮುಗಿದು ಒಂಜಿ ಗಂಟೆ ರಾತ್ರಿಗೆ 16 ಗಂಟೆ ರಾತ್ರಿಗೆ ಒರಿಯೇ ಪಾಪ ಅವೇ ಒಂಜಿ ಪೊಣ್ಣು ಮಗಲ್ ಪೋಡುದುಕ ಪೊಣ್ಣು ಮಗಳು ಮಧ್ಯರಾತ್ರಿ ತಿರ್ಗಡು ಹೆಣ್ಣು ಮಕ್ಕಳು ಎಷ್ಟಿದ್ರು ಮೊಣಗಾಲಿನಿಂದ ಕೆಳಗೆ ಗೊತ್ತುನ ತಾವು ಗಾದೆ ಪಂಡ ಅಕ್ಲ ಬುದ್ಧಿ ಮರಪುಡ್ತಿ ಬುದ್ಧಿ ಮೊಳಪದ್ದು ತಿರ್ತಂದು ನಾ ಒಂಜಿ ವಿಷಯ ನಾ ಎಂಚಿನ ನೇಪನು ಪೊನ್ನನ ಬಗ್ಗೆ ಚರ್ಚೆ ಮಲ್ಪೊಡ್ಚಿ ಅಪೂರ್ವ. ಪೊಣ್ಣೆ ಶ್ರೇಷ್ಠ ಹೌದೇ ಅವೇ ಶ್ರೇಷ್ಠ ವಾಪುರ ಪೊಣ್ಣು ಶ್ರೇಷ್ಠ ಆನು ಶ್ರೇಷ್ಠ ಪೊಣ್ಣೆ ಶ್ರೇಷ್ಠ ಎಂಚಿನ ಒಂಜಿ ವಿಷಯ ಅನ್ಪೆ ನಾನೇ ಮೂಲು ನಮ್ಮ ಸಭೆ ಅಂದು ನಮ್ಮ ಅಪ್ಪಾಜಿ ಇಲ್ಲರಿ ಅಪ್ಪಾಜಿಲ್ಲರು ನಮ್ಮ ಪಾತ್ರ ನಮ್ಮ ಎನ್ನ ಅಪ್ಪಾಜಿ ಅತ್ತ ತೆಂಕಲೆಲ್ಲ ಅಪ್ಪಾಜಿ ದೇವರಾರು ಆವ್, ಆವ್. ತೆಂಕಲೆಲ್ಲ ತಂದನಾರು ಅಣ್ಣ ಮೂಲ ಯಾನ ತಂದು ಮೂಲ ಈ ಆ. ಅಂತ ಬಂದದ ನೀನಡಲ್ಲ ಎನ್ನಲ್ಲ ಭೇದ ಭಾವ ತೋಜಾಗಿರಿ ಆಹಾ. ಒಂದು ವಿಷಯ ತಾನೆ. ಒಂದು ನಮ್ಮನೆ ಸಭೆ ಆ. ಒಂಜಿ ಎಲ್ಲ ನಮ್ಮ ತತ್ತದ ವಾತಿರ್ನಲ್ಲ ಆ. ನಮ್ಮ ದೇವರನ್ನು ಸರಿ ಕೊಡಪ್ಪೇರಿ ಆರು ಗಂಟೆ ಒಂಜಿ ವಿಷಯ ಅನ್ಪೇನೆ ಆರು ಮನಪಂದೆ ಗುಲ್ದಿಂದ ಹೌದು ಬಸವ ಹೌದು ಅಲ್ಲ ಬಸವ ಅಲ್ಲ ಏ ಮರ್ಲನಿಕ್ ನಾಯಿಗೆ ಬರ್ಲಿ ನಮಕ್ ಗೊತ್ತಿದ್ದ ವಿಷಯ ಯಾರೇ ಗೊತ್ತು ನನ್ನ ಮಕ್ಕಳ ಬಾಡಿದ ಹೆಂಚಿನ ಬರ್ಪುಂಡು ಅತ್ತತ್ತು ಎಂಕ್ ಒಂಜಿ ನೆನಪಾಂಡೆ ಇಡಬಲ್ಲ ಪೊಣ್ಣು ಬಂಡ ಎಂಚಿನ ರಡ್ಡಿಲ್ಲದ ತುಡಾರ ಅಕ್ಕ. ಎಂಚವು ಜನ್ಮ ಪಡೆದು ಪ್ರಾಯ ದಿಂಜಿನ ಬಿಟ್ಟ ಅಪ್ಪನ ಇಲ್ಲನ ಬೆಳಗುವರು ಅಂದಪ್ಪ. ಮದುವೆ ಮ್ಯಾಲಿರದ ಬಕ್ಕ ಆ. ತನ್ನ ಕಂಡನ ಯೋಗ್ಯತೆನ ಆ. ಶಕ್ತಿನ ಆ. ಸಾಮರ್ಥ್ಯನ ಕೀರ್ತಿನ ಆ. ಎತ್ತರ ಗುರುಪುಣ ಯೋಗ್ಯತೆ ಪಣ್ಣಗುಂಡು ಏರು ಪೊಣ್ಣು ಮಗಲಿಗೆ ಆ. ಅನ್ನಂದು ಈ ಬನ್ನ ವಿಷಯ ಅಂದು ನೂದಕ್ಕೆ ನೂದು ಸತ್ಯ ಅಂಡ ಐಟ್ಲ ಒಂಜಿ ವಿಷಯ ಉಂಡಿ ಮದಿಮಾಯನ ಪೋಯ್ನಿರ್ದು ಪಕ್ಕ ಮಾಮಿ ಅಂತ ಜೋರಿತ್ತು ಅಂಡ ನೇ ನಮಕ್ ಮೂಲ ಒಂದು ನಮ್ಮ ಬೇತನೆ ಕಟ್ಟುಗಾವ ಅಡೆ ಮೂಜಿ ಇಲ್ಲದ ತುಡಾರ ಆಯ್ತಾ ಅಂದು ಮಾರಾಯ ಮೂಜಿಲ್ಲದ ತುಡರ ಇತ್ತರ ಪನ್ನು ಜೋಕುಲ ಆತೆ ಐಕ್ಯವನ್ನ ಪೊನ್ನು ಕನಿಷ್ಠ ಆನೆ ಶ್ರೇಷ್ಠ ಅಂದು ನೇ ಅಪ್ಪಾಜಿ ಊರೆಲ್ಲ ಕೆಂಡರ ತೈರು ಎಂಕ್ ಅಂದಾಜಾನ ಮಗ ಎಕಡೆ ಬನ್ನಗದಾದ ಬನ್ನಿ ಮೂಲೆಡು ಕುಲ್ಲುದು ಎನ್ನ ಬಾಯ್ದ ಎಡ್ಡೆ ಶಬ್ದಕ್ಕೆ ಏನೊಂದಿತ್ತು ಅನ್ನಂದಕ್ಕೆ ಏನೊಂದಿತ್ತು ಏತಕ್ಕೆ ಎಂದಂದು ಇತ್ತೆ ಸರಿ ಅರ್ಥ ಯಾರು ಇರನೇ ಅನುಕರಣೆ ಮಲ್ಪುನು ಆಂಡ ಈ ವಿಚಾರಡು ಆನೆ ಶ್ರೇಷ್ಠ ನಾನೇ ನೆಪನಡು ಅಕ್ಕಲು ರಡ್ಡು ಜನ ಎಂಚಿನ ಬೋಡಂಡಲ ಪಂಡಲ ಆನೆ ಶ್ರೇಷ್ಠ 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 ಶಾಬಾಸ್ ಬಾಲೆ ಮೆಚ್ಚೆ. ಸಭೆತ ಗುರು ಕೈದಾಡಿ ಮುಟ್ಟಿದೆ ಸಬುದ ಮೂರು ತೆರಿದಿನ ವಿಭುದೆ ದೊರೆಲ ಈ ದಿಂಜಿದಿನ ಸಭೆ ಮೆಚ್ಚುರವಾದ ಸತ್ಯನವು ಸತ್ಯನೇ ಪಾತೆರ ಮೆಚ್ಚುನವಾದ ಆ ಸತ್ಯನವು ಕಬಿದಿ ಕತ್ತಲಿ ಕರಿಪುರೋಜಿನ ರಬಿಗಿಲೋ ಕುಂಜವು ಪರ್ಬದ ಮನಾದಿಗೆದ ಮಣಿ ಸತ್ಯಗಿ ಸತಿ ಪರ್ಬದ ಮಾನಾದಿಗೆದ ಮಣಿ ಸತ್ಯಗಿ ಸತಿ. ಸತ್ಯ ಅಯ್ಯ ನಿನ್ನ ಉಡಲುಡು ನಿಕ್ಕುವವು ಸತ್ಯ ತೋಜಿನ ಈ ಐನು ಬಂದ ಮನೋಜೆ ಆನ ಮನಸ್ಸುಡು ದಾದ ಪುಟ್ಟು ನೈನು ಬಂಡೆ ಎಂತ ಬಗ್ಗೆ ಅಪೂರ್ವ ಇರ್ನ ಮಗೇನೆ ಬೊಕ್ಕ ಇರ್ನ ಬಗ್ಗೆ ನಿನ್ನ ಪುದರೆ ಅಂಚನೆ ಮಗ ಎಂಚ? ಅಪೂರ್ವ ಅಂದ ದಯದೀತಿರಿ ಮನಿಗೆ ದಾಯಿಗೆ ಪೂರ್ವ ಅಂದ ಮಂಡ ತುಂಬುದ ತುಂಬುದ ಅಪೂರ್ವ ಪಂಡ ತುಂಬಿಜ್ಜ ನುಂದುವೆ ಸುರು ಬಗ ಈ ಪಂಡಿನ ಪುಕಾರ್ನ ಅರ್ಥ ಸಭೆಟ್ಟು ಮರ್ಯಾದೆ ಅಂಚತ್ತು ಮಗ ಮಗ. ಅಪೂರ್ವವಾಯಿನ ಪಾತೆರೋನೇ ಈ ಪಂಡ ಪಂಡ ಅಕಲಂಚಿನ ಪಾತೆರನು ಪಂಡಿ ചേರುತ್ತಲ್ಲ ಮಾತಾ ಬುಡು ಎಂಚನ ಈ ಪಂಡಿನ ಪಾತೆರಗೆ ಉದಾಹರಣೆ ಕೊರ್ಪುಡು ಅಂದ ಅಪ್ಪೆದಾಂತಿನ ನಿಕ್ಲೇನು ತಾಂಕಿನ ಯಾನಾನತ್ತ ಮಗ ಅನ್ನಂದು ಅಪ್ಪ ಗಂಡ ನಿನ್ನ ಕನ್ನಡ ರಾಜಾತ್ಮ ಅಪ್ಪೆ- ಯೋಗ ಜಪ್ಪೆ ತುಪ್ಪಿನ ಅಪ್ಪೆನ ಹೊರಟು ಯಾನೆ ತಮಗ ನಿಕ್ ಒದಗ ಪೂರ ಈರೆ ಸಂತೋಷ ಅಂದ ಮಗ ಆ. ಆನೇ ಶ್ರೇಷ್ಠ ಅಂದ ಪಂಡಿನ ಪಾತೆರು ನೀನು ಒತ್ತೊಂದೆ ಮಗ ಇರ್ನ ಮಗೇನೆ ಐಕ ಬಾಡಂದ ದಿಂಜಿದಿನ ಸಭೆ ಅನ್ನಂದು ಮೊಕ್ಕುಲು ಅಗಪ್ಪುನೆ ಕುದುಮು ನಿಕ್ಲೆ ಕೊಂಚ ತಮ್ಮನ ಬಾಡಂದ ಸನ್ಮಾನ ಅವನು ಮಗ ಎಂಚು ಕಾಪುರೇ ಸನ್ಮಾನ ಆಪುನು, ಸನ್ಮಾನ ಆಪುನು ಆಪುಜಿ ಬಾಲೆ ಎಂಚನ ಇನಿಕ್ ಸಂತೋಷ ಅಂದ ಮಗ ಎನ್ನ ಮಗೆಯದು ದಿಂಜಿದಿನ ಸುರುತ ಸಭೆಟಿ ಅನ್ನ ಕೇನ್ನಂಚಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರನು ಕೊರಿಯತಾನೆ ಎನ್ನ ಮನಸ್ಸು ಅನ್ನಂದು ಅಂಚಾದ ಹಾ. ದಿಂಜಿದಿನ ಒಂದು ಸಭೆ ನಾಲ್ಕು ಕುಕ್ಕು ನಾಲ್ಕು ಚುಕ್ಕು ಬೋಡ ತಗೊಂಡು ಸನ್ಮಾನದ ವಾಡೆಗೆ ಕಡಪುಡುದು ಉಲಾಯಿನ ಅವು ಪರಂದದಿಜ್ಜಿ ಕಲವಡ ಅಂದ ನಮಗ ಓ, ಸರಿಯಾಯಿನ ಉತ್ತರನು ಕೊರ್ನಾಗಿ ತಮ್ಮನ ಮಲ್ಪಡುವನಿ ಅನ್ನು ಕೊರಡೆ ಬೊಕ್ಕ ಪಂಡಿ ಪಾತ್ರ ಪಾಡಿ ನುಪ್ಪು ಮದ ಬರವಲ್ಲಿ ಸತ್ಯವಾಯಿನ ಪಾತೆರನು ಏರು ಪಂಡೆನ ಆ. ಅಂಚಾದನ್ನ ಆ. ಈ ತಮ್ಮನನ್ನು ಸತ್ಯನ ನಾವು ಅಪ್ಪಾಜಿ ಈರು ಮಲ್ಪುನಂಚಿನ ಕಜ್ಜ ಸರಿಯ ಒಂದು ಎಂಕೊಂಜಿ ಸಂಶಯ ಒಂದುಂಡು ಇರ್ನ ಮಗೆ ಯಾನೆತ್ತ ಯಾನೆತ್ತ ಅಂದು ಹೌದನೆ ಇನಿ ಸಂಶಯ ಪಕ್ಕದಾನೆ ಬೇತ ತೋಜ ಒಂದುಲ್ಲರು ಉತ್ತರ ಕೊರ್ನಕ್ಲೆ ಕೊರ್ಪೆನು ಅಂತೀನಿ ಅನ್ನು ಇರ್ನ ಬಾತಿ ಪ್ರಯೋಜನ ಏ ಪತ್ತೊಂದು ನಿಂತಲೆ ಆ ಕೈ ಬಲ್ಲಿ ಪತ್ತೊಂದು ಇನ್ನೊಂಜಿ ಆನೆ ಬರನೆ ಆರು ಇಂಚ ಪೂರ ಮಲ್ಪರ ಕಾರಣ ಏರ್ ಬರ್ಲಗೆ ಈ ಎಂಚ ಇಡವಲ್ಲ ಒಲ್ತ ಭಸ್ಮ ಮಿರ್ಕದ ಮಂಡೆಗೆ ಪಣ್ಣು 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 ಒಲ್ಪ ಬಣ್ಣದ ಪಣ್ಣು ಪಣ್ಣು ಶ್ರೇಷ್ಠ ಹೆಚ್ಚಿನ ಪಣ್ಣು ಶ್ರೇಷ್ಠ ಪಾತೆರ್ಲಕ್ಕನೆ ಪಾತೆರಡು ಯಾರು ಪಾತೆರದ ಪ್ರಯೋಜನ ಉಂಡ ಬಲ್ಲಗೆ ಮೂಲುಪ್ಪುನ ಮೂಜಿ ಜನಲ ಪಣ್ಣು ಮರಲೇರಿ ಯಾರು ಒರಿಯೇ ಸಾರಿ ಇಪ್ಪುನೈ ಏ ಕುರಿ ಬೋತಿ ಕುಣ್ಬುಡಗು ತಡ್ಡು ಬೋತಿ ತಾರಾಯಿ ನಲ್ಪರ ರಡ್ಡು ಮಂಗನ ಕುಲುಲ್ಲೇರು ನಲಿಪಾಲೆ ತಯ್ಯ ತಕ್ಕ ತಕ್ಕ ತಯ್ಯ ತಕ್ಕ ಯಾವ ಏ ನಿಖಿಲ ನಿಖಿಲ ಸನ್ಮಾನನ ಸಭೆನ ಮನೋಜ ಯಾನು ಕುಂಟು ಕನತದ ಅನಪುಗೆಲಿಗೆ ದಾಯ ಪಾಡಿ ಅಂತ ಬಂದಾಗ ಪ್ರಶ್ನೆಗೆ ಕೂಡ್ಲೆ ದಿಂಜಿದಿನ ಸಭೆಟು ಉತ್ತರ ಕೊರ್ನ ಏ ಸತ್ಯ. ಈ ಕೊರ್ತಿನ ಉತ್ತರಲ್ಲ ಸರಿಯೇ. ಆಂಡ ಎನ್ನ ಪಂಡಿನಾಲ ಈ ದೊಂಡೆಡಾವಡು ನನ್ನ ಲಕ್ಕದಂತನ ತಂಕನ ತೊಜಿಪೈನ ಮುಖ ಎನ್ನ ಮಗೆ ಯಾನ್ ಪೋತಜಿ ಅದು ರಡ್ಡು ಜನ ಕೆಬಿ ಬಿತ್ತಲ್ಲ ನಿಂಗೆ ಗೊತ್ತುಂಟು ಪೊನ್ನ ಮರಲಿ ಎಂಕ್ ನಿಗಂಟು ಇತ್ತನ ಮಗ ನಿಕ್ಕದ ಪಂಡಿನ ಕಾಣಲ್ಲ ಏಕ ತಿರ್ಗದ ಪಾತೇರುವೆ ಬಣ್ಣದ ದಾದ ಮಲ್ಪುನ ಬನ್ಲೆಗೆ ಆನ ಬಗ್ಗೆ ಐಗುಲ ಮಟರ್ದ್ಯಾನ ಏಪೊರ್ದುಲಕ್ಕೆ ಏನೊಂದಿತ್ತೆ ಇರ್ನ ಪಾತಿರನೇ ಕೇನು ಜೈ ದಾದ ಮಲ್ಪುನ ಅಯ್ಯ ಪೊನ್ನನ ಮಹತ್ವ ಆಗ ಗೊತ್ತುಜ್ಜಿ ಏತು ಅರ್ಥ ಮಲ್ತನಲ್ಲ ಆಗ ತೆರಿಯೋ ತೆರಿಯೊನ್ನಂಚಿನ ತಾಳ್ಮೆ ಆಡ ಇಜ್ಜಂದೆ ಪೋಡು ಪಂಡಿತ ಬೆಚ್ಚಿರತ್ತೀರಿ ಪುರ್ಬಾಲೆಲ್ಲ ನಮ್ಮ ಅಪ್ಪೆ ಅಂದ ಲೆಪ್ಪುವ ಪ್ರಾಯ ಪೋದು ಮಲ್ಲಾಪಿನ ಪೊನ್ನಲ್ಲ ಅಪ್ಪೆ ಅಂದ ಲೆಪ್ಪುವ ಮದಿಮ್ಯಾತಿನ ಪೊಂಜವನ ಅಪ್ಪೆ ಅಂದ ಲೆಪ್ಪುವ ನಾದು ಜೋಕುಲ್ನ ಅಪ್ಪೆನ ಅಪ್ಪೆ ಅಂದ ಲೆಪ್ಪುವ ಪ್ರಾಯ ಪೋತಿನ ಪರಬೇರೆಲ್ಲ ಅಪ್ಪೆ ಅಂದ ಲೆಪ್ಪುವ ಒಂದು ಪೊಣ್ಣಗಿತ್ತಿನಂಚಿನ ಮಾನಾದಿಗೆ ಅಂದರ ಬಹುಶಃ ಆಗ ಅಪ್ಪೆನ ಆ ಸಹವಾಸ ಇಜ್ಜನಿನಿರ್ದ ಅವರ ಇಂಚ ಬುಲೆದೇನ ಆಂಡ ಆಗ ಬತ್ತಿನ ಸಂಸ್ಕಾರ ನಿಕ್ಲೇ ಬತ್ತಿ ಜಿತುಲ ನಿಕ್ಲೆ ಗೆಡ್ಡ ಸಂಸ್ಕಾರ ಬತ್ತನ ದಾಯಗಿಂಚ ಬತ್ತನ ತೆರಿಯಂದ್ ಆಂಡಲ ಆನ ಮನಸ್ಸು ಇಂಚಿನ ಮಾತ ಯೋಚನೆಯಲ್ಲಿ ಉಂಡತಾಪನ್ಪಿನ ಬೇಜಾರಿನ ಕುಂಡು ಮಗ ಬೇಜಾರ್ ಮಲ್ಪುಡ್ಚಿ ಅಯ್ಯ ಆಂಡ ఆయన ಸರಿ ಮಲ್ಪರೆ ನಿಕ್ಲೊಂತೆ ಪ್ರಯತ್ನ ಮಲ್ಪುಡು ಈರು ದಾನ ಮಂಡೆಚ್ಚ ಮಲ್ಪುಡ್ಚಿ ಆನ ಒಟ್ಟುಕು ನಿಕ್ಲಿಪ್ಪುನ ಎಂಕುಲು ಒಂಜಿ ಕಡೆಟ್ ಕುಲ್ಲು ಪಾತಿರೇನ ಅಡೆ ಸರಿ ಆಪುಡು ಆನೊಂಜಿ ಸರಿ ಮಲ್ತದ ಈ ಚಾವಡಿಗೆ ಕಂತದ ಎತ್ತಲ್ಲ ಖಂಡಿತ ಓಲೆ ಮಗ ನಾನೇ ಅಪೂರ್ವ ನಾನೇ ದಾದೆ ದಾದಂಡು ಕೋಪಣ ಬಿಸಿರು ಅಂತ ನಿಂಗೆ ಈ ಬಿಸಿರುಲ ನಿನ್ನ ಮೋಣಸುಲ್ಲ ಬದಲೆ ಬದಲೆ ಅದು ಬಾರಿ ಬೊರ್ಲು ಮೊದಲ ನಿನ್ನ ಅಮ್ಮೆ ಸೀನೆ ಯಾರು ನಿನ್ನ ಅಮ್ಮೆ ಅಂದು ದಾದೆ ಹೆಚ್ಚಿನ ದಾದೆ ಲಕ್ಯ ಆತಲ ಕೋಪಣ ನಿಕ್ಕು ಕೋಪನೆ ಬಕ ಅಪೂರ್ವ ಓ ದಾದ ಏನಕ್ಕೆ ಬಿಸಿರು ಬಿಸಿರು ಬಕ ಇನ್ನ ಮರ್ಯಾದೆ ಹೋಯ್ತ ಸಭೆಟಿ ಏಯ್ ಮನೋಜ ఆయన ಮರ್ಯಾದೆ ಬಂಡಿಗೆ ಮರ್ಯಾದೆ ಉಂಡಾ ಏಯ್ ಅಪೂರ್ವ ನಾನೇ ಪೊಂಜೋಕ್ಲೆ ನೆರುಡ್ಚಿಯ ಬೇಜಾರಾಪುಡು ಪಂಜಕ್ಲಿಗೆ ನೆರಚಿಯ ಬೇಜಾರ ಪಾಪತ್ತ ಈ ಆ ಸಭೆಟ್ ಒಂಜಿ ಪುಡೇಕು ತೂದು ಪಾತೆರ್ನ ಗೊತ್ತಾ ನಿಂಗೆ ನಿಕ್ಕಿ ಸಾರಿ ತಾಗದು ನಂಗೆ ನಾ ಈ ಆತ್ತಪುರ ಪಾತೆರಿ ಆತ ಕುಕ್ಕು ಬಣ್ಣು ಬೆಲಕಾಯಿ ಬಣ್ಣು ಬಜ್ಜಾಯಿ ಬಣ್ಣು ಗೋಂಕು ಬಣ್ಣು ಪೂರಲ ಬಣ್ಣೆಂದ ನಾನೆಂಚಿನ ಗರ್ಗಾಯ ಅವೇನು ಒತ್ತರೋನಿ ಏಯ್ ನಾನೇ ಇತ್ತೆ ಪೊಣ್ಣನ ಮಹತ್ವನಿಗೆ ಬನ್ನಡ ಎಂಚಿನವು ಸೀತಾ ತಾರಾ ಅಹಲ್ಯ ದ್ರೌಪದಿ ಮಂಡೋದರಿ ಐದು ಜನ ಪತಿವ್ರತೆಯರು ಅಂದು. ಮಕ್ಕಳನ್ನು ದಿನನಿತ್ಯ ಏರು ಸ್ಮರಣೆ ಮಲ್ಪೆರ ಯಾನು ಪಾಪ ಮಲ್ತೇಜಿ ಅಂದಪ್ಪ ಈ ಪಾಪ ಮಲ್ತಿಜ ಯಾನು ಮಾತ್ರ ಪಾಪ ಮಲ್ತಿ ಆಂಡಲ ಪಾಪ ಮಲ್ತಂಗಳ ಪಾಪ ದೂರ ಸಾಧ್ಯ ಉಂಟು ಅಕ್ಕಲು ಪೊಣ್ಣುಲಮ್ಮ ಏರು ಸೀತಾ ಮಾತೆ ಪತಿವೃತ್ತೆ ಎಡ್ಡೆ ಬಣ್ಣು ಒಂದು ಮನ್ಪಿನ ದಾಯಗೆ ಬನ್ನಲಾಗೆ ದಯವೇ ದಾಯೆ ರಾಮನೊಟ್ಟು ಕಾಡು ಬಾಯಳಿ ಆ ಕಾಡಿಗೆ ಹೋದ್ ಈ ತಾಯಿಗೆ ತಾಯಿ. ಅವು ಗೊತ್ತ ನಿಕ್ಕಿ ನಿಕ್ಕಿ ಸತ್ಯ ಗೊತ್ತು ಜಮ್ಮ ರಾಮಾಯಣ ಓದುನಗ ಒಂತೆ ಪುಟ ತಿರ್ಗವಡು ಪಂಡ ಈ ಪೂರ್ತಿ ಓದದ ಅರ್ಥ ಮಾತೆರಗ್ಲ ಒಂಜಿ ಮಾಮಿ ಸೀತಾ ಮಾತೆಗೆ ಏತು ಮಾಮಿ ಅಲ್ಲು ಮೂಜನ. ಮೂಜಿ ಮಾಮಿ ಅಲ್ಲು ಒಂಜಿ ಮಾಮಿನೇ ತಾಂಕುನು ಬಂಗೋಕು ಈ ಮೂಜನ ತಾಂಕನ್ನ ಯಾರು ಸೈಪೆ ಅಂದ ರಾಮದೇವರೊಟ್ಟು ಕಾಡಿಗೆ ಹೋಯ್ನು ಪೊಕ್ಕಡ ಹೋಯ್ನತ್ತಿ ಅಂತ ಮಾಡಿದ ಲಕ್ಷ್ಮಣನ ಬೋತತ್ತೆ ಲಕ್ಷ್ಮಣ ಬಾತಿಂದ ಆಗಿ ಬುಡಿದ್ರೆ ಬುಡ್ದು ಬೋತೆ ಅಂದು ಆ ವಿಷಯ ನಿಕ್ ಗೊತ್ತುಂಟ ಆಗಿ ರಾವಣನ ಬಗ್ಗೆ ಆ. ಇಂದ್ರಜಿತ್ ಮರಣ ಎರಡು ಗೊತ್ತುಂಟ ಏನೆರಡು? 14 ವರ್ಷ ನಿದ್ರಾ ಆಹಾರ ಮೈಥುನ ಆ. ಒಂದನೆ ಏರು ಬಿಡ್ಪೇರ ಅಕ್ಲೆಡ್ದು ಮರಣ ಅಂದ್ ಆ. ಅಂತ ಪಂಡ ಈ ದಾನೇನೆ ಪಾನೆ ದಾನೆ. ಈ ಭೂಮಿದ ಮಿತ್ತು ಒಳ್ಳೆ ಶ್ರೇಷ್ಠ ಆನು ಶ್ರೇಷ್ಠ ಹೊಣ್ಣು. ಆನು ಶ್ರೇಷ್ಠ ಹೊಣ್ಣು. ಆನು ಶ್ರೇಷ್ಠ ಪೊಳ್ಳು ವಂಚಗಿ ಸ್ವಾರ್ಥಿ ಪಡ್ಪಿನ ಪೊಳ್ಳು ವಂಚಗಿ ಸ್ವಾರ್ಥಿ ಪಡ್ಪಿನ ಎನ್ನ ಬಾಯಿನ ಮಗನ ಬಂದಿದೆ ನಿನ್ನ ಬಾಯಿಡ ಬರುವೆನು ವರ್ಷದವಾಗಿ ಸತ್ಯ ದಾನೆ. ಈ ಅಪೂರ್ವ ಬಂದ ಪಾತ್ರನು ಸರಿಯಾದಕ್ಕೆ ಅಲ್ಲ ದಾದಯ್ಯ. ಬಣ್ಣ ಬಣ್ಣ ಸ್ವಾರ್ಥಿ ವಂಚಕಿ ಚಂಚಲ ಸ್ವಭಾವದಾಲು ಪಂಪಿನಂಚಿನ ಪಾತ್ರ ನಿನ್ನ ಬಾಯಿಡ ಆಂಚಿ ತಿಂಗಳ ಬರ್ಪಾಯಿಸಿದ್ದಲ್ಲ ಯಾನ ಅಪೂರ್ವ ಹತ್ತು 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 ಅಪೂರ್ವ. ಮೂಜಿ ವರ್ಷನೇ ವರ್ಷದ ಆ ಮಲ್ತೊಂದೆ ಇಪ್ಪುಣತ್ತ ಮಾರ. ಇಡವಲ? ನಿಕ್ಲೆ ಸರಿಯಾರ ಪೂಜಾ. ಇತ್ತೆ ನಿಕ್ ಬೇಜಾರ ಆಯ ಪೊಣ್ಣನ ಬಗ್ಗೆ ವಾತೇರಿ ಯಾನ ಆನನ ಬಗ್ಗೆ ವಾತೇರಿ ಇಂಕ್ ಬಾತೇರಿ ವಿಷಯ ಬೇಜಾರಬ್ನ ನಿಕ್ ಆನುಲತ್ತು ಪೊನ್ನುಲತ್ತು ಅವು ಒಂಜಿ ನವೆ ಬಾತೇರ್ಲ ಸಾದಯ ಸತ್ಯ ಈ ಇತ್ತು ಪೂರ ತೆರಿನೆ ಪೋದು ಪೋದು ಆಡಲಾಡಾಯಿ ಮಲ್ಪತ್ತ ಒಂಜಿ ವಿಷಯ ಬರೋಣ. ಬೇಜಾರು ಬಾತರ ಬೇಜಾರೇ ಬಾತರ ದಯ ಸತ್ಯನು ಸುಳ್ಳು ಮಲ್ಪರ ಪ್ರಯತ್ನ ಬರ್ಪೆತ್ತ ಏನ್ ಪೊಣ್ಣು ಶ್ರೇಷ್ಠ ಬಣ್ಣ ಅವೇನು ಕಡೆ ಬಿಟ್ಟು ಹೋಗ್ತಾನೆ. ಆಯ ಪನ್ನೆನು ಒತ್ತೊನ್ನ ಅತ್ತು ಆಂಡಲ ನಿಕ್ಕು ಯಾನು ಮನ್ಪಿನಿ ನಿಕ್ಕು ಗೊತ್ತಿರ್ತದ ಆಯ ಆಯನೊಟ್ಟಿಗೆ ಈ ಬಾತಿರತ್ತ ನಿನ್ನ ತಪ್ಪತ್ತ ಈ ಮನಿ ಎಕ್ಕೆ ಬಂದ್ ಮತ್ತೆ ನಮ್ಮೆ ಓ ಇಡವಲ ಇನ್ನೊಮ್ಮೆ ಓ ನೇರಲ್ಲಿ ನಿನ್ನಾನೆ ನಾನೆ ಅರಸು ಮಗೆ ನೆನಪುಂಡತ ಮಂಡಲ ಬಾಸೆರ್ತ ನಾ ಅಪ್ಪಾಜಿನ ಬಂಡ ಇತ್ತ ಬಿದಾಯ ಮಾಡುವಿರಿ ಏರೇನೆ ನಿನ್ನಾನೆ ಯನ್ನನ ಬಾಡೇರಿ ಮರ್ಯಾದೆ ಕೊಟ್ಟು ಮಾತಾಡಲ್ಲ ನಿನ್ನಾನೆ ನಾ ಮನು ಇಡವಲ ಸಾದ ಮಾರ ನಾನ ನಿಕ್ಕ ಅರ್ಥ ಪೂಜಾ ನಾನೇ ಅರ್ಥ ಒಂದೆ ಏನ್ ಬಾಲೆನಲ್ಲೇ ಎತ್ತು ಪೊರ್ತುಡುದು ಕಂಕಲ ಬಂಡೊಂದಿಲ್ಲ ಎಂಚಿನ ಅಂದು ಪೊನ್ನೆ ಶ್ರೇಷ್ಠ ಆನು ಶ್ರೇಷ್ಠ ಈ ಒತ್ತೊಂದು ದಾಯ ಒತ್ತೊಂದು. ನಿಕ್ಕ ಅರ್ಥ ಪೂಜತ್ತ ಇತ್ತ ಯಾನು ಮೂಲ ಬತ್ತದ ಈ ಪೊನ್ನಗೋಸ್ಕರ ದಾಯ ಲಡಾಯಿ ಮಲ್ತೊಂದುಲ್ಲಾರು ಪೊನ್ನಗೋಸ್ಕರ ಯಾನತ್ತ ಲಡಾಯಿ ಮಲ್ಪು ನಿಕ್ಕುಲು ಅಪ್ಪು. ನಿಕ್ಲಿಗೆ ಪೊನ್ನುಲು ಗುಂಡ ಬೇತೆ ಪ್ರಪಂಚನೇ ಇಜ್ಜ ಏನಂತದು ಕಲ್ಪಲೆ ಅಂತೆ ಏರೇನೆ ನಿಕ್ ಅಂದೆ ನಿನ್ನನ್ನು ತೂದು ಕಲ್ಪುಡು ಬಗ ಏ ಅಪ್ಪು ನಾನೇ ಈ ಒತ್ತೊಂದು ಪೊನ್ನು ಶ್ರೇಷ್ಠ ಅಂದ್ರೆ ಇತ್ತ ಪೊನ್ನು ಶ್ರೇಷ್ಠ ಅಂದ್ ಯಾನು ಒತ್ತೊಂದು ಆ, ಈ ಒತ್ತೊಂದು. ಈ ಯಾನು ಶ್ರೇಷ್ಠ ಒತ್ತೊಂದು ಯಾರು? ಈ ನಾಯಕ. ಅಬುಜ ಇಜ್ಜಿ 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 ಪೊನ್ನೆ ಶ್ರೇಷ್ಠ ಈ ಅವ್ವ. ಒತ್ತೊಂದು, ಈ ಒತ್ತೊಂದು, ಈ ಒತ್ತೊಂದು. ಒತ್ತೊಂದು, ಒತ್ತೊಂದು. ದಾಯ ಒತ್ತೊಂದು ಯಾನು. ಆನೆ ಶ್ರೇಷ್ಠ ಹೊಣ್ಣು ಆನು ಹೊಣ್ಣು ಆನು ಏ ಏ ನಾನೇ ಏ ಪೊನ್ನು ಬತ್ತಲ್ಲ ಕರೆಕ್ಟ್ ಪಂಚತ್ಯ ಪೊನ್ನು ಪೊನ್ನು ಮನಂದು ಮುಖಚ್ಚಿದೆ ಇನಿ ಪುಣ್ಣನೇ ದಿನ ಅಂದು ಪುಣ್ಣ ಸ್ವರ್ಗ ಅಂದು. ಬಾಳುವ ಮೌಳಿಗೆ ಬಲಿ ತಪ್ಪಾದೆ. ಓ, ಯಾಪುಟದಾನೆ. ಹಾಗೆ ಬರುವ ವಿದ್ಯೆಯನ್ನು ಬೆಳೆದು ಜೋಡುವ ಮನೆಯೇ. ಓ ಕುದುರೆ ಓ ಮಟ್ಟನ ಓ ತಗನೆ ನಾನಿದೆ ಕಂಬಳದ ಕಂಡೋಡು ಎರುಬಲ್ತಿಲಕ ಬೆಳ್ತೊಂದುಲ್ಲತ್ತ ಈ ಈತ ಬಲಿ ಪುನಗ ನಿನ್ನ ಬೆರಿಬತ್ತರ ಎಂಕ ಸಾಧ್ಯ ತಿನ್ನದನ ಓ ಅಂದದೆ ಇತ್ತನಿಗೆ ರೆಕ್ಕಿದ ಬಲ ಬತ್ತಲು ಅತ್ತ ರಾಮರಗಾಯ ಇತ್ತ ಬಲ್ತೊಂದುಲ್ಲ ಅಂದದೆ ನೀನನ್ನು ಈತ ಬರ್ತು ಬಿಟ್ಟಯ್ಯನ ಸಾಕಿದ ದಾಯ ಗೊತ್ತುಂಡ ಎಲ್ಲಿಯ ಬಾಲಪುರಗಣೆ ನೀ ಕಿಣಕಿಣ ಬಿರಲ್ಗ ಕೊಂಟುನು ಸುಂದಿಯೇ ಪೇರನ್ನು ಮುರ್ಕಾದ ನಿನ್ನ ಬಾಯಿಗೆ ಕೊರಿಯೆ ದಾಯೆ ಅಪ್ಪೆದಾಂತಿನ ಬಾಲೆ ಪುಲ್ಲೆ ಓಡು ಮಲ್ಲೆ ಓಡು ಪ್ರಾಯೋಗ ಬಣ್ಣಗ ಮದಿಮೆ ಮಲ್ಪಡುವಂತ ಆದಚರಡಿ ಆಗುತ್ತೆ ಅಂದದೆ ಇನ್ನಿತ ದಿನಟು ಬಲಿಪು ಅತ್ತ ಒಂದು ಮಾತ ಬಂಗರಿಯರೆ ನಿನ್ನ ಅಮ್ಮನನ ನಿನ್ನ ಅಮ್ಮನನ ನಿನ್ನ ಅಮ್ಮನ ಹತ್ತು ಇಂದಾ ಒಂದುಲ ನಿಕ್ಕು ಬೋಡಾದ ಮಲ್ಪಾದಿತ್ತು ದಾಯ ಗೊತ್ತುಂಡ ದಾ ಬೇತದಾಲತ್ತು ನಿನ್ನ ನೀ ಅನ್ನದಲ್ಲ ಮೋಕಿಡು ಸಾಕದಿನ ಅತ್ತಾವ ಪ್ರಾಯೋಗ ಬದುಕಿನ ಪೊರ್ತುಡು ನಿನ್ನ ಒಂಜಿಗಳಿಗೆ ಸುಖ ಪಡೆಯುವ ಉದ್ದೇಶ ಯಾರು ಸಾಕಿದೆ ಇಂದ ಮರ್ಯಾದಿನ ಪಂಪೆ ಇಂದ ಮುಲ್ಪ ಏರ್ಲಜ್ಜೇವಿ ಓಲಾ ಮಾನಸ ಮುಂದೆ ಒಂಜಿಗಳಿಗೆ ಕುಳಿದು ಒಂಜಿಗಳಿಗೆ ಸುಖ ಕೊರು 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 ಬಲ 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 ಆ ಕೊರ್ತೈ ಮರ್ಯಾದಿನ ಹೊನ್ಪೆ ಮಲ್ತಿನ ತಪ್ಪಾನು ಬಂದದು ಆ ಪೊಣ್ಣನ ಕಾರು ಬತ್ತಿ ಇಜಿನ ಕಾಡು ಬತ್ತಿ ನೆಲಕ್ಕಾಕ್ಪ ಎಲ್ಲ ಮರ್ಮಲ ಮರ್ಯಾದೆ ಓ ಅಂದಯ್ಯ ವರಾನೆ ಮಿಂಚಿ ಕೆಡಿಲು ಗಾಳಿ ವರಾನೆ ಬತ್ತಿರಕ ಬತ್ತಾರೆ ವರ್ಷ ಆತುಜ ವರ್ಷ ನನ್ನ ಬರಡತಿ ಬರ್ತಾ ಬರ್ಪುಣಮ್ಮ ಅವ ಬೆಟ್ಟದ ವರ್ಷ. ಒಂತ ಸಮ ಪಾಡು ಪಾಡು ಅಂಚಂತ ಬಲ್ಪು ಬೈದಿಲ್ಲ ಗೊತ್ತಾಯ್ತಾ ಬೊಕ್ಕ ನಿಖುಲು ತಿಂದಲ್ಲ ಬರ್ತಾ ಬರಂದ ಕುಲ್ಲ ಅಂದಯ್ಯ ಓ ಜವಣರೇ ವರಾನೆ ಪಾರು ಬರ್ತಾರೆ ಇಮ್ಮೆ ಬಂಟೆ ಬೆಚ್ಚಿಜ್ಜಿಯ ಕೆಬ್ಬುಗಳ ಮಂಗಡಿನತ್ತೆ ಯಾರು ಮಾತಾಡ್ನ ಈ ಮಾತಾಡ್ನ ಹತ್ತು ವಿಷ ಕೆಬ್ಬು ಕುಲ್ಲ ಕಡ್ಲೆ ದಿನ ನಿಜ್ಜೆ ಕೈ ತಿರ್ಗಾದಿಂದ ಈ ಒಲುಕು ನಂಬೆ ಓ ಕುಂಟ ಏಯ್ ಓ ದೇಡ್ ಸಲ ಮುಂಚೆ ಪಾತೆರ್ಲಕ್ಕ ಪಾತೆರ್ಲ ಅತ ಪಾತೆರ್ಲಕ್ಕ ಪಾತೆರ್ವ ಬಣ್ಣದ ಎಂಚ ಬಂದಿ ಕುಂಟೆನ ಅನ್ನಮ್ಮ ಕುಂಟೆ ಬಂದಾಗ ಮಕ್ಕಳು ಮೂಜಿ ಜ ರಡ್ಡಿ ಜನ ಇರ್ತಿಲ್ಲ ಬಕ್ಕಲ ಕುಂಟೆನೆ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಅವು ಗೊತ್ತುನದ ನಿಕ್ ಅಂತ ಅನ್ನಮ್ಮ ಈ ದೀಡ್ ಸಲ ಮುಂಚೆ ಸುತ್ತದ ಅಂದು ಅವು ಎತ್ತು ದಂಡು ಈತೆಲ್ಲ ಅಂತ ಅಂದ್ ಕಾರಪ್ಪನು ಅವು ಆತ ಹಾ ಗೊತ್ತು ನನಗೆ ಕಲ್ಪರ ಕಲ್ತದೆ ಆನೆ ಬರ ಗೆಟ್ಟಿನ ಅನ್ನಮ್ಮ ನಾನೇ ಎಂಜ ಆನೆ ಬರ ಗೆಟ್ಟಿನ ಎಂದು ನಾನೇ ಈ ಸರಿ ನೆರಿ ಯಾನ ಈ ಸರಿ ನೆರಿ ಅಮ್ಮ ಈ ಸತಿ ನೆರಂದ ಯಾನೆ ಉಂಟು ಮಗ ಒಂಜಿ ಗಳಿಗೆ ಉಂಟಲೆ ಇತ್ತ ಮೂಜಿ ಜನ ಒಂಜೇ ಲೆಕ್ಕ ಉಳ್ಳಾರ ಮಗ. ಏರು ಇಂಚಿನಂದು ಗೊತ್ತಾಗುಜಿ ಅಂಡ ಉಮ್ಮೆನು ತುನಾಗ ಎನ್ನ ಮಗನು ತುಲ್ಲಕ ಆಂಡು ಎನ್ನ ಭವಿಷ್ಯ ಅತ್ತ ಅಂಚತ್ತು ಅಂಚತ್ತು ಪಂಡ ಎನ್ನ ಮಗ ಇಂಚೇನೂ ಇಲ್ಲ ಆ, ಸಾಧಾರಣ ಪ್ರಾಯಡ್ಲ ಇಂಚೇನೂ ಇಲ್ಲ ಒಂದು ಇರ ಮಗೆತ್ತು ಒಂದು ಇರ ಮಗೆತ್ತು ಎಲ್ಲ ಮಗನ್ನು ಮಾಡಿದ ಮಗ ಲೆಕ್ಕ ಅಂದ್ ಮಾಡಿದ ಪ್ರಚಾರ ಗೊತ್ತಾಯ್ತಾ ಗೊತ್ತಾಯ್ತಾ ಪ್ರಚಾರಕ್ಕೆ ಬತ್ತಂತಾನೆ ಎದ್ದಮ್ಮ ಗೊತ್ತಾಯ್ತಾ? ಇತ್ತ ಪ್ರಚಾರ ಬತ್ತನ ನಾಲ್ಕು ಜನ ಆ ಅವರಿಗೆ ಅವನ ಮಗೆಗೆ ಇಂಚ ಬತ್ತುಂಡು. ಅಮ್ಮಗಳ ಪುದರ್ ಬರ್ಪುಂಡು ಅನ್ನಂದು. ಇತ್ತ ನಿಖಿಲಗಳ ಪ್ರಚಾರ ಒಂತೆ ಪುದರುಪ್ಪುನು ಬೊಕ್ಕ ಒಂತೆ ಎಟ್ಟೆನರವ ನಿನ್ನ ಮಗೆಗೆ ಕೇಂದೆ ವಿಷಯ ಗೊತ್ತು ವಿಷಯ ಮಾತ ತೀರಿದೆಂದು ಅನ್ನಮ್ಮ ವರಾಣೆ ಬತ್ತದು ಪೊಣ್ಣನ ಅಂಚೆ ಒಯ್ತದು ಎನ್ನ ಮೇಕ ಕೈ ಪಾಡ್ಯಾರ ಅಂದ ಅಂದ ಅನ್ನಮ್ಮ ನಿಖಲ ಐಗುಳ ಮಟ್ಟಕ್ಕೆ ಕಡಪಡ್ತಿದ್ದೀರ ನಿಖಲ ಕಡಪಡ್ತಿದ್ದೀರ ಐಗುಳ ದಾಳೆ ಬಂತೇರು ದಾಳೆ ಬಂತೇರು ಮಲ್ಲಕ್ಲೆಡ ಎಂಚ ಬಾತೆರಡು ಮಲ್ಲಕ್ಲೆಗೆ ಎಂಚ ಮರ್ಯಾದೆ ಕೊರಡು ಉನ್ನನೆ ನಿಖಲ ತೆರಿಪಾದಿದ್ದೀರ ಮಗ ಖಂಡಿತವಾದ ತಿರುಪತಿ ತಿರುಪತಿ. ಒಂಜಿ ಐತೆ ಡೇಟ್ ಒಂಜಿ ವಿಷಯ ಬಂತೇರಿ ದಾದಾ. ದಾದ ಗೊತ್ತುಂಡ ಹಾ. ಓಲ ಅನ್ಯಾಯ ಆಪುಂಡ ಹಾ. ಓರು ಪೊಣ್ಣುಲೆಗೆ ಅನ್ಯಾಯ ಆಪುಂಡ ಹಾ. ಅಲ್ಪ ಏತ್ ಮಲ್ಲ ಪ್ರಾಯದ ಜನಕುಲು ನನ್ನ ಹಾ. ಪ್ರಶ್ನೆ ಮಲ್ಪಡಿ ಹಾ. ತೀರ್ಲೆಕ್ಕ ಕೊರ್ಲೆ ಸರಿ ಯಾರು ನಿನ್ನ ಪಾತ್ರಗೊಬ್ಬ ಅನ್ಯಾಯ ಆಪಿನಿಂದಾಂಡ ಒರಿ ಒರಿಯಾಗ ನೋಪಿಣಿ ಅಂದಾಂಡ ಆ ಪೊರ್ತುಗೆ ಒಂದು ವಿಷಯ ತೆರೆದ ಅಕ್ಲೆಗೆ ಶಿಕ್ಷೆ ಕೊರ್ಪುನ ಸರಿ ಅಂದ ಅಂದ ಉನ್ನತ ಅನ್ಯಾಯನ ಅತ್ತ ಅಧರ್ಮನ ನಿಕ್ಲೆ ಗೊತ್ತುಂಟು ಒಂದು ಅಧರ್ಮನೆ ದಯಮನೆ ಗೊತ್ತುಂಟಾ? ಒಂಜಿ ಪೊಣ್ಣನು ಬೆರಿ ಬತ್ತದ ಪೋಪತ್ತ ಅಂದೆ. ಮುಂದಿನ ನ್ಯಾಯ ನೇರ್ ಬಣ್ಣ ಮನೆ ಅಂದ ಈತೆ ಪೊಣ್ಣನ ಇಂಚಿನ ಮನ್ಪರ ತುಂಬಬೇಕತೆ ಅದಕ್ಕೆ ಪ್ರಸಂಗ ಅವಳ ಆತ್ತ ಪೊರ್ಲದ ಪೊಣ್ಣನ ಈ ಪರಬಿ ಈ ಪರ ಪೋತಿರ ಪೊಣ್ಣನ ಉಂಟಲಮ್ಮ ಪೂರ ಒಟ್ಟುಗ ಅವಸರ ಪುಲ್ಲಿನ ಪ್ರಾಯ ಅತ್ತ ಒಟ್ಟುಗ ಅವಸರ ಮಲ್ಪೊಡ್ಚಿ ಪೂನಗ ಮಗ ಒಯ್ತ ಒಯ್ಪರೆ ಪೋತಿನ ಬೊಕ್ಕ ಒಯ್ಪರ ಪೋಯಿನತ್ತ ಒಯ್ಪರ ಪೋಯಿನತ್ತ ಈ ಬತ್ತೀಯ ಪೂರ ನಿಕುಲ್ ತೆರಿದ ಬತ್ತೀರ ಇತ್ತ ಒಯ್ಪರ ಪೋಯಿನತ್ತ ಬೊಕ್ಕ ಈ ಬ್ರಹ್ಮ ಬ್ರಹ್ಮಗಲ ಸಮಲ್ತ ಅಮ್ಮ ಪೊಣ್ಣನ ಯಾನು ಒಯ್ಪರೆ ಪೋಯಿನಿ ಅಂದು ಅಂದು ದಾಯಕಂದು ಕೇಂಡಾರ ದಾಯಕಂದು ಕೇಂಡಾರ ಅವು ಏರಂದು ಕೇಂಡಾರ ಅವು ಬೇತ ಏರ್ಲತ್ತ ಎನ್ನ ಕಾಸ ಮರ್ಮ ಏ ನಿನ್ನ ಮರ್ಮಲ್ಲ ವಿಷಯ ಬಿಡು ಈ ಪೊಣ್ಣು ಏರು ಅಂದಮ್ಮ ಈ ಪೊಣ್ಣು ಏರು ಬನ್ನಗದಲ್ಲ ನೀ ತರಕದಲ್ಲ ಬೋರ್ದ ಬೋರ್ದ ಜನ ಯಾನು ಪೊಣ್ಣನ ವಿಷಯ ಬಂತೆ ಆ ಪೊಣ್ಣನ ಬಿಡು ಉಂದಿ ಏರಂದು ಕೇಳ್ಮತ್ತ ಅವೇ ಪೊಣ್ಣು ಎನ್ನ ಕಾಸ ಮರ್ಮಲ ಈತೆ ಒಂದು ನಿನ್ನ ಕಾಶ ಮರ್ಮಲ್ಲ ಅಂದೆ. ಅಪ್ಪಗ ಆ ಪೊಣ್ಣು ಅವ್ನು ನಿನ್ನ ಪಲ್ಯ ಪಲ್ಯ ಅದ ನಟ ಪೊಣ್ಣುಲೇ ಒಂಜಿ ವಿಷಯ ಬನ್ನಿ ಇತ್ತ ನಟ ಪೊಣ್ಣುಲೇ ಎಡ್ಡೆ ವಿಷಯ ಎಡ್ಡೆ ಅರ್ಥ ಮಲ್ತೊಂಡ ಹಾ. ಪ್ರಪಂಚರು ಬುಡದಿ ಪುಂಡ ಮಾತೆರ್ಲ ಅಕ್ಕನಕಲು ಅಪ್ಪಡಿಕಲು ಅಜ್ಜಿನಕಲು ಈ ಭಾವನೆ ಕೂಡ ಅಲ್ಲ ಪುಟ್ಟಳು ಅವ್ ಯಾನ್ ಒಪ್ಪೆ ಆನ ಮುಲ್ಪ ಇತ್ತ ಈ ಜಾಗ ಪೊಣ್ಣು ಏತುಲ್ಲೇರು ಏತು ಏತುಲ್ಲೇರು ಪೂರ್ತಿ ಅಂದ ಬೊಕ ಯಾ ಪೊಣ್ಣು ಏರು ಈ ಪೊಣ್ಣು ಏರು ಅಂಚತ್ ಅಂಚತ್ ಸುರು ಬಣ್ಣಗ ಆ ಪೊಣ್ಣು ಬಂಡ ಬುಕ್ಕೋರಿ ಈ ಪೊಣ್ಣು ಬಂಡ ಇಂದಾ. ಪ್ರಶ್ನಾರ್ಥಕ ಈಗ ಇಂದಾ, ಆ ಪೊಣ್ಣುಲ ಈ ಪೊಣ್ಣುಲ ಒಂಜಿ ಆ ಒಂಜೇ ಪಣ್ಣನ ಬಣ್ಣ ಈ ಅಂದೆ ಹಾ. ಅಮ್ಮ ಹಾ. ಅವು ಮರ್ಮಲತ ಅಂದೆ. ಅವು ಉಂದೇರಂಚಂಡ ಕೈಟು ನಾವು ಹಣ ಬರಗಟ್ಟಿ ಪೋತಿನಾಯ ಏನೇ ಕಲ್ಪಾಡ ಈ ಎಕ್ಕೆ ಕಲ್ಪಾಡ ಈ ಬೆಚ್ಚಡು ಎಲ್ಲ ಕಾಂಡಬದ ಮಗಕ್ಕೂ ಮಗಕ್ಕ ಮಗೆವರ ಇಚ್ಛೆ ಮಾತ್ರ ಮಗಕ್ಕ ಮಗಕ್ಕಿಲ್ಲ ಮಗಕ್ಕಾಗಲ್ಲ ತಿರ್ಗಾದೀವಿ ಗೊತ್ತುನ್ನ ಜೋಕ್ಲಿನ ಮಲ್ಲೆ ಮುಟ್ಟ ಸಾಂಕನ ಮುಟ್ಟ ಮಾತ್ರ ಮಗ ಒಂಚೂರು ಅಮ್ಮರ್ದಂತ ಉದ್ದ ಆಯೇನ ಅಮ್ಮಗ ತೆರ್ತು ಕುಲ್ಲವೇನೆ ಅಮ್ಮೆ ಇತ್ತಿಲಕ ಇತ್ತಂದ ವಾ ಜೋಕ್ಲ ಎಡ್ಡೆಡೆಪ್ಪ ಅಮ್ಮೆ ಪೆದಮ್ಮಣ್ಣ ಮಗೆಲ ಪೆದಂಬೆ ಅವಳು ಅಂದ ಅಮ್ಮೆ ತಾ ಒಲ್ಪ ತತ್ತಿಲ್ಲ ಅವಡತ್ತ ನಿಕುಲು ಎಂಚಿನ ಯಾರು ಪ್ರಾಯದಾರು ಎಡ್ಡನ ತೆರಿತಿನಾರು ಅಕ್ಲೆ ಪುರ ಎಂಚ ಮರ್ಯಾದೆ ಕೊರ್ದು ಮಾತಾಡು ಅಲ್ಲ ಅಲ್ಲ ಅಮ್ಮಗೆ ಬಿಟ್ಟಿನ ಬಂಡಂಬಿ ಅಮ್ಮಗೆ ಬಿಟ್ಟಿನ ಅಮ್ಮಗೆ ಬಿಟ್ಟಿನ ಬೊಕ್ಕೇರೆ ಬಿಟ್ಟಿನ ಅತ್ತು ಪಂಡ ಒಂದು ನ್ಯಾಯವಾಯಿನ ಪಾತ್ರ ಅತ್ತು ನ್ಯಾಯವಾಯಿನ ಪಾತ್ರ ಬತ್ತಿನ ಎಡ್ಡನ ಅರಮನೆಲಕ್ಕ ತೋಜುವೆ ತೆರಿದಿನಾರು ಪ್ರಾಯದಾರು ಮಂಡೆಡು ಮುಂಡಾಸು ಅಲ್ಲ ಅಂದ ಗುರುಕುಲ ಬಂತು ಜರ ಅಂದ ಪ್ರಾಯದಕ್ಲೆಗೆ ಹಿರಿಯಕ್ಲೆ ಪುರ ಮರ್ಯಾದೆ ಕೊರ್ದು ಪಾತ್ರ ನಿಕ್ಲೆಗೆ ಹೋಗ್ಲ ಗೊತ್ತ ಒಂದೇ ಪಂಡ ಮಗ ಹಿರಿಯರ ಈರ್ ಬಗಲ್ಲೆ ಒಂದು ಅಮ್ಮಗೂ ಬಿಟ್ಟ ಮಗೆ ಅತ್ತ ಬಗಲರ ವಂಡಿ ಯಾನು ಓಲು ನನ್ನ ಬಗಲು ಅವು ಈ ಈ ನಾಡು ನೆಂಚಿನ ಅಂದಯ್ಯ ಈ ಏನನಿತ ಬಗಲ್ ಎಂದು ಬಂದೆ ಯಾಂದಾನೆ ನಾಲ್ಗಾರ್ದ ಏನ ಅವು ಈ ಆಯ್ಕೆ ಬಂತು ಅವು ನಾಲ್ಗಾರ್ದ ಮಾತ್ರ ಬಗಲ್ನ ಮಗ ಗೊತ್ತಾಯ್ತಾ ಪಾತೆರ್ಲ ಗೊತ್ತಿರು ಪಾತೆರ್ನೇನು ಪಾತೆರ್ಲಕ ಪಾತೆರ್ನ ಪಾತೆರ ಅಂದ್ ಬನೋಲಿ ಅಂದ ಪಾತೆರ್ನ ಬಗುಲ್ಲ ಕಂಡ ಬಗುಲ್ ಉಂದೆ ಅನ್ಪಿನ ಅತ್ತನ ಯಾನ್ ಇತ್ತೊಂದು ಬಗಲ್ನೇನ ಅವೇ ಬಕೆಂಚ ಬಗಲ್ನೇನ ಮಲ್ಲತ್ತು ನಿಕ್ಕಳು ಅಂಚೆ ನೇರಂದನ ಅಂಚೆನೆ ದಾಯ ಗೊತ್ತಲ್ಲ ನಿಕ್ಕಳು ಎಲ್ಲ ಜೋಕುಲು ಕೋಡೆ ಬತ್ತಿನ ಬರ್ಸಗೋ ಬೋಬಲೇನಂತಿನ ನಿಕ್ಕಳು ಲಾಂಬು ಲಾಂಬು ಕಂಜಿ ದಂಬಿ ಅಪ್ಪಲ ಸುದ್ದ ಬರ್ಪುಜಿ ಮಗ ಅವ ಅಂತ ಬಂಡದ ಮಲ್ಲನಗ ಸುದ್ದ ಬರಡದ ನಾವೇ ಅಪ್ರು ಅತ್ತ ಅಂಡ ಆಡು ಎರ್ಮೆದ ಅಂಜಿ ಕಂಜಿದ ಆಡು ಒಂಜತ್ತ ಇತ್ತ ಎಲ್ಲಿ ಎಲ್ಲಿ ಜೋಕುಲತ್ತ ಅಂಚದಿಯಾನ ನಿನ್ನ ಪುರಾಣ ಇತಿಹಾಸ ವಿಷಯ ಬೆರಿ ಬತ್ತಿರತ್ತ ಅಂದೆ ಬೆರಿ ಬತ್ತ ಕಾರಣದ ನಿಕ್ಲೆ ಗೊತ್ತಾಯ್ತು ಕಾರಣ ಪಂಡರ ನಿಕ್ಕಳು ಅವಕಾಶ ಕೊಡ್ತಾರ ಮಗ ನಿಕ್ಕಳು ಕೊಡ್ತಾರ ಇಂದ ಆ ಪೊಣ್ಣು ಎನ್ನ ಕಾಶ ಮರ್ಮಲ್ ಮರ್ಮಲ್ ಬಣ್ಣ ಪಕ್ಕಟ್ಟಿಗಳು ಪಾತ್ರೆ ಪಾತ್ರೆ ಯಾಂದ ಆದ ಸತ್ಯ ಸತ್ಯ ಈ ಧಾರಾವಾಹಿಂಡಲ ಹೊರಕು ಮುಗಿಯು ಮಾರ ಉಮೇನ ಮುಗಿಯ ನಮಗ ಈ ಅವೆಲ್ಲ ತುಲಪು ಇಲ್ಲ ಅವೆಲ್ಲ ಬೊಕ್ಕೆ ಹೆಚ್ಚಿನ ಪನ್ನೆನೆ ಬನ್ಪಿನ ಉಂಟಕ್ಕ ಪನ್ಪಿನ ಕೇಳಿ ಅಮ್ಮ ಎನ್ನ ಮಗನ ಬುಡೆ ದತ್ತವು ಮಗನ ಬುಡೆ ದತ್ತು ಎನ್ನ ಕಾಶ ತಂಗಡಿನ ಮಗನ ಅವು ಎಂಚೇನೆ ಇಡ ಬತ್ತಲ ಅಲ್ಲಿ ಪಂಡ ಎಲ್ಲಿ ಉಪ್ಪುನಗನೆ ಅಪ್ಪೆ ತೀರ್ಪೋಡು ಅಂತದ ಕೊಂತ ಸಮಯದ ಮನಕ ಅಮ್ಮೆಲ ತೀರ್ದುಪೋಡು ಗತಿದಾಂತಿನ ಪೊಣ್ಣು ಆ ಬಾಲಿನ ಸಾಂಕುನಕುಲು ಏರು ಅಂಚ ಊರ್ದಕ್ಕಳು ಮಾತ ಒಟ್ಟುಗು ಸೇರಿಯರು ಒಂಜಿ ಸಭೆ ಮಲ್ತೇರು ಸಭೆ ಮಲ್ತದ ಬಂಡರು ಅನಾಥ ಬಾಲೆ ಗತಿದಾಂತಿನ ಬಾಲೆ ಅಂಚೆನೆ ಒರಿಯರ ಬಲ್ಲಿ ಅವನೇರ ಕೊಣೋದು ಸಾಂಕುನಕುಲು ಸಾಂಕುಲೆ ಕೆಲವು ಜನ ಅಡೇಗೆಲ್ಲ ಕುದುಂತೀರು ದಾಯ ಗೊತ್ತುಂಡ ಆನೆ ಬಾಲ ಅಂಡ ಕೊಂಡೊಂದು ಸಾಂಕಂಡ ಐಕ್ ವಿದ್ಯೆ ಕಲ್ಪಣ್ಣಿಂದ ಮಲ್ಲಾಯನದು ಬಕ್ಕ ಆರ್ದು ಉಪಕಾರ ಪುನಃ ಒಂದು ಪೊಣ್ಣು ಬಾಲತ್ತ ಏಲ್ಲ ಕೈತಲ್ ಬರ್ರೆ ಶುರುವಾಗಿ ಆತನ ಕೈ ಎಷ್ಟೊಂದು ಪ್ರಾಯ ಧರಿತೇವೆ ಆರು ಜನ ಬಂದಿರು ನಿಕ್ಕುಲು ಏರ್ಲ ತರವೆಚ್ಚ ಮಲ್ಪಡ್ಚಿ ಬಾಲ ನಿಕ್ಕುಲು ಏರ್ಲ ತಂದು ಒಪ್ಪಿನ ಪಡ್ಚಿ ಐಕು ಎಣ್ಣ ಒಂಜಿ ವ್ಯಕ್ತಿ ಉಂಡು ಏರ್ ಬಂಡಿ ಆ ಪ್ರಾಯ ಧರ ಆತನಿಗೆ ಏರಿಂದ ಬಂದಾಗ ಆ ಬಾಲದ ತಮ್ಮಲ ಉಳ್ಳೆ ತಮ್ಮಲ ನೀಡಕ್ಕೆ ತಪ್ಪುಡಾಗ ಅಂದೆ ಅಂಚೆಯನ ಪೋಯ್ ಬಾರಿ ಬೇಜಾರ್ದ ಸಂಗತಿ ಅಪ್ಪೆ ದಾಂತಿನ ಬಾಲೆ ಅಮ್ಮೆ ಇಜ್ಜಿ ಅಪ್ಪಣ್ಣ ಆ ಬಾಲೆನ್ನು ಯಾನ್ ಕೊಂಡದ್ದು ಸಾಂಕೊಡು ಯಾನು ಆಲೋಚನೆ ಮಾಡ್ತಾರೆ ದಾ ಗೊತ್ತುಂಡ ಎಂಕ್ ಪೊಣ್ಣು ಜೋಕುಲು ಇಜ್ಜಿ ಅಂಚದ ಆ ಪೊಣ್ಣು ಬಾಲೆನ ಯಾನು ಸಾಂಕದೆ ಮಲ್ಲೆ ಬಲ್ತದ ಅವಿನ ಮದ್ಮೆ ಮಲ್ತ ಕೊರಿ ಅಂದಂಡ ಒಂಜಿ ಬ್ರಹ್ಮ ಕಲಶ ಮಲ್ತಿನ ಅಂಚಿನ ಒಂಜಿ ತಂಗಡಿ ಮೀನು ಅಲ್ಲ ಮಾರ ಈತ ಮಾತಗಾರ ಪುಲ್ಯ ಮುಟ್ಟ ರಾಮಾಯಣದ ತುದು ಒಂದು ರಾಮ ಸೀತೆ ತಂಗಡಿ ಮಗಳತ್ತ ಅಂದು ಆತನಾಗ ಒಂದು ಲೆತ್ತೊಂದು ಬತ್ತೆ ಲೆತ್ತೊಂದು ಬರ್ತದೆ ಪೊರ್ಲುಡು ಸಾಕು ಒಂದು ಬತ್ತೆ ಅಣ್ಣ ಪೊಣ್ಣು ಬಾಲತುಲ ಅತ್ತ ಒಂಜಿ ವಿದ್ಯೆ ಇದ್ದಿ ನಾನು ಆ ಪೊಣ್ಣಗೆ ಮದ್ಮೆ ಅಪ್ಪಣ ಬನ್ಲಗೆ ಜೀವನ ಬಂದಿಡ್ದಕ್ಕ ವಿದ್ಯೆ ಒಂಜಿ ಪೊಣ್ಣನ್ನು ತೂಪಿನ ಆಲು ಏತ ಕಲ್ತದಾಲು ಒಂದೇನಿಗೆ ಆಲೋಚನೆ ಆಗ್ತದೆ ಅಂಚಾದ ಪುನಗ ಪ್ರಾಗ ಬರ್ಪಿ ಅಂತ ಪೊರ್ತುಡು ಮಲೆಗೆ ಮದ್ಮೆ ಬರ್ಪಡು ಆಲೋಚನೆ ಮಲ್ತೆಯ ಆಲೋಚನೆ ಮಲ್ತೆ ಆಲೋಚನೆ ಮಲ್ತದೆ ಒಂಜಿ ದಿನ ದಾನ ಮಲ್ತೆ ಒಂಜಿ ಪೊರ್ಲುದ ಒಂಜಿ ಜವನಲ್ಲ ತೊಂಬತ್ತೆ ಬಾರಿ ಬರ್ಲುತ್ತೆ ಮುಂಡಾಸುವಿನ ಕಟ್ಟೊಂದು ಬಲ್ದು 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 ಆತು ಪೊರ್ಲುತ್ತೆ ಗೊತ್ತಾಯ್ತಾ ಅಂಚ ನಮಗ ಆ ನಾವು ಹಾಕೆಂಟೆ ಮೋಲು ಮೆಲ್ಲ ಖಂಡಿತ ಬರಿಟು ಅಂತಂದು ಮಾಮಣ್ಣ ಇಡಬಲ್ಲೆ ಆಯೆ ತೋರಲ್ಲೇ ಆಯೆ ಉದ್ದಲ್ಲೇ ಹಾಗೆ ಗಡ್ಡ ಉಂಡು ಆಯನ್ಕ ಬುರ್ಚಿ ಮಲ್ಲೆತ್ ಮಲ್ಲೆತ್ತು ಜಾಗತ್ತುನ ಯಾಪಲ ಅಕ್ಲೆಗೆ ಮನಸ್ಸತ್ತನ್ನ ಮಾತ್ರ ನಮ್ಮ ಮದ್ದ ಮಲ್ತು ಕರಡು ಒಂದು ವೇಳೆ ಮನಸ್ಸಿದ್ದ ನಮ್ಮ ಮದ್ದ ಮಲ್ತು ಕರು ನಿಂದ ಎಲ್ಲದಲ್ಲ ಹೆಚ್ಚು ಕಮ್ಮಿ ಅಂಡ ಅವ ಅಪ್ಪ ಮಗ ಬರ್ಕೊಂಡು ಯಾನ ಅಪ್ಪ ಮತ್ತಂದ ಅಮ್ಮಗ ಸಮಾನ ಇತ್ತೀನಿ ಅಂತ ಅದು ಅವು ಬಿಡ್ಚಿ ನಾನು ಬಿಡ್ಚಿ ಯಾರಾಗ ಬಡ್ತೀನಿ ಆವಡತ್ತ ಕುಡಂಜಾನಲ್ಲೇ ತಂದು ಕುಡಂಜಾನಲ್ಲೇ ತಂದು ಬತ್ತೆ ಅವು ಬರ್ಚಮ್ಮ ಮಾಮ ಅವು ಗಟ್ಟದ ಬರೀ ಅಂಡು ಗಟ್ಟದ ವರೆಗೆ ಅವನು ಪೂಜಿ ಎಂಕ ಅವಳು ಪೋಡಿಗೆ ಹಾಕೊಂಡು ಮಲ್ಲೆತ್ತು ಅಲ್ಲಿಗೆ ಬರುತ್ತೆ ಒಂದ್ ಪಾಡು ಎಡ್ಡೆವಲ್ಲ ಆನತ್ತಿನ ತೂಕ ಬಂದ ಆಲೋಚನೆ ಮಲ್ತಂದಿರುತ್ತೆ ಆಂಡ ಒಂಜಿ ಕೋಡೆ ಕತ್ತಲೆ ಒಂಜಿ ಘಟನೆ ನಡತ್ತೆ ಕೋಡೆ ಅಂದು ದಾಗತ್ತುಂಡ ಯಾರು ಸಂತೆಗೆ ಬೋದು ಬರ್ಪಿನಂತೆ ಪೊರ್ತುಡು ಮೋಲು ಬಯಲ್ಡೆ ಪೋಂದಿಲ್ಲ ಮೋಲು ಹೋಪಿನಿ ಯಾರು ಇಂಚ ಆಲೋಚನೆ ಆತು ಓಲ ಕುಂಟ ಇಂಚೆಪ್ಪು ಈರು ತರಕಾರಿ ಗಮ್ಮತ್ ಬತ್ತಾತಾರ ಈರ ಗೊರಿಯಾಗ ತುಂಬಂದು ಬರ್ರಿ ಜತ್ತ ಅಂಚೆ ಅಲ್ಲ ಬರ್ಪೆ ಅಲ್ಲ ಮನಸ್ಸು ನಾನು ಎಂಕುತ್ತಾನೆ ಅಂದು ಆತ ನಮ್ಮೆಲ್ಲ ತೂಪೇನೆ ಮೂಲು ಹೊರ ದುಂಬು ಹೊರ ಪೇರ ಒಂದು ದುಂಬು ಹೊರ ಪೇರ ತೂವನ್ ತೂವಪ್ಪ ಒಂದಿಲ್ಲ ಹೌದೇ ಕಲ್ವೆರ್ಲಕ್ಕ ಪೋಯ್ಲಕ್ಕ ಹಣ ಒಡೆ ಬೊಬ್ಬಿನ ಮೂಲಂತು ನಾಗ ಓ ಅಲ್ಪ ಮಲ್ಲಾನಿ ಮರಾಜ್ಯ ಮರತ ಮುದೆಲ್ಡು ಬರಿ ಮೆಲ್ಲ ನಿಲ್ಕೊಂದಲ್ಲಿ ಒಂದು ನಾಲ್ಕು ಮರತ ಮುದೆಲ್ಲ ಕುಕ್ಕು ಬೇಜಾರು ಬರ್ತೀವಿ ಕುಕ್ಕತ್ತ ಪೊಗಲ್ ಬೇಜಾರು ಬರ್ತೀವಿ ಅದಕ್ಕೆ ಪ್ರಸಂಗಿ ಪಾತೆನಾಗ ಮಾತ ಅಡ್ಡ ಬತ್ತನ ಜಾಗತ್ತೆ ಮೆಲ್ಲ ತುಯ್ಯೆ ತೂದಾನೆ ಅಪ್ಪದ ಮೇಲೆ ತಬಕ್ಕಲಾಗಿಂದ ಪೋಯಿ ಮೋಲ್ದಾನೆ ಮಲ್ತಲು ಮೆಲ್ಲ ಕೆದ್ದು ಪೋಯಾలి పండగ ಬಂದಿಕ್ಕೆ ಗೊತ್ತಾವಡತ್ತ ಅಲ್ಪ ನಾಲ್ಕು ಕುಂಟು ನಾಲ್ಕು ಇಲ್ಲಾಗ ಬರ್ತಲ್ಲ ಅಂಚ ಒಂದೇನು ಗುಟ್ಟು ಬತ್ತಡೊಂದು ಆಲೋಚನೆ ಮಲ್ತೆ ಕೋಡೆ ಕತ್ತಲೆಗಿಂತ ಆಲೋಚನೆ ಮಲ್ತೆ ಯಾನ್ ಜೈದಿಜಿ ಒಣಸು ಮಾತಾಡಿ ತೂಕ ಇನ್ನೂ ಹಣ್ಣಲ್ಲಿ ಗುಟ್ಟು ಬತ್ತಡು ಮೆಲ್ಲ ಜೆತ್ತಿಲಕ ಮಲ್ತೆ ಮಲ್ತೆ ಇಂಚ ತೂಪೇನೆ ಬಾಕಿಲ್ ತಿತ್ತಿನ ಶಬ್ದ ಕೇಳಿ ಒಡೆ ಏನು ಬಾಕಿಲ್ ಬಾಕಿಲ್ ಎತ್ತು ತೂನಾಗ ಒಂಜಿ ಕುಂಟದ ಗಂಟನ ಪತೊಂದು ಆ ಆಣನ ನಾಡೋ ಒಂದು ಪೊಂದುಲ್ಲಲು ಉನ್ನೇನು ತೂದುಲ್ಲ ಯಾನ ಮನಿಪಂದ ಕುಲ್ಲೊಲ್ಯ ಎನ್ನ ಮರ್ಮಲತ್ತ ಮರ್ಯಾದ ಪ್ರಶ್ನೆ ಅತ್ತ ಆಯ್ಕೆ ಮಾಡಾದ ಅಲ್ಲೇನು ಯಾನು ಹೋಯ್ತಂದು ಬರ್ತೀನಿ ಯಾರು ಒಂಜಿ ಪಾತ್ರ ಬಂತೆ ಅಲ್ಲೇ ಎನ್ನ ಮರ್ಮಲು ಅಲ್ಲಿಗೆ ನೋಪುವೆ ಅತ್ತನ್ನ ಹಾಕುವೆ ಮೂಜಿ ತುಂಡು ಮತ್ತು ಮೂಜಿ ಕಾಲ ಕೋಪೆ ಕೆಣ್ಣಗಳು ನಿಕ್ಕಲೇ ಇಡಲಿ ಅಮ್ಮ ಈತ ಗೊತ್ತ ಎನ್ನ ಪುದರೆ ಗೊತ್ತಾ ಇದೆ ಎಲ್ಲ ಪುದರೆ ಗೊತ್ತ ಮಕ್ಕಳು ಮಾತಾಡ್ರಿ ಯಾರು ಹೇಳಿದ ಮಕ್ಕಳೇ ಗೊತ್ತಿಲ್ಲ ಎನ್ನ ಪುದರ್ ಬಂಟೆ ಪುದರ್ ಬಣ್ಣ ನಿಕ್ಕಲೊಂದು ಕೆಲಸ ಅಲ್ಪ ನಿಕ್ಕಲ ತಿಗಲೇನಂತ ಗಟ್ಟಿ ಹೊಲ್ತಲ್ಲ ಒಂದು ವೇಳೆ ತಿಗಲ ಬಿಡೋದು ಸೈತಾರ ನನ್ನ ಮಗ ನಿಕ್ಕಲ ಅಪ್ಪ ಮಗ ಜೋಕುಲಿ ಜಂದ್ರೆ ಪುದರ್ ಬಣ್ಣಗ ಸೈಪರೆ ಅಲ್ಲ ಮತ್ತೆ ಕೆಲವು ಜನಕ್ಕೆ ಅಂಚಾಪುದು ಕೆಲವು ಜನಕ್ಕೆ ಅಂಚಾಪುದು ಪುದರ್ ಆತು ದುಣ್ಣುಣ್ಣು ಜೋರ್ ಬಂಡದ ನಿನ್ನ ತಿಗಲೆ ಬಿಡು ಅವು ಗಟ್ಟಿಂಡಮ್ಮ ಅವು ಗಟ್ಟಿಂಡು ಇತ್ತದತ್ತಾವ ನಿಕ್ಕಲಕಲ್ಲ ಅತ್ತತ್ತಾವ ಗೊತ್ತಾಯ್ತಾ ನಾ ಯಾನು ಸರಿಯಾದ ಕೆಬಿಗರ್ದು ಕೈಲೇ ಸರಿಯಾದ ನಾ ಯಾನು ಯಾನು ಕೇಳುಂಡತ ಯಾನು ಯಾನು ಮುಂಡಾಸ ಮುತ್ತಪ್ಪೆ ದಾದ ಮಗ ಕುಕ್ಕು ದಾದ ನಾಡು ಪಾಂತೆಲು ಸಾಧಾರಣ ಬುರಿಯ ಅವು ದೊಂಬುಗು ಮಗ ಈ ಮುಂಡಾಸು ಮುತ್ತಪ್ಪಿ ನಿನ್ನ ಅಮ್ಮೆ ಅಮ್ಮೆ ನಾ ಮುಂಡಾಸು ನಾರಾಯಣೆ ಮುಂಡಾಸ ಆಯ್ತಪ್ಪಿ ಮುಂಡಾಸ ಆಲಂದೆ ಮುಂಡಾಸು ಸುಬ್ಬಣ್ಣೆ ಬೊಕ ರತ್ನನ್ನೇರು ನಿನ್ನ ತಿದ್ದೆ ಮೇರ್ನ ಫಲೆ ತಿದ್ದೆ ಮೇರ್ನ ಫಲೆ ಮತ್ತೆ ಮುಂಡಾಸನಿಗಳ ಪರಂಪರೆ ಅಮ್ಮ ಯಾನೇ ಸಾದೆ ಪೋಂಡ ಯಾವು ಏತು ಜನ ಗೊತ್ತುಂಡ ಏಯ್ ಅಲ್ಲ ಬತ್ತೇರು ಅಕ್ಕರ ಬಲಿ ಅಕ್ಕರ ಬಲಿ ಅವು ಕಾರಣ ಈ ದಿನೋಲ ಮೀಂಡ ಅಂಚ ಮನ್ಪುಜೇರು ಒಂದು ತಿಂಗಳುಗರ ವರ್ಷಗರ ಮೀಂಡ ದೂರ ಬಂದ ಮುಖದ ಸೈಪುಂಡ ಯಾನದಾನ ವಾಸನೆ ಬಣ್ಣಗ ಸಾದಿ ಬಿಡ್ಲೆ ಅನ್ಪಿನ ಅಂಚತ್ತು ಐತು ಗತ್ತು ಗಂಭೀರ ಗೊತ್ತೆ ಮಲ್ಲ ಜನ ಪ್ರಶ್ನೆ ಮಲ್ಪನಗು ಸಾಮಾನ್ಯ ಚಾಲಿ ಬೋಲಿ ಜೋಕು ಲತ್ತು ಅರಸು ಮಗೆ ಯಾರು ಬಾತಿರ್ನ ಮಂತ್ರಿ ನಮಗೆ ಸೇನಾಧಿಪತಿ ನಮಗೆ ಒಂದು ಅರಸಲ್ಲ ಮಗೆ ಅಂದು ದಾನೆ ಕೈ ಬಂಕಿತ್ತಂಡೆ ನಾಲ್ ದಿನ ಲಡ್ಡೆ ಅಲ್ಲ ಓ ಈ ಬಣ್ಣದ ಅಡ್ಡಾಡೊಂದುಜ್ಜಿ ಈ ಅರಸು ನಮಗೆ ಯಾನ್ ದಾಯನಿಕ ಕೈ ಮುಗಿನಿ ನಿನ್ನ ಅರಸುಗಳು ಪಟ್ಟದ ಮನೆಕಲ ನಿನ್ನ ಅರಸ ಅಪ್ಪಾಜಿಗಳ ಗೊತ್ತಾಯ್ತಾ ಈ ಮಲ್ಪಡನ್ನ ಕರ್ತವ್ಯ ಹೋಗುತ್ತೆ ನಮಗ ಊರು ಊರ ತಿರ್ಗೋಡು ಏರು ಕಲ್ಪಂದಿನ ಕುಳ್ಳುಳ್ಳೇರಿ ಏರು ಮದಿಮೆ ಪಣ್ಣು ಜೋಕುಳ್ಳುಳ್ಳೇರಿ ಅಕ್ಲೆಗೆ ಬಾತ ಮದಿಮೆ ಮಲ್ಪರಿಗೆ ವ್ಯವಸ್ಥೆ ಮಲ್ಪಡ ತಂದೆ ಇಂಚ ಬತ್ತ ಸಾಧ್ಯ ಪೋಣಗ ಪೊಣ್ಣು ಮಲ್ಪಡ ನಿನ್ನಟಕ್ಕೇಂದಿ ಯಾನ ಕಲ್ಪೊಡೊಂದಿಜ್ಜಿ ಓದುವುದು ಶಾಸ್ತ್ರ ಇಕ್ಕುವುದು ಗಾಳ ನಿನ್ನ ಹಣೆ ಬರಬರ ಇಂಕು ದೂರೊಡೆ ತೂತಮ್ಮ. ಏ ಸತ್ಯ ಅಲ್ಲ ಅಲ್ಲ ನೆಟ್ಟುಪುಡಿ ನೆಟ್ಟುಪುಡಿ ಮಗ ಎಲ್ಲ ಯೋಗ್ಯತೆ ಗೊತ್ತಾಗತ್ತಾ? ಸತ್ಯ ಮಂಡ್ಯದಲ ಒಂದು ಪರಬ್ಬೆಯ ಮೀಸೆಗೆ ಮಚ್ಚಿ ಓ ಪರಬ್ಬ ಯಾನ ಪರಬೆ ಯಾನ ಪರಬೆ ಪರಬ್ಬೆ ನಿನ್ನ ಅಮ್ಮೆ ಪರಬೆ ಅಮ್ಮನ ಸುದ್ದಿದೆ ನಿನ್ನ ಅಜ್ಜಿಯರ ಪರಬೆ ಅಮ್ಮನ ಸುದ್ದಿದೆ ಪಡ್ತಿ ಅಮ್ಮ ಇದ ಕಾ ಪರ್ನಿರ ತಾಲ್ನಗ ಕಾಯಿ ಇರ ಚೆಲ್ತೊಂದು ಯಾ ಅವು ಬಕ ಪರ್ನಾಪನ ಉಂದತ್ತು ಗೊತ್ತಾಯ್ತಾ? ಮುಂಡಾಸು ಬಾಡಿ ಮಾಡಿಯ ಮುಂಡಾಸು ಮುಂಡಾಸು ಕೈ ಬಾಡಿ ಇರತ್ತ ಮುಂಡಾಸು ಕೈ ಬಾಡಿ ಇರತ್ತ ಇನ್ನು ಮುಟ್ಟೆ ಎಂಕ ಮುಂಡಾಸಿಗೆ ಕೈ ಬಾಡಿ ಏ ಸತ್ಯ ಆ ಮೀಸೆದಲ್ಲ ಅಲ್ಲ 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 ಮುಂಡಾಸಿದ್ದೆ ತಾನೆ ಜವಣ್ಣರಿಗೆ ಇತ್ತಿರ ಮುಂಡಾಸು ಮಗ ಮೀಸೆದಲ್ಲ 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 ಅಯ್ಯಯ್ಯೋ ಬಾಬಾ ಅಯ್ಯಪ್ಪ ಕೆಟ್ಟರ ಉರಿಯೋಡು ಮಗ ಉರಿಯೋಡು ಅಯ್ಯಪ್ಪ ಅಯ್ಯಪ್ಪ ದೊಂಡ ಕೈ ಬಾಡ್ದು తెలుపురా తెలుపురా తెలుపులే అవే తెలుపులే ಇಂದೆ ನರಮೇ ಎನ್ನ ಒಟ್ಟುಗು ಕೋರ್ದ ಕಟ್ಟಗೆ ಕಂಬಳಗ ಮಿಂಡಿ ಬತ್ತರಂದಾಂಡ ನಿಕ್ಲ ತಿರುಗುದಿಲ್ಲ ತೋಯ ಅಮ್ಮ ನಿಕ್ಲಾಂಡಲ್ಲ ಬಲ್ಲೆ ನನ್ನ ನಾಲ್ಕು ಜನ ಜವಡೆ ಬಲ್ಲೆ ಅಕಡೆ ನೋಪುಲೆ ನಿಕ್ಲಕ್ಕೆ ಇಂಚಿನ ಬೇಡ ಅವು ಯಾರು ಗೊತ್ತಾನ ಬಲ್ಲೆ ಅಣ್ಣ తెలుపురా తెలుపులే ಅವ తెలుపులే ಏರ್ನ ಏರ್ನ ಮಂಡೆ ಬೆಟ್ಟ ಒಂದು ಉರಿಯುನು ಮಾರ ಕಾಸ ಮರ್ಮ ಮತ್ತೆ ಬೇಗ ಎಂಚಿನ ನಾಡು ಎಂಚಿನ ಏಯ್ ಮರಲ ನಾಡು ಎಂಚಿನ ಮರಳಿ ನಮ್ಮಿ ಏಯ್ ಮಾತ್ರ ಬಳ್ಳಿ ಕಾರ್ ಬತ್ತು ಅತ್ತು ಮರ ಕಾರ್ ಪತ್ತುವೆ ಪತ್ತುವೆ ಅನ್ನು ಪತ್ತುವೆ ಅಪ್ಪಣ್ಣಂಗೆ ಕಾರ್ ಉಂಡ ಲಕ್ ಲಕ್ ಅಯ್ಯಯ್ಯೋ ಲಕ್ಯ ಬೋಡ ನಿಕ್ ಪಾಪೆ ಒಂದು ಬೋಡ ಪಾಪೆ ಕಲ್ಲುಟ್ಟಿ ಕುಟುಂಬ ಕರತ್ ಮುಟ್ಟು ಒಂಚೂರು ಕೈ ಬತ್ತು ಮಗ ಕೈ ಬತ್ತಿ ಲಕ್ಕರ ಯಾ ನಿನ್ನ ತಮ್ಮಲೆಂದ ನಿನ್ನ ತಮ್ಮಲೆಂದ ಮಗ ಒಂಚೂರು ಕೈ ಬತ್ತು ಬೋಡ ಈ ಪ್ರಾಯ ಕೊಂಡ ಮರಲಿ ನಾ ಹತ್ತದ ನಾನು ಉಂದೆ ಗತ್ತಿಗ ದಂಟೆ ಗೊತ್ತಾನ ನಮ್ಮ ಏ ತಾರು ತಿಪ್ಪಿಗನ ಹೊಟ್ಟೆ ತಿಪ್ಪಿ ಹೊಟ್ಟೆ ತಿಪ್ಪಿಗನ ಪೋ ತಿಪ್ಪಿ ನಿಕ್ ಎಂಕ್ ನಮ್ಮ ನಾನೇ ದಂಟೆ ಅಂತೆಲ್ಲ ಕೊರಿಯ ಮಗ ಇತ್ತ ತಿಪ್ಪಿಲ ಕೊರ್ಪಾನೆ ಹಾ ಯಾನಿ ಅಮ್ಮ ಇನಿ ಎಂಕ್ ಕೊರುವ ಮಗ ಎಲ್ಲ ಇಲ್ಲ ಬೋದು ನಿನ್ನ ಅಮ್ಮಗ್ಲ ಕೊರುವವ ಗುಡ ಅಮ್ಮ ಬೋ ಬೋ ಮಾತಾಡ ಬಳ್ಳಿ ಬೋ ಬೋ ಪೋಪೆ ಮಾರ್ರೆ ಮೆಲ್ಲ ಜತ್ತು ಬೋಡು ಮೆಲ್ಲಗಾದ ಪೂರ್ಣ ಸೊಂಟ ಮೆಲ್ಲ ಜತ್ತು ಬೋದು ಒಂದು ಎಲ್ಲಂಜಿಗೆ ಓಡುದ తెలుపులేవా ಇಪ್ಪ ಬಾಯವರ ಪರಬಾಗ ಮರಲ ಉಂಟಿದ್ನ ಏಯ್ ಬೇಜಾರಾಯ್ತು ಹೋಯ್ ಹಾ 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 ಹೋಯ್ ಹೊಲೆ ನಡುನಡುಗಿದ ಬಯ ಪೋಡಿಗಳು ನಡು ನಡುಗದ ನಡುಗದ ಅಪಗೇನೆ ಕೋಡಿ ಕೋಡಿ ಕೋಟಿ ಪೊಳ್ಳನೆ ಕೋಡಿ ಕೋಡಿ ಕೋಟಿ ಸತ್ಯಲ ಪಾತಿರುವೆರಿಂತ ಕೋಡಿಗಿಡಿ ನಡಿಗಿರಿ ನಡಿಗಿರಿ ಕೋಡಿ ಕೋಡಿಗೆ ಕೋಟಿ ನಾಡರಾಯಣ ಮಗಿಲ ಸತ್ತಿನ ಬಾತಿರು ಬಿರುಂಜ ಅಪೂರ್ವ ಸತ್ಯ ಮನೋಜ ಸತ್ಯ ತುಯ್ಯರಯ್ಯ ಪೋಡಿ ಪೋಡಿದು ಕೋಡಿ ಕೋಡಿ ಪೋಪುನಂಜಿನ ಪಣ್ಣು ಓಡಿದಲ್ಲ ಓಡಿದಲ್ಲಿ ಸರ್ರಪುರ ನಡ್ಕೊಂಡುಂಟು ದಾನನೆ ಅವಡಿಯ ಪಾಪದ ಪಣ್ಣು ಅಳ್ಳ ಪಾತಿರ ಏ ಅಪೂರ್ವ ಪಾತಿರಿಯ ನೀನಡ ಹೆಣ್ಣು ಮಣ್ಣು ಗೊಣ್ಣು ಕಣ್ಣು ವನದು ಮಲಮಲ್ಲ ಪಾತ್ರ ನಿತ್ತರ ಮಾರೆ ಎಂಕ್ ಪೊನ್ನುಳ್ಳ ಪಾತ್ರದ ಅಭ್ಯಾಸ ಹೆಜ್ಜೆ ಹಾ ಹಾ ಈ ವಾತೆ ಹಾ ಅಂಚನೆ ಈ ಪಾತಿರ ಯಾವ ಪಾತ್ರ ಕಲ್ಲಜ್ಜಿ ಈ ಪಾತಿರ ನಾನು ಏನೋ ಪಾತಿರ ಪಾತ್ರ ಪಾತ್ರ ಈ ಕಾತೊಂದಿತ್ತ ದೊಲ್ಲೆ ಪೊಣ್ಣೆ ಏರಿ ಹಾ ಕುದುರದಾದ ಊರೋಲು ಅಪ್ಪೆಮ್ಮೇರಿ ಪನ್ವನ ಸತ್ಯ ಇದಲ್ಲ ಈ ಆನಮನಿ ಪಾತ್ರ ಮಾರ ಅಲ್ಲಿ ಪೇಪೆ ಡುಮ್ ಡುಮ್ ಬಂತು ಪೇಪೆ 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 ಪಾ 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 ನಿಕ್ಕೆ ಪಡ್ದು ಕಸುರು ಇಲ್ಲ ಬಾಯಿ ಬಾಯಿ ಬರಲ್ಲ ಪೊಣ್ಣು. ಇಡಬಲ್ಲ ಪಾತ್ರ ಒಂದಿಜ್ಜ ಅಂದು. ಅಂತು ಪಂಡ ಕೋಡಿದಲ್ಲ ಅಲ್ಲಿ ದಾನನೆ ಅವಡ ಈ ಪುಣ್ಣಮೆದ ದಿನ ತಾನೆ ತಿಕ್ಕನಂಜ ಪಣ್ಣು ಅಂದಪ್ಪ. ಮೂಲೆ ಈ ಪುರ್ಲ ಪುದರ ಅವಡ ಪುದರ ಅವಡು, ಪುದರ ಅವಡು. ಪುದರಿ ಎಂಚ ಎಂಚ ಯಾ- ಪುದರುದಾಗನ ಉದರುದಾದನ ಪೂರ್ಣಮೆಲಗಿರ ತಿಕ್ಕಿನಾಗ ಈ ಪುಳ್ಳಿಯೇರ ಪುದರುದಾದನ ಪುಳ್ಳಮಿದ ಪೊಳ್ಳದಲೆಪ್ಪುಗ ಪುಳ್ಳಮಿದ ಪುಳ್ಳಮಿದ ಪುಳ್ಳೊಂದು ಲಿಪ್ಪುಗ ನವಲೆಪ್ಪುಗ ಆಸುರಿನಿ ಕೊರ್ಕ ಆಸುರಿನಿ ಕೊರ್ಕ ಪುಳ್ಳಮದ ಗೀರಾಜಿ ದಿಕ್ಕಿನ ಪುಳ್ಳಯೇವ ಪುನರುದ್ಧಾರಣ ಪುಳ್ಳಮದ ಪುಳ್ಳದೆಲೆಪ್ಪುಗ ಆಸರಿ ಕೊರ್ಕ ಆ, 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 ಆ. ಪೊಣ್ಣು ಏರ ಪುದರ್ದಾದನ ಒಂಜಿಲ ಗೊತ್ತು ಏರೆ ಗೊತ್ತು ಅಂತ ಬಂಡದೆ ಪೊರ್ಲ ಕಂಟದ ಪೊಣ್ಣು ಅಲ್ಡನಿಕೇನ್ ಅತ. ಅವು ಪೇಪೆ ಅಂದು ಅಲೆ ಬನ್ನಿ ಸಾಧ್ಯ ಅಂತ ಬಂಡದೆ ನಮಕ್ ಪಾತೇರಿಯರ ಪಣತ ಪೊರ್ಲ ಕಂಟದ ಪೊಣ್ಣಂಗ್ ಪೊರ್ಲದನೆ ಪುದರ ದಿವಡು ಅತ ಅಪುರ ಒಂಜೆಡ್ಡೆ ಪುದರ್ದಿಲ್ಲ ಪುದರ್ ಯಾನ್ ಅಲೆಗೆ ಕೂಸಮ್ಮ ಅಂದ್ ಬುಕ್ಕ ನಿನ್ನ ಬಾಡಿ ಎಡ್ಡೆ ಪುದರ್ ಏಪವರಿ ಒಣ್ಣುಲೆಗೆ ಎನ್ನ ಬಾಡಿ ಶಬ್ದ ಬರ್ಪಿನ ಅವ್ವೆ ಮಲಜಿ ಈ ಪುದರ್ ದೀಪನೇ ಬಡ್ಚಿ ಏನ್ ದೀಪೆ ಇದಿಲ್ಲ ಈ ಕಾತೊಂದಿಲ್ಲ ಆಂಡ ಭವಿಷ್ಯ ಮುಖ ಭವಿಷ್ಯ ಹತ್ತ ಭವಿಷ್ಯ ಆಂಡ ಏನ್ ಪುದರ್ ಇದೆಯಾ ಪೂರ ಆಂಡ ಖಂಡಿತ ಪುಣ್ಣಮೆದ ಪಣ್ಣು ಪೂರ್ಣಿಮಾ ಎಂಚ ಪುಣ್ಣಮೆದ ಪಣ್ಣು ಪೂರ್ಣಿಮಾ ಪುದರ್ ದೀಪೆ ಪುಣ್ಣೆ ಏ ಅತ್ಯ ಎಂಚ ಸತ್ಯ ಪುದರ್ ಪೂರ್ಣಿಮಯ ಪುಣ್ಣಮೆದ ಪಣ್ಣು ಎಡ್ಡಂಡು ಪುದರ್ ಪುಣ್ಣೆ ಪೋಡಿಗೆ ಬಿಡು ಧೈರ್ಯ ಮಾಡ್ತದೆ ನನ್ನ ಮಿತ್ತು ಬಾ ಮಂಡೆ ಬೆಚ್ಚಲ ಎಂತಲ್ಲ ಆಣ ನಿನ್ನ ಆಣ ಬಾತೇರು ಅಂದೆ ಬಾತೇರು ಬಾತೇರು ಪಾಪ ಪಾಪ ಪಾ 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 ದುಂಬೆ ಪೋಡಿದಲ್ಲಿ ಸಾಯ ಪೋಡಿ ಕಟ್ಟ ಮಾರಾಯ. ಈ ಪೊನ್ನುಲು ಪೋಡಿಯರಂದು ಬಂಡ ಯಾನ್ ನಂಬುಜೆ ಅಂತ ಮಾಡಿದ್ರೆ ಹಾಲು ಪೋಡಿದಲ್ಲತ್ತ ತಾಯಿ ನಮ್ಮ ಪೋಡಿಗೆ ಯಾನ್ ಎಂಚಿನವನ್ನಿ ಎಂಕ್ಲೆ ಕಾಪುಜಿ ಎಂಕ್ಲ ಆಣು ಜೋಕುಲು ಅರಮನೆಗೆ ಲೆತ್ತೊಂದು ಒಪ್ಪ ಅಲ್ಪ ಅಜ್ಜಿಲ್ಲೇರು ಆರ್ ತಾಂಕುವೆರು ಈ ರಕ್ಕಸಲಕ ಮಲ್ತಂದ್ರೆ ರಕ್ಕಸಲ ಕೆಚ್ಚಿರೆ ಪಣ್ಣೆ ಬಲ ನಿನ್ನ ರಕ್ಷಣೆ ಎಂಕ್ಲು ಬುಜ್ಜನಲ್ಲ ಪಾಪ ಪಾಪ ಎಂಚಿನವನ್ನಿ ಎಂಕ್ಲೆ ಕಾಪುಜಿ ಎಂಕ್ಲ ಆಣು ಜೋಕುಲು ಅರಮನೆಗೆ ಲೆತ್ತೊಂದು ಒಪ್ಪ ಅಲ್ಪ ಅಜ್ಜಿಲ್ಲೇರು ಆರ್ ತಾಂಕುವೆರು ಈ ರಕ್ಕಸಲಕ ಮಲ್ತಂದ್ರೆ ರಕ್ಕಸಲ ಕೆಚ್ಚಿರೆ ಪಣ್ಣೆ ಬಲ ನಿನ್ನ ರಕ್ಷಣೆ ಎಂಕ್ಲು ಬುಜ್ಜನಲ್ಲ ಪಾಪ ಪಾಪ ಪತ್ತೇನೆ ಬಿಳಿ ಪುರುಷೆ ಬಾಯಿನಿ ಕಟ್ಟಿದ ಹೊಸ ಭಾಷೆ ಬಾಯಿನಿ ಕಟ್ಟಿದ ಹೊಸ ಭಾಷೆ ಆ, ಆ, ಆ. ಪತ್ತನೆ ಪುರುಷೆ ಪತ್ತನೆ ಪುರುಷೆ ಬಾಯಿಡಿ ಕಟ್ಟಿದ ಹೊಸ ಭಾಷೆ ಬಾಯಿಡಿ ಕಟ್ಟಿದ ಹೊಸ ಭಾಷೆ ಬಿಳಿ ಪುರುಷೆ. ಮಸ್ತ್ ಬಿಟ್ಟು ಲಡಾಯಿಯ ಮಲ್ತಿಲೆ ಮಸ್ತ್ ಬಿಟ್ಟು ಲಡಾಯಿಯ ಮಲ್ತಿಲೆ ಪುತ್ತುಳು ಪುದರಾಗಿನಿ ಪಂಡಿನಿ ಮಸ್ತ್ ಬಿಟ್ಟು ಲಡಾಯಿಯ ಮಲ್ತಿಲೆ ಪುತ್ತುಳು ಪುದರಾಗಿನಿ ಪಂಡಿನಿ ಪತ್ತನೆ ಬಿಳಿ ಪುರುಷೆ ಪತ್ತನೆ ಬಿಳಿ ಪುರುಷೆ ಬಾಯಿಡಿ ಕತ್ತಿದ ಹೊಸ ಭಾಷೆ ಬಿಳಿ ಪುರುಷೆ. ಆ. ನಮಸ್ಕಾರ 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 ಏನು ಚೆನ್ನಾಗಿ ಗೊತ್ತಾಂಡೆ ಇಜ್ಜಿ ಪಿಲಿ ಬುರ್ಸೆ ಪಿಲಿ ಬುರುಷಿ ಏಸದ ಬೇಸದ ನಿಜ ಜೀವನದ ಬುರ್ಸೆ ಮಧ್ಯಾಹ್ನ ಊಟ ಖಾಲಿ ಬುರ್ಸೆ ಮಧ್ಯಾಹ್ನದ ಬುಕ್ಕ ಪಿಲಿ ಬುರ್ಸೆ ಅವಲ್ತು ಪಿಲಿ ಪಿಲಿ ಮಧ್ಯಾಹ್ನದ ದುಕ್ಕನೆ ಪಿಲಿ ಬರ್ಬೋದು ಅಂದ ಮಧ್ಯಾಹ್ನದ ತುಂಬ ರಾಜೆ ಪಿಲಿ ಅದೇ ಬರ್ತಕ್ ಬುಡ್ಪಿ ನಾವು ಉದಾಹರಣೆ ಪಿಲಿ ಬುರ್ಸೆ ಉಪನ್ಯುಂಡೆ ಪೆಟ್ಟಡು ಬಾರಿ ಬಿರ್ಸೆ ಅಂದ ಪೆಟ್ಟಡು ಬಾರಿ ಬಿರ್ಸೆ ಬಂಡ ನಮ್ಮ ಪೆಟ್ಟಿನ ಬಂದ ಲಡಾಯಿ ಪೂರ ದುಡ್ಡು ಕೊಡ್ತೇತನು ಅಂದ ಅಂಚಲ ಕ್ರಮ ಉಂಡ ನಮ್ಮ ಬಾನ್ನ ಜಾಗೆ ಉಂಡೆ ಪೆಟ್ಟಡು ಓ ಏತ್ ಜನಕ್ಕೆ ನೋತಿನ ಕೈ ಒಂದು ಹಾ ತಿಂತನೇನ್ ಫಂಡ್ರೇಜ್ ಕೊರ್ತಿನೇನ್ ಮಾತ್ರ ಬಂದು ಅಂಚ ಬಾರಿ ಜವ ಆ ಕಲೊಕ್ಕೆ ಬಾಡ್ ಹಾ ಯಾನ್ ಪೋಯ್ ಬೆಟ್ಟಕ್ಕೆ ಜನಕ್ಕಳು ಚೂರು ಪೋಡಿವಿ ಆತ ಆತ ಪಿಲಿ ಬುರ್ಸೆ ಬತ್ತೆ ಹಾ ಅಂಚ ಹ್ಮ್ ಅವೇ ಸುರು ಸುರು ಮಾಲ್ತನೆ ಇಂಚ ಗೊತ್ತ ಎಂಚವು ಒಂಜಿ ಕೋರ್ದಾಟದಟೆ ಪೋಯಿನೆ ಹಾ ಹಾ ಅಲ್ಪ ಮಂತ ಕೋರ್ಲೇನ್ ರಾಸಬಾರ್ದು ಕಾಟದ ಮಂತ ಇತ್ತೇರಿ ಅಂದ ಬಾ ಅಲ್ಪ ಒಂಜಿ ಪಾಪದ ತೂದು ರಡ್ಡು ಬಿಡ್ಬಿಡಿ ಹೌದೇ? ಜೋರ್ದೆ ಬೀರ ಮಾಡುಜಿನ ರಡ್ಡು ಉಡುಪಿಂಡು ಸುರು ಮಲ್ಪನಾಗ ಇಲ್ಲಿ ಹಿಡ್ದು ಸುರು. ಎಲ್ಲಿಡ್ದೆ ಸುರು ಮಾಡು. ಆಯ ಮನೆ ಪೂಜೆಯಿಂದ ನಂಗೆ ಗೊತ್ತಾವಡು ನಿಗಾಂಟು. ಐದಕ್ಕೊಂಜಿ ರಡ್ಡು ಉಡುಪು. ಅದ ಆತನಾಗ ಜನಗಳು ಸೇರ್ವೆ, ಏರ್ ಹಾಕಿನಿ ಏರ್ ಹಾಕಿನಿ. ಆತನಾಗ ನಡುಟೆ ಅಕಲ್ನ ಕಾರ್ದ ನಡಿಟ ನೂರ್ದು ನಮಸ್ಸಿದ ಇಲ್ಲ. ಪಿದೇಡು ಪುರ ಸುದ್ದಿ ಆಕೇರಿಗೆ. ಪಿದೇಡು ಪುರ ಸುದ್ದಿ ಏರ್ ಹಾಕಿನಿ, ಪಿಲಿ ಬುರುಸೆ ಹಾಕಿನಿಗೆ ಹಾಕಿನಿ ಮಾತ್ರ ತಿಂತಿನೇನು ಪನ್ಪಿನೇ ಓಲ್ಲ ನಮ್ಮ ಅದೇ ಇಂಚೆನೆ ಒಂಜಿ ಕಂಬಳದಲ್ಪ ಓಪನು ಗೆಪ್ಪುಗುಲ್ಲ ಮನೆ ಪೂಜೆ ವಿಷಯದ ವಿಷಯದಾಲಚಿ ನಂಗೆ ಲಡಾಯಿಗೆ ಕಾರಣ ಕೊಡುಂದಾಲಚಿ ಇಂದು ಅಪಗ ಪ್ರಚಾರ ಆಪುಂಡು ಪಿಲಿ ಬುರುಸೆ ಹಾಕಿನಿಗೆ. ಇಂದು ಇತ್ತಂಚೂರು ಕಮ್ಮಿ ಅವು ಎನ್ನ ಜೀವನೋಡು ಒಂಜಿ ಅಂಚ ಇಂಚಿನ ಇತ್ತೆ ಅದು ಪೆಟ್ಟದ ಪೂರ ಪೋಪುಜಿ ಅವು ಒಂಜಿ ಕಂಬಳದಲ್ಪ ಅಂಚೆನೆ ಅವ್ರಿ ಪಾಪ ಎರ್ಲೇನು ಗಿಡಪುನಾಗ ಒಂಚೂರು ತೂವ ಒಂದಿತ್ತಿ ಆಗ ಪೋಯಿ ನೀರು ರಡ್ಡು ಬಿಟ್ನಿ. ರಡ್ಡು ಬಿಟ್ನಾಗ ಮಾತಿರ್ಲ ಸೇರಿಯರು ಜನ ಸೇರಿಯರು. ಆಗ ದಯ ಹಾಕಿ ನೀರು ಹಾಕಿನಿ ಪಿಲಿ ಬುರುಸಿ ಹಾಕಿ ನಾನು ಹೊರಗೆ ಹಾಕಿ ನಾನು ಮುಖ ಮಾತಿರ್ಲ ಹಾಗೆ ಹಾಕು ಅಂದೆ ಅದನ್ನ ಗಿಂಬೆ ಪಂಡೆ ಅಂದಾಲ ತಪ್ಪು ಮಲ್ತು ಜನ ಧರ್ಮೋಗ ಹಾಕಿನಿ ಅಂಕನು ಐನ್ ಏರ್ಲ ಕೇನ್ನೆ ಆಡಿಯರ ಅವು ಎನ್ನ ತಪ್ಪಾಂಡು ಪಂಡೆ ಆಯ ಬರ್ತದೆ என்னோட ಪಂಡೆ ಎನ್ನ ತಪ್ಪಾಂಡ ಹೆಂಗ್ ಕೊಂಚ ಬೇಲೆ ಕೊರ್ಪಾರ ನಮ್ಮ ರಡ್ ರಡ್ ಜನ ಉಂಡು, ಆ ಮೇಟ್ ಈ ಮೇಟ್ ರಡ್ ರಡ್ ಜನ ಉಂಡು. ಪೆಟ್ಟು ತಿಂದಿನ ಎಂಡ ಬೇಲೆ ಕೇಳಿ ಇಪ್ಪಡು ನಂಗೆ ಬೇಲೆಗೆ ನಮ್ಮ ಫೋನ್ ಕೊಂಚ ನಾಲೈದು ಜನ ಒಟ್ಟುಗಿತ್ತು ನಂಗೆ ಧೈರ್ಯಲ್ಲ. ನಮ್ಮ ಮಂತ ಪೆಟ್ಟದಾಗಲ ಅಂಚಿಡ್ದು ಇಂಚಿಡ್ದು ಪೋನಾಗ ರಡ್ ರಡ್ ಜೀವನ ಜನ ಬೋಡು ದಾಯ ದಿವಣ್ಣು ಮೇನಲ್ಲ ನಿಗಂಟ ಆಗ್ತದೆ ಇಲ್ಲಡೆ ಎತ್ತವಡತ್ತ ಐಕ್ ರಡ್ ರಡ್ ಜನ ದಿವಣ್ಣು ಇಜಿನ ಒರಿಯೇ ಪೋಪು ಜನ ಹಾಕುನ ಯಾನ್ಲ ಅಂಚಿನ ರಡ್ ರಡ್ ಜನ ದಿವಣ್ಣು ಈತ ಬರ್ತಾನಾಗ ಎನ್ನ ಕೈದು ಪೆಟ್ಟು ತಿಂದಿನಿ ಆಯ್ಲ ಪಂಡೆ ಯಾನ್ಲ ಈರ್ನೊಟ್ಟುಗು ಬೇಲೆಗೆ ಸೇರ್ಪೇನು ಎನ್ನ ಕೈದು ಸಮ ತಿಂತೆ ಧರ್ಮಗು ಪೋಡಿದು ಪೋಡಿದು ತಿಂದೆ ಮತ್ತೆ ಬೇಲೆ. ಒಂಜಿ ದಿನ ಈ ರಡ್ ರಡ್ ಜನ ಒಟ್ಟು ಕಂಡ ನಾಲ್ ಜನ ಇತ್ತಾರೆ ಒಂಜಿ ಕಾರ್ಯಕ್ರಮದಲ್ಲಿ ಬಣ್ಣಾಗ ಅಕಲ್ ಪಂಡೇರು ಎಂಗ್ಲಿಗೆ ಎಲ್ಲ ಎಲ್ಲ ನೀ ರಡ್ಡು ದಿನ ಬರ್ರೆ ಆಪುಜಿ ರಜೆ ಬೋಡು ಒಲ್ಲೆ ನಿಕ್ಕಲ್ ಬಂಡೆ ಇಂಬೆ ಉಲ್ಲೇನೆ ಎನ್ನ ಕೈದು ಪೆಟ್ಟು ಇಂತಿನೇ ಉಲ್ಲೆ ಯಾವ ಧೈರ್ಯ ಅಂದ್ರೆ ಬಣ್ಣಾಗ ಕಂಡದ ಪುನಿಯ ಬತ್ತೀನಿ ರಡ್ಡು ಜನ ಬಣ್ಣಾಗ ಒಂಜಿ ಪೆಟ್ಟು ಪೂರ್ಣ ಎನ್ನ ಕೆಪ್ಸಂಡೆ ಏರ್ ಹಾಕಿ ನಿಂದು ಪಿರ ತಿರ್ಗ ತುಪ್ಪೆ ಈಮೆ ಕೊಂಜಿ ಪೂರ್ಣ ಸರಿ ಇನ್ನೇನ್ ತೂಪೆನೆ ಮೂಂಕು ಕೊಂಜಿ ಬಾಡಿ ಆತನಗ ಮೂಲ ಹರಿಯರ ಸುರ ದಾಯ ಹಾಕಿನಿ ಮರ ಎಂಡ ಪೆಟ್ಟು ತಿಂತನೆ ದಾಯ ಹಾಕಿನಿ ಮರ ಅಂದ್ ಕೇಣ್ಣಗ ಅನೊಂಜಿ ಅನಿ ಆತು ಜನ ತನ್ನ ನಡುಟು ಹಾಕಿಯತ ಅಕಲ್ನ ಧೈರ್ಯಡು ತೀರಂಡ ಇತ್ತೆ ಯಾನ್ಲವರಿಯೇ ಇಲ್ಲವರಿ ಯಾಕ ನಂಗೆ ಪೂರ್ವ ಜನ್ಮದ ಪೂರ ಎಣ್ಣೆ ಗೋಡ ಪೆಟ್ಟದ ವಿಷಯ ಗೋಡ ಅನ್ಪಂಡೆ ಆನ್ ಎಂಕ ಬೇಲೆಜ್ಜಂದ ನಿನ್ನೊಟ್ಟುಕು ಸೇರ್ದಿನತ್ತು ಇದೇನು ಸಂದಾರನೆ ನಿನ್ನೊಟ್ಟುಕು ಸೇರ್ದ್ರೆ ಏಪಾಂಡಲ ಈ ಒರಿ ತಿಕ್ಕೋ ತಿಕ್ಕೋನೆ ವೈಕಲ ಸಮಯ ಬರಡು ಐಕೆ ಆಂಡ ಆಟೆಗೆ ಉಂತಾಯನ ಮಾರ್ಯಾರ ಕಟ್ಟು ಬುಡ್ದು ಸೀದಾ ಪೋತು ಎಂಡ ಮಲ್ಲೇಜ್ ನಾನೇ ಮಲ್ತಿ ಎಕ್ಕಿಲ್ಟ ಪತ್ತಿನಿ ಬಿತ್ತದ ನಾ ಕಂಡವು ಉಂದು ದಿಲ್ವೆ ಅಂದ ಅಂದ ಒಕ್ಕ ಎನ್ನ ಮಂಡೇನು ಮೂಂಕುದ ಅಡಿ ಛೆ ಛೆ ಒಂಜಿ ಒಂಜಿ ಗುಳ್ಳೆ ಬೋಂದಿತ್ತನಿಗೆ ಮಿತ್ತನೆ ಪೂರ ಗುಳ್ಳೆ ಬೋರ ಕೇಸಾರ ಬಿಡುದು ಊಂದುದಿನಿ ಎಡತ್ತ ಕಾರ್ಡು ಊಂದು ಬರ್ತದೆ ಹೆಂಗ ಬುಕ್ಕ ಬರ್ರೆ ಹಾಪಿದೆವು ಕೇಸರ್ ಕಂಡತಿ ದತ್ತು ಬಾಡ್ನಿ ಆತೇವು ದಾದ ಮಲ್ಪು ಲಕ್ಕರ್ಲ ಹಾಪುಜಿ ಇಂಬಿ ಬೋತಿ ಇಂಬಿ ಸೈತ್ಯಂದು ಬುಡ್ದು ಬೋತೀನಿ ಆದು ಕೊಡ್ತಾನಾಗ ಪಾಪ ನೇಜಿ ತುಂಬೊಂದು ಹೋಗುಣ ಪೊಂಜೋ ಬರ್ತದೆ ಏನಾನು ಮಂಡೇಡಿ ಇಂಚ ದಿರ್ತುನಿ ಮುಂಗುಡಿ ಇಡೀ ಕೇಸರಿ ದಿರ್ತುನಿ ಆತನಾಗ ಅಮ್ಮ ನಾನು ಈರಾಂಡಲ್ಲ ಬದುಕಾರತ ಈರೇಗ ದೇವೇರ್ ಎಟ್ಟೆ ಮಲ್ಪಾಡು ಅಂತ ಕೈ ಮುಗ್ಗೆ ಆ ಪೊಂಜೋ ಬೇತೇನೆ ಆತೇರು ಈಯ ಯಾನು ಈಂದು ಗೊತ್ತು ಪುನಃ ಯಾಲ್ಲ ತೊಂಕುದ್ವೆ ಹಿರಿಯ ನಾನು ಮಂಡ್ಯಡ್ ಬತ್ತು ತಿರ್ತಾರತಿ ಯಾನ್ ಮಂಡ್ಯನೆ ಯಾನೋ ಕಂಡೋಡು ಏಮೆ ಅಂತ ಬಂದು ಏಮೆದ ಕಾರಣೋಡು ನಮ್ಮ ಜೋರಿ ಅಂದಪ್ಪ ಐದಕ್ಕ ಪೆಟ್ಟದಲ್ಲಿ ಒಂಚೂರು ಜಾಗೃತಿ ಪ್ರಚಾರ ಪೆಟ್ಟದ ಎಂದೇ ಉಂಡು ಅಂಚ ಮಧ್ಯಾಹ್ನದ ದುಃಖ ಪಿಲಿ ಬುರುಸೆ ಅವು ಪಿಲಿ ಬಲ್ತು ಪಿಲಿ ಮಧ್ಯಾಹ್ನದ ದುಃಖ ರಡ್ಡರೇಡ್ ದುಃಖ ಗೊತ್ತಿಲ್ಲ ಎನ್ನ ಒರಿ ಗುರ್ತಾದಾರುಲೇ ಸೂರಪ್ಪಣ್ಣೆ ಅಂದು ಮೂರ್ತೆದ ಅರ್ನ ಅಜೀ ಪಾಪ ಮನುಷ್ಯ ಯಾನ್ ಎಂಚಿನ ಪಂಡೆ ಅವು ಅರೆಗೆ ಸತ್ಯ ಅದೇ ಕಲಿ ಬರ್ರೆ ಹೋಗು ಎಂಚಿನಲ್ಲ ಪಣ್ಣ ಅರೆ ಸತ್ಯ ನಂಬು ಇರುತ್ತಾ ಕಲಿ ಬರ್ಪು ಕೊಡೆ ನಾತ್ ಬರ್ಪು ಬುಕ್ಕ ನಾಲಾರೆಡ್ ದುಃಖ ನಮ್ಮ ಪಿಲಿ ಸೂರಪ್ಪಣ್ಣೆ ಆಡು ಸೋಮಪ್ಪಣ್ಣೆ ಆಡು ಆ ಪಿಲಿ ಗುಡ್ಡದ ಪಿಲಿ ನವರಾತ್ರಿದ ಪಿಲಿ ಬರತ್ತ ನಮ್ಮ ಪುಲಿಕಲಿ ಪುಲಿಕಲಿ ಪಿಲಿ ಅಂಚ ಮಧ್ಯಾಹ್ನ ದುಃಖದ ಪಿಲಿ ಪುರುಷ ಅಂತ ದೇತೆ ಪೊರ್ತ ಅಂಬತ್ತು ಇದು ಪೊರ್ತಾನಾಗ ಅನ್ನ ಸೂರಪ್ಪನ ನಲ್ಪ ಗೋಡೆ ಅರ್ ಕಾತೊಂದು ಉಪ್ಪೆ ಅಂಚ ಕಲಿ ಬರ್ರ ಉಂಡು ಸೀದಾಡೆ ಗೋಪೆ ಪಿರಬಣ್ಣಾಗ ಇರಕ್ಕೆ ಸೀದಾ ಸೂರಪ್ಪನ. ಕಲಿಮೂರ್ತಿದಾಗಿ ಸೂರಪ್ಪೆ ಬಟ್ಟೆ ಚಲಿ ಚಲಿ ಪಲ್ದದು ಎಲ್ಲದ ಪರಬೆ ಸೂರಪ್ಪೆ ಆ ಆ ಕಲಿಮೂರ್ತಿದಾಗಿ ಸೂರಪ್ಪೆ ಬಟ್ಟೆ ಚಳಿ ಚಳಿ ಪಳ್ಳಿದು ಚಳಿ ಚಳಿಗೆ ಬತ್ತಿ ಚಳಿ ಚಳಿ ಪಳ್ಳಿದು ಎಲ್ಲಿಗೆ ಪರಬೆ ಓ ಪರಬ ಬಿಳಿ ಬಿಳಿ ಕಣ್ಣಿನ ಪುಡುಪೆ ಬಿಳಿ ಬಿಳಿ ಕಣ್ಣಿನ ಉಡುಪೆ ಬತ್ತಿ ಕಲಿಮೂರ್ತಿ ಮಲ್ಪದು ಕಲಿಮೂರ್ತಿ ತಾಯಿ ಸೂರಪ್ಪೆ ಬತ್ತಿ ಚಲಿ ಚಲಿ ಪಂಡಿರು ಎಲ್ಲಿಗೆ ಪರಬೆ ಸೂರಪ್ಪೆ ಓ ಪರಮ ಸ್ವಾಮಿ ಪಾಷಾಣ ಮೂರ್ತಿಯೇ ಏ ಕಾತ್ರು ಸ್ವಾಮಿ ಕಲ್ಲುಟ್ಟಿಯೇ ಏ ಕಾತ್ರು ಸ್ವಾಮಿ ಸುಮಾದಿಯೇ ಏ ಕಾತ್ರು ಸ್ವಾಮಿ ಯಾನು ನರಮಣಿ ఒకరికులు భూతోల ನನ ಬಾತಿಲ್ಲ ಮಲ ಮಲ ದೈವದ ಪುರ ಪುದರ್ ಬಂದ ಕಾಯಬಣ್ಣ ನಮ್ಮ ಒವೇ ಒಂಜಿ ಬೇಲೆಗೆ ಪೋಪುಂಡಲ ದೈವ ದೇವರನ ಅನುಗ್ರಹ ಬೋಡು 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 ನಾನಲ್ಪರೀರು ಅವಳ ಯಾನು ಪೋನಕ ದೈವ ದೇವರನ ಅನುಗ್ರಹ ಬೋಡರ್ನೇ ಬೋಡು ದೂರ ಬೋಪು ನಮ್ಮ ಮಂಡ ಬೇಲೆ ಅಂಚಿನ ಬೇಲೆ ಅತ್ತೆ ಮತ ಒಂಚಿನ ಬಾರಿ ಸಂಚಿಕಾರದ ನಿಕಲ ಮಾತ ತಿರ್ತುಡಿ ಬೇಲೆ ಅತ್ತ ಹಾ. ನಿಕಲ ಮಾತ ಮಿತ್ತುಡಿ ಬೇಲೆ ಪಂಡ ಪಂಡ ಮಿತ್ತುಡಿ ಬೇಲೆ ಬಂಡ ಕಲಿ ಮೂರ್ನ ಓ ಮುರ್ತೆ ಮುರ್ತೆ ಮುರ್ತೆದ ಬೇಲೆ ಅತ್ತೆ ಮಿತ್ತಿಗೆ ಪೋನಕ ನಮ್ಮ ದೇವರ ದಯ ಬೋಡಿ ಅಂದಂದು ಅವನ ಕೈ ಜಾರನ ತಿತ್ತು ಬೂರ್ನ ಮಿನಿ ಪರ್ಚ ಒಂದ ಐಕೆ ದೇವರ ನೆನತೊಂದು ಕಲಿ ಮೂರ್ಯರ ಮಿತ್ತು ಪೋಪುಣ್ಯಾನು ಹಾ ಅವಂದು ಏನ ಏರ್ಲ ಕೇಳೊಂದು ಬತ್ತೀರಾ ಏನ ಏರ್ಲ ಕೇಳೊಂದು ಬತ್ತೀರಾ ಅಂದು ಏರು ಕೇಳೊಂದು ಗೊತ್ತೇರು ಏನು ಬತ್ತೀರಾ ಇಜ್ಜಿ ಇಜ್ಜಿ ವೈದ್ಯರಾ ಇಜ್ಜಿ ಇರ ಪುದರ್ದ ಎನ್ನ ಪುದರ್ ಗೊತ್ತುಜ ಕೊಲ್ತು ಬೊಕ್ಕವಲ್ಲ ಕೇಂದ್ರ ಬತ್ತು ಪೋಯರ್ಲ ಹಿರೇಗೆಜ್ಜೆ ಗೊತ್ತಾಪಿನಿ ಇರ್ಲ ತಮಾಷೆ ಮಾತ ನರಮಣಿ ಕುಸಾಲ್ ಬಿಡ್ತಾನೆ ಬೋಡು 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 ನರಮಣಿ ಭೂಮಿ ಬಣ್ಣ ದಾಲ ಕಣದಿಜೆ ಕೋಣಕಲ ದಾಲ ಕೊನರಿಚ್ಚಿ ಎಟ್ಟೆ ಹಾಲು ಮಾತ ಉಪ್ಪುಡು ಮೂಲೆ ಹಾ ಕೆಲವರು ಮಾತ ಪನ್ಪುಡೋನು ದಾನಿಗೆ ಆ, ಅನ್ಯಾಯ ಮಲ್ಪೊಡ್ಚಮ್ಮ ಹಾ. ಅನ್ಯಾಯ ಮಲ್ತನ ಈ ನರಕೋಗು ಬೋಪ ಅಂತ ಎಡ್ಡೆ ಮಲ್ಪುಳಮ್ಮ ಎಡ್ಡೆ ಮಲ್ತನ ಈ ಸ್ವರ್ಗೋ ಬೋಪ ಅಂತ ಹಾ ಅಂದವು ಅತ್ತ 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 ಏರು ಬೋದು ಬೈ ನಕಲು ಬಲ್ಲೆ ಕೋರ ಒಟ್ಟಾರೆ ಬಾತಿರು ಒಟ್ಟಾರೆ ಬಾತಿರು ಹಾ ಸ್ವರ್ಗ ನರಕ ಮಲ್ಪುಣ ಉಂಡ ಇಜ್ಜ ಇಜ್ಜ ಉಂಡ ಕೆಂಡ ಊರುಡು ಹಾ. ಮೂಲೆ ಉಂಡು ಮಿತ್ತಿಡಿಜ್ಜಿ ಅಂದ. ಇರು ತೂಲೆಗೆ ಒಂಜಿ ಹಾ. ಊರುಡೊಂಜಿ ಎಡ್ಡೆ ಬೇಲೆ ಮಲ್ಪಾಡು ಆಯ್ ಒಂಜಿ ವೇಳೆ ಸೈತನ ದಾನೆ ಅನ್ಪೇರು ದಾನಿ ಮನ್ಪೇರು ಅಯ್ಯೋ ದೇವರೇನೆ ಅಂಚಿತ್ತಿನ ಒಂಜಿ ಎಡ್ಡೆ ನರಮನ್ಯಾನ ದೇವರು ಈತು ಬೇಕ ಕೊಣರೆ ಬಲ್ಲಿತ್ತಿನಪ್ಪ ಅಂದ್ ಬುಲಿಪು ಅಂದಪ್ಪ ಅವೇ ಒಂಜಿ ಅನ್ಯಾಯ ಮಲ್ಪಾಡ್ಗೆ ಹಾ. ಎಂಜಾನ್ ಪೇರು ಎಂಚಿನ ಅನ್ಪೇರು? ಸೈತನೇ ಹಾ. ಮಾರಿ ಬತ್ತಿನ ಏಪನೆ ಪೋತೋಡೆ ಹಾ ಅಂಚಾನ್ ಪೇರು ಹಾ. ಅಪ್ಪ ಎಡ್ಡೆ ಹಾಲು ಮೂಲೆ ಅಜ್ಜ ಅಂದ ಅಂದ ಅಪ್ಪ ನವೀನ ಮತೀರ್ಲು ನಾನೇನ್ ಪಾರು ಅಂದ ಅಂದ. ಇತ್ತ ಯಾನು ಎಡ್ಡೆ ಮಲ್ತಿನಟತ್ತೆ ಎನ್ನ ಪುತ್ರ ಮಾತಿರೆಗಳು ಗೊತ್ತುಪ್ಪು ಅಂದ ಬೊಕ್ಕ ಹಾ, ಹಾ. ಸೂರಪ್ಪೆ ಕಲಿತ ಹಾ ಬೊಕ್ಕ ಯಾನು ಪ್ರಚೋರೋಗ ಬರಿಯರ್ಲ ಒಂಜಿ ಕಾರಣ ಉಂಟು ದಾದವು ಎಂಕೊಂಜಿ ಜನ ಉಂಟು ಏರು ಆಯೆ ಪುರ್ಸೆ ಪುರ್ಸೆ ಬಂದು ಹಾ ಹಾ ಪುರ್ಸೆ ಜನ ಎಟ್ಟೆ ಹಾ ಕಲಿ ಬರಿಯಡ ಮಾತ್ರ ಹಾ. ಆಯ್ನಾತ ದೆತ್ತು ಬಾಟೆ ಬುಕ್ಕೊರಿ ದಿಕ್ಕ ಅಂದ ಆನಂದ್ ಆಯ್ಕ ಕಲಿ ಪುರ್ಸೆ ಅಂದೇ ಪುದರ್ ಅದು ಬೋತು ಅಂಜಲ ಬರ್ಪಿ ಎಂಟ ಸಾಲಲ ಕೊಡುಪಿ ಕಲಿಲ ಬರ್ಪಿ ಆಕೆ ಅಂತ ಕೊರ್ಪುಣಿ ದಾಯಿಗೆ. ಪರಿಬೆಟ್ಟಿಗೆ ಒಲ್ಲ ಕೋರ್ದಟ್ಟು ಹೋಯ್ಡ ಅದರ ಒಂಜಿ ಕಮಲದ ಕಂಡು ಹೋಯ್ಡ ಎನ್ನ ಪುದರ್ ಬನ್ಪಿ ಹಾ ಕಲಿ ಬರಡು ಬರಡು ಸೂರಪ್ಪಣ್ಣನ ಕಲಿ ಹಾ ಪ್ರಚಾರ ಪ್ರಚಾರ ಪ್ರಚಾರಂಚ ಬೊಕ ನಮ್ಮ ಮತ ಡೋಂಗಿನ ರಮಣೆ ಅಂದಪ್ಪ. ನಮ್ಮ ಸೀದದ ಸೀದ. ಈ ಕೆಲವರು ಮತ ಕಲಿ ಮಾರುವೆ ಎಂಚ ಎಂಚವು? ಕಲಿಕ್ ನೀರ್ ಕುಟು ಹಾ ಅನ್ಯಾಯ ಆತೆ. ಅಂದಪ್ಪ ಅವು ಅನ್ಯಾಯ ಅಂಚ ದಾಯೆಪಂಡ ಮಲ್ಪೆ ಧರ್ಮದ ಧರ್ಮದ ಪಣವು ಕೊರ್ಪಿರಕು ಧರ್ಮದ ಕಾಸು ಕೊರ್ಲಿ ಹಿಡ್ದು ಬೊಕ್ಕ ನಮ್ಮ ಏಪಲ ಕಲಿಕ್ ನೀರು ಕುಟು ಕೊರಿಯರನೇ ಬಲ್ಲಿ ಬಲ್ಲಿ, ಬಲ್ಲಿ, ಅವು ಬಾರಿ ಬಲ ತಪ್ಪವು ಹಾ. ನಮ್ಮ ಎಂಚಿನತ್ತಿರಲ್ಲ ನೀರಿಗೆ ಕಲಿ ಕುಟು ಎರಡು ದಾಖಲೆ ಅವ ಎರಡು ದಾಖಲೆ ಅವ ಅತ್ತೆ ಕಲಿಕ್ ಒಂತೆ ಅಲ್ಲ ನೀರು ಪಾಡೋಡ್ಗೆ ಅಂದ ನಾವು ಸಂಕಮಸನ ಹಾಕುಡ್ಗೆ ಹಾ. ಅಂಚ ಬಣ್ಣ ಅಂದ ಹಾ ಅಂಚ ಈ ದೊಡ್ಡ ಬರೋಡಿತ್ತೀನಿ ನಾನೇ ಬಚ್ಚೆ ನಾನು ಕಾಸು ಕೊಡ್ತೀನಿ ದುಃಖ ಬರೋದು ಹೋಯ್ ಸೂರಪ್ಪಣ್ಣ ಒಲ್ಲಾರು ವೈಟ್ ಉಳ್ಳಾರೆ ವೈಟ್ ಉಳ್ಳಾರೆ ವೀರ ಅವಳು ಉಳ್ಳಾರ ಯಾನ್ ತಾರೆ ತೂ ಒಂದು ಬಾ ನಿಕ್ಕ ಸಾರ ವರ್ಷ ಆಯ್ತು ಮರೆ ಯಾ ನಿನ್ನ ಸಾಧ್ಯ ತೂ ಒಂದು ಇತ್ತಾನು ಅಂದ ಅಂದಂದೆ ಯಾನ್ ತಾರೆ ತೂ ಒಂದು ಬರ್ಪಿನಿ ಅಲ್ಲ ಜೈದಾರ ಮಿತ್ತು ಒಂದು ಅಂದ ಏ ಪಲ ತಾರಿದ ಕೊಟ್ಟುಕುಲ್ಲ ನಾನು ಇಲ್ಲಿ ಕಟ್ಟಿದ್ದೇನೆ ಅವಳು ಅಂದೆ ಬೇಗ ಬೇಗ ಜೈದಾರ ತಿರುಜಿ ಐತೆ ಅದೇ ದುಮ್ಮ ಪ್ರಾಯ ಅಂಗತ್ತ ಅನ್ನ ದುಮ್ಮ ಒಂಜಿ 10 15 ಇರುವ ತಾರಕ್ಕೆ ಮಿತರೊಂದು ಇತ್ತೆ ಮತ್ತೆ ತಿರುಜಿ ಬೇರೆ ಸೊಂಟ ಪೊಲಿಪು ಆದ ಏ ತುಂಬ ತಾರೆ 10 ಇರುವ ತಾರೆ ಓ ದೇವರೇ ಇರುವ ತಾರೆ ಒರಿಯೇ ಬೊಲ್ಪುರ್ದು ಬೈಯಗು ಅದೇ ಒರಿಯೇ ತಿರ್ತಿರ್ದು ಮಿತ್ತು ತಿರ್ತಿರ್ದು ಮಿತ್ತು ತಿರ್ತಿರ್ದು ಬಚ್ಚಿದು ಹೋಗುಣೆ ಜವನೇರೆಗಳ ಆವಂದ ಆ ಬೇಲೆ ಅವ ಅದೇ ಈರ್ನ ಪ್ರಾಯದ ಅನುಭವದ ಮೂಲಕ ಇಲ್ಲಿ ಮಲ್ತೊಂದುಲ್ಲಾರ ಬಣ್ಣಗ ಅಂದಪ್ಪ ಇರುವ ತಾರೆ ಉಂಡು ಇರುವ ತಾರೆ ಉಂಡಿಯಾ ಯಾನೊಂಜಿ ಹಿರಿಗೊಂಜಿ ಉಪಾಯ ಬಂತು ಅಂಚ ಮಲ್ತಂದ ಹಿರಿಯದು ಸುಲಭ ಎಂಚ ಇತ್ತೆ ದಿನೋಲ ಬೊಲ್ಪುರ್ದು ಬೈಯಾಗ ಮುದೇಲಿರ್ದು ಪೋಪರತ್ತೆ ಕೊಡಿ ಮುಟ್ಟ ದಿನೋಲ ಮಿತ ತಿರ್ತು ಮಿತಿರ್ತು ಪೋಪುನೇತಿ ಆ ಇರುವ ತಾರೆ ಎಲ್ಲ ಕೊಯ್ದು ಅಡ್ಡ ಬಾಂಡ ಮೂಲೆ ಮೂರೇ ಹಬ್ಬ ಬಣ್ಣ ಹಿರೇಗ ಹಿರೇಗ ಅನು ಮುದಲ್ದೆ ಮೂರ ಭೂತಾಯ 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 ಮಂಡ್ಯ ಸಮಾಜದ ತಾರೆ ತಾರೆ ಅಧಿಕಾರದಿಂದ ಓಡೇಬೇಕು ಬುಲೇವು ನಾವು ಮಂಡ್ಯ ಸುತ್ತಲೇ ಹೇಳಿಕ್ಕೆ ಅಲ್ಲಿ ಉಪ್ಪು ಯಾ ನಿಮಗೆ ದಾದನ ಬಂದು ಅಡಿಯೇ ಮೂರ್ದು ಅಡ್ಡ ಬಾರ್ದ ಇದ್ದೋನೆ ಅಲ್ಲಿ ಉಪ್ಪು ನೋಡು ಅಲ್ಲಿ ಅಲ್ಲಿ ಕೊಡಿಟ್ಟು ಅದೇ ಬೋಧೆ ಕಣೋಡ ಮಗ ಬೋಧ ಕಣಂದೆ ನಾನು ಅಡ್ಡ ಬಾಡ್ನ ಬೋಪುನ ಬೇಲೆ ಅವರಿನ ಅತ್ತ ದಾದ ಬಂದು ಉಬ್ಬಾರ್ ಮಲ್ಲ ಇತ್ತು ನಾಡು ಮಲ್ಲೆಕ ಈ ಪ್ರಾಡ್ಲ ಬೇಲೆ ಮಲ್ಪೋರ ಒಂದು ಉಂಡ ಕಲಿ ಐನು ಮಾತ ನಮ್ಮ ದಿಂಜ ಕಾಪಾರವಲ್ಲಿ ಐತ ಶಾಪ ನಂಗೆ ದೋಷ ಆಯ್ಕೆ ಬೇಜಾರ ಎಂಕ ಬೊಕ ಈತ ಪೊರ್ತಾನ ಗ್ಯಾನ್ ಇಡೆ ಎತ್ತತಿ ಈತ ಪೊರ್ತಾನ ಗ್ಯಾನ್ ಎತ್ತು ಇಡೆ ಸುಯಿಂಪೆ ಸುಯಿಂಪೆ ಸುಯಿಂಪ ಬೇಡ ನಮ್ಮ ಕುಲ್ಲುದೆ ಪರ್ಕ ಉಂತುದು ಪರ್ಕ ಉಂಗೊಡ್ಚಿ ಅದೇ ಪಂಡ ಹೆಚ್ಚ ಅನ್ನ ಬುಕ್ಕಲ ಕುಲ್ಲೋಡೆ ಆಪು ಕುಲ್ಲುದೆ ಬರ್ನಾರ ಕಲೆ ಅಂದ ಕುಲ್ಲುದೆ ಬರ್ಕನ ಬರ್ಕನ ಬಂಡ ಏರು ಬರ್ಪುಣೆ ಇರುತ್ತೆ ಈ ಬರ್ಪುಣ ದುಮ್ಮುದ ಇರ್ನೂದು ಬಾಕಿ ನೆನಪು ನನಗೆ ದುಮ್ಮು ಇರ್ನೂದು ಕೆತ್ತೊಂದಿನ ನೆನಪು ನನಗೆ ಸಾಲ ಉಂಡು ಇರ್ನೂದು ಇರ್ನೂದು ಆವಡಿ ದೇವರೇ ಇರು ಪಣಂದೆ ಸೋತೀನಿ ನಾನು ಸಾಲದಾರ ಮಲ್ಪುಣೆ ಆತು ಇರ್ನೂದು ಇರ್ನೂದು ಆವಡು ಆಯ್ತ ಲೆಕ್ಕಾಚಾರ ಮುಗಿತದೆ ಅನ್ ಪರ್ಪಿ ಆನು ಮಗೆ ಅಮ್ಮ ಪುಟ್ಟಿನ ಮಗೆ ಬಂಡ ಇಂಚ ಒಪ್ಪೋಡು ಆ ಸಾಲನು ಮುಗಿತ ಬರ್ಪತ ಎಂಕಾಡ ಮೋಕೆ ಆಯ್ತು ಅವ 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 ಕುಲ್ಲು ಕುಲ್ಲುದು ಯಾನಿತ್ತೆ ಏತು ಕೊರ್ರೆ ಇರೇಗ ಇರ್ನೂದು ಇರ್ನೂದು ಆವಡು ಎಂಕೊಂಜಿ 500 ಸಾಲ ಕೊರ್ಪಾರ 500 500 ಸಾಲ ಯಾವ ಅಂದ್ 500 ಬಂಡ ಎಂಕ 500 ಬರ್ತಿ ಕೊಡ್ತಿ ಯಾನಿರೇಗ ಏತು ಕೊರ್ರೆ 200 ಹಾ 200 ಖಾರಿತದ 300 ಕೊರ್ರಿ ಯಾರು ಅಡಿ ಏತಾಂಡ್ಯಾ ಏತಾಂಡೆ ಅಡಿ 700 ಆಪುಜ ಒರ್ಚಿ ದುಮ್ಮುದ 200 ಕೊರು ಪಕ್ಕದ ಪಕ್ಕ ಬಾತೆ 700 ಹಿಡ್ದು 200 ಯಾವ 200 ಕೊರು ಅವೇ ಕೊರು ಯಾನು ನಿನ್ನ ಸಾಧ್ಯ ತಗೊಂಡಿತ್ತಿ ಭಯಂಕರ ಗಲಾಟೆ ಆತಿ ಬರ್ಪಿನ ಸಾಧ್ಯ ಭಾರಿ ಪೆಟ್ಟು ಅಂದ ಪೆಟ್ಟು ಪೆಟ್ಟು ಬರೋಣ ನೆನಪು 200 ಅವೇರೇ ರಟ್ಟ ಒವ್ವಾಂಡಲ ಕುಲೆ ಕುಳ್ಳು ಪದ್ರ ಐನು ಪದ್ದಾಂಜೆ ಕುಲಲೆ ಪರ ಜನಕ್ಕೆ ಐಟ್ 15 ನಾನು ಒಂಜಾವು ಭಾರಿ ಗಲಾಟೆ ಸೂರಪ್ಪಣ್ಣ ಓಲ್ ಗಲಾಟೆ ಬರ್ಪಿನ ಸಾದಿದು ಗಲಾಟೆ ಒಕ್ಕ ಗಲಾಟೆ ಬಿಟ್ಟು ಮತ್ತೆ ಪೋರೆ ಬಲ್ಲಿ ಮರೆ ಪೀಲೆ ಪುರುಸೆ ಬಾಕಿ ದೀಪೆನ ದುಡ್ಡು ಕೊರ್ದೆ ತೊಂದು ಲಡಾಯಿ ಪುರಾಣ ಗೊತ್ತುಂಡೆ ಅಂದ ಪುರಾಣ ಅವರಿಗೆ ಇಂಚ ಮೂಂಕು ದೀತೆ ಇಂಚ ಒಂಜೇ ಪೆಟ್ಟು ಕೆಬಿತ್ತಾಡೆ ಬೋತು ಮೂಂಕು ತಿರ್ಗುದು ಮೂಂಕು ಕೆಬಿತ್ತಾಡೆ ಆತದ ಪೆಟ್ಟೆಣ್ಣ ಅಂಚ ಗೊತ್ತುಂಡೆ ಒಂದೇ ಗೊತ್ತು ಪೋಡು ಸುಮಾರು ಪೆಟ್ಟು ಮಾಲ್ದ ಒಂದು ಭಾರಿ ಜೋರ್ದ ಗಲಾಟೆ ಓಲು ಗಲಾಟೆ ಓಲು ಗೊತ್ತು ಚೈರಿಗೆ ಓಲು ಇದೇ ಗಲಾಟೆ ಓಲೊಂದು ಗೊತ್ತು ಎಂತ ತಾನೇ ಗೊತ್ತು ಮಾರ್ರೆ ಒಂಜಿ ಉಪ್ಪು ಗಲಾಟೆ ಬಣ್ಣ ನಿಂತು ಯಾನು ಗಲಾಟೆ ಬಿಟ್ಟು ಕೂಡ ಹೋಗೋಣ ಈರ್ ಬೋಪುಜಾರಿ ಈರ್ನ ಕಾಲಿನ ಪ್ರಚಾರ ಮಾಡ್ತೀನಿ ಈ ಅದೇ ಬಕ್ಕ ಈ ತಿರಟ ಒಂಚೂರು ಉದಾರ ಬರ್ತೀನಿ ಮಾರ್ರೆ ಅಂಚ ಜೋರ್ ಜೋರು ಪಾತೇರ್ನ ಕೇನು ಏರು ದಾನಗಾತ ಎನ್ ಗೊತ್ತುಚಿ ಎಂತು ಎಂಕ್ ಪೆಟ್ಟದಡೆ ಪೋಡು ನಾಡು ನಿಕ್ಕ ಆಯ್ತು ಒಂಜಿ ಆಸೆ ಎಂಕ್ ಒಂಜಿ ಉಮೇದ್ ಆಯ್ತು ಎಡ್ಡೆ ಎಡ್ಡೆ ಏರೊಂದು ತೂಕಂಡು ಓನಾಗ ಕೈತಡೆ ಪೋಪೆ ಗೊತ್ತಾಂಡು ವಿಷಯ ಗೊತ್ತಾಂಡು ಪೆಟ್ಟು ಏರೆಗ್ ಗೊತ್ತಾಂಡು ಗೊತ್ತಾಂಡು ಏರೆಗ್ ಏರೆಗ್ ಗೊತ್ತಾ ಪೆಟ್ಟು ಒಂಜಿ ಉಪ್ಪಿವರಿ ಪನ್ಪೆ 200 200 ಕೊರ್ಪೆ 200 ಕೊರ್ಪೆ ಒಂಜಿ ಪೆಟ್ಟು ಮರೆ ಪೆಟ್ಟು ಅವು ಒಂಜಿ ಆಯ್ತಾ ಕತೆ ಪೂರ ಕೇಂಡ ಪೂರ ನಿಕ್ಕೆ ದಿಕ್ಕೋಡ ಮರೆ ಆಡ್ ಬಾರ್ ಬಾರ್ ಪೆಟ್ಟು ಬಂಡ ಎಂಕ್ ಬೆಲ್ಲ ಬೆಲ್ಲ ತಿಂದಿಲೇಕ ಅನ್ನ ಬಾ ನಿಕ್ಕ ಆಸೆ ಐತೆತ ಎಂಕಾಲ ಬೋಡಿಗೆ ಆಪುಂಡು ಮರೆ ಈರ್ ಬರೊಚ್ಚಿ ಈರ್ ಮಂತ ಪೆಟ್ಟು ಬರೊಚ್ಚಿ ಇದು ಸೈಯಡ್ ಇದು ಪೆಟ್ಟು ಬಂಡತ ಓಲ್ ಪೆಟ್ಟು ಎರೆ ಪೆಟ್ಟು ಅವು ಗೊತ್ತಾಯ್ತಾ ಇಜಿ ಸಾದಿದೆ ಬಣ್ಣಗ ಅಮ್ಮೆ ಮಗಕ್ಕೆ ಗಲಾಟೆ ಓ ರಾಮ ಅಮ್ಮೆ ಮಗಕ್ಕೆ ಅದು ಪಗೆ ಮಾಡ್ಲಿಕ್ಕೆ ಬೆಸ್ಟ್ ಆಪಿಲ್ಲ ಕೇಂದೆ ಅಮ್ಮ ಮಗ ಅಮ್ಮ ಮಗಕ್ಕೆ ಗಲಾಟೆ ಸಾದಿ ವಿಷಯದಾದ ಗೊತ್ತುಂಡೆ ಓ ವಿಷಯಗು ಒಂಜಿ ಉಪ್ಪಿ ಒಂಜಿ ಅಮ್ಮೆ ಮಗೆ ಆನಮನೆ ಕಂಟೆ ನೋಡುದಂಡ ದಾದ ವಿಷಯ ಅದು ಕೂಡು ಅವು ಕೇಳಿದ್ರೆ ಖುಷಿ ಆಪುನು ಕೂಲೈತೆ ಅವಸ್ಥೆ ಇರ್ನುದಾವಡು ಇರ್ನುದು ಅವ ಅತ್ಯ ಪುರುಷ ಅಂತ ಕೇಳಿ ಗಂದಾಪುಡು ಅಮ್ಮ ಮಗ ಗಲಾಟೆ ಅಮ್ಮೆ ಮಗಕ್ಕೆ ಗಲಾಟೆ ವಾ ವಿಷಯ ದಾದ ವಿಷಯ ದಾದ ವಿಷಯ ಅಂದಾಜು ಅಲ್ಪುನಂಗ ಗೊತ್ತಾನು ಜಾಗದ ವಿಷಯ ಜಾಗದ ವಿಷಯ ಗಲಾಟೆ ಜಾಗದ ವಿಷಯ ಇಡುತ್ತೆ ಅಮ್ಮ ಮಗಕ್ಕೆ ಗಲಾಟೆ ಗಲಾಟೆ ದಾಳೆ ಅಮ್ಮೇರ್ನ ಕೈಟದಾದೊಂದು ಗೊತ್ತುಂಡೆ ಮಗನ ಕೈಟದಾದೊಂದು ಗೊತ್ತುಂಡೆ ಗೊತ್ತು ಒಂಜಿ ಜಾಗದ ವಿಷಯಗುಲ ದಾದ ಮಗಳು ಫೋನ ಫೋನಪೇರ ಆ ನಮ್ಮನೆ ಗಲಾಟೆ ಅಂತಂದು ಆ ಪೆಟ್ಟು ತೂತೆ ಮಾರೆ ಕೆಲವು ಇದ್ರೆ ಪೆಟ್ಟು ಮಾತ್ರ ತೂತೆ ಅತ್ತಿ ಇದು ಅಮ್ಮನ ಕೈಟ್ ಹಿಂಗೆ ಆಯ್ತು ಅಮ್ಮನ ಕೈಟ್ಲ ಕತ್ತಿ ಮಗನ ಕೈಟ್ಲ ಕತ್ತಿ ಓ ರಾಮ ಓ ದೇವರೇ ಮಗೆ ಬಂದ್ಪುನು ಇರೇನ್ ದೀಪುಜಿ ಎರಡ ಅಮ್ಮೇರ್ದ ಅಮ್ಮೇರ್ ಬಂದ್ಪುನು ನೀನನ್ ಕೆರ್ಪೆ ಎರಡ ಕೆರ್ಪೆ ಅಂದ್ ಬಂದ್ಪುನು ಮಗಡ ಮಗಟ್ಟ ಬಂದ್ಪುನು ಬುಕ್ಕ ದಾದ ಬಂದ್ಪುನು ಬುಕ್ಕ ಬುಕ್ಕ ಕುಡಂಜಿ ಈಶೆ ಈ ಅಮ್ಮೆ ಏರು ಗೊತ್ತುಂಡೆ ಅಮ್ಮೇರು ಇರೇ ಗೊತ್ತುಪ್ಪಡು ಈ ಅಮ್ಮೆ ಏರು ಗೊತ್ತುಂಡೆ ಗೊತ್ತುಂಡೆ ಇರೇ ಗೊತ್ತು ಗೊತ್ತು ಒಂಜಿ ಏರು ಮಾರ ಆನ ಮನೆ ಒಂಜಿ ಉರುಡು ಪ್ರಚಾರ ಏರು ಮಾರ ಅವಳು ರಡ್ಡು ಜನ ಕೈಟ್ ಕತ್ನ ನಂದ ರಡ್ಡು ಜನ ಕೈಟ್ ಕತ್ತಿ ಹೊತ್ತಿ ಮತ್ತೊಂದು ಆನಮನೆ ಕೊರ ಬರ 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 ಇರ್ನುದ ಅವಳು ಬರ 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 ಈ ಬರುತ್ತೆ ಬರ ಬರ ಕೇಳಿರು ಬರ ಬರ ಕೇಳಿರು ಬರ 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 ಬರಿಯ ಬರಿಯ ವಾಕುಲೆಲ್ಲ ಅವು ಸೈ ಹಿಡ್ದಿಲ್ಲ ಇತ್ತೆ ಅಮ್ಮಡಲ ಕತ್ತಿ ಮಗಟಲ ಕತ್ತಿ ಅಮ್ಮ ಮಗಟಲ ಗಲಾಟೆ ಮಗ ಏನು ಬಿಡಿ ಅಮ್ಮನ ಬಿಡ ಏನು ಅಮ್ಮ ಏನು ಬಿಡಿ ಮಗನ ಬಿಡ ಏನು ಒಯ್ ಒಯ್ಕ್ ಒಯ್ಕ್ ಹೊಡೋದು ಒಯ್ಕ್ ಹೊಡೋದು ಓ ಇತ್ತೆ ಸಾದಿಯ ಬಣ್ಣಗ ಅಮ್ಮ ಮಗನ ಗಲಾಟೆ ಅಮ್ಮಡೆಲ್ಲ ಕತ್ತಿళ్ళు ಮಗಡೆಲ್ಲ ಕತ್ತಿళ్ళు ಜಾಗದ ವಿಷಯ ಗಲಾಟೆ ಅಮ್ಮ ಏನು ಬಿಡಿ ಮಗನ ಬಿಡ ಏನು ಮಗ ಏನು ಬಿಡಿ ಅಮ್ಮನ ಬಿಡ ಏನು ಒಯ್ಕ್ ಒಯ್ಕ್ ದಾದನ್ ಬಕ್ಕ ಕತ್ತಿಯೇರು ನಮ್ಮ ಒಯ್ತ ಒಯ್ತ ಬಾತೇರು ಈ ಪಂಡತ ಅಮ್ಮಡ ಕತ್ತಿತ್ತಲು ಮಗಡ ಕತ್ತಿತ್ತಲು ಅಂದಾಜ ಅಂದಾಜು ಈ ಅಮ್ಮೆ ಏರು ಗೊತ್ತುಂಡೆ ಏರು ಏರು ಈ ಅಮ್ಮೆ ಮೂಲ ಮಗೆ ಇದ್ದೇನಾ ಅಂದೆ ಆನನೇ ಅಮ್ಮೆ ಅಂದೆ ఒక ಏರು ಬಂಡೇರು ಪುಣ್ಯಾತ್ಮ ಎಣ್ಣ ಅಮ್ಮೆ ಇருந்து ಸ್ವಯಂಲಿಕ್ಕೆ ಅಯ್ಯ ದೀಪುಜಿ ಮಗನನೇ ಅಮ್ಮೆ ಅಮ್ಮನನೇ ಮಗೆ ಆತನ ಬುಕ್ಕೊಂಜಿಗೆ ಹೆಂಗೆ ಬುಕ್ಕೊಂಜಿ ಓ ವಿಷಯ ಅವೇ ಬುಕ್ಕೊಂಜಿ ಅತ್ತೆ ಆನಮುಡ ಗಲಾಟೆ ಬರ ಯಾವ ಇತ್ತೆ ಅತ್ತೆ ಇಜುಗುರು ಅತ್ತೆ ಇಚ್ಚುಗುರು ಅತ್ಯ ಅಮ್ಮೇರು ಮಗೇರು ಈ ಗಲಾಟೆ ಎಂಕ ಅಪ್ಪಗಣ ಇಂಜಿ ಮಂಡೆಗೆ ಪೋನು ಎಂಚ ಎನ್ನ ಪ್ರಾಯ ಹಿಡ್ದು ಮಲ್ಲೆ ಪ್ರಾಯ ಈರ್ನ ನೆಕೊಂಜಿ ತೀರ್ಮಾನ ತೀರ್ಪು ಕೊರ್ಪುಂಡ ಒಂದು ಸೂರಪ್ಪಣ್ಣೆ ಎಂದು ಮಂಡೆ ಪೋನು ಆತನಾಗ ದಾಣೆ ಹೇಳ್ತೆ ಎಂಕ ಈರ್ನಾಡೆ ಬಾರಕ ನಾನು ಯಾನ್ ದಾಣೆ ಹೇಳ್ತೆ ಈರ್ನಾಡೆ ಬರ್ತೇನೆ ಒಂಜಿ ಯಾನಿ ತೀರ್ದ ಒಂಜೇ ಒಂಜಿ ಪ್ರಶ್ನೆಗೆ ಇನ್ನು ಸೂರಪ್ಪಣ್ಣ ಇನಿ ಮುಟ್ಟ ನಂಗೆ ಲಡೆ ಆತಡ ಯಾನಿ ಇರ್ಡ ಲಡೆ ಮಲ್ತೇನೆ ನಮ್ಮ ಎಡ್ಡೆಡಿಕ್ತೇನ ಪೆಟ್ಟಂದು ನಮ್ಮ ಈ ಮೂಲದಲ್ಲ ತೋಜಾದ ಹೆಂಗಿತ್ತ ಈರ್ದ ಒಂಜಿ ಪ್ರಶ್ನೆ ಈ ಸಮಸ್ಯೆಗೆ ಹೆಂಗೆ ಉತ್ತರ ದಿಕ್ಕೊಡು ಮೂಲಿತ್ತೆ ಅಮ್ಮಡ ಮಗೆ ಜಾಗಕ್ಕೇನು ಕೊರ್ಪುಜಿಂದ ಅಮ್ಮೇರ್ ಪಣೊಂದುಲ್ಲೆ ಇತ್ತೆ ಅಮ್ಮೇರ್ನ ತಪ್ಪ ಮಗನ ತಪ್ಪ ಹೆಂಗ್ ರಡ್ಡೆಡ್ದೊಂಜಿ ಅವಳು ಅವೇನಿತ್ತ ಅನ್ ಪೋದಲ್ ಪಂಡ್ರೆಂಡು ಅಮ್ಮನ ತಪ್ಪ ಮಗನ ತಪ್ಪ ಈ ಒಂದು ಎನ್ನ ಮಿತಿ ವಿಶ್ವಾಸದಿದ್ದು ನಮಗೆ ಇದು ಬತ್ತ ಕೇಳೋದಿಲ್ಲ ಮುಡಿತೆ ಎಂಜಿನ ಗೊತ್ತಣಿಕ್ ಇತ್ತ ಅಮ್ಮೇನ ಸಾಹಿತ್ಯ ಹಿಡಿದು ಬೊಕ್ಕ ಅವು ಜೋಕ್ಲೆಗೆ ತಿಕ್ಕೋಡ ಅದ ಆಗ ಮಗಕ್ಕೆ ಕಾತುಕುಲ್ಲರ ಸಣ್ಣಿ ಮೀರ್ದಿಲ್ಲ ಮಗನ ತಪ್ಪಾಪು ಮಗ ಕಾತುಕುಲ್ಲದೆ ಅದ ಮಗ ಗೊತ್ತಿರು ಕಾದು ಕುದಲಿ ಅಮ್ಮಗೆ ಕತ್ತಿ ಬರ್ತದೆ ದಾಯ ಬೋಡಿಮಿ ಏರ್ನ ಮಗೆ ಮಗೇರ್ನೆ ಅಮ್ಮೇರ್ನ ಅಮ್ಮೇರ್ನ ಮಗೆ ಇತ್ತೆ ಗಲಾಟೆ ಏರಿಗೆ ಮಾತಾಪುನು ಅಮ್ಮ ಹಾಕಲ ಮಗ ಹಾಕಲ ಅಂಚ ಇಂದು ಅಮ್ಮೆ ಏರು ಅಲ್ಲಿ ಏರು ಅಮ್ಮೆ ಏರವು ಅಮ್ಮೆ ಮಗನ ಅಮ್ಮೆ ಅಂದು ಅಕ್ಲೆಗತ್ತ ಗಲಾಟೆ ಆಪುನು ಅಂದು ಅಮ್ಮೆ ಈರ್ನಾನ ಅತ್ತ ಈರ್ನ ಅಮ್ಮೇರ್ನ ಗಲಾಟೆ ಅಂದ ನಾ ಇದು ಮಾತಾಡು ಇರೇ ಇದಲ್ಲ ಅಕಲ ಕುಟುಂಬದ ವಿಷಯ ಅಗತ್ಯ ಉಂಡ ಅಗತ್ಯ ಉಂಡಾಗ ಇನ್ನೇನು ಅಕಲ ಅಮ್ಮೆ ಮಗೆ ಜಾಗ ಕೊರ್ವೇರಿ ಅತ್ ನಮ್ಮ ಧರ್ಮಕ್ಕೆ ಬಿಡ್ವೇರಿ ಈರೇಗ ಅಗತ್ಯ ಉಂಡ ಮೇರೆ ಲೇ ಪುರ್ಸ ನಿಕ್ಕ ಪರ್ಣ ಆಪೂಜಿಯ ಇದು ಯಾನ್ ನಿಂದ ಕೇಳಲೇನ ಅವಳು ಗಲಾಟೆ ಹಾಕುಣ ಅಮ್ಮ ಮಗಕ್ಕ ಜಾಗೇನ ಯಾನ್ ಕೇಳಲೇನ ಈರ್ ಕೇಂದ್ರ ಜಾರಿಗೆ ಬಗ ಈ ಅದ ಮತ್ತೆ ಬಣ್ಣತ ಯಾನೆ ಬನ್ನಿ ಯಾನ್ ಇರ್ದ ತೀರ್ಮಾನ ಕೇನ್ಯ ತೀರ್ಮಾನಕ್ಕೆ ಯಾನ್ ಉತ್ತರ ಕೊರ್ನ್ಯ ಉತ್ತರ ಕೊರ್ಯರ ಅವ ಅಮ್ಮನ ತಪ್ಪು ಅಂದ್ ಬಂದ ಅಮ್ಮೆ ಈರ್ನಾನ ಅನ್ ಕೇನ್ಯ ಈರ್ನ ಅನ್ಲೇನ ನಿಕ್ಕ ಪರ್ಣ ಆಪೂಜಿ ಇವರ ಪೋ ಮನ್ಪದೆ ಪರ್ರ ಕೊರ್ನಿಯರ್ ಪರ್ರ ಕೊರ್ನ್ಯಾನೆ ಪರ್ರ ಎಂಕ ಆಪೂಜಿ ಅಂದ್ ಗೊತ್ತಿತ್ತು ನಾನ್ ಕೊರ್ನಿದೆ ಕೊರ್ನಿದೆ ತಯ್ಯಾರ್ ತಯ್ಯಾರ್ ಇತ್ತೆ ಅವು ಇರ್ನೂದು ಕೊರು ಪೋ ಅವು ಇರ್ನೂದು ಇರ್ನೂದು ಎತ್ತೊಂದಿಲ್ಲ ಕೋ ಇಂದೇ ಇರ್ನೂದು ಎತ್ತ ವಿಷಯ ಆತ್ತೆ ನಿಕ್ಕು ನನ್ನ ಕಲಿ ನಿಕ್ಕು ಕಲಿ ಈ ರೀತಿ ಅಲ್ಲಿ ತಪ್ಪು ಏರ್ನ ಅಂತ ನೋಡಿ ಏರ್ನ ಏರ್ನ ತಪ್ಪು ತಪ್ಪು ಮಗನ ತಪ್ಪು ಮಗನ ತಪ್ಪು ಅಂಡ ಅಮ್ಮೆ ಏರ್ನ ಏರ್ನ ಎಲ್ಲ ಅತ್ತು ಮರೆ ಈ ಕೇಳಿ ಅಖಿಲ ಕುಟುಂಬದ ವಿಷಯ ಇರದೆ ಇರದೆ ಅಖಿಲ ದಾಳ ಅನ್ಬೇರಿ ಜಾಗ ಇರ್ನ ಅತ್ತತ್ತ ಇರೆಗೆ ತಾರೆಗೆ ಅರ್ಧಕ್ಕೂ ಬಾರ ಆಪುಜಿ ಓಂತಿದೆಲ್ಲ ಕಮಾಬಾರ ಹಿರೇಂಜಿನೇ ಅಲ್ಲೆಗೆ ತೀರ್ಮಾನ ನಿಕ್ಕ ಪರ್ಣ ಆಪುಜಿ ನಿಕ್ಕ ಯಾನ ತೀರ್ಮಾನ ಕೇಂದ್ರ ಬತ್ನಿಗೆ ಎಂಡ ಪೆದಂಬು ಆತೀರ್ನ ತೀರ್ಮಾನ ಉತ್ತರ ಕೊಡ್ತೇನೆ ಉತ್ತರ ಕೊರ್ನೆ ಈರ್ನ ಜಾಗ ಈರ್ನ ಜಾಗ ಕೇನಿ ಅಂದ ಈರ್ನ ಜಾಗ ಎಲ್ಲ ನಿಕ್ಕ ಆಪುಜಿ ಈ ಬಾಟದಗಳ ಎಲ್ಲ ಈ ಸಾರಿ ಉಂಟು ಈ ಸಾರಿ ಉಂಟು ಒಂದು ಸರಿ ಉಂಟು ಒಂದು ಯಾನು ಉಂಟುದೆ ಒಂದು ಉಂಟು ನೋಡಿ ಪರ್ಣಾಬುಜ ಎಂಚಿನ ವಿಷಯ ಎಂಚಿನ ನಿಕ್ಲ ವಿಷಯ ಯಾಮನ್ ಪೆನ್ನ ಈ ಎಂಚಿನ ಯಾಮನ್ ಪೆ ಬರ್ತೀನಿ ಯಾನ್ ಯಾನ್ ಬನ್ಪೆ ಯಾನ್ ಬನ್ಪೆ ಯಾನ್ ಬನ್ಪೆ ಈ ಎಂಚಿನ ಯಾಮನ್ ಪೆ ಆದನಕ್ಕೆ ಪಾರ್ದು ಸೋಯೆ ಇಂದೆ ನಾನು ಇದೇ ದಿನೋಲ ಕಲಿ ಪರ್ರ ಬರ್ಪು ಬರ್ಪ ಎಂಗ್ ಬಾರಿ ಎಟ್ಟೆ ನರಮಣಿ ಯಾರು ತೋಜು ಎಂದ ಮುರಾಣಿ 2000 ಸಾಲ ಜೊತೆ ಯಾರು ಆನರಮಣಿ 2000 ಸಾಲ ಜೊತೆ ಯಾನ್ ಸೈಯಡ್ ಕಲಿ ಬರ್ತಾಂಡಲ ಸಂದಗ ഞാൻ ಯೋಚನೆ ಅಲ್ತೀನಿ ಇನಿ ಬೊಲ್ಪ ಇದೆ ಇನಿ ಕೂಡ 2000 ಕೂಡ 2000 ನಾನು ಹೊಲ್ತು ಕೊರ್ಪಿ ಮಂಡೆ ಸರಿ ದುಂಬುದನೆ ಕೊರ್ತು ಜಾಜನ ಕೂಡ ಯಾನು ಹೊಲ್ತು ದುಂಬುದನೆ ಬಾಕಿ ಉಂಡು ಕುಡಗೆನ್ನ ಏನೆ ಅವಕೇನು ನೇ ವಾ ಅಣ್ಣ ರಾದಣ್ಣ ಇರು ಆಯ ಮೂಂಕು ಮುಟ್ಟ ದಿಂಗಿದೆ ಆಯ ಉಂತಾರೆ ಆಪುಜಿ ಪಜೆ ಒಲೋಲ್ ಬೋಂದು ನಾಯನ ಸತ್ಯ ಬನಡೆ 2000 2000 ಆಯನ ಅಮ್ಮೆಗೆ ತುಂದಿ 2000 ಆಯ ಎಂದ 200 ಬಾಕಿ ಉಂಡು ದಿನೋಲ ಬತ್ತ ಕಲಿ ಬರ್ದು ಬೋಂತಿ ಆಯ 200 ಕೊರ್ರೆತ್ತಿನ ಆ 200 ನಾನು ಕೇನಿ ಆಯ್ತು ಪೆದ ಮಾತೇರು ಮುಲ್ಲಿ ಇತ್ತೆ 200 ಕೊರ್ರೆಪುನ ಆಯನ ಆಯ 200 ಕೊರ್ರೆ ನಿನ್ನ ತಪ್ಪತ್ತ ಬಕ ತೀರ್ಮಾನ ಮಲ್ಪಲೆ ಏಯ್ ಬಕ ಅಂದ 200 ಕೊರ್ರಂಡಿಗೆ ಅಂದ ಏರ್ ಆ ಜನಕ್ಕೆ ಏರ್ ಈ ಹೋಯ್ತ ಕಲಿತ ಅಲ್ಲ ಕಲಿತಗೆ ಕಲಿಯ ಅಂದಿ ಕಲಿಯೇರ್ನ ಏರ್ನ ಕಲಿಯೇರ್ನ ಏರ್ನ ಕಲಿ ಕಲಿ ಆಜಂತ ಆ ಆ ಜನ ಓಲ್ಪಾಡ್ದು ಕಣಪ್ಪ ಓಲ್ಪಾಡ್ದು ಓಲ್ಪಾಡ್ದು ತಾರೆಡ್ದು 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 ಅಂದು ತಾರೆ ಬತ್ತಕ್ಕೆ ಏನಾಡು ಈ ಜನ ಸಾವು ಮರಳಡ ಬಾತೆರ್ದು ಪ್ರಯೋಜನ ಉಂಟು ಬಾತೆರ್ದು ಪ್ರಯೋಜನ ಉಂಟು ತಾರೆಗೆ ದೂರಬಾರ್ದು ದುಡ್ಡು ಬೇರ್ಬಾರ್ದು ಪಾಪ ತಾರೆ ತಾರೆ ದಾಸಿಗೆ ಉಂಟು ಅಪ್ಪಗಂದನೆ ಈ 200 ಕೊರ್ರೆಜ್ಜ 200 ಕೊರ್ಪೆ ತಾರೆ ಬತ್ತಕ್ಕೆ ಏನಾಡು ಮೇರೆ ಮೇರೆ ನೇರ್ ಖಾಲಿ ಮೂಡ್ರೆ ಬನ್ನಿ ತಾರೆ ಕಲಿ ಬರ್ತಿ 200 ಆವಡು ಯಾನ್ ಪಾಪದೇ ಸ್ವಾಮಿ ಯಾನ್ ಕಲಿ ಮಾರ್ದು ಜೀವನ ದೆಪ್ಪು ಇರಗ ಅಂದಾಜಾವು ಅಂದಂದು ಕಲಿ ಬರ್ದು ಹಾಳಾವೇರು ಅಂದು ಬರ್ರಿ ಎಂಚಿನ ತಾಯ ಪರ್ಪೆರ ಮೂಂಕು ಮುಟ್ಟ ಪರ್ಪಿನಿ ಏರ್ ಮೂಂಕು ಮುಟ್ಟ ನಿಕ್ಕುಲ ಬಕೇರಿ ಮೂಂಕು ಮುಟ್ಟ ನಿಕ್ಕುಲರ್ದಾದೆ ದೇಶ ಹಾಳಾತೀನಿ ಅಂದು ತಾಯೆ ಪರ್ಪರ ಆ ಕರ್ಲು ಹೊಟ್ಟೆ ಬೂರು ಯಾನ್ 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 ಏತ್ ಜನಕ್ಕೆ ಬುದ್ಧಿವಾದ ಪಂಡನ್ನ ದಾಯೆ ಪರ್ಪರ್ ಈ ಬುದ್ಧಿವಂತಿನ ಅಂತಾನು ದಾಯೆ ಪರ್ಪರ್ ಆ ದಾಯೆ ಪರ್ಪರ್ ಆ ದುಡ್ಡುನು ಆರೋಗ್ಯನು ದಾಯೆ ಹಾಳು ಮಲ್ತು ದಾಯೆ ಹಾಳು ಮಲ್ತು. ಐದು ಒಂಜಿ ಸೇರ ಅರಿಗೊನ್ನಿಲ್ಲ ಇಲ್ಲಡಿ ಬೊಕ್ಕ ಒಂಜಿ ಸೇರ ಅರಿಗೊನ್ನೋದು ಕುಟುಂಬ ಸಮೇತರ ಅದು ಮಾತಿರ್ಲ ಒಟ್ಟುಕೊಳ್ಳುದು ಮನಸ್ಸು ಮಲ್ಪ್ಲೆ ಐತೊಂಜಿ ನೆಮ್ಮದಿಯೇ ಬೇತೆ ಅಂದಪ್ಪ. ಅಂಚಲಾನಿಕ್ಲೆಗ್ ಪರಡುಂದಾಂಡ ಆ ದುಡ್ಡುನು ಜಾಗ್ರತೆ ಮಲ್ತದು ಒಂಜಿ ಡಬ್ಬಿಗೆ ಪಾಡ್ದಿ ಡಬ್ಬಿ ಬಾರ್ದಿ ಓಡು ಡಬ್ಬಿಗೆ ಪಾಡ್ದು ಆ ಡಬ್ಬಿನೇ ಪಾತೊಂದು ಎಂಕ್ ಕೊರ್ಲೆ ಯಾ ಪರ್ಪೆ ಮರ್ಲ ಏ ಪರ್ಪಿನಕ್ಲೆ ಉಂದಾಂಡು ಆನೆ ಬರಗಟ್ಟಿನಕ್ಲು ಏಪದು ಲಡಾಯಿ ಮಲ್ಪುನು ಯಾನ್ ಮಾರುನಾಯ ಸ್ವಾಮಿ ಮಾರ್ನಾಯಣ ಈಲ ಸರಿ ಬಡಿಯ ಯಾನ್ ದಾದ ಅನ್ಪುನ ಒಟ್ಟು ದಿಗಿನಾಗ್ಲೆ ಕೊರ್ಪಿನ ಬರಿಯರೆ ಎನ್ನ ಆಯ್ ಬಾಕಿ ಉಂಡು ಗೊತ್ತ ಜನಕ್ಕೆ ಎನ್ನ ಕುಲ ಕಸುಬು ಯಾನ್ ಮಾರುಂದ ಅಂದು ನೈಕ್ ಬಾಕಿ ಇತ್ತು ಕೊರ್ಪಿನ ನಾನ ಮಾರವಲ್ಲಿ ನನ ಮಾರವಲ್ಲ ಏತ ತಾರೆ ಬನ್ನಿ ಇರುವ ನಾನ ಪದ್ನೂರು ತಾರೆ ಬರ್ತಿ ಒಂಜಿ ತಾರೆ ಎಂಕದಕ್ಕ ಮಾತ್ರ ಹೆಚ್ಚಿನ ಬಾಕಿ ಎಂಕಲ ಹೊಡ್ಚೆ ಏ ನಿಕ್ಕು ಬರ್ಚೆ ಅರ್ಧ ಮಾರ್ಲು ಗಾಟು ಒಳ್ಳೆ ಎಂಕಲು ನಾನ ವಿಷಯ ಆಗಿದ್ದೆ ಬರ್ತೆ ಅವು ಕಲಿ ಮೇರೆ ಕಲಿ ಆ ಜನ ಪರ್ಪುನ ವಿಷಯ ಎಲ್ಲ ಸತ್ಯ ಯಾನ್ ಮಾರನೇ ಟೀ ಪರ್ಪುನ ತಾಯ ಪರ್ಪರ ಅದಲ್ಲೇ ಇಂಚಿನ ನರಮನಿ ನಂಕ್ ದುಂಬು ತಿಕ್ಕದಂಡ ನಮ್ಮ ಏತಿ ಎಡ್ಡೆ ಆತು. ಈ ಪರಿಯರ್ ಲಜ್ಜಾನೆ ಯಾನ್ ಮಾರಿ ಪರಿಯರ್ ಲಜ್ಜಾನೆ. ನನಗೆ ಜನ ದಿಕ್ಕನ್ನ ಇಂಚೆ ಸೋತಿ ದೇವಿರ್ಲೆಕಂದ ಮನುಷ್ಯ ನಮ್ಮ ಎನ್ನಿಡ್ದು can ಪರ್ಪುನ ಬುಡಿಯ ಯಾನ್ ಯಾನ್ ಮಾರು ಬರ್ತೀನಿ ನಮ್ಮ ಆ ಜನಟ ತಪ್ಪು ನಟ್ಟು ತಪ್ಪು ನಟ್ಟು ನಮ್ಮನ್ ಬರ್ರವಲ್ಲಿ ಒಂದು ಆ ಜನ ಬೆಂದ್ರದ ಮಂಡೆಗೆ ನೀರು ಬಾಡೋದು ಅಂದು ಆ ಜನ ಲೇ, ಓ ಅಣ್ಣ ಯಾನಲ್ಲ ತಿಪ್ಪಿಡ ಸುಧಾರಿತೆ ಈ ಜನ ಐಟೆ ಕುಚಿಲ್ಡೆ ಸುಧಾರಿತೆ ಅಣ್ಣ, ಎಂಜ? ಓ ಓ ಅಣ್ಣ ಈರೊಂಜಿ ಬಣ್ಣ ಕೊಂಜಿ ಯೋಗ್ಯತೆಯ ಮನುಷ್ಯ ಎಂಕ್ ನ್ಯಾಯ ಕೋರುವರು ಇರುವ ಆಯನೊಟ್ಟಿಗೆ ಸೇರಿನ ಅದ್ಯಾ ಇನ್ನು ಬುದರೆ ಎಂತ ಏರು ಮಾರಪ್ಪೆ ಮಾರಪ್ಪೆ ಅಲ್ಲೇ ಕಲಿ ಎಡ್ಡಂಡು ಅಣ್ಣ ಎಂಕ್ ಇತ್ತೆಂಚೂರು ಸಮಾಧಾನ ಅವನು ಹೇಗೆ ಯಾಕಂದ್ರೆ ಮುಟ್ಟೆ ನಾನು ಒರಿಯೇ ಮಾಲ್ ಒಂದಿತ್ತೆ ಎಂಕ್ ಉರ್ವ ಒಂದಿತ್ತು ಎಂಕ ರಡ್ಡು ಜಾತೆ ಎಲ್ಲ ಉರುಪಾಡಿ ಎಲ್ಲ ಇರುದು ಇರ್ನ ಇರ್ನುದತ್ತ ಮರ್ಯಾದೆ ಇರ್ದಿಲ್ಲ ಇತ್ತೆ ಕೊರ್ಚಿಂದ ಬುಕೆ ಪಗೊಟ್ಟು ಇನ್ನ ಇರ್ನುದೇ ಕೊಂಚ ವ್ಯವಸ್ಥೆ ಮಾಡ್ಬೆ ಓಯ್ ಅಣ್ಣ ಲೇ, ಆಯ್- ಆಯನ ಕತೆ ಗೊತ್ತು ಹೆಚ್ಚಿನ ಆ ಜನ ಹೀರೆ ಬಂತು ಈರ್ ದೆತ್ತು ಬಾಡ್ನ ಯಾರ್ಯಾ ಈ ಜನ ಉಂಟು ಈರ್ ದೆತ್ತು ಬಾಡ್ನವ್ರಿಗೆ ಯಾನು? ಏರೇರ್ನ ಧರ್ಮ ತಿಕ್ಕಿನ ನಿಂಗುನ್ಗೆ ಇತ್ತ ಬನ್ನಿ ಎಂಡ ಬನ್ನಿ ಯಾರ್ಯಾ ಏಯ್ ಇತ್ತ ಬನ್ನಿ ಯಾಪ ಬಂದಿನ್ಯಾ ಎಂಡ ಬನ್ನಿ ಹಾಗೆ ನಾ ಗೆಬ್ಬು ಉಳ್ಳಲ್ಲಿ ಯಾನ ಬನ್ನಿ ಆ ಜನ. ಯಾನ್ ದೆತ್ತು ಬನ್ನೆ ದೆತ್ತು ಬಾಡ್ನವ್ರು. ಏ, ಲೇ, ಲೇ, ಓ, ದೆತ್ತು ಬನ್ನೆ ಆ, ಇತ್ತ ಬನ್ನಿ ಏರ್ ಏರ್ ಬನ್ನಿ ಮಾರ್ರೆ ಯಾಪ ಬಂದಿನ್ಯಾ ಮಣ್ಪಡ್ತಿ ಇರ್ನದು ಇರುದು ಗೋಳು ಏ ಕತ್ತಿ ಬರಲ್ಲ ದೆತ್ತು ಬನ್ನೆ ಏರಿ ಅಂದ ಏರಿ ಯಾನ ಅರಸ ಮಗೆ ಯಾನ್ ದೆತ್ತು ಬನ್ನಿಗೆ ಅರಸು ಮಗೆ ಅತ್ತಿಗೆ ಇರ್ ನಟನೆ ಎನ್ನ ಇರ್ನುದೆತ್ತ ವಿಷಯಗೆ ಇವೇ ಮರ್ದ ಓಯ್ ಇರ್ ಓಯ್ they, ಇರ್ಗೆ ಇರಲ್ಪ ಏನೇರ್ ಇಲ್ಲ ಧರ್ಮದ ತಿಕ್ಕಂಡ ನಿಂಗುನ್ಗೆ ನಿನ್ನ ನಿನ್ನೊಂಜಿ ಬೊಂಡ ಹೊಟ್ಟೆ ಅವ್ರು. ನಾನು ಆತ ಮಾಡ್ಕೊಂಡೆ. ಅಣ್ಣ, ಇರ್ನದು ಬೋಡ ಒಂಜಿ ಕತೆ ಗೊತ್ತುಂಡ ಪರ್ಂಡ ಯಾನಾಂಡಲ ಅವು ಮರ್ಲೆ ಅವು ಅತ್ತು ಗೊತ್ತುಂಡ ಈರ್ ಬಂದ್ ಈರ್ ಅವಳು ಕಣ್ಣಿಟ್ಟು ಬೂರ್ದಿತ್ತಾರಿಗೆ ಗೋಡೆ ಇತ್ತ ಬನ್ನಿ ನಮ್ಮ ಈರ್ ಈರ ಅವಳೇ ನಾಡ್ ನೆಂಚಿನ ಅವಳೆಂಚಿನ ನನ್ನ ನನ್ನ ಎನ್ನ ಇರ್ನುದೆತ್ತ ವಿಷಯ ಬತ್ತಂಡ ಜಾಗ್ರತೆ ಗೊತ್ತಾನತ್ತ ಎನ್ನ ವಿಷಯಕ್ಕೆ ಬರ್ರೆ ಅಲ್ಲಿ ನಾನು ಜೆಪ್ಪು ಲಕ್ಕೆ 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 ಕುಳ್ಳು ಲಕ್ಕೆ ಕುಳ್ಳು ಲಕ್ಕೆ ಕುಳ್ಳು ಜೆಪ್ಪು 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 ಏನ್ ನನ್ನ ನಿನ್ನ ಅಮ್ಮೆ ಮೆನ್ಪರ ಎಂಗಳ ಸುದ್ದಿಗೆ ಬರ್ತೀನಿ ಜಾಗೃತಿ ಲಕ್ಕೆ ಜೆಪ್ಪು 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 ಎಂದಿನ ಹೀರೆಡ್ ತುಂಬು ಯಾನ್ ಜೆತ್ತುದು ಐತೆ ಮುಪ್ಪ ಮುಪ್ಪ ಅತ್ತ ಮಾರ್ಯಾರ ಆಯ ಒಂಜಿ ನ್ಯಾಯ ಕೊರ್ಪೆ ಎನ್ನುದೀನಿ ಆಯ್ನ ಮುಂಕು ಮುಟ್ಟ ಕುಜಲಿ ಜಿಂಗಾದಿನಿ ಮಾರ್ಯಾರ ಕತ್ತಿ ಬಟ್ಟೆ ಉಂಡಿಯೇ ಓ ಎಲ್ಲ ಕತ್ತಿ ಊರಿದ್ದೀನಿ ತಲೆ ಬತ್ತಂಬುಳೆ ನಾನು ನಾನು ಎಲ್ಲೆ ಗೌಡ್ದೆ ಹಾ ಮೇ ಬಾರಿ ಮೋಸ ಮಲ್ತೆಂಕ್ ಮೇ ಒಡೆ ಬೋವೆ ಬಾನೋಡು ಬಕ್ಕೆ ಆದ್ರೆ ಆವೇನಾ ಅದು ನೀರಿಡು ಮೀನಾದ ಬೋವೇನಾ ಎನ್ನ ಇರ್ನೂದು ಬತ್ತಂಬೋತೆತ್ತ ಇಂಚೆನೆ ಬಿಡೆ ಮೇಕ ಮಕ್ಕ ಕಲ್ಪ ಹೋಯ್ತು. ನಿಕ್ಕನೆ ಮೋನೆಡು ಕಣ್ಣ ನೆತ್ತಿಡ ಎಂಕ್ ನೆತ್ತಿಡಿ ಹೀರೆಗೋಲು ಎಂಕುಲ ಮಲ್ತಿರಿ ಮುಖ ತೋಜ ನಿಕ್ಕನೆ ಕಣ್ಣ ತೋಜ ಎಂಕ್ ತೋಜು ನೀರೇ ತೋಜ ಐನೇನು ನಾಡುವೆ ನಾನು ಅವೇನೆ ನಾಡುವೆ ನೀರಿಗೆ ಪರ್ದು ವಾಸನೆ ಬರ್ಪ ಅಂದು ಪರ್ನೆಡ್ದುಕ ವಾಸನೆನೆ ಬರ್ಪುಂಡು ಪರಿಮಳ ಊದುಬತ್ತಿ ಗೊತ್ತದಿದ್ದು ನತ್ತವು ಅವೇ ದಾಯ ಪರ್ಪರನ್ನ ಮಂಡೆ ಹೆಚ್ಚು ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಪರ್ಪನೆ ಮಾಡ್ದ ಎನ್ನ ಮರ್ದವಿ ಅಲ್ಲ ಇತನಿಗೆ ಮಂಡೆ ವೆಚ್ಚದಾದವನು ಮಂಡೆ ಹೆಚ್ಚ ಬೇಲೆಜ್ಜಿ ಏತಿ ನೋಡಿ ಸುಮಾರು ಒಂಜಿ ವರ್ಷ ಮುಟ ಉಟ್ರಾಂಡಿ ಬೇಲೆಜ್ಜಿ ಬರ್ಪನಾ ದೂರ ಬೇಲೆಗೆ ಹಾ ಯಾರು ಬರ್ಪೆ ಏಪ ಎಲ್ಲಿ ಹಿಡ್ದು ಬಿಕ್ಕನೆ ಎಲ್ಲಿ ಹಿಡ್ದು ಹಾ ಹೆಂಗೆ ಈ ವಾರ ಪುರುಸೋತಿಜ್ಜಿ ಅವು ನಿನ್ನ ಸಮಸ್ಯೆ ಆಗ್ತಿ ಬೇಲೆ ಅದಕ್ಕೆಲ್ಲ ಏರ್ದನೇ ಕೇಳ್ಗ ಓಲನ್ನ ಬೇಲೆ ಬೇಲೆ ಇಜ್ಜಿಂದ ತಿಂಗಳು ಕಟ್ಲಾಂಡಿ ಬರ್ಪರ ಪುರ್ಸೊತ್ತಿಜ್ಜಿಂದ ಯಾನು ಬೇಲೆ ಕೊರ್ನೆಡ್ದು ಬಿಕ್ಕ ಒಂಜಿ ದಿನಲ ರಜೆ ಇಜ್ಜಿ ನಾನು ಬೇಲೆಗೆ ಬತ್ತಂಡತ್ತ ರಜೆ ಕೊರ್ಪು ನಿಕ್ಕಿತ ಬೇಲೆ ಬರ್ಚ ಬೇಲೆ ಬೋಡು ಆಂಡ ಒಂಜಿ ವಿಷಯ ಬೇಲೆ ಬತ್ತಿಡ್ಬೇಕ ಉಂದೇನು ಉಂತಾವಡು ಉಂದೇನು ಉಂತಾವಡು ಒಂದು ಅವೇನು ಉಂತಾದೆ ಬರ್ಪು ಅಚ್ಚತ್ತಿಯ ಪರ್ಪೆ ಬಿಡೋಡು ಒಂದು ಒಂಜಿ ಒಂಜಿ ಮಂಡೆ ಹೆಚ್ಚವು ಬೇಲೆ ಬೊಕ್ಕೊಂಜಿ ಐದು ಮಲ್ಲ ಮಂಡೆ ಹೆಚ್ಚು ಏನೊಂಜಿ ಪೊನ್ನನ್ನು ಮೋಕೆ ಆಯ್ತು ಮಾಮಿನ ಮಗಳು ಅಲ್ಲ ಬಾರಿ ಬೋರ್ನುಡೆ ಬಾತಿರು ಅಂತಲ್ಲ ಹಿರೇನೆ ಮದ್ಮೆ ಅಪ್ಪೆ ಭಾಷೆ ಕೊರ್ದಿತ್ತಲ್ಲ ಇತ್ತ ಒಂಜಿ ವಾರ ಅಣ್ಣನ ಎನ್ನ ಮೋನೇನು ತೂಪುಜಾರ ಎನ್ನನ್ನು ತೂಯಿ ಬೆಟ್ಟಕ್ಕೆ ಕೋಪ ಅಲ್ಪ ಅಂಚಾದ ಎಂಕ ಮದ್ಮೆ ಅಂಡ ಅಲ್ಲೇನೆ ಅವಡು ಆ ಮಂಡೆ ಚೋಟ್ ಬರ್ಪಿನಿ ಈ ನಮನೆಂಡವ ಪಂಚುಕ್ಕಲ್ಲ ಪಾತಿರ ಬನ್ನಿ ಪೊಣ್ಣೊರ್ತಿ ಜೀವನ ದೇವರ ನಟ್ಟುಳಿಂಚ ಗೊತ್ತುಂಡ ಎಂಚ ಕೊಡುತಾಯ ವರವ ಕುಡುಕ ನಲ್ಲದ ಗಂಡನ ಕಂಡ ಪರನ್ನ ಕಣ್ಣನೇನು ಕೊರ್ಲ ದೇವರ ನಟ್ಟುವಲ್ಲ ಮದಿಮೆ ಆಯ್ ಬೆಟ್ಟಕ್ಕೆ ಬರಿಯಂಡ ಎಂತೋ ಮೇರೆ ಕಟ್ಟಂದೆತ್ತ ನನ್ನೆಲ್ಲ ಪರ್ಪನ ಬುಡ್ಪಲ್ಲ ದೇವರ ನಟ್ಟು ಏರ್ ನಟ್ಟು ಕುಡುಕನ ಬಿಡಿದಿ ಏರ್ಡ ದೇವರಡ ಅವಳು ಗಡಂಗದಾಗಲ ಒಂಜಿ ಬುಡೇದಿಂಡು ಗೊತ್ತು ನೀರಲ್ಲಿ ಇನ್ಯಾಂಡ ಒಂಚೂರು ಹೆಚ್ಚ ಬೇರಾಡು ದೇವರೇ ಒಳ್ಳ ತಿಕ್ಕುಜಿಗೆ ಅಂದ ಹಾಲು ನಟ್ಟುನಾಗ ದೇವೇರಿ ಎರೇಗನ್ ಕೊರ್ಪು ಒಂಜಿ ವಿಷಯ ನಿಕ್ ಸತ್ಯ ಸಂಗತಿ ಬನ್ಪೆ ನಿಕ್ಕಿತ ಮಾಮಿನ ಮಗಳು ಬಾಡತ್ತ ಮಾಮಿನ ಮಗಳು ಬೋಡು ಈ ರೀತಿ ಬರಬಲ್ಲಿ ಇಜಿಂದ ಸೈಪೇನ್ ಎಡ್ಡೆದ್ದು ತೈತ ಬಾಡುಂದು ಪರ್ಪೇನು ಬಿಡುದು ಪೋಲ ಖಂಡಿತ ಓದ್ತಾನಲ್ಲ ಅಂದ ಖಂಡಿತ ಓದ್ತಾನಲ್ಲ ಪರಂದೆ ಪೊಂಡ ಓದ್ತಾನಲ್ಲ ಅಂಚಣ್ಣ ಸುರೂಕ್ ಎನ್ನ ಮದ್ಮೆದ ಕಾಕಾಜಿ ಹೀರೆಗೆ ಚಿತ್ರ ಆನಿಯೇ ನಿನ್ನ ಪೊರ್ಲದ ರೂಪುಗೆ ಮರಲಾದು ಪೋಯೆ. ಈ ಮುಲ್ತಾನತ್ತು ಈ ಊರ್ದಾರತ್ತಿ ಮಿತ್ತ ಮೀರಿ ಲೋಕಡುಲ್ಲೇರಿಗೆ ರಂಬಾದಿನ ಅರಿಗೇನೆ ಆ ರಂಬೆನೇ ಚತ್ತು ಬತ್ತಲ ಆ ರಂಬೆನಾಟಲ ಅನ್ನಲ್ಲ ಲೋಪದೋಷ ಬಂದ್ರು ನಿನ್ನ ಡಂಚತ್ತಿಯ ಏತು ಪೊರ್ಲು ಕೆಲವು ಪೊಣ್ಣು ಜೋಕುಲುಲ್ಲ ತೂಪಿನಂದತ್ತಿ ನಾನು ಗುರುಮಠೋಡು ಕೆಲವು ಪುಂಜಿನ ತೂತೆ ಕಣ್ಣು ಸಾರಿ ಪೂಜಿ ಮೂಕು ಸಾರಿ ಪೂಜಿ ಬಾಯಿ ಸಾರಿ ಪೂಜಿ ಕೈಕಾಲು ಸಾರಿ ಪೂಜಿ ಪೂರ ಸರಿತನ ಮಂಡನೆ ಸಾರಿ ಪೂಜಿ ಈ ಅಂಚತ್ತು ಪೂರ್ಣಿಮಾ ಕೆತ್ತು ನಲ್ಪ ಕೆತ್ತದು ಮೆತ್ತು ನಲ್ಪ ಮೆತ್ತದು ಆ ಬ್ರಹ್ಮದೇವರು ಎಂಕೋಸ್ಕರ ಈ ಭೂಲೋಕ ಕಳಪೋರ್ದು ಕೊರಿಯರ ಪಂಪಿನಂಚಿನ ಆ ಭಾವನೆ ಇಂಕ ಬರೋದುಂಡು ಪೂರ್ಣಿಮಾ ಪೂರ್ಣಿಮಾ ಆ ನಿನ್ನ ಕಣ್ಣು ಆ ಕಣ್ಣತ್ತು ಉರೆ ಕಣ್ಣು ಉರೆತ ಕಣ್ಣು ಆ ಸೊಂಟ ಕೈಕೆ ದಿಕ್ಕುಜಿ ಸಿಂಹ ಕಡ್ಡಿ ಅಂದ್ಯ ಆ ನಿನ್ನ ಕಾರು ಆ ನಡಪುನ ಒಂಜಿ ಪೊರ್ಲು ಹಂಸಪಾದ ಪೂರ್ಣಿಮಾ ಎಂಕಿನಿ ಹೆಚ್ಚ ಬಾತಾರೆ ಆಪುಜಿ ಪೂರ್ಣಿಮಾ ತಡೆತೊನೆರಲ ಆಪುಜಿ ಪೂರ್ಣಿಮಾ ಆ ಎಂಕಿನಿ ನಡ ಮನಸ್ಸಾತನು ಪೂರ್ಣಿಮಾ ಏರ್ಲೆಚ್ಚರೆ ಏನನೋರ ತೊರ್ಕ ಪತ್ತು ಡುಮ್ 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 ಓದಿದ ಕುಲ್ಲ ಬತ್ತೀರ ನಮ್ಮ ನಾಟಿಗೂ ಏರು ಪೇಪೆ ಬಾಜಲಾಪುಣ ಪೇಪೆ ಬೊಕ್ಕ ಒಂತೆ ಬರ್ನಿ ಒಂಜಿ ಮುಪ್ಪ ಬರ್ನಿ ಒಂತೆ ಮುಪ್ಪ ನಾನು ಬರೋಡು ಅರಸುಮಗೆ ಏಪಲ ಬರೋಡು ಓಡಲ್ಲ ಚಟ ಬೋಡಿಯ ಹಾ ಯಾನ ಅರಸುಮಗೆ ರಸುಮಗೆ ಇಂಚಪುರ ಬರ್ಪಿನ ಏಪಾಂಡಲ ಯಾನ್ ಒಟ್ಟಿ ಎಪ್ಪುನಗ ಅರಮನೆ ಟೇರ್ಲು ಉಪ್ಪಂದಿನ ಪಗ ಬತ್ತಂಡ ಆಪುಜ ಅದು ಬಂತೀನಿ ಏರಿಗು ನಿನ್ನನ್ನು ತುಯ್ಬೇಕು ಎಂಕಿ ಏಪನೆ ಮರಲು ಶುರು ಆತು ಅಂಚನೆ ಪಡುವಂತನ ಬರಡ ಬುಕ್ ಎಂಚಿ ಪಾತಿರೋಲಿ ಗೊತ್ತಾಣ ಗೊತ್ತಾಣ ನೆಟ್ಟತ್ತು ಅಲ್ಪ ಬೈಲುಡು ಆ ಫಜೀರ್ ಪುರಪ್ಪುಂಡು ಮರ ಪುರಪ್ಪುಂಡು ಇರಗೆ ಅಡೆ ಬರೆಯ ರಾಪುಜ ಅಂದು ಮನ್ಪಿನ ಒಂಜಿ ವಿಷಯ ಅರಮನೆಟ್ಟು ಕೂಡು ನಿಕ್ಲ ಆ ಪಜಿರ್ದಲ್ಪ ಕೂಡು ನಿಕ್ಲ ವ್ಯತ್ಯಾಸ ನಿಕ್ಲ ಬುಲೆ ಬುಲೆ ಅಂದನ್ ಬುಲೆಕ್ ಅಡ್ಡ ಮಾಡಿ ಪೇರು ಅಂದನ್ ಆ ಬೇಲಿಯೇ ಬತ್ತದ ಬುಲೆನ ತಿನ್ಲಕ್ಕ ಅವರ ಬಲ್ಲಿ ಅಂಚಾಣ ಪೂರ್ಣಿಮಾ Thank you. ಕೇಂದ್ರ ಆಪುಜೆಂದು ಬಂತನ ನಿನ್ನ ಭಾಗ್ಯ ಉಂಡು. ಏಯ್ ಎಡ್ಡೆ ಬಾತೆರಡು ಕೇಂದ್ರ ಈ ಬರ್ಪುಜಿ ಹೊಂಡತ್ತ ಬಲಾತ್ಕಾರ. ಮುರನೇ ಅವಳು ಮಾರಿ ಬುಡಿಯ ಪೊನ್ನು ಚಂಚಲೆ ಪೊನ್ನು ಬಂಡ ದಾನ ಇಜ್ಜಿ ಆನೆ ಶ್ರೇಷ್ಠ ಪೊನ್ನು ಶ್ರೇಷ್ಠ ಅವ ಅತ್ತಂದೆ ಮೂರು ಬಂಡೆನ ಅಂಚತ್ತೆ ಅವು ಕೊಡ್ತೀಯ ಪೊಣ್ಣನ್ನು ಬಲಾತ್ಕಾರ ಮಲ್ಪುಜಿಂದ ಬಂಡೆನೋ ಇಲ್ಲಲ್ಲ ದಾದವ್ಯ ಇಂಚಿನ ಬೇರೆ ಈ ಮಲ್ಪೋಲ ಬೊಕ್ಯಾರು ಮಲ್ಪುನ ಈ ಮಲ್ಪೋಲ ಸತ್ಯ ಕಮ್ಮಿ ಅರ್ಪಿಜ ನಾದ್ವೇಯ ಈ ಈಯ ಪಾತ್ರೆ ನಡ್ದಾವಂದು ಪಾತ್ರೆ ಏಪರು ಅರಸು ಮಗೆ ಈ ಆದ್ ಮಲ್ಪನ ಬೇರೆ ಬಗ್ಗೆ ಯೋಚನೆ ಮಲ್ತಾನ ಇಂಚಿನ ಬೇಲೆ ಪುರ ಮಲ್ಪುನು ಅರಸು ಜೋಕುಲೆ ಮಲ್ಲಕುಲ ಜೋಕುಲೆ ಅಂದ ಅಂಚಂದ ಸತ್ಯದಾನೆ ಧರ್ಮದಾನೆ ತಿಳಿಯದಾದ ಬೇನ ನಮ್ಮನ್ನೇ ಆಶ್ರಯ ಕೊರಂಜ ಪಣ್ಣು ಈ ಬಲತ್ಕಾರ ಅಂದ ರಕ್ಷಣೆ ಕೊರ್ಪಾಗ್ಲೇರು ದಾ ದಯಚ ಮಲ್ತ ಸತ್ಯ ಈ ಎನ್ನ ಮಿತ್ತ ಸಂಶಯ ನಡಿಕ್ ಈ ಅಪೂರ್ವ ಎಂಚದು ಗೊತ್ತು ಜನಿಕ್ ಗೊತ್ತಲು ಗೊತ್ತಲು ಸತ್ಯ ಒಂದು ಪೂರ ಪರೀಕ್ಷೆ ಸತ್ಯ ಪರೀಕ್ಷೆ ಅಂದ ಹೆಚ್ಚಾಡು ಪರೀಕ್ಷೆ ಎಡ್ಡಂಡು ಅಲ್ಲ ಬಾರೆಡ್ಡ ಕೊನ್ನಾಲು ಅಪೂರ್ವ ಈ ಪರೀಕ್ಷೆ ಕಲ್ಪನಾ ಪೊರಟ ಇಂಚಿದ ಪರೀಕ್ಷೆ ಮಟ್ಟ ಆತನ ಅಜ್ಜಿ ಅದು ಏನ್ ದಾಯಮಲ್ತಿರಿ ಗೊತ್ತುಂಡ ಬಂಗಾರು ಪೊನ್ನು ಅಪ್ಪೆ ಮೇಯರ್ಲಜ್ಜಿ ನಮನ ಪುಂಡ ಏರಂಡಲ ದಿಕ್ಕುಂಡ ಈ ಊರು ನಮಂಚಿನ ಎಡ್ಡೆಂತಿನ ಕುಲೆ ಉಲ್ಲೇರು ಬಂಚಿನ ದೃಷ್ಟಿಂಡ ಏರಂಡಲ ಎಡ್ಡೆಂತಿನ ಕುಲೆ ಉಲ್ಪೇರ ಏರಂಡಲ ಬತ್ತದಾಲೇನು ಬಲಾತ್ಕಾರ ಮಲ್ಪೇರು ತುಂಬಾ ಏರಂಡ ಅದು ಎಂಚ ಪ್ರತಿಕ್ರಿಯೆ ಕೊರ್ಪೊಲು ಒಂದು ಪನ್ಪಿನ ಎಲ್ಲ ಪರೀಕ್ಷೆ ನಿಕ್ಕ ಪರೀಕ್ಷೆ ಮಲ್ಪರ ಇನಿಯ ಪುರ್ಸೊತ್ತಿಗನ ಮಗ ವಾಸನೆ ಬರ್ಪ ಮಾರ ದಾದ ನಿನ್ನ ವಾಸನೆ ಇಂಚಿನ ಏ ಇಡವಲ್ಲ ನನ್ನ ಮಿತ್ತಿಗಿಂಚಿದ ಪರೀಕ್ಷೆ ಆರವಲ್ಲಿ ಬೋ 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 ಪೋ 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 ಬನ್ನತ್ತ ಪೂ ಪೂ ಅಜ್ಜ ಪೂ ಪೂರ್ಣಿಮಾ ಓ ಮಾರೆ ಪೂರ್ಣಿಮಾ ಮಾರೆ ಕೊಂಡು ಹಾ ಗೊತ್ತುಂಟು ಪೋ ಮೂಜಿ ಬುಕ್ಕದ ಅಧಿಕ ಬರ್ತಾನೆ ಸತ್ಯಮಿಲ್ಲನೆ ಭಾಮಿತಾಲಿಡ ಸತ್ಯ ಸಂಗತಿ ಪೂರಕೇನುವೆ ಸತ್ಯ ಸಂಗತಿ ಪೂರಕೇನು ಹೊರ್ತುಡಾಯಡ ಪಂಡಲಿಯೇ ನಡತಿನ ಕಥೆ ಪೂರ ಸತ್ಯಮಿಲ್ಲನೆ ಭಾಮಿದಾಲಿಡ ಸತ್ಯ ಸಂಗತಿ ಊರಕೇನುವೆ ಕೇನುವೆ ಪೂರ್ಣಿಮಾ ಇಚ್ಚಾಂಡೆ ಅಪೂರ್ವೆ ಬಲತ್ಕಾರ ಮನಸ್ಮಲ್ಪ ಬರ್ತಗು ಅಯ್ಯೋ ಯಾರಲ್ಲ ರಕ್ಷಣೆ ಕೊರಲೆ ಪಾತೇರಿಯರಪ್ಪ ನಾಟಕ ಮಾಡ್ತಾನ ವಂಚನೆ ಮಾಡ್ತಾನ ಮೋಸ ಮಾಡ್ತಾನ ದಾಯಿತ್ಯ ಮಲ್ತ ಬನೆ ಮೀರಿರಗು ಸಾಧ್ಯನ ಬೆಮ್ಮೆರೆನ ಬರವು ಮೀರಿರಗು ಸಾಧ್ಯನ ಬೆಮ್ಮೆರೆನ ಬರವು ಸಾರೆ ನಿಖಿಲೇನ ಮಲ್ಲ ಕತೆ ಒಂದು ಪಿರವು ಊರ ಮಂತ್ರಿನ ಮೊದಲು ಊರ ಮಂತ್ರಿನ ಮೊದಲು ಗತಿದಾತಿನಾಲೆ ಭಾರತೇಂದು ಎನ್ನ ಪುಡರು ಭಾರತೇಂದು ಎನ್ನ ಪುದರು ಕಡಪುರಡೆಯ ನೆನೆಗುಲು ಕಡಪುರಡೆಯ ನೆನೆಗುಲು ಮೀರೆರೆಗೆ ಸಾಧ್ಯನ ಬ್ರಹ್ಮನ ಬರವು ಬ್ರಹ್ಮನ ಬರವು ದಾಯಿತ್ಯ ಮಲ್ತ ಬನೆ ದುಂಬಾದ ನಿಕ್ಲೆಡ ಕ್ಷಮೆನಕ್ಕೆ ಏನಂದುಲ್ಲೆ ದಯಿ ನಿಕ್ಕು ಬಾಯ್ ನಿಕುಲು ಬಾಯಿ ನಿಲಿಕೆ ಲೆತ್ತಿ ಲೆಕ್ಕ ಯಾನು ಒಕ್ಕೊಲ್ ಲೆಕ್ಕ ಎನ್ನ ಪುದರ ಪೂರ್ಣಿಮಾ ಅತ್ತು ಎನ್ನ ಪುದರ ಭಾರತಿ ಅವುಲ್ಲ ಸುಳ್ಳು ಬಂಡ ದಯಿತ್ಯ ಮಲ್ತವರು ನಿಕ್ ಕಾರಣ ಉಂಟು ಯಾನೊಂಜಿ ಊರದ ಮಂತ್ರಿನ ಮಗನ್ ಮಂತ್ರಿ ಮಗಳೇ ಹಾ ನಿನ್ನ ಜೀವನ ಸ್ಥಿತಿಗತಿ ಈ ರೀತಿ ಅವಳು ನನ್ನ ಕಾರಣ ತಾನೆ ಕಾರಣ ಬೇತಿದಾಲ ಪ್ರತಿಯೊಂದು ಜೀವನ ಹಣೆಟಲ ಬ್ರಹ್ಮದೇವೇರಿ ಆಯಿ ಈತೇ ವರ್ಷ ಬದುಕುಡು ಅತ್ತ ಆಯಿ ಈತೇ ವರ್ಷ ನರಕ ಯಾತನ ಪಡೆಯುಡು ಪಂದು ಆ ಬ್ರಹ್ಮದೇವರು ದುಂಬೇ ಬರೆದುಪ್ಪೇರಿಗೆ ಒಂಜಿ ಪಾತೆರೆ ಉಂಡತ್ತಿ ಹನೆಟ್ ಬರೆತಿನ ಬರವನ್ನು ಮನೆಟ್ ಹಾಕಡಲ ಪೋವಂದು ಅಂಚನೆ ಎನ್ನ ಜೀವನ ಆದು ಪೋಂಡ ದಾನ ದಾನೆ ಮನ್ಪುನು ಪಲ್ಲೆ ಬಾರಿ ಸೌಭಾಗ್ಯಡು ಸುಖದ ಸುಪ್ಪತ್ತಿಗಡೆ ಯಾನು ಪುಟ್ಟದು ಬಳತೆ ಒಂಜಿ ದಿನ ಎನ್ನಪ್ಪಾಜಿ ಪೆಟ್ಟಿದ ಕಲಕ ಪೋನಗ ಎಂಕಲ ಅರವರಟೆ ಇತ್ತಿನಂಚಿನ ಮುಂಡಸ ಮುತ್ತೈನ ಲೆತ್ತೇನು ಯಾನು ಪೆಟ್ಟಿದ ಕಲಕ ಪೋವೊಂದುಲ್ಲೆ ಬಾಲೆತ್ತಿ ಇಲ್ಯಾದ ಅಲ್ಲುಲ್ಲ ಯಾನು ಪಿರಬರ್ಪಿನ ವಾ ನಿರೀಕ್ಷೆಲ ಇಜ್ಜಿ ಆ ಬಾಲನ ಎಡ್ಡೇನ ತಾಂಕೊಂದು ಮೋಕಿಡ ಮಲ್ಲ ಮಲ್ಪುವುದು ಪಣದು ಪೋಯಿ ಪಿರ ಪೋಯಿನಂಚಿನ ಅಪ್ಪಾಜಿ ಪಿರ ತಿರ್ಗದಿಯನ್ನ ಮೋನ ತುಯ್ಯರ ಬತ್ತಿನೇ ಇಜ್ಜಿ ತಾನೆ ಮಲ್ಪನು ಪಲ್ಲೆ ಎನ್ನಪ್ಪಾಜಿ ಇತ್ತೆ ಬರ್ಪೇರಿ ಬೊಕ್ಕ ಬರ್ಪೇರಿ ಕಾತೊಂದಿತ್ತು ನಾಡ ಅರ್ನ ಸಾದಿ ಕಾತಿನೇ ಬತ್ತಿನ ವಿನಃ ಆರು ಬರ್ಪಿನ ತೋಜ್ಜಿ ಅಂಚಾದು ಪುನಗ ಎರಡು ತಾಂಕದ ಬಾಮಿದ ಮಲ್ಲ ಮಲ್ತಿನಂಚಿನ ಮುಂಡಸು ಮುತ್ತೇ ದಿನ ಪೊಯ್ಲಕ್ಕನೆ ಆನ ತೂಪಿನ ದೃಷ್ಟಿ ಪಾತೆರ್ನ ಪಾತೆರ ಬದಲಾವಣೆಯಾನ ತುಯ್ಯೆ ಒಂಜಿ ದಿನ ಏರ್ಲ ಇಜ್ಜಾದಿನ ಪುರ್ತುಗು ಎನ ಮಾರದ ಪಿರಿದುಂಬಾಯಿ ಶಿವ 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 ದೇವಿರ್ನ ದಯನ ದಾನ ನಿಕ್ಕುಲು ಇಡೆ ಅಡೆಮುಟ್ಟ ಬತ್ತದು ಎನ್ನ ಮಾನ ಪ್ರಾಣ ನಿಕ್ಕುಲು ಒರಿತಾರೆ ಅಂದೆ ಯಾನ ಅಪಗನೆ ಎನ್ನ ಸತ್ಯ ವಿಚಾರನ ಪರಂದೆ ಸುಳ್ಳುನು ಪಂಡೆ ಈ ಪೊರ್ತುಗಾನಗ ಸತ್ಯ ವಿಚಾರ ನಿಕ್ಲಿಗೆ ತೆರಿಡಿ ಈ ವಿಚಾರಣೆ ನಿಕ್ಕಲ ಮನಸ್ಸಿಗೆ ದಾದಲ್ಲ ಬೇಜರಿತ್ರಾಣ ಕ್ಷಮೆ ಕೊರ್ಲಿ ಆಡ ಒಂಜಿ ವಿಚಾರ ಈತಿನಟ್ಟ ಮುಲ್ಪ ಉಂತರೆ ಅವಕಾಶ ಮಂತು ಕುರಿಯರು ನನ್ನ ದುಂಬುಗಿಂಕಿ ಏರು ಗತಿ ಏರು ಮತಿ ಎಂದು ಗೊತ್ತುಚ್ಚಿ ಎನ್ನ ಸಾದಿ ಭಾರತಿ ಉಂಟು ಚಿಂತೆ ಮಲ್ಪೊಡ್ಚಿ ಕಲ್ಪನಾ ಪುರಟ್ಟು ನಿಕ್ಕು ಇನಿತ ದಿನಟ್ಟು ಮೂಲು ಕಷ್ಟಾಂಡು ಬಣ್ಣ ಉದ್ದೇಶದವರ ಯಾನು ಮುಲ್ತು ಪೋವೆಂದು ಪಂಡೊಂದುಲ್ಲತ್ತ ಅಂದಣ್ಣ ಕಣ ಮನಸ್ಸುಲ್ಲ ಎನ್ನಿಡ್ಚಿ ನಾನು ದುಂಬುಗು ಮೂಲು ಆ ಕಷ್ಟಲ ಬರಂದ ಲೆಕ್ಕ ನಿನ್ನ ಅನ್ನೆ ಮನೋಜ ಯಾನು ತಗೊಂಡು ಬರ್ಪೆ ಮನೋಜ ಅಂಡ ಆಯಿ ಒತ್ತು ನಡತ್ತ ಏರು ಮನೋಜ ಮೊಲ್ಲ ಜೀವನ ಸ್ಥಿತಿಗತಿನ ಎನ್ನಿದಾನಗ ಕಲ್ಲು ಮನಸ್ಸುಲ ಕರಕುನಂಜ ಸ್ಥಿತಿ ಮುಲ್ಪೊಂಡಾಂಡಿ ಪಾಪದ ಪಣ್ಣು ಪೋಪೇಂದು ಬನ್ಪಲ್ ಒಂಜಿ ವೇಳೆ ಮೊಲ ಕಡಪುರದ ಕೊರ ನನ್ನ ದೇವರೇ ಮೆಚ್ಚಿರ ಬಲ್ಲ ಕಡಪುರದ ಕೊರಿಯರ ಬಲ್ಲಿ ಮೂಲೆ ಬೋರ್ಡು ಅಂತ ಬಂಡದೆ ಅಲ್ಲ ಜೀವನದ ಆಸೆ ಕೇನು ಕೇನು ಮನ ಏನು ಕೇನೋಡ ಭಾರತಿ ನಿನ್ನ ಜೀವನದ ಆಸೆ ದಾದಂದು ಬನ್ವನ ಈ ಪ್ರಪಂಚಟ್ಟು ಪುಟ್ಟಿನಾಯಿಗೆ ಪ್ರತಿಯೊಂದು ಜೀವಿಗಳ ಜೀವನದ ಆಶೆ ಆಯ್ ಗುರುನು ತಲಿಪೊಡು ಪನ್ಪಿನಂಚಿನ ಆಸೆ ಆಕಾಂಕ್ಷೆ ವಾ ಆಣಗಿಜ್ಜಿ ವಾ ಪೊಣ್ಣಗಿಜ್ಜಿ ಎಂಕೊಂಜಿ ಜೀವನದ ಆಸೆ ಉಂಡು ಮಲ್ಲನ ಎಲ್ಲಿಯನ ಎಲ್ಲಿ ಆಸೆ ಅವು ಆ ಪುಂಡ ಇಜ್ಜ ಅಂದು ಗೊತ್ತು ಕಲ್ಪನಾ ಪುರಟ್ರೆ ಇಡಮುಟ್ಟ ದಾಲಂಜಿ ಕುಂದು ಕೊರತೆ ಮಲ್ತ ನಕಲಂಕ್ಲತ್ತು ಅಂತ ಬಂಡದ ನಿನ್ನ ಆಸೆ ಅತ್ತ ಪನ್ ಎನ್ನ ಆಸೆ ಇಂಕೊಂಜಿ ಶ್ರೇಷ್ಠ ಗಾಯಕಿ ಆವುಡು ಪನ್ಪಿನಂಜಿ ಆಸೆ ಬೊಕ ಆವಂದಪ್ಪ ಯಾನು ಪೋಪೆ ಏ ಮನೋಜ ಮೂಲೆಗಿತ್ತೆ ಸಂಗೀತ ಕಲ್ಪಡಿಗೆ ಕಲ್ಪಡತ ಕಲ್ಪಡು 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 ಒಂದು ನಮ್ಮಡದ ಅಜ್ಜಿ ಪಂಡ ನಮ್ಮಡ ಬಣ ಅಜ್ಜಿ ಪನವು ನಿನ್ನಡಜ್ಜಿ ಅಂತ ಬಂಡದ ಎನಗಳ ದಾಲಜ್ಜಿ ಬಣ್ಣಗಳ ಕೊನತಿರಜ್ಜಿ ಪಿರ ಪೋನಗಳ ಕೊನವರಜ್ಜಿ ಜೀವನಕ್ಕೆ ಬಡತತ್ತ ಮಲ್ಲ ಕಲ್ಪಡು ಕಲ್ಪಡು ಖಂಡಿತ ಕಲ್ಪಡು ಭಾರತಿ ಮಂಡೆ ವೆಚ್ಚ ಮಲ್ಪಡ್ಸಿ ಈ ಕೇವಲ ಸಂಗೀತ ತೆಂಕತ್ತು ತೆಂಕು ಬಡಗು ಬಡ ಬಡಗು ಹೌದಾದ ತೆಂಕು ಗೊತ್ತುಂಡು ಬಡಗಲ ಬಡಗು ಗೊತ್ತುಂಡು ಅವು ಬಡ ಬಡಗುಜ್ಜಿ ಕಲ್ಪಡೊಂಜಿ ಆಸೆ ಖಂಡಿತವಾದ ಐಕ ಅವಕಾಶ ನಿಕ್ಕು ನಡ್ದೇನ ಅವಕಾಶ ಮಂತು ಕೊಡ್ಪಾರ ಸಂತೋಷ ಆಯ್ನಾದ್ ಬೇಕು ಕಲ್ತ ಬಲ ಪರ್ಪಿನ ಬುಡ್ನೊಂದು ಪೊಣ್ಣು ನಿಗಾಂಟಿ ನನ್ನ ಮದ್ವೆ ಆಪಲ್ ಒಂಜಿ ಧೈರ್ಯದ ಪಾತೆರ ಬಂತೇರಿ ತೂಕ ಒಂಜಿ ಪರೀಕ್ಷೆ ಮಲ್ಪುಗ ಮಲೆ ಇಂದು ಎಣ್ಣ ಪೊಣ್ಣು ಹಾ ಮಲೆ ಒಂಜಿ ವಾರ ಮಣಿ ಪೂಜೆ ಹಾ ಬಾರಿ ಬೇಜಾರು ಏನು ಮದ್ವೆ ಆಪೆ ಅಂತಾರೆ ಮಾಮಿನ ಆಗಲ್ಲ ಅಂದ ಉದಾರ ಗೊತ್ತುಂಡೆ ಸ್ಟಾರ್ ತಾರ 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 ಉದಾರ ಇತ್ತೆ ಕೋಪ ಅವಕ್ಕೆ ಸರಿ ಆಪ್ನು ಅಂದ ತಿರ್ಗು ಜಿಂಚಿ ಏಯ್ ಯಾನ್ ಉರ್ಸೆ ಪಿಲಿ ಉರ್ಸೆ ವಾ ಪಿಲಿಲ ಗೊತ್ತಿಜ್ಜಿ ವಾ ಪುರುಷಲ ಗೊತ್ತುಜ್ಜಿ ಛೇ ಈ ಅಂಚ ಬಂಡ ಆಪುಂಡ ಮಾರಿದಿ ಆನಿ ಬಂಡ ನೀವು ನನ್ನನ್ನೆಲ್ಲ ಬೇರೆ ಯಾರನ್ನು ಉರೇಸಬೇಡಿ ನಾನು ನೀನೇ ಒರೆಸುವುದು ಪ್ರಬಂಧಿತ್ತ ಆನಿ ಕಾಕಾಜಿ ಏತ ಬಂತೀನಿ ಆನಿ ಬಂಡದಿತ್ತ ಆನಿ ಬಂತೆ ಬಂದು ಅಂದಿತ್ತೆ ಈ ಅಂಚಿ ಮೊನ್ನೆ ಬರ್ತಿರ್ಕ ನೆಂಕ್ ಬಂಡೆ ಇತ್ತು ಅಬ್ಜೆಯ ಮಂಡೆ ಮೆಚ್ಚದಾಗಿರಿಗ ನನ್ನ ಮೋಕೆ ಅಂತೆ ಎಂಚಿನ ಮೋಕೀರ್ ಮಲ್ಪುನು ಇಲ್ಲ ಮದ್ಮೆ ಅಂತ ಬಂತ ಏರ್ ಇರೇನು ಈ ಕುರ್ಚಲನೆ ನೆಡ್ದೆ ಅನ್ ಪಾರ್ದೆ ಬೈದ್ವಿ ಮಾರೆ ಪರಾಂದೆ ಕುರ್ಚಿಲಿಂದ ಬಂಡೇರಿಲ್ಲ ಬೇಜಾರ ನಾನು ಕುರ್ಚಿಲ ನಿಂತ ಬಂಡೆ ಈರ ಮೊರಡಿ ಅವಳು ಇತ್ತಿಚಾರ ನಾನು ಪರ್ಪಿನ ಬುಡ್ತೆ ಏರ್ ಯಾನ್ ಈರ್ ಪರ್ಪಿನ ಬುಡ್ತಂದು ಈರೆಂಚ ಬಂಡರು ಕುರ್ಚೆ ಹೆಂಗ್ ಗೊತ್ತು ನತ ಮೊರನಿ ಓಲಿತ್ತಾರೆ ಈರು ಓಲಿತ್ತೆ ಪರ್ಪಿನ ಅವಳು ಇತ್ತಿಚಾರ ಈರು ಓಲು ಗಡಂಗಡು ಗಡಂಗಡಿತ್ತೇನ ಅಂದು ಯಾನ್ ಗಡಂಗಡಿತ್ತೆ ಅಂದಿಕ್ಕೆ ಗೊತ್ತು ಯಾನ್ ಅಂಚಿಡಿತ್ತೇನೆ ಇಂಚಿಟೆ ಬಂತ ನಾನೇ ಎದ್ದು ಕೊಡ್ತೀವಿ ಅಂಚತ್ತಿ ಯಾನ್ ಅಂಚಿಡ ಬರೋಂದಿತ್ತೆ ಇಲ್ಲ ಅಡೇ ಊಟ ಬೈದ ಹಾ ಯಾನ್ ಅಟ್ಟುಲೈ ಬೈದಿನತ್ತಿ ಅಂದ ಯಾನ್ ಇಂಚಿನ ಪೋನ ಗಿರೈ ತುಲೈ ಪೋಪಿನ ಎಂತುಯೆ ಯಾನ್ ಗಡಂಗಿಗೆ ಪರ್ರೆ ಬೋತಿನ ಹತ್ತು ಬಕೆಂಚಿನ ದುಮ್ಮನಿದ್ದೇನೆ ಕೊರ್ರೆ ಬೋತಿನಿ ದುಮ್ಮನೇನಿಂದ ಕೊರ್ರೆ ಪೋತಿನ ಬಂಡ ಅಪ್ಪನ ದುಮ್ಮನಾನಿ ಪರ್ತಾರಂದ ಆಯ್ಚ ಅಂದ ಮಾರಿದಿ ಗಡಂಗಡಿತ್ತಿನಾಗಲು ಪೂರ ಪರ್ಪೇರಂದ ಲೆಕ್ಕನ ಬಕ್ಕ ಗಡಂಗ ಪೋಪಿಂದ ಅದಕ್ಕೆ ಗಡಂಗಡಿತ್ತಿನಾಗಲು ಪೂರ ಪರ್ಪುನಂಡ ಆ ಕೊರ್ಪುನಾರ್ ಬಯ್ಯಾನ ಗಂಚುಪ್ಪಿರಿ ಪರ್ರೆ ಬೋತಿನ ಹತ್ತು ಬಕ್ಕ ನಾನು ದುಡ್ಡು ಕೊರ್ರೆ ಬೋತು ನನ್ನ ಪರ್ಪುನ ಬುಡ್ ವಿಷಯನೇ ಬುಡ್ದು ಬಿಡ್ತೇನೆ ಇತ್ತೀರ್ ಪರ್ಪುಜರ ಬುಡಿಯರ ಬುಡ್ತೆ ನನ್ನದಲ್ಲಜ್ಜಿ ಈಗ ಮದ್ಮೆ ಅವಡು ಈ ನನ್ನ ಮದ್ಮೆ ಏರು ಯಾನ ಆಪುಜಿ ಮದಿಮೆ ಈರ್ ಪರ್ಪುನ ಬುಡಿಯರ್ ನಾಂಡ್ ಇಂಕ್ ಭಾಷೆ ಕೊರ್ರೆನ ಬುಡ್ ಯಾನ್ ಮದಿಮೆ ಆಪೆ ಅತ್ತ ಬುಡ್ತೆ ಅನ್ ಬುಡ್ತೆ ಈ ಏರಿಲ್ಲ ಮದ್ಮೆ ಆಪುಜನ ನೀ ಕೊಂಚ ಮಲ್ಲ ಇಲ್ಲಾಡೆ ಬೂಡು ಅನ್ಪಿನದಲ್ಲ ಎಂಕ್ ಎನ್ನ ಒಂಜಿ ಆಸೆ ಉಂಡು ಇಂಚಿನ ಗೊತ್ತುಂಡಿ ಒಂಜಿ ಪೊರ್ಲುದಾಯನ ಮದಿಮೆ ಆವಡು ಮಲ್ಲೆ ಇಲ್ಲದಾಯನ ಮದಿಮೆ ಆವಡು ಏನನ್ನ ಎಂಚ ತಾಂಕದೇರಿ ಎಂದು ಇರಿ ಗೊತ್ತುಂಡ ಎಂಚ ತಾಂಕದೆ ತೀರ್ಥದಿಂದ ಪಿಜಿನ ಕೊನವು ಮಿತ್ತದಿಂದ ಕಕ್ಕಿ ಕೊನವು ಆತ ಪ್ರೀತಿಡೆ ನನ್ ತಾಕಿನ ಯಾನ್ ಈ ಕುರ್ಚಾಲನ ಮದಿಮೆ ಅಣ್ಣಂಗೆ ತಾನೇ ಬಂದ್ವಿರಲ್ಲೇ ಮಿತ್ತದಿಡ್ನ ಕಕ್ಕೆ ಕೊನು ಕಕ್ಕೆ ಕೊನು ತೀರ್ಥದಿಡ್ನ ಪಿಜಿನ ಕೊನವು ಕಕ್ಕೆ ತೀರ್ಥದೀನೆಲ್ಲ ಕೊನೊಪ್ಪುನು ಗೊತ್ತುಂಡ ಅವು ಗೊತ್ತುಂಡ ಇಂಕ ಅವು ಈರ್ ಪನ ಕಕ್ಕೆ ಕೊನಾರ ಮಾತ್ರ ಮನಸ್ಸು ಮಲ್ಪರೆಪ್ಪುನು ಅವು ಉಳ ಹಿಡ್ದಲ ಅವ್ರ ಕೊನೊಪ್ಪುನು ಬಾಕಿಲ್ ಬಾಡ್ಜಿಂಡ ಗೊತ್ತುಂಡ ನಿಕ್ಕು ಇನ್ನ ಅವು ಮಾತ ಬಡ್ಚಿ ಏನು ಮದ್ಮೆ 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 ಬೊಕ ಮಲ್ಲ ಇಲ್ಲದೆ ಮಂಡೆ ಚಾಲ್ ಪೊಡ್ಚಿ ನಿಕ್ ಮಲ್ಲ ಇಲ್ಲದ ಪದ್ದೈ ಮತ ಬೋಡುಂದಂಡ ಈ ಸುರುಕೇರನ ಮದ್ಮೇಲ ಮಲ್ಲ ಇಲ್ಲಡೆ ಪೋದು ಕಂಡು ಗಣಮ ಪದ್ದೈ ಮತ ಈ ಪತಾಲ ಬಂಗಾರ ಮತ ಏನ್ ಪತ್ತಾರ್ಪೆ ದೈವದ ದೋಸೋಲ್ ಪೂರ ದಿಕ್ಕನು ಪೂರ ನಿಕ್ಕಿ ಈ ಮದ್ಮೇಲ ಈ ಮದ್ಮೇಲ ಏನೇನು ಮದ್ಮೇಲ ಬೇತೆ ಪೊಣ್ಣ ನಾನ ನೋಡ ಈ ಮತ್ತೆ ಬುಡ್ತ ಅಂದೆ ಬುಡ್ತ ಆತನು ಬುಡ್ತ ಆತನು ಈ ನಾನು ನೆರ್ರಲ್ಲಿ ಈ ನೆರ್ರಲ್ಲಿ ವಾಕಾರನ್ನೋಗ್ಲೆ ನೆರ್ರಲ್ಲಿ ನಾನು ಯಾ ನೆರಿಯಂಡ ನೆರ್ನ ನೆರ್ನ ಬಲ್ಲಿಂದ ನೆರ್ರ ಬಲ್ಯ ಆವು ನೆರ್ಪುಜಿ ನೆರ್ರ ಬಲ್ಯ ಅಂದೆ ಮಾರ್ ಆಪತ್ತ ಮದ್ಮೆ ಆಪೆ ನಿಗಂಟೆ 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 ಆಪಲ್ಗೆ ಮದ್ಮೆ ಆಪಲ್ ಮದ್ಮೆ ಆಪಲ್ಗೆ ನಿಗಂಟೆ ನಂಬಿಕೆ ಉಂಟದೆ ನಂಬಿಕೆ ಉಂಟು ನನ್ನ ನೆರ್ರಲ್ಲಿ ಅವ ಈಗ ನನ್ನ ನೆರ್ಪಿನಿ ನೆರ್ಪಿನಿ ಅಂದ್ರೆ ನಾನು ಅಪಗ ಅಪಗ ಯಾನ ನೆರ್ಪಿನಿ ಅಲ್ಲ ಯಾನ ಕೂಡ ಬಂದಿದ್ದೇನ ನೆರ್ಪಿನ ನೆರಡನೆ ಉಂಟಲ ನನ್ನ ದುಂಡು ಬರ್ಪಿನ ಬುದ್ಧಿನೇ ಬುಡ್ಪೆಯ ನೆಲೆ ನಂಬು ನೆರ್ಪಿನ ನೆರಡನೆ ಉಂಟಾಲ ನನ್ನ ದುಂಡು ಬರ್ಪಿನ ಬುದ್ಧಿನೇ ಬುಡ್ಪೆಯ ನೆಲೆ ನಂಬು ನೆರ್ಪಿನ ನೆರಡನೆ ಉಂಟಲ ನನ್ನ ದುಂಡು ಬರ್ಪಿನ ಬುದ್ಧಿನೇ ಬುಡ್ಪೆಯ ನೆಲೆ ನಂಬು ಮಾವಿನ ಮಗಲ ಬಸದುಂಜಿ ಜೀವನ ಮಲ್ಪುಗನನ ದುಂಬೋ ತೊಂದರೆ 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 ದಿರಿನ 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 ಹೋಗಿದ ಮೈತಿರಿ ನಿನ್ನ ಕೈ ಪಟ್ಟೋಡು ಮೊಕೆದ ಮೈತಿದಿ ನಿನ್ನ ಕೈ ಪಟ್ಟೋಡು ಮೊಕೆದ ಮೈತಿದಿ ನಿನ್ನ ಕೈ ಪಟ್ಟೋಡು ಅಮೀರಿ ಲೋಕದ ಭೂಮಿಗೆ ಕನವೋಡು ಅಮೀರಿ ಲೋಕದ ಭೂಮಿಗೆ ಕನವೋಡು ಆವಡು ಬಂಗಾರದ ಒಂದು ಆವಡು ಮಾತನ್ನ ದೂದು ಆವಡು ತೊಂದರೆ ದಿರಿನ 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 ಮುಖದ ಮೈತಿಗೆ ನಿನ್ನ ಕೈ ಬಂದೊಡು ಅಮೀರಿ ಲೋಕವೇ ಭೂಮಿಗೆ ಕನವಡು ಪಂಡಿನ ಪಾತ್ರದಂತೆ നടಪೊಡು ಈರು ಪಂಡಿನ ಪಾತ್ರದಂತೆ നടಪೊಡು ದುಂಬುಗುಯ ಫಲ ಪೊಲ್ಲೊಡೆ ತೂವೊಡು ದುಂಬುಗುಯೇ ಫಲ ಪೊಲ್ಲೊಡೆ ತೂವೊಡು ಜೀವನ ಅವಳು ನನ್ನ ನಮ್ಮ ಪಾವನ ಅಭಿನಿ ಮಾತ್ರ ಏ ಬನ್ನ ತೊಂದರೆ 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 ದಿರಿನ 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 ನೆಟ್ಟಿನ ನೆರಡನ ಉಂಟಾಲ ನನ್ನದುಂಡು ಪಟ್ಟಿನ ಬುದ್ಧಿನ ಬುದ್ಧೆಯ ನನ್ನದು ನೆಟ್ಟಿನ ನೆರಡನ ಉಂಟಾಲ ನನ್ನದುಂಡು ಪಟ್ಟಿನ ಬುದ್ಧಿನ ಬುದ್ಧೆಯ ನನ್ನದು ಬುದ್ಧೆಯ ನನ್ನ ನಂಬೋ ಬುದ್ಧೆಯ ನನ್ನ ನಂಬು ಬುಡಿಯ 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 ಖಂಡಿತ ಬುಡ್ಪರತ್ತೆ ಪರ್ಪಿನ ಬುಡ್ತಾಂಡು ಅಂದೆ ನನ್ನ ವಾಕಾರನೋಗ್ಲ ಪರ್ಪನೆತ್ತ ಬಗ್ಗೆ ಯೋಚನೆ ಮಲ್ಪರೆಜಿ ಇತ್ತ ಎಂಕ್ ಸಂತೋಷ ಅಂಡ್ ಅಂದ ಯಾಲ್ಲ ಬಾರಿ ಮಂಡೆ ಹೆಚ್ಚ ಮಲ್ತೊಂದಿತ್ತೆ ಆತು ಪೊರ್ಲುಡೆ ಪಾತೆರೊಂದಿತ್ತಿನ ಈ ಒರೋರ್ದೋರುನೆ ಒಂಜಿ ವಾರ ನನ್ನ ಪಾತೆರಂದೆ ಕಾರಣ? ಎದುರು ದಿಕ್ಕಿನ ಮೋನೆಲ್ಲ ಅಂಚಿ ತಿರ್ಗವ ಅಪಾಗ ಎಂಕಾಪಿನ ಬೇಜಾರು ನನ್ನೋರೆಡ ಪಂಡದ ಸುಕೊಂಡ ಪ್ರೀತಿ ಮೋಕೆದ ವಿಷಯ ಅವು ಆನ ಅನುಭವಕ್ಕೆ ಬಂದಾಗ ಮಾತ್ರ ಆಯ್ತ ಬಿಲ್ಲೆದಾದ ಅಂತ ಗೊತ್ತಾಪಿನ ಅಂದೆ ಐಕ್ ಬಟ್ಟದ ಈ ನನ್ನ ಮದ್ಮೆ ಪತ ಯಾನ್ ಪರ್ಪಿನ ಬುಡ್ದಾಂಡು ಅಂದೆ ನನ್ನ ವಾಕಾರನೋಗಲ ಬರ್ ಪರ್ಪುಜರತೆ ಯಾನ್ ಇರಿಗೆ ನೆರಿಯ ದಾಯ ಗೊತ್ತುಂಡೆ ದಾಯೆ? ಇರು ಪರ್ದಿಪ್ಪನಗೆ ಇರಿಗೆ ಏತಿಯಾನ ಬುದ್ಧಿ ಪಂಡಲ ಇರಿಕೆ ಅರತ್ತೆ ಹಾ. ಇತ್ತ ಇರು ಪರಂದೆ ಪೊಯ್ತಾರೆ ಹಾ, ಹಾ. ಸರಿ ಅದುಲ್ಲರಿ ಅಂದ, ಅಂದ. ಯಾನ್ ಎಂಚಿನ ಪಂಡಲ ಇರಿಕೆ ಏನ್ ವರ್ ಬಂದು ಗೊತ್ತಾಂಡೆ ಹಾ, ಹಾ. ಐಕ್ ಬೋಡದೆ ನೆರಿಯೆ ಅಂದ. ಬೇಜಾರು ಮಲ್ಪೊಡ್ಚಾವಿ ಬೇಜಾರಿಗೆ ಈ ನನ್ನ ಮದ್ಮೆ ಪತ ಅಂದೆ. ಪರ್ಪುಜಿ ಪಂಡಿ ನೆಡ್ದುಕ್ಕ ಪರ್ಪುಜಿ ಪರ್ಪು ಪರ್ರೆ ವಾಕಾರನೋಗಲ ಪರ್ಪುಜಿ ಪರ್ರೆನೆ ಬಲ್ಲಿ ಅಂಚಲ ಪರ್ಪುನು ನಾಂಡ ಹಾ. ನಿಕ್ಕ ಅರ್ಧ ಕೊರ್ದೇ ಅನ್ಬಾರ್ದು ಛೀ. ಪರ್ಲ ಪುತ್ತಳಿ ಬಣ್ಣ ಭಾರತಿ ಮಲ್ಲಗಾನಗ ಅರಸಿಯಾನಗ ಆ ಬದುಕು ಸಾರ್ಥಕಗೆ. ಈ ಸತ್ತಲ ಬದುಕಲ ಅಂಚನೆ ಆವಡದು ಪಣ್ಪಣ ಪೆರಿಯಾಸ ದಿವಣ್ಣೆ ಯಾನೆ. ಕಲ್ಪನಾಪುರದ ಅರಸುಲು ಚಾವಡಿನ ನೆತ್ತ ದೀನಂಚಿನ ಪ್ರಶ್ನೆ. ಆನು ಶ್ರೇಷ್ಠನ ಪೊಣ್ಣು ಶ್ರೇಷ್ಠನ ಅಂದೆ. ಪೊಣ್ಣೇ ಪ್ರಧಾನವಾಯಿನದೆ ಪಣಪಣ ವಿಚಾರಣ ಮಂಡನ ಮತ್ತೆ ಸವಾಲು ಒಡ್ಡಿಯೇ ಅಪೂರ್ವ ರಾಜಕುಮಾರಿ ಪಂತ ಆಹ್ವಾನ ತೆತ್ತೊಂಡ ಆಚೆ ತಿಂಗಳದ ಗಡು ಆಯ ಕೊರಿಯೇ ಮೂಜಿ ತಿಂಗಳದ ಗಡು ಯಾನು ಕೊರತೆ ಎಲ್ಲ ಮನಸ್ಸು ಬಂದ್ಬಿಡು. ಪೊಣ್ಣನ ಬಗ್ಗೆ ಅಪಾರವಾಯಿನಂಚಿನ ಗೌರವ ಜೀವನಂಚಿನ ಸಮಾಜ ನಮ್ಮ ಸಂಸ್ಕೃತಿ ನಮ್ಮ ಎಲ್ಲ ವ್ಯಕ್ತಿತ್ವ ಈ ಸಮಾಜನೇ ಮೂಡ್ದು ಬತ್ತಲವು. ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾಹ ಪಣಪಣ ಒಂಜಿ ಪಾತ್ರ ಉಂಡು. ಓಲು ಪೊಂಜನಕಲೆ ಗೌರವ ಉಂಡ, ಓಲು ಪೊಣ್ಣು ಜೋಕ್ಲೇನೆ ನಮ್ಮ ಪ್ರೀತಿ ಭಕ್ತಿಡು ತೂಪಣ ಅಡಿಗೆ ದೇವತೆಲ್ಲ ಸಾನ್ನಿಧ್ಯ ಉಂಡಿಗೆ. ಭಾರತಿ ಆಕಸ್ಮಿಕವಾದ ಆ ಸವಾಲು ಸ್ವೀಕಾರ ಮತ್ತು ಬಣ್ಣಗ ಅನಾಮಿಕ ಪೊಣ್ಣು ಭಾರತಿ ಬಣ್ಮಣಲ್ಲಿ ಎದುರು ತಿಕ್ಕಲೆ ಅಲ್ಲ ರಕ್ಷಣೆಯನ್ನು ಮಲ್ಪಣಂಚಿನ ಅನಿವಾರ್ಯತೆ ಇಂಕ ಬರ್ತದೆ. ಪೊಣ್ಣು ಸಮಾಜದ ಕಣ್ಣು ಪಣಪಣನ್ನು ತೋಜಾರೆ ದೇವರೇ ಅವಕಾಶ ಮಲ್ತು ಕೊರಿಯರ್ ನೆನ್ನಿವೆ. ಆ ಪೊಣ್ಣನ ಕೇಂಡೆ ನಿಕ್ಕ ದಾದ ಅಭಿಲಾಷೆ ಈಗ ಸಂಗೀತ ಕಲ್ಪುಡು ಬಂಡಲೆ ಆ ಪೋಲ ಕಲ್ಪುಳ ನಿಕ್ಕ ಏತ್ ಕಲ್ಪುಡದ ಆಶೆ ಉಂಡ ఆయన ಪೂರ್ತಿ ಮಲ್ತು ಬಲ ಪರ್ಪುಡ ಪೊರ್ತುಗು ನಿಕ್ಕ ಯಾನ್ ಸ್ವಾಗತ ಕೊರ್ಪೆ. ಪೊಣ್ಣೆ ಪ್ರಧಾನ ವ್ಯಕ್ತಿಯಿಂದ ಮಂಡದು ಸಮಾಜಕ್ಕೂ ಸಾರುಣ ವ್ಯವಸ್ಥೆ ಮಲ್ಪಂದು ಮಂತೆ ಗುರುಮಠದ ಬತ್ತೊಂದುಲ್ಲಾರಿಗೆ ಭಾರತಿ ನಿರೀಕ್ಷಣಿಪ್ಪೆ. ಪೊಣ್ಣು ಭಾರತಿ ಸತ್ಯನ ಸಿರಿಬಾದ ಗಿರುಗದು ಸಿರಿಪಾದ ಗಿರುಗದು ಪಂಡಲ್ ಮನಸದ ಬಯಕೆ ಪೂರಾ ಪಂಡಲ್ ಮನಸದ ಬಯಕೆ ಪೂರಾ ಪಂಡಲ್ ಮೋಕ್ಷದಲ್ಲ ಭಾರತಿ ಸತ್ಯ ನಿನ್ನನ್ನು ತೂನಗ ಕಣ್ಣಿಗಾಯನಂಚಿನ ಸಂತೋಷ, ಮನಸ್ಸಿಗಾಯನಂಚಿನ ಸಮಾಧಾನ, ಆತಿಥ್ಯತೆ ದಯೆ ಎನ್ನ ಭಾರತಿ ಗುರುಕುಲೊಟ್ಟು ಕಲ್ತೊಂದಿತ್ತನಾಲೆ ಪತ್ತೊಂದುಲ್ಲಲೆ ಬಣ್ಣ ನಿನ್ನನ್ನು ಎಂಚೆ ಎದುಕ್ಕೊಂಡು ನನ್ನ ಎಂಕು ಗೊತ್ತಾಯ್ತು. ಆ ಇವಳು ಕಲ್ಪನ ಪೋಯಿನಾಲೆ ಕಲ್ತನ ಶ್ರದ್ಧಾ ಭಕ್ತಿನ ಕಲ್ತನ. ಈ ಕಲ್ತನಂಚಿನ ಅಲ್ಪದ ವಿಶೇಷತೆ ನೀ ಪಣ್ಣನ್ನಲ ಎಂಕ್ ಸಂತೋಷ ಆಪುಡು. ಐದು ಬೊಕ್ಕ ಯಾನು ನಿನ್ನ ಬಗ್ಗೆ ಒಂದು ಎಂಚಿನ ಮನದ ಭಾವನೆ ಉಂಡ ఆయన ವ್ಯಕ್ತಪಡಿಸೋದಿಲ್ಲ ದಾಲ ವಿಶೇಷ ಉಂಡ ಭಾರತಿ. ಸತ್ಯ ಎನ್ನ ಉಡಲದ ಆಸೆನೆ ಈ ಪುರ್ತುಗು ತೆರಿಪೌಡೆ. ಖಂಡಿತ ಈ ಪುಣುಡೆ ಓರ್ನ ಮನಸ್ಸು ತೆಂಗಾರ ಬಲ್ಲಿ ಆತ್ಮವಂಚನೆ ಮಲ್ಪೊಚ್ಚಿ ನಿಸ್ಸಂಕೋಚವಾದ ನಿಸ್ಸಂದೇಹವಾದ ತುಕಬಲ್ಲಿ ಉಡಲ ಗುಡಿದ ದೇವರೇ ಸೇವೆ ಮಲ್ಪುವೆ ಉಡಲ ಗುಡಿತ ದೇವೇರಿ ಸೇವೆ ಮಲ್ಪುವೆ ಸೇವೆ ಮಲ್ಪುವೆ ದೇವೇರಿ ಸೇವೆ ಮಲ್ಪುವೆ. ಆ ಸೇವೆ ಮಲ್ಪುವೆ ತುಡರು ಎನ್ನ ಬಾಳಗೀರೆ ನಿತ್ಯ ಸುಗಿಪುವೆ ತುಡರು ಎನ್ನ ಬಾಳಗೀರೆ ತುಡರು ಎನ್ನ ಬಾಳಗೀರೆ ತುಡರು ಎನ್ನ ಬಾಳಗೀರೆ ನಿತ್ಯ ಸುಗಿಪುವೆ ಯಾನು ನಿತ್ಯ ಸುಗಿಪುವೆ ಇರಿನ ಸೇವೆ ಕಲ್ಪುವೆ. ತುಡರು ಎನ್ನ ಬಾಳಗೀರೆ ನಿತ್ಯ ಸುಗಿಪುವೆ ಯಾನ ನಿತ್ಯ ಸುಗಿಪುವೆ ಉಡಲು ಉಡಲೇ ಬೇಲಿವೆ ಸೇವೆ ಮಲ್ಪುವೆ ತುಡರು ಎನ್ನ ಬಾಳಗೀರೆ ನಿತ್ಯ ಸುಗಿಪುವೆ ಬುಡದ ಲಜ್ಜೆ ಕೇಗೆ ಇರಡ ಕೈನ ಪತ್ವರ ಬುಡದ ಲಜ್ಜೆ ಬುಡದ ಲಜ್ಜೆ ಕೇನು ಇರಡ ಕೇನು ಇರಡ ಕೇನು ಇರಡ ಕೇನು ಇರಡ ಕೈನ ಪತ್ವರ ಕೈನ ಪತ್ವರ ಕೇ. ಬುಡದಿಯಾದ ಮೆರಪಿ ಭಾಗ್ಯ ನಿಂಗೆ ಕೊರೆಯರ ಬುಡದಿಯಾದ ಮೆರಪಿ ಭಾಗ್ಯ ನಿಂಗೆ ಕೊರೆಯರ ಲಿಂಕ್ ಕೊರೆಯರ ಲಿಂಕ್ ಕೊರೆಯರ ಬುಡದಿಯಾದ ಮೆರಪಿ ಭಾಗ್ಯ ನಿಂಗೆ ಕೊರೆಯರ ಈ ರೆಂಕ್ ಕೊರೆಯರ ಕೈನ ಪತ್ವರ ಲಿಂಕ್ ಕೊರೆಯರ. ಬುಡಿದು ಲಜ್ಜೆ ಮೇಲೆ ಇರಡ ಕೈನ ಪತ್ತರ ಬುಡಿದಿ ಅದು ವಿರುಪಿ ಭಾಗ್ಯ ನಿಂಗೆ ಕೊರೆಯರ ಬುಡಲ ಬುಡಿ ದೇವರೀರೆ ಸೇವೆ ಮಲ್ಪುವೆ ಸೇವೆ ಮಲ್ಪುವೆ ತುಡರ ಎನ್ನ ಬಾಳಗೀರೆ ನಿತ್ಯ ಸುಗಿಪುವೆ ನಿತ್ಯ ಸುಗಿಪುವೆ ಈರೆ ಸೇವೆ ಮಲ್ಪುವೆ. ಆ ಸೇವೆ ಮಲ್ಪುವೆ ನೀರ ಸೇವೆ ಮಲ್ಪುವೆ ಭಾರಿ ಉಲ್ಲಾಸ ಹೊಡುಲ್ಲ ಅದು ಹೆಚ್ಚಾನಂತ ನಿಂಗೆ ಆಡ ಸಂತೋಷ ಆಡೆ ಏತಣ್ಣಲೆನ್ನ ಭಾರತೀಯತ್ತ ಅದು ಈತನಿ ಉಲ್ಲಾಸ ಈತನಿ ಸಂತೋಷ. ಹ್ಮ್ ದಾಲ ಜಾತೆ ಹೊಸ ಜನತುಲೆ ಕಾಬುಡ ಆನಿ ತೂನಗಲ ಈನಿ ತೂನಗಲ ವ್ಯತ್ಯಾಸ ಓಡೆತ್ತ ಪರಿವರ್ತನೆ ಜಗದ ನಿಯಮ. ಇನಿ ತಲಕ ಎಲ್ಲಜ್ಜಿ ಎಲ್ಲ ತಲಕ ಎಲ್ಲಂಜಿ ಬದಲಾವಣೆ ಅವಂದೇ ಬೋಡು ಅತ್ತೆ. ನೀನೆ ನೀ ಏಕೆ ಸಾಕ್ಷಿ ಆಣಿ ಬಾಯಿ ಬರನ್ನ ಲೆಕ್ಕ ನಟನೆ ಮಲ್ತ ಆಪತ್ತಡು ತಿಕ್ಕ್ಯ ರಕ್ಷಣೆ ಕೊರಡಾದ ಬತ್ತಲೆ ನಿನ್ನ ಬೇಡಿಕೆಯನ್ನು ತುಂಬುದಿಯಾ I ನಡಪಾದ ಕೊರಿಯೆ ಇನ್ನು ವಿದ್ಯಾವಂತೆ ದ್ಯಾದಿ ಎನ್ನೆದುರು ಬತ್ತದ ಎಲ್ಲ ಆಶಲವೇ ಈ ಒಂಜಿ ಸಂಗೀತಡು ಕಲಾ ಕೋವಿದೆ ಆದ ಮೇಲೆ ಓಡು ಪುದರ್ಪಡೆಯೋಡು ಕಲಾವಿದರು ಆತ ಸುಲಭಡ ಅಪ್ಪುಜಿ ಅಪೇಕ್ಷೆ ಮಾತರಿಗೂ ಅವನಿ ತಪಸ್ಸಿಯ ಅಂದಪ್ಪ ಏತೋ ತ್ಯಾಗೋ ಬುಡಿ ಸತ್ಯ ನುಪ್ಪು ನೀರ್ನಲ ಬುಡೋಡಾಪನ ಪರಿಸ್ಥಿತಿ ಬರು ಇಲ್ಲ ಬದುಕಿನ ಬುಡೋಡಾಪನ ಪರಿಸ್ಥಿತಿಲ ಇಪ್ಪು ಅವಂದು ಕಷ್ಟ ನಷ್ಟವನ್ನು ಅನುಭವಿಸೋಡಾದ ಬರ್ಪುಡು ಸತ್ಯ ಪೊರ್ತುಗು ಸರಿಯಾದ ಮನಸ್ಸು ತೆನಸಿಜ್ಜಂದೆ ಬದುಕುಡಾಯನ ಪರಿಸ್ಥಿತಿಲ ಇತ್ತಿಂದಣ್ಣಲ ಆಯ್ ಕಲಿನ ಆರಾಧನೆ ಮಲ್ಪುಣ ಮಾತ್ರ ಕಲಾವಿದ ಅದು ಮೂಡುದು ಬರ್ಪೆ ನಿಂದ ಕಲಾವಿದತನ ಉಂಟು. ಈ ಖಂಡಿತ ಇನಿಯತ್ತು ಎಲ್ಲ ವಿಶ್ವವಿಖ್ಯಾತ ಭಾರತೀಯಪ ಭಾರತಿಗೆ ಒಲ್ಲ ಗೌರವ ಉಂಡು ಅಮ್ಮಡು. ಈತ ಮಾತ ಇರು ಪಾತೆರಿಯರು ಈತ ಮಾತ ಸುಳಿಕ ಕಾರಣ ಇರಂದಿರೆ ಗೊತ್ತುಂಡೆ ನಾನು ಪಂಡೆ ಎನ್ನ ಅಭಿಪ್ರಾಯ ಬೇತುಂಡ ಕಾರಣ ಈರೆ ಡ್ಯಾಗ್ ಪನ್ಪರ ಡ್ಯಾಗ್ ಅಂತ ಕೇನುವರ ಓಲೋ ಇತ್ತೆ ಎನ್ನ ಮಾನವರಿ ಪೆರೆ ಬತ್ತಿನಾರಿ ಅಪಕ್ಕೆ ಪೋಡಿಗೆ ಹೋದೇವರೆನ್ನ ಸವಿಸ್ತ ವಿಚಾರಣೆ ಪನ್ನೊಂದು ನಾಂಡ ಅಲ್ಪನೇ ಮಾಡದೆ ಪೆರೆ ಬತ್ತಿನ ಏ ಮೊಕ್ಕುಲ್ದಾನೆ ಮಲ್ಪೇರು ಪಡೆದು ಬಾಯಿ ಬಾರದಲಕ್ಕ ನಟನೆ ಮಲ್ತೆ ಖಂಡಿತ ದಾದರ ಒಂಜಿ ವಿಚಾರಣೆ ನಿಕ್ಲಿಗೆ ಹಿಡಿದು ತಿಕ್ಕದು ಬೂರಿಯೇ ಅತ್ಯಾಚಾರ ಮಲ್ಪೆರೆ ಬಂದಾಗ ಅಯ್ಯೋ ಏರಳ್ಳಿಗ್ ಬದುಕಲೆ ಪನ್ಪಿನ ಪಾತೆರ ಒಂಜಿ ರಡ್ಡಕ್ಷರ ಪಾತೆರ ಇರ್ ಕೇಡದು ನಿಕ್ ಬಾಯಿ ಬರ್ಪುಂಡು ನಟನೆ ಮಲ್ತನ ಅಂದ ಕೇನೆಡ್ದು ಬೊಕ್ಕ ಎನ್ನ ಉಡಲ್ದ ಆಸೆನ ತೆರೆದು ಎಂಕ್ ಸಂಗೀತ ಅಭ್ಯಾಸನ ಮಲ್ಪೆರೆ ಕೊರ್ನಂಚಿನ ದೇವಿರಿ ಅವು ನಮ್ಮ ಕರ್ತವ್ಯ. ಸಮಾಜದ ಪಂಡ ನೇರ್ಬೊಕ್ಕ ಸಮಾಜದ ಪುಣಂಚಿನ ವ್ಯಕ್ತಿಲಕಲು ಒಂಜೊಂಜಿ ವಿಭಾಗಡು ಪ್ರೋತ್ಸಾಹ ಕೊರಡು ಕೆಲವು ವಿದ್ಯೆ ಕಲ್ಪನಗಳಿಗೆ ಪ್ರೋತ್ಸಾಹ ಸಹಕಾರ ಕೊರ್ಪಣಕಲು ಇಪ್ಪೇರಿ ಕೆಲವು ಒಂಜಿ ಇಲ್ಲು ಕಟ್ಟ ಬೇರ್ದಾರ ಇಲ್ಲು ಕಟ್ಟಲಕಲೆ ಸಹಾಯ ಸಹಕಾರ ಕೊರ್ಪಣಕಲು ಇಪ್ಪೇರಿ ಕೆಲವು ದಕ್ಕಲು ಮದಿಮೆ ಮಲ್ಪಣ ಪೊರ್ತಗು ಮದಿಮೆಗೆ ಸಹಕಾರ ಮಲ್ಪಣಕಲು ಉಪ್ಪೇರಿ ಒಂಜೊತ್ತು ಒಂಜಿ ರೀತಿಡಿ ಏರು ಸಹಕಾರ ಮನೋಭಾವಡು ಬದುಕಬೇರ ಆನ ಬದುಕು ಪುಟ್ಟಲಿಕ್ಕೆ ಸಾರ್ಥಕ ಅತ್ತೆ. ದೇವರ ನಂಗೆ ದಾಯ ಕೊರ್ಪುಡಿ ಈಯೇ ತಿನ್ನದ ಬದುಕಲ್ಲ ನಾಲ್ಕು ಜನಕ್ಕೆ ಪಟ್ಟದ ತಿಲ್ಲ ಅಂದೆ ಅತ್ತೆ. ದೇವರಂಕೆ ಸಾಮರ್ಥ್ಯ ಕೊಡ್ತೇರಿ ಸೇನಾಧಿಕಾರಿ ನಮಗೆ ರಕ್ಷಣೆ ಮಲ್ಪಡ ಹೊಣೆಗಾರಿಕೆಯನ್ನ ಎನ್ನ ಕರ್ತವ್ಯವನ್ನು ಮಲ್ತೆ ಮಲ್ಪಣಂಚಿನ ಆ ಒಂದು ಸಂತೃಪ್ತಿ ಭಾವನೆ ಇಂಕೊಂಡು ಅತ್ತೆ. ಏನನ್ನ ಐಕುಲ ಮಟ್ಟಕ್ಕೆ ಕಳಪುರದು ಕೊರ್ನಾಗ ಯಾನ್ ಎಂಚೆತ್ತೆ ಇತ್ತೆ ಎಂಚಾದ ಇರ್ನ ಎದುರಿಗೂ ಬೈದೆ ತುಲೆಗೆ ಸಂಪೂರ್ಣ ಬದಲಾವಣೆ ಆತ ಅತ್ತೆ. ಆನಿದ ಭಾರತೀಯ ಅತ್ತೆ ಅತ್ತೆ ಇನಿತ್ತ ಭಾರತೀಯ ತೊಲಗ ಭಾರಿ ಸಂತೋಷ ಒಂದು ಸಂತೋಷ ಅಬ್ಬ ಸಾರ್ಥಕ ಡೆಂಕ್ ಆನಿಯೇ ಎರಡೊಂದು ವಿಚಾರಣೆ ಎರಡ ಪನಡು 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 ಪಂದು ಬಾರಿ ತುಡಿತಡಿತ್ತೆ ಪನರೆ ಪೊಣ್ಣು ಜೋಕುಲು ಪೊಣ್ಣು ಜೋಕುಲಿಗೆ ದಾದ ಆಸೆ ರಡ್ಡೆ ಆಸೆ ದಾದ ಬಲ್ಲೆ ಮೈ ನಿಲ್ಕೆ ಬಂಗಾರ ಬದ್ದಿ ಪೊರ್ಲು ಪೊರ್ಲುದ ಸೀರೆ ಸೀರೆದ ಅವಸ್ಥೆ ಓಡೆ ಮುಟ್ಟೆ ಎತ್ತಿನ ಮಂಡೈತೆ ಹೊಂಜನಗಲ್ಲ ಸೀರೆ ಬೋಡು ಎಲ್ಲ ಮದುವೆ ಬಾರ ತುತ್ತೆರ ಸೀರೆ ಅಜ್ಜಿ ಅವಳು ಪೆಟ್ಟಿಗೆ ದಿಯರೆ ಜಾಗ ಇಚ್ಚಿ ಏತತ್ತೆ ಕಿರಾಯದ ಪೆಟ್ಟಿಗೆಡೆ ಸೀರಲು ಕುಂಬಾದು ಪೋನುಂಡು ಪೊಂಜನಕಲ ಕೇಂಡ ಅವು ಮುರಾಣಿಯವರ ತುತ್ತೂನೆ ತಾಲ್ನ ಮದಿಮೆಗೆ ಒಂಜಿ ಮದಿಮೆಗೆ ಒಂಜಿ ಸೀರೆನು ತುತ್ತುನ್ನಾಡ ಆ ಇಲ್ಲದ ಬಲ್ದೆತ್ತೋಲು వచ్చ ಅಂಚಾರ ಬಲ್ಲಿ ನಿಕ್ಕಿತ ಸೀರೆ ಬೋಡ ಯಾನು ಕೊರ್ಪೆ ಏತ್ ಸೀರೆ ಬೋಡಲ್ಲ ಕೊರ್ಕ ನಿಕ್ಕ ಬಂಗಾರ ಬೋಡ ನೀನು ಬಂಗಾರ ಬುಚ್ಚುವಾನೆ ನಿನ್ನ ಆಸೆ ಒವ್ವುಂಡ ಐನು ಯಾನ್ ನಡಪದ ಕೊರ್ಪೇನೆ ದಾಯಬಲ್ ನಿಕ್ಕ ದುಮ್ಮ ಪಿರ ಏರ್ಲಚ್ಚಿ ಅವಂದು ಸಂಪೂರ್ಣ ಏನನೇ ನಂಬುದೈ ಯಾನ್ ನಿಕ್ಕ ಆಶ್ರಯದಾತೆ ಅದುಲ್ಲೆ ಅತ ಅಂಚದಿದ್ದಾಲ ಯೋಚನೆ ಮಲ್ಪೊಚ್ಚಿ ದಾದ ನಿಕ್ಕ ಆಸೆ ಉಂಡು ಕೇನು ಇತೇನೆ ಬಂಗಾರ ಬೋಡು ಇಂಕ ಸೀರೆ ಬೋಡು ಈಡ ಪಂಡನೆ ಪೊಣ್ಣು ಜೋಕುಲು ಬೊಕದಾದೆ ನಿಕ್ಕೇನು ಒಂದು ಪಂಡರ ದುಂಬೆ ಇರು ಕಂತದ ಕೊರ್ಪೇರ ಇರು ಕೊರ್ತೆ ಅವತ್ತು ಏನ ಉಡಲ್ದ ಆಸೆಯೇ ಉಡಲ್ ಬೇತರ್ ದಾದನ ಪನತುಕ ಅಲ್ಲೇ ಇತ್ತೆರಿಗೆ ಒಂಥರ ಒಂದು ನೆನಪ ಪ್ರಾಯಕ ಬತ್ತರ ಹೊಣ್ಣು ಎನ್ನ ಕರ್ತವ್ಯ ಉಂಡಿಯ ಯಾಂದಲ ಮದತ್ತೆಂದು ಎಣ್ಣೆ వచ్చి ಪ್ರಾಯಕ ಬತ್ತರ ಹೊಣ್ಣನೆ ಸುಯೋಗ್ಯ ಯೋಗ್ಯವರ ಅರಂಜಿ ಪೊಣ್ಣು ಇಲ್ಲಿರ್ದು ವಿಧ ಪಾಡು ಬಂದದ್ದು ಎರಗ ಬದ್ಮೇಲ್ತು ಕೊರ್ಪಡತ್ತೆ ಎನ್ನ ಈ ಬಾಲೆನಿ ತಾಂಕದಾಲ್ನ ಬದುಕಡು ಸಂತೋಷ ನೆಮ್ಮದಿ ಕೊರ್ಪಣಂಚುನ ಆ ವ್ಯಕ್ತಿತ್ವದ ವ್ಯಕ್ತಿಯೇರುಲ್ಲೆಂದು ತೂದು ಆನೊಟ್ಟಿಗೆ ನಿನ್ನ ಮದುವೆ ಈ ಕಲಾವಿದ ತುಲ ನಿನ್ನ ಕಲಾವಿದ ತನ್ನ ನನ್ನನ್ನು ಒರಿದು ಮೆರೋಡ್ದಾಣ ಈ ಒರಿ ಕಲಾವಿದನ ಕೈಪತ್ತನೇ ಬರುದು ಅತ ಪರಸ್ಪರ ನಿಖಲಿಗೆ ಸಾಮ್ಯತೆ ಬರ್ಬೋದು ಹೌದು ಸತ್ಯ ತುಕ ಈತ ಸಂಗೀತ ಕಲ್ತಿರತ್ತ ಅಂದ್ ನಿಕ್ ನಾಟ್ಯ ಕಲ್ತನೆ ನಾಟ್ಯಡು ಪ್ರವೀಣ ಏರುಲಿನ ಅಂಚಿನ ತೂದು ತುಕ ಎಡ್ಡಂಜಿ ಪೊದು ಬರಾಡೆ ಆ ಪೊರ್ತು ಯೋಚನೆ ಮಲ್ತದೆ ನಿನ್ನ ಮದಿಮೇಲೆ ವಿಜೃಂಭಣೆ ಮಲ್ತದೆ ಇತನ ಸಂಗೀತ ಕಲ್ತದೆ ಉರಿ ನಾಟ್ಯ ಮಲ್ತದೆ ತಾತೆ ಇರು ತಾತೆ ಅಂತಲ್ಲ ನೀನು ಒಂದು ಗೊಬ್ಬರ ತುಮ್ಮನಾಗಿ ಮದ್ವೆ ಅಂತ ಕೊರ್ಪೆ ಅಣ್ಣನ ಇರ್ ಕೊರುವರಾ ಇದು ಬನ್ನಿ ಕಲಾವಿದೆ ಕಲಾವಿದೇನೆ ಕಲಾವಿದೇನೆ ಮದಿಮೇಣ ಪೊರ್ಲು ಒತ್ತು ಅಂಚಂದ ಅವು ಆಪುಡುದು ಭಂಡರಾಪುಜಿ ಒರಿ ಕಲಾವಿದನ ಕೈ ಪತ್ತೊಡ್ದಾನ ವರ್ತಿ ಪೊಣ್ಣಗಿ ದುಮ್ಮದ ಜನ್ಮಡು ಮಲ್ತನ ಪುಣ್ಯದ ಫಲಬೋಡು ಬೋಡು ಬೋಡು ಅಂಚನೆ ಒರ್ತಿ ಕಲಾವಿದನ ಮದಿಮೆ ಹೊಡೆದಾನ ಆಯಲ ಭಾಗ್ಯವಂತೆ ಆದಿಪೋಡು ಸತ್ಯ ಪಾತ್ಯರ ಅವತ್ತು ವಿಚಾರ ಅವತ್ತು ಇಂದೇ ಪೊಣ್ಣನ ಉಡಲು ನಾನಾ ರೀತಿಯ ಆಸೆ ಆಕಾಂಕ್ಷೆ ಪುರ ಉಪ್ಪುಂಡು ಆಂಡಲನ್ನ ತೆರೆದೀರಿ ಅರ್ಥವಂತೊಂಡಾರೆ ಸತ್ಯ ಆಂಡ ಈರೇನನ್ನು ಈತ ಉನ್ನತ ಮಟ್ಟಗೆ ಕಲ್ಪ ಎರೆಯಿರ ಅವಕಾಶ ಮಂತ ಕೊರಿಯರು ಇರ್ನ ಪಾತೆರಿಗೆ ಅಂತ ತತ್ತು ನಡಪ್ಪೇನ ಪೋಡಿಗೆಂಕು ಏರುಗಳ ಪಾತೆರ ಬಿಣಿ ಕೊರ್ತಾನ ತಪ್ಪತ್ತು ತಪ್ಪತ್ತು ಇನಿ ಕೋಡೆ ಅಂಚನ ಮಾತ ವ್ಯವಸ್ಥೆ ಸಮಾಜವನ್ನು ನಡತೊಂದು ఆయన ಪೂರ್ತಿ ಅತ್ತಂದು ಅಲ್ಲಗಳೇ ಎಲ್ಲ ಅಪಜಿ ಅಂಚಂದು ಅವು ಸರಿನ ಮಂಡದ ಸಮಾಜ ಮಾತೆಲ್ಲ ಸಮರ್ಥನೆಲ್ಲ ಮಲ್ಪುಜಿ ಇಜ್ಜಿ ಅನಿವಾರ್ಯವಾದ ಅಂಚನ ಒಂಜಿ ಸಂದಿಗ್ಧತೆ ನಿನ್ನ ಬದುಕಡಿತ್ತಂದಾಣ ಏರೆಗಾಂಡಲ ಒಂಜಿ ಪಾತ್ರ ಕೊರ್ದಿತ್ತಂದಾಣ ಆ ಯೋಗ್ಯ ವ್ಯಕ್ತಿ ಅಂಡ ಖಂಡಿತ ಆಯನೊಟ್ಟಿಗೆ ನಿನ್ನ ಮದುವೆ ಮಲ್ಪ ಖಂಡಿತ ಮಲ್ಪ ಸತ್ಯ ನೀರಿನ ಪಾತ್ರ ಪಾತ್ರಜ್ಜಿ ನಿಖುಲ್ ಪಾತ್ರಜ್ಜಿ ಓಯ್ ನಿಖುಲ್ ಪಾತ್ರ ಅರ್ಧ ನಿಖುಲ್ ಪಾತ್ರಜ್ಜ ಮಕ್ಕಳು ಈ ಲೋಕಡೆ ಇದ್ದೀರ ಯಾನೊಂದು ಆಣನ ಮೋಕೆ ಮಲ್ತದೆ ಆಣನ ಆಯ್ ಆಣ ಪಳ್ಳಕ ಕೇಣುನೇನ ಹೊಸ ಒಟ್ಟಾರೆ ಆಣ ತೀಬೋಬಣೇನ ಈ ದಾಗ್ ಅಂಚೇನು ಅಲ್ಪದ ಮುಲ್ಪದ ಆಣತ್ ಈ ಕಲ್ಪನ ಪುರತ ಆಣನೇ ಉರಿಯದೇನು ಮೋಕೆ ಮಲ್ತದೆ ಶಬಾಷ್ ಅವು ಎಡ್ಡ ಬೇಳೆ ಊರು ದಾಯನೆ ಯೋಗ್ಯ ವ್ಯಕ್ತಿನ ಮದಿ ಮಾಡ ಬೊಕ್ಕಲ ಎಡ್ಡೇನೆ ಒಂಜಿ ಪಾತ್ರನೆ ಉಂಡತ ತಾನೆ ಪೊಣ್ಣನೆ ದೂರಗು ಮದ್ಮ ಮಲ್ತು ಕೊರಡು ದೂರಗು ಮದ್ಮ ಮಲ್ತು ಕೊರಡು ಕೈ ಕಂಜಿಲೇನು ಮುಟ್ಟಾರ್ದು ಕೊನೋಡು ಒಂಜಿ ಪಾತ್ರ ಉಂಡು ಅವು ಪಾತ್ರ ರೂಢಿದ ಪಾತ್ರ ದಾಯೆ ಕೈ ಕಂಜಿ ತಪ್ಪದು ಫೋಂಡಲ ಕೊರ್ನಾಡ ಇಲ್ಲಡ ಫಿರ ಫೋಂಡ ಫೋಂಡ ಅಲ್ಪ ಆಣಿ ಆಣಿ ದೇರೊಂದು ಬರಲಿ ಬರಲಿ ಪೊಣ್ಣನು ಊರ್ದೊಲೆ ಕೊರ್ರೆ ಬಲ್ಲಿಂದ ಉಂಡು ರಡ್ ದಿನಕ್ಕೊರ ತುಗ ಅಪ್ಪ ಇಲ್ಲಡೆ ಬೋಪೇನೆ ಅಲ್ದಾದ ಇನಿ ಗಮ್ಮತ್ತಿಪ್ಪು ಮದಿಮಾಲ್ ತೊಂಜಿ ರಡ್ಡು ವರ್ಷದ ಬಕ್ಕ ವರ್ಷಗರ ಬತ್ತನಾಣನೆ ಸರಿ ಮನಸ್ಸಿಗೆ ಸಂತೋಷ ಒಂದು ಅಣ್ಣ ಊರದ ಅರಸಲ್ಲ ಕಪ್ಪನು ಬಂದ ಭುವನಪುರದ ರಾಜೇಂದ್ರ ಅರಸಲು ಉಪ್ಪು ಸೇಜೇಂದ್ರಲ ಇಂಚ ಉಪ್ಪಡುವ ಬಂದது ಈ ಊರು ನೆಂಚ ರಕ್ಷಣೆ ಬರ್ತದಲ್ಲ ತಿಳುವಪ್ಪನ ಮುಂಡನ ಮುಂಡ ಮುಂಡದ ಬೊಟ್ಟು ಎಂಚ ಬೆಲಗೊಂದುಂಡ ಅಂಚನೆ ಈ ಊರುದ ಪ್ರಜೆಗಳೆಲ್ಲ ಇಂಕುಲು ರಕ್ಷಣೆ ಮಲ್ತೊಂದುಲ್ಲಯ್ಯ ಅಣ್ಣ ದಾದನಾ ಒಂಜಿ ವಿಷಯ ಏನಡ ಪನಡು ಪನಡು ಬಂದು ತುಂಬರೊಂದಿಲ್ಲ ದಾದ ವಿಷಯ ಪಣ ಒಂಜಿ ಒತ್ತಮನ ತೆರಿಯೊಂದು ಒತ್ತೇನ್ ಊರ್ದ ಜನಕುಲು ಬಂಡಿನ ಮಾತೆರಂಚಿನ ನಿಕಲ ಅಪ್ಪಾಜಿನ ಕೆರ್ನಿ ಆ ಕಲ್ಪನಾಪುರ ತಕುಲು ಬಣೊಂದುಲ್ಲೇನು ಆ ವಿಚಾರ ತೆರೆದು ನಮ್ಮ ಅಪ್ಪಗ ಎಲ್ಲಿತ್ತ ತಾಕತ್ ಇಜ್ಜಾಂಡು ಜನಬಲ ಇಜ್ಜಾಂಡು ಇತ್ತೆ ನಂಗೆ ತಾಕತ್ತುಂಡು ಜನಬಲ ಉಂಡು ನೆಕ್ಕು ವೈಕ್ಲ ಕೊರತೆ ಇಜ್ಜಿ ಬೊಕ್ಕೊಂಜಿ ಭಾತರೆ ಕೇಂಡೆ ನಮ್ಮ ಜಾಗದ ಗಡಿಕಲ್ಲು ದೆತ್ತದು ಅಂಚಿಬಾಡಿ ಎರಿಂದು ಆ ವಿಚಾರನ ಕೇಂಡೆ ಇನ್ನು ಮಾತ ಕೇಂದ್ರ ಬೊಕ್ಕ ಉಂಗುರ್ ಸೋರ್ದು ಯಾರೊಂದು ಉಂಡಲ್ಲ ಅಣ್ಣ ನಮ್ಮ ಪಕೆತ್ತ ಪಕೆಡಿ ತೀರ್ಸೋಡ ಬೋಡಾದು ನಮ್ಮ ಪೋಡಿ ಕಲ್ಪನಾ ಮೋಸದ ವಂಚನೆ ಗಡಿಗಲ್ಲದ ಬನೊಂತರತ ಅಪ್ಪ ನಿಖಿಲ ತಂಕ ಇತ್ತಿನ ಗಡಿಗಲ್ಲನ ಎಂಕಲ ಗಡಿಗಲ್ಲ ನಿಖಿಲ ದೆತ್ತಕ್ಕಿ ಅಪ್ಪಗ ಇಚ್ಚಾನೆ ಎಂಕುಲು ಎಲ್ಲೆತ್ತ ಬಣ್ಣ ಅಂದ ಆ ಉತ್ತರ ಉತ್ತರ ಕೊರ್ರೆ ಬತ್ತನ ನಿಖಿಲು ಎಡ್ಡೆ ಪಾತೆಡು ಅಂತೆ ನಿಕ್ಲ ಅಪ್ಪಾಜಿನ ಆ ಲೋಕ ಸೇರಿದೇರು ನಿಕ್ಲ ಆ ಜಾಗೆ ಸೇರೋಡು ಸೇರೋಡು ನಿಂದಿತ್ತಿನ ಲಡಾಯಿ ಮನ್ಪ್ಲ ಒಂಜಿಲ ಬೊಟ್ಟಿಂದ ಹತ್ತಿನ ಪಿರ ಪೋಲ ತಂಕೊಡಿ ಎದುರು ಬತ್ತಿನ ಬಿಂಕೊಡಿ ಅಂತ. ಆನ ನಿಕ್ಕಲು ವಿಘ್ನ ಸಂತೋಷ ವರ್ಗೊಂಡು ಮನೋಜ ವಿಘ್ನ ಸಂತೋಷ ಪಂಡದಾದ ಒಕ್ಕೊರಿ ಕಷ್ಟ ನಷ್ಟವನ್ನು ಅನುಭವಿಸೋ ತೂದು ಸಂತೋಷ ಪಡಪಡವು ಆ ವರ್ಗಗುಂಡಿ ಸೇರ್ನ ಮತ್ತೆ ತಿಳುವಳಿಕೆದ ಕೊರತೆಲ್ಲ ಉಂಡದ ಅಣ್ಣ. ಮತ್ತೆ ಇಂದು ಒಂಜಿ ಕಾರಣನ ನಿನ್ನ ಅಮ್ಮೆರನು ನಮ್ಮ ಅರಸುಲು ಕೇರ್ತರಿಗೆ ಏಪಂದ ಗೊತ್ತುಜ್ಜಿ ಇಸುವಿಲ ಗೊತ್ತುಜ್ಜಿ ನಿಕ್ಕ ನಿನ್ನ ಅಮ್ಮೆ ಸಹಿತ ದಿನಲ ಗೊತ್ತುಜ್ಜಿ ನಿಕ್ಕಲು ಪೂರ ದಾಯಿ ಬದುಕು ಬರು ಮಾರೆ ಏಪನ ಬಡಾಪನೆಗೆ ಏಪನ ಉಂಪುನಿ ಅಮ್ಮೆರ ತೈತನ ವರ್ಷಗೊರ ನೆನಪು ಮಲ್ಪಡು ಸಂಸ್ಮರಣೆ ಮಲ್ಪಡು ಉಂಡ ಒಂಜಿರ ದೀಪನ ಬಿದಾಯಿ ಇಜ್ಜಿ ಆರು ಮಲ್ತನೇನು ಮುಗಿಪ್ಪೋಡು ಆತ ತಿಳುವಳಿಕೆ ಇಜ್ಜನ್ನ ನೆನಪುರ ನಮ್ಮ ಇಂಚಿನ ಮಂಡಲ ಮರಿಪದ ಕೇವಲ ಪಗ್ಯತ್ತಿ ನನ್ನ ಗ್ರಾಚಾರ ಇಡೆ ಒಯ್ತೊಂದು ಬರ್ತೇನೆ ಯಾನು ಬಾಕಿ ದಿನತ್ತಲೆ ಕಂಡ ಇನ್ನು ಯಾನು ತವ್ರದ್ದು ಮಾಡುದುವೆ ಇನ್ನು ತಾತನ ಒಂಜಿ ಮನಸ್ಸನ್ನ ಒಂಜಿ ಒಂಜಿ ಆದ್ದೆ ಒಂಜಿ ಮುದ ಹಿತ ಕೊರೊಂದುಂಡು ಈ ಪೆಟ್ಟು ಮತ್ತೆ ಇನ್ನೊಂದು ಪಗ್ಗೇನೆ ಪುಟ್ಟಿಗೆ ಮಾರೆ ದಾತಂದ ಅರ್ಥ ಬಿಡಿ ಪೆಟ್ಟು ಬಿಡ್ತೀನಿ ದಾಲ ಬೆನ್ನಾಡು ಒಂದು ಕೆಲಸ ಅಲ್ಬು ನಿಕ್ಕಳಿಗೆ ಭೂಮಿ ಉಂಡಾ? ಭೂಮಿ ಒಂತುಂಡು ಒಂದೇ ಬಣ್ಣ ಪಣ್ಣಗ ಒಂತಂದೆ ಬಣ್ಣ ಉಂಡು ಬಣ್ಣ ಜಾಸ್ತಿ ಉಂಡು ಬಂದೇರ್ನ ಒಲ್ಲ ಮುತ್ತಿಗೆ ಮಾಡಿ ಐಕ್ ಒಂತೆ ಉಂಡು ಬಣ್ಣ. ಒಂದು ಕೆಲಸ ಅಲ್ಪ ನನ್ನ ಮಹತ್ವ ಇಪ್ಪಣೆ ಕೃಷಿ ಭೂಮಿಗೆ ಕೃಷಿ ಮಲ್ಪೊಡು ಕೃಷಿ ಜಿನ್ನಾಡ ಬದುಕೆರ ನನದ ದಿನ ಕಷ್ಟ ಉಂಡು ಪಣಪುಣ ವಿಚಾರ ನಿನ್ನ ಮೂಲಕ ತೆರೆಯೋಡು ಈ ಪೆಟ್ಟು ಕುಟ್ಟುకు ಬರ್ಪಡತ್ತೆ ನಿಗ್ಲಲ್ವ ತೋಡು ತುದವಿನಿ ಉಂಡಾ? ಉಂಡು they ತೋಡುಂಡ ಕಟ್ಟಕಟ್ಟು ನೀರು ಇರ್ಕಲ್ಲ ಭೂಮಿ ಬದುಲಾಡೆ ಕೃಷಿ ಮಲ್ಪು ಬಂಜಾರ ಈ ಉಣು ಒಂತ ಊರ್ದಕ್ಲೆಲ್ಲ ಕೊರು ಐಟ್ ಸಮಾಧಾನ ತುಲ ಅರ್ಥ ಅಣ್ಣ ನನ್ನ ಪೆಟ್ಟು ಪುರ ಮಲ್ಪರ ಬೋಚಿ ಪಾಪ ಹೊಡಿಗೆ ಕ್ಷಮೆ ಕೊರಿಯಾನೆ ಪಾಪ. ದಿನ ಬೋಂಡಲ ದಿನತ ವಾಸಿ ಬೋಂದು ಅಂಡ ಈ ನನ್ನ ಭಕ್ತನಾಜಿರದ ಬೊಕ್ಕವಲ ಓ ಬತ್ತೆ ಪಗೆ ಪಗೆ ದೇರಿಯಡು ಹಾಗೆ ಪಗೆ ಬಂಡ ದಾದ ಅರ್ಥಂದೇ ಗೊತ್ತಿಪ್ಪಂದ ನೆಕ್ಕು ಅತ್ತ ಪಡಿ ಆಂಡ ಒಂಜಿ ಪಗೆ ಪಂಡೆ ಬುಡೆ ಬರ್ಪೆ ಅಂದ್ ಬಂಡೆ ಅತ್ತ ಮನೋಜ ಓ ನವೈನಿ ಪಗೆನಾನೆ ಸೋಪ ಎಂದು ಬಂಡ್ಬಣ ಸಮಾಧಾನ ಇಪ್ಪರ ಬಲ್ಲಿ ನಂಕು ಖಂಡಿತ ಬಲ್ಲಿ ಮಣಿಪಂದ ಕುಳ್ಳುನತ್ತು ಗಡಿ ಕಾಪುನ ನಂಕು ರಡ್ಡು ಕಣ್ಣತ್ತು ನಾಲ್ಕು ಕಣ್ಣಾದ ಬೋಡು ವಾ ಪೊರ್ತುಗಳ ವಾ ಭಾಗೊರ್ತುಲ ಈ ನಾಡಿಗೆ ದಾಳಿ ಮಲ್ಪೇರಿ ನಮ್ಮ ಮಿತ್ತು ವಿಶ್ವಾಸ ಈ ನಾಡ್ದ ನಮ್ಮ ಅರಸುಲ್ಲ ಕೊಡ್ತೇರಿ ಊರ್ದ ಜನಕುಲ ನಮ್ಮನ್ನ ನಂಬುದಿರಿ ಅಕ್ಕನ ನಂಬಿಕೆಗೆ ಅಪಚಾರ ಅವಲೆಕ್ಕ ಕಣ್ಣಿಗೆ ಎಣ್ಣೆ ಬಾರ್ದು ಕಾತಲೆಕ್ಕ ಕಾತೊಂದಿ ಪೊಣ್ಣಮ್ಮ ಈ ಆ ಭಾಗೋಡೆ ಬೋಲ ಸರಿ ಯಾಣ ಈ ಭಾಗೋಡೆ ಸರಿ ಆದುರು ಆಸೆಡೆ ಬರ್ಪೆನೆ ಇಲ್ಲಗೆ ಸೋತದು ಬಗೆಲಿಡು ಆ ಪುರುಷೆ ಆತದ ಕರ್ತನು ಮುರಿತದ ವೈದ್ಯ ಹೋತಾರವರ ಹೋಲುಲ್ಲ ಕೈ ಪೊಲಿಪರತ್ತೆ ಕುಸಿಟ್ಟು ಕುಸಿಟ್ಟು ಬಂದು ಮದ್ಮೆ ಆಯ್ನ ಕುಸಿಟ್ಟಿಯಾ ಕೈಟ್ ಹೋಯ್ತೊಂದು ಬರ್ತದೆ ನಾನು ಇದು ಎಂಚ ನಮ್ಮ ಮದ್ಮೆ ದಾದಿ ಏತು ಜನ ಹೆಂಚಿನ ಸಭೆಯ ಮಾತೆರ್ಲ ಬೈದಿರು ಪಂತಿನಾಗ್ಲು ಒರಿಲ ಪೂರ ಮಾತೆರ್ಲ ಕೆಲವು ಪಣಂದೆ ಬೈದಿರಿ ಹೋಗ ಹೆಂಗ್ ಮುಜಿ ಅಂತ ಗುರ್ತನೆ ತಿಕ್ಕಿದ್ದಿ ಕುಸಿಟ್ಟು ಎಣ್ಣ ಮಿತ್ತು ಕುಸಿಟ್ಟು ಬೈದಿನಿ ಎಣ್ಣ ಮಿತ್ತಲ್ಲ ಹಾ ರಡ್ಡಾರು ಲಕ್ಷ ರಡ್ಡಾರು ಲಕ್ಷ ಮುಗಿದ ಹೋಗ ಭಾರಿ ಜನ ಬೈದಿರಿ ಪೂರ ಜನ ಬೈದಿರಿ ಈ ಬತ್ತಿತ್ತನ ಮದ್ವೆ ಬಾಕಿ ಮದ್ವೆ ಆತ ನೀರೇನು ಏನನತಿ ಅಂದ ಅಂದ ಅವೇಗ ಅಂದಾಜೆ ಆಯ್ತು ಕುಸಿಟ್ಟು ಏನ್ ಜದಲಾಗೆ ಕೂತವಾಲೆ ಬ್ರ ದೆಪ್ಪಡ್ತಿ ಪೂತ ಮಾಲೆ ದೆಪ್ಪಡ್ತಿ ಒಂಜೆ ಕೈನುದು ಗೊತ್ತೆ ಗೊತ್ತು ನನಗೆ ಉಪ್ಪಾಡು ರಡ್ಡೆಗೆ ಒಂದ್ ಸಾರ ಉಪ್ಪಾಡು ನೂಲು ತೋಜಿ ನಡೆಯಟು ಉಪ್ಪಾಡು ನುಂಗೊಂದು ಉಪ್ಪಾಡು ಕೆಕ್ಕಿಲ್ಡೆ ಉಪ್ಪಾಡು ಒಂದ್ ತಿಂಗಳ ಅಣ್ಣಗ ಬುಕ್ಕ ಬಾರೆಗೆ ಕೊನೋದು ತಿಕ್ಕಾದ ಬರ್ ದೆಪ್ಪಡ್ತಿ ಇಪ್ಪಡ ಅದು ಬಾರಿ ಪುರ್ಲಾತುಂಡು ಯಾನ್ ಎನ್ನಿ ಲೆಕ್ಕನೆ ಮಲ್ತಿದಾರ ಮಾತ್ರ ಅಂದೆ ಒಂದು ನಮ್ಮ ಬರ್ಕೆಲದ ಗಿರ್ಜಾಕ್ ಇಜ್ಜೆರಾ ಅಂದೆ ಆರ್ ಪನ್ನಿ ಯಪ್ಪೋ ನಿನ್ನ ಕಂಡ ಈತು ಮಲ್ಲ ಕರಿಮಣಿ ಮಲ್ತಿದೇನಾ ಇಂದೆ ದಿನ ತುಲೆ ಅಂದಪ್ಪ ಎನ್ನ ಕೈ ಆಯ್ನ ಆಯ್ನ ಮುರಾಣಿ ಇಂಚ ದೆರ್ತಿನಲ್ಲ ಎರಡು ಮೂಜಿ ಗಾಡಿ ಕೊನೋದು ಬಾಕಿ ಗೊತ್ತುಂಡ ಅವು ಆಯ್ತು ದೆರ್ಪರ ಆಯ್ತು ಅವು ದುನ್ನ ಬಾಡು ಬಂಗಾರ ಒಂಜಿ ಏ ತಿಪ್ಪಿ ದುನ್ನ ಇತ್ತಂಡ ಬಂಗಾರ ಹೆಚ್ಚಿಗೆ ಅಂದ್ಲೆ ಕದ ಏನ್ ಗೊತ್ತಾಂಡಿದೆ ನೆಟ್ಟಿ ಏತ್ ಕರ್ಬದ ತುಂಡು ಉಂಡು ಎಂಕಿ ಲೆಕ್ಕೋಗಿ ದಾದಿ ನೆಟ್ಟಿ ಕರ್ಬದ ತುಂಡತ್ತೆ ಪಕಂಡೊಂದು ಬಂಗಾರತ್ತ ಪದಕದುಲ ಬಂಗಾರದ ತಂದು ಸಾಗುವಾಣಿದ ವಿಷಯದ ಆದ ಗೊತ್ತುಂಡ ನಿಕ್ ರಡ್ಡಾರು ಲಕ್ಷ ಒಂಜಾರು ಲಕ್ಷದ ಕರಿಮಣಿ ಬೇಲೆ ಅವೊಂದು ಉಂಡವು ಒಂದು ಕರಿಮಣಿ ಐತತ್ತು ಒಂದು ಅಳತೆದವು ಬಟ್ರ್ ಬಂಡೇರಿ ಮೂರ್ತ ಕೈತಾಲ್ ಬರೋದುಂಡು ಅವೇನ್ ಕಾಪುಡ್ಚಿ ಹೂವಾಂಡಲ ಒಂಜಿ ಕರಿಮಣಿ ಕೊಣತ ಕಟ್ಟಲ ಐತೆ ಪಂಡೆ ಅಂಚೆ ಒಂದು ಅಳತೆದ ಕರಿಮಣಿ ಬಂಗಾರದ ಬೇತೆ ಒಂಜಾರು ಲಕ್ಷದವಳು ಆವೊಂದುಂಡು ಬುಗ ಆರು ಏಳೆಣ್ಮ ಜನ ಸೇರ್ದು ಆಯ್ತು ಬೇಲೆ ಆಲ್ತೊಂದು ನಮ್ಮ ನೆರಕಟ್ಟಿತ್ತನಾಗಲಕ್ಕೆ ಏರ್ಡಲಜ್ಜಿ ಎಂಕ್ ಮಾತ್ರ ಇಡತ್ತು ಕಾರುಗು ತಿಕ್ಕುನು ಕಾರುಗು ತಿಕ್ಕುನು ಹೊರ ಕೊಣಾರ ಒಲಂಡ ಪೂರ್ಣ ಐಟೆ ಬತ್ತು ಹೋಯ್ತೊಂಬಾರ ಕರಿಮಣಿ ತುಲ ಅಂಚ ಬುಕ ಅವು ಆಯ್ಬೆತ್ತಿಗೆ ಈ ಕರಿಮಣಿನ ದೆಪ್ಪುನು ಆ ಕರಿಮಣಿನ ಪಾಡು ಕರಿಮಣಿ ಅಡೇಗೆ ಅದಲ್ ಬದಲ್ ಕರಿಮಣಿ ಅದಲ್ ಬದಲ್ ಕರಿಮಣಿ ಮಾತ್ರ ಅದಲ್ ಬದಲ್ ಕಂಡನಿ ಉಂದ್ವಿ ಕಂಡನಿ ಇರ್ಬೋದು ಉಂದೆ ಕಂಡನಿ ಉಂದು ಅಂಚ ತುಲ ಅಂಚ ಸೀರೆ ಬರುತ್ತಲ್ಲ ಎದು ಬರ್ಲಿಜ ಒಂದು ರೇಷ್ಮೆ ಸೀರೆ ಅವು ರೇಷ್ಮೆ ಸೀರೆ ಬುಕ್ಕ ಅವು ಕಾಜಿ ತುಲಾಗೆ ಕಾಜಿ ಅವು ಪೂರ ಬಂಗಾರದೇನೆ ಒಂಜಾರು ಲಕ್ಷ ಐಕೆ ಆತನ ಮದ್ಮೇರ್ ದಿಷ್ಟ ಚಪ್ಪರೋ ಖರ್ಚು ಆತ ನಿಂಗೆ ಗೊತ್ತು ಯಾನ್ ಬಾಕಿ ಯಾ ಮರಣ ಪಂಡೆತ್ತಿರಡ ಎಂಕು ಪೊರ್ಲುದಾಯ ಬೋಡು ಎಡ್ಡೆ ಕಾಸಿತ್ತನೇ ಬೋಡು ಬಂದು ಅದು ಎಂಕಿ ಈತು ಖರ್ಚು ಮಲ್ಪರ ಬುಕ ಖರ್ಚು ಅಲ್ಪ ಬಂದೆ ಇದಾದ ಅನ್ಪ ನಾನು ಬಚ್ಚಿರಿದ ದೊಂಪ ನೆಟ್ಟಿತ್ತೆ ಗೊತ್ತಿಲ್ಲ ಬುಕ ಅವು ಲತ್ತು ಬಚ್ಚಿರಿ ಅವು ದೊಂಬು ನುಂಗು ಪೂರ ಉಳಾಯ ಬೋಡು ತಂಚು ಬೊಡ್ಚಿಂದು ಮಲ್ಲೆ ಮದಿಮೆ ಅಂಡ್ ಮದಿಮೆ ಆದ ನಮ್ಮ ಇಲ್ಲಲ್ಲಿ ಕುಲ್ಲು ನತ್ತತ್ತೆ ಬುಕದ ರೋಬಿನ್ ಎಂಕ್ ಕೆಲವು ಆಸೆಲು ಇಲ್ಲ ಇನ್ನು ಎಂಕಿನ ಆಸೆಲು ತಿರ್ಗೋಡು ತಿರ್ಗೋಡ ತಿರ್ಗು ಅದು ಗೊತ್ತುವೆ ಅಚ್ಚತ್ತಿ ಕೆಲವು ಜಾಗಿನ ಮತ್ತೆ ತೂಡು ಹಾ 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 ತಿರ್ಗರ ಮಾತ ಬೋಡು ನಿಕ್ಕ ದೂರ ಬಾರ ಮನಸ್ಸು ಎಂಕಿ ಪಿಲಿಕುಳಗೆ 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 ಆನ್ಲೆ ತೊಂಬೋಪೇಣಿ ನಾನು ಬೇತದಾದ ಆಸೆಂಡು ಬೇತೆ ಮಿತ್ತುಡು ಪೋಡುಂದ ಆಸೆಂಡು ಮಿತ್ತುಡೆ ಪೋಡುಂದ ಏತು ಮಿತ್ತು ಪೋಂಡಲ ಒಣಸುಗೆ ತಿರ್ತೆ ಬರೋಡ್ಚ ಮಾರೆ ಐದು ಮೂಲೆ ರಡ್ಡು ಗಂಜಿ ಉಂಡುದು ಮೂಲೆ ಗುಲ್ಲು ನೆಡ್ಡು ನಿನ್ನಲ್ಲ ತೋಪೆ ಅಂದೆ ಪಿಲಿಕುಲೋಗ್ಲ ತೋಪೆ ಹಾ. ಅವ್ಳು ಪಿಲಿಕುಲು ಪಿಲಿಕುಲುಲ್ಲ ಪಿಲಿಕುಲ ಹಾ. ಒಬ್ಬ ದೇವರೇ ಹಾ. ಪಿಲಿಕುಲ್ ಪನ್ನ ಹಿಂಗ ಪೋಡಿಗೆ ಹಾಪುಡಿ ದೇಯ್ ಪೋಡಿಗೆ. ಪಿಲಿಕುಲ್ ದಾದಾಂಡಲ್ ಮಲ್ತಂಡ ನಮನ ದಾದಾನ್ಲ ಮಲ್ತಂಡ ದಾದಾಲ್ ಮೇಲ್ಗೆ ಲಾಗಿಂದ ಲಾಗಿವ ದಾದನ್ನ ನಮದಾಲ ಅನ್ಪಿರ ಪಿಲಿಯೇ ನಿಗಾಂಟ್ ಮಲ್ಪೋಡಸಿ ನಮದಾಲ ಅನ್ಪಿರತಿ ನಮ್ಮ ಅವು ಪಣ್ಣಿಗೆ ಒತ್ತೊಂಡ ಅಂಡ ಆತ ಕೆರ್ಪುನ್ನ ಆತ ತುಚ್ಚುವಣ್ಣ ಅಂದ ಏರಿ ಗೊತ್ತು ಉಪ್ಪಾಡಿ ಎಂಚಿನ ಲಾಡು ನೀನು ಓಡೆ ಬೋಡೆ ಆಟೆ ಪೂರಲ್ಲೇ ತಂಬೋಪೆ ಬಲ ಕುಳ್ಳು ಬಲ ಕುಳ್ಳುದು ಬಾತರ್ಗ ಕುಳ್ಳುದು ಬಾತರ್ಗ ಬಲ ಬುಡೇದಿಯ ತಾಯಿ ಅಂದೆ ಎನ್ನತ್ತ ಬಕೇರ್ನ ಕುಳ್ಳು ಕುಳ್ಳು ತೋತಾರೆ ಯಾ ಬರ್ಪುಜಿ ಯಾ ಬರ್ಪುಜಿ ಏಯ್ ಮದ್ಮೆ ಆಯ್ತಾ ರಡ್ಡಾರು ಲಕ್ಷ ಪಾಡ್ದೆ ಆಯ್ತು ಕುಳ್ಳು ಕೈತಾಲ್ ಕುಳ್ಳುದು ಬಾತೆರಡು ರಡ್ಡಾರು ಲಕ್ಷ ಪಾಡ್ದಾರ ಬಂದು ಕೈತಾಲ್ ಕುಲ್ಲುಡ್ದಾಲ ಉಂಡಾ ಕುಳ್ಳೊಡಿಯ ಕುಲ್ಲುಂಡ ಅದಕ್ಕೆ ಒಳ್ಳೆ ಕಷ್ಟ ಸುಖ ಬಾತೆರ್ಗ ನಮ್ಮ ಕಷ್ಟ ಸುಖ. ದಿನಕ್ಕೂ ಏತ್ ಸೇರಾರಿತ ನುಪ್ಪು ಬೋಡವು ನನ್ನ ತಾರಾಯಿ ಏತು ಬೋಡವು ಏನು ಬ್ರಹ್ಮ ಕಲಶಗ ಅಂಚತ್ತಿಯ ನಮ್ಮ ರಡ್ಡೇ ಜನ ಇಬ್ಬರು ಅಂದು ರಡ್ಡೇ ಜನ ಕಲ ಒಣಸ್ ಮಾಲ್ ಬಂದ ಬದುಕರಮ್ಮ ಮಲಗುಲು ಬಲ ಬಲ. ಯಾ ಬರ್ಪುಜಿ ಯಾ ಬರ್ಪುಜಿ ಬಲ ಅಂದೆ ಯಾನ್ ಬರ್ಪುಜಿ ದಾಯ ಬರ್ಪುಜಯ ಕುಲ್ಲುಂದ ಅದಕ್ಕಿಂದು ಕುಳ್ಳುದು ಬಾತೆರ್ಗ ಅನ್ಪೆ ಕುಲ್ಲುಂದು ದಾದೆ ಉಂತುದು ಬಾತರ್ಗ ಆಪುಜ ಹೌದಾನೆ ನೀಕೆ ನಾಚಿಕೆ ಆಪುಂಡ ಯಾನ್ ಬರ್ಪುಜಿ ನಾಚಿಕೆ ಲಜ್ಜಿದ ನಾಚಿಕೆ ಉಂಡು ನಾಚಿಕೆ ಲಜ್ಜಿ ಮಾನ ಲಜ್ಜ ಇಡಲ್ಲ ಇಡಲ್ಲ ನಾ ಮೋನೆ ನೇಪಲ ಕೋಪ ಮಲ್ಪರ ಬಲ್ಲಿ ಮೋನೆ ಅಂಡತ ಪೊಣ್ಣು ಕಪ್ಪೆ ಇಪ್ಪಾಡು ತೆಲ್ತೊಂದಿತ್ತಿಂದ ಬೊಲ್ಲೆನದ ಪೊಣ್ಣು ನೋಡಿದ್ರೆ ಪೊರ್ಲು ತೋಜುವಲ್ಲ ಅಲ್ಲಿ ಗೊತ್ತಾ ನಿಕ್ ಹಾ ತೆಲ್ತೊಂದು ಪೊಡು ಮೋನೆ ನಿಂಚ ಬದನೆ ದಿಕ್ಕಿಯಲ್ ಬಾಡ್ಲೆಕ್ಕ ಉಂಟು ಗೊತ್ತಾಯ್ತಾ ಮೋನೆ ಅಂಚೂರು ಪೊರ್ಲು ಬೋಡು ಗೊತ್ತಾ ಯಾಂದುಲ್ಲ ತೆಲ್ತೊಂದು ಇಪ್ಪೆ ಗೊತ್ತುಂಡ ಅಂಚ ಬಲ ಬಲ ಬಲ. ಯಾನ್ ಬರ್ಪುಜಿ ಬಂದೈತೆ ಹೌದಾನೆ ನಿಕ್ ಬಿಸಿರು ಬರ್ಪು ಬಿಸಿರು ಬರಂತೆ ಬಿಸಿರು ಬರ್ಪಿಂದಾನೆ ಬಿಸಿರು ಬರ್ಪುನಿ ಬುಡೇದಿ ಅತ್ತ ಏನು ಬುಡೇದಿ ಅಂದು ಕೋಪ ಮನ್ಪರ ಬಲ್ಲಿ ಬಿಸಿರು ಮನ್ಪರ ಎಂಕ್ ಈರಡ ಕೋಪ ಪಿಸಿರು ಸರಿಯಾ ತಾರಾ ಮೋಗಿದ ತೆಲಿಕೆ ತಿಳಿಪುಯ ಪಿಸಿರು ಸರಿಯಾದ ತಾರಾ ಮೋಕೆದ ತಲಿಕೆ ತಿಳಿಪುಯ ಮೋಕೆದ ತಲಿಕೆ ತಿಳಿಪುಯ ತಾರಾ ಪಿಸುರು ಸರಿಯಾ ತಾರಾ ಪಿಸುರು ಸರಿಯಾ ಈ ಪಿಸುರು ಸರಿಯಾ ತಾರಾ ಪಿಸುರು ಸರಿಯಾ ಪಿಸುರು ಮನ್ಪೆರೆ ಬಲ್ಲಿ ಬಕ ದಾದ ಮಲ್ಪೊಡು ಈ ಎನ್ನ ಬೊಡೆದಿ ಗೊತ್ತುಂಡು 2.5 ಲಕ್ಷ ಖರ್ಚು ಮಲ್ತೆ ಮಾಲೆಗೆ 500 ಕೊರ್ತೆ ಆ ಕಾರಣಗಳ ಮಾಲೆ ನನ್ನ ಪಿರ ಎರ್ಲ ದೇತೋನು ಜೇರು ಈ ಕಂಡನಿ ಬುಡೆದಿ ಕಂಡನೆ ಕೋಪಾತನ ಬುಡೆದಿ ಸುಧಾರಿಪೊಡು ಬುಡೆದಿ ಕೋಪಾತನ ಕಂಡನೆ ಸುಧಾರಿಪೊಡು ಜೀವನದ ಬಗ್ಗೆ ಯೋಚನೆ ಮಲ್ಪೊಡು ಗೊತ್ತಣ್ಣ ಬೆಳಗುಲ್ಲು ಯಾನ್ ಬರ್ಪುಜಿಂದ ಬಂದ್ರೆ ಯಾನ್ದಲ್ಲ ನಟದ ಮದ್ಮೆ ಆತಿನ ಅತ್ತಿಯ ಯಾನ್ ಎಡೇನ ಎನ್ನ ದುಡ್ಡು ಬೆಂದದು ಯಾನ್ ಸಂಪಾದನೆ ಮಾಡ್ತಿನ ದುಡ್ಡು ಖರ್ಚು ಮಾಡ್ತೀನಿ 2.5 ಲಕ್ಷ ಗೊತ್ತುಂಡ ಈ ಬರ್ಪುಜಿಂದ ಬಂಡ ಆಪುಣ ತುಕ ಏರಾಂಡಲ ಒರಿ ಬರ್ತದ ಬನ್ನೋಡು ಕುರ್ಸೆ ಸಾಲ ಉಂಟು ಇರ್ನೂದು ಇಂಚಿನ ಇದು ಮುಳ್ಳು ಆ ಪೊನ್ನಾಗೆ ಯಾನ್ ಸಾಲಡುಲ್ಲೆ ಬಂಡ ಇತ್ತ ಅಪ್ಪ ಇಲ್ಲಡೆ ಪೋವಾಲ್ ಗೊತ್ತನೇ ಇದೆ ಹಿರಿಂಚಿನ ಇರ್ನೂದು ಹಾಲು ಪಾಡು ಹಾಲು ಪಾಡು ಬಂಡ ಹಿರೇಗೆ ಇರ್ನೂದತ್ತ ಹಿರೋಂಜಿ ಉಪಕಾರ ಅಂತ ಇರ್ನೂದತ್ತ ಇರುವ ಸಾರ ಅಂದ ಅವಡವು ಹಿರೇಗೆ ಇರುವ ಸಾರ ಯಾನ್ ಸಾಲ ಕೊಡ್ತೆ ಅಂದ ಕೊಡು ಹಿರೇಗೆ ಯಾನ್ ಅಲೆಗೆ ಎದುರುಗೆ ಅಂದ ಎಂಡ ಇರ್ನೂದು ಅವು ಕೊರ್ಪೆ ಆಯ್ತಾ ಬೇರೆಗೆ ಇರ್ನ ಇರ್ನೂದು ಕೊರ್ಪೆ ಹಿರಿ ಇರುವ ಸಾರ ಎಂಕ್ ಯಾನ್ ಕೊರ್ರೆ ಉಂಟು ಅಂದ ಯಾಕೆ ಇರ್ನೂದು ಕೊರ್ಪ ಇರ್ನೂದು ಕೊರ್ಪೆ ಐನಾರು ಇರು ಇಂಚ ಇಂಚ ಮಲ್ತುಂಡ ಖಾಲಿ ಇರುವ ಸಾರ ಏಪ ಕೊರ್ಪ ನಾನು ಕೇನು ಅಲ್ಲ ಇದ್ರಿ ಅಪ್ಪಗ ಇರು ಅಂದ ಅಂದ ಕೊರ್ರೆ ಉಂಡು ಅಂದ ಅಂದ ಈತ ಒಂದು ಗೊತ್ತಾಯ್ತಾ ಎಂಡ ಇರುವ ಸಾರ ಸಾಲದೆ ತೊಂದು ಎಂಡ ದುಡ್ಡೇ ತಿತ್ತು ಗೊತ್ತುಂಡ ಮೂಜಿ ಮೂಜಿ ತಲೆಂಬು ದುಡ್ಡು ತಾನೆ ಎಂಡ ಗೊತ್ತುಂಡ ಇರುವ ಸಾರ ಪಾಪದ ಬಂಗದ ಹೊರತು ಕೇಂದಿನತ್ತ ಇರುವ ಸಾರ ಕೊರತ ಐತೆ ಏಪ ಕೊರಡು ಅಂತ ಕೇಂದ್ರ ಏಪ ಕೊರ್ಪ ಏಪ ಕೊರ್ಪ ಇರುವ ಸಾರ ಕೊರ್ಪಣ ಈರೇಂಜಿನ ಗುಳಿಗೆ ನೀರು ತೂಪಣೆ ಅಂಚ ನಾನಿ ಚಾಲನೆ ಎದ್ರಿಕೇನು ಏಪ ಕೊರ್ಪ ಅಂತ ಅಪ್ಪಗ ಇರು ಇಂಚ ಇಂಚ ಅಂತ ತುಲ ಅಂದ ತುಲ ಅಂದ ತುಲ ಅಂದ ಆತ್ಮಾರ್ಪ ಇರ್ನೂದು ಬುಕ್ ಆಯ್ತಾ ಬೇರೆ ಕೊರ್ಪ ಅಂದ ನಿನ್ನ ಎದುರಿಗೆ ಕೇನು ಇರೋ ಸರ್ ಏಪ ಕೊರ್ಪ ಕೊರ್ತದ್ದ ಅಂಚೇನೆ ಕೊರ್ಪ ಕೊರ್ಪೆ ಇಂಚತ್ತೆ ಇಂಚತ್ತ ಕೊರ್ಪೆ ನಿನ್ನ ಎದುರಿಗೆ ಕೇನು ಬೇಕು ಕೊರ್ಪೆ ಇರೋ ಸರ ಕೊರ್ಪ ಏ ಅಂಚ ಮಲ್ತಂಡ ದೆತೊಂದು ಜಿಂದಾಪು ದೆತೊಂದೆ ಅಲ್ಲ ದೆತೊಂದು ಎಂಚ ಅರ ಏಪ ಕೊರ್ಪ ಇರೋ ಸರ್ ಇರೋ ಸರ್ ಹಾಂ ಕೊರ್ಪೆ ಕೊರ್ಪೆ ಇರೋ ಸರ್ ಇಂಚ ಇರೋ ಸರ್ ಕೊರ್ಪತಾ ಇಂಚ ಇಂಚ ಅವು ಅಲ್ಲ ಅವು ಹಿಂಗಿನ ಗೊತ್ತಲ್ಲ ಅವು ಇಂಚ ಅವು ಕೊಡ್ಡಿ ಆಡ್ತದ ಆನೆ ಅವು ಏರ್ ಬಂದಲ್ಲ ಇಂಚ ಇರೋ ಸರ ಹೊರಡು ಹಾ ಬೇಗ ಬೇಗ ಬರೋ ಐನಾತ ಬೇಗ ಕೊಡು ಏತು ಜನಕ್ಕೆ ಸಾಲ ಕೊರ್ಪಿನಿ ಇರೋ ಸರ ಬೇಗ ಅಪ್ಪ ಪಾಪದ ಬಂಗದ ಹೊರತು ಕಾಸು ಕೊಡ್ತೀನತ್ತೆ ಇತ್ತ ಆಗಲಿ ಬಂಗಾರ ಇಜ್ಜರಿ ಇತ್ತ ಕಾಸು ಬೋರ್ಡ್ ಅಂತ ಕೇಳಿ ಬಂಗಾರದ ಹೊರತು ಕಂಡನಿ ಅಂಡ ದುಡ್ಡು ಇತ್ತಿನ ಬುಡದಿ ಬುಡದಿನ ದುಡ್ಡು ಇತ್ತಿನ ಕಂಡನಿ ಅಂತ ಪಾಲ್ ಮಲ್ತೊಂದು ಸಂಸಾರ ಬೋಡು ಐಕ್ ಪನ್ಯ ಅಂಚ ಅಂತ ಬಣ್ಣ ಗಂಡನ ಬಿಟ್ರೆ ಗಲಾಟ ಅಂದ ನಮ್ಮ ಹೆಂಚಿನ ಇತ್ತಿಲ್ಲ ಇನ್ನು ಸುಧಾರಿತೊಂದು ಬೋಡು ಅಂದಪ್ಪ ಅಂದ ಗಾಡಿದ ಬೋರಿದಲ್ಲ ಕಿಂತ ಬಲ ಕುಲ್ಲು ಬಲ ಬಲ ಕುಲ್ಲು ಬಲ ಬಲ ಕುಲ್ಲು ಬಲ ಕುಲ್ಲು ಇಷ್ಟು ಕರ್ಮ ಕಂಡದ ಬರಿಟ್ಟು ಇಂದು ಕೊಕ್ಕರೆ ಮೀನು ಓಪನ್ ಅನ್ಕೋಡಿ ಕೊಡ್ತೀನಿ ಇತ್ತು ಕೊರ್ತೆ ಉಪ್ಪಡು ನಮ್ಮ ಕುಲ್ಲುಗ ನಮ್ಮ ಕಷ್ಟ ಕಡೇತ ತೀರ್ಮಾನ ಏನ್ ಕುಲ್ಲುಗನ ಕಡೇತ ತೀರ್ಮಾನ ಅಂಚಾನೆ ಎನ್ನ ತೀರ್ಮಾನ ಕೇಳಿ ನಿಕ್ಕೆ ಈತ ಅಹಂಕಾರ ಒಪ್ಪುನಾಗ ಎಂಕ್ ಖರ್ಚು ಮಲ್ತಿನ 2.5 ಲಕ್ಷ ಯಾನ್ ಎಂಕೇತ ಅಹಂಕಾರ ಒಪ್ಪೋಡು ಇಂದ ಸರಿ ನೆನಪುದಿಲ್ಲ ಇನ್ನಿಡ್ದು ಬೊಕ್ಕ ಈ ಎನ್ನ ಕಂಡನಿಲತ್ತು ಯಾನ್ ನಿನ್ನ ಬೊಡೆದಿಲತ್ತು. ನೆನಪದಿಲ್ಲ ನಿನ್ನ ಜೀವನ ನಿಕ್ ಎನ್ನ ಜೀವನ ಯಾನ್ ಕಂಡ ನೀರು ಬೊಡಿದ್ಯಾ ಅಂದು ಬುಕ್ಕ ಯಾನ್ ಬೊಡಿದ ಈರ್ ಕಂಡನೆತ್ತ ಅಂಚಾಂಡಲ ಬರ್ಪಣ ಅಚಾನಲ್ ಬರ್ಪ ಬುಕ್ಕ ನಿಕ್ಕ ಅಧಿಕ ಪ್ರಸಂಗ ಈ ನಿನ್ನ ಸಾದಿ ಯಾನ್ ಎನ್ನ ಸಾದಿ ಈ ಮಲ್ಪು ನೆನ್ ಮಲ್ಪು ಆ ಮಲ್ಪು ನೆನ್ ಯಾ ಮಲ್ಪು ಪಾಪ ಯಾನಾರು ತಮ್ಮ ಕುಸಾಲ್ ಕುಸಾಲ್ ಮಲ್ತೀನಿ ಅರೆ ಈ ಪಿಸುರು ಅರ್ಪಂತುಲಿ ತುಕಾರ ಓಡಿ ಪೋಯಿರು ತುಪ್ಪೆ ವಿಷಯ ಬೇತೇನೆ ಇನಿ ಮದ್ಮೆ ಆಪುನಕಲ್ ಪೂರ ಎನ್ನಾನ್ ಕಲ್ಪು ರಡ್ಡಾರು ಲಕ್ಷ ಪಾಡಿಯ ದಾದ ಪ್ರಯೋಜನ ಕುಡಿಯದಿಗೆ ಐತಾಲ್ ಉಂಟು ಏತ್ ಬಂಗ ಅನ್ ಗೊತ್ತುಂಡಿ ಯಾನಂಜಿ ಉರುವಾಪನೆಗೆ ಪಾತ್ರೆ ಒಂಜಿ ಪೊಣ್ಣು ಪೊಂಜು ಓಡು ಆಂದ್ ಪಂಡದು ಯಾನು ಇಂದು ಉಂಡ ನಾನೈತೆ ಆನ್ ಬುಡೇದಿನ ಏರ್ ಏರ್ ಇಂದು ಏರ್ನ ಬುಡೇದಿ ಏರ್ನ ಯಾನತಿ ಸಾರ ಈ ಬಕ ಲಡಾಯಿ ಮಲ್ತನ ಎಂಡ ఒక పిసిరు ಬರಿಂದ ಜೂಯಚ್ಚೇನ 2 ಲಕ್ಷ ಖರ್ಚು ಮಾಡ್ತು ಸಂದದನಲ್ಲ ಹೆಚ್ಚು ಯಾನ್ ಇರು ಕುಸಾಲ್ ಮಲ್ತೀನಿ ಬೇಜಾರ್ ಮಲ್ತು ಆವ ಆವ ನನ್ನ ಲಡಾಯನ್ ಪರಜಿ ಬಣ್ಣ ಸಾಲದಾಕಲ್ನ ಉಪದ್ರ ಉಂಟು ಏರ್ ಏತ್ ಪೊರ್ತುಗು ಬರ್ಪಿರಂದು ಬಂಡ್ರೆ ಆಪುಜಿ ಐಕ್ ಬೋಡದು ಬನ್ನಿ ಇಲ್ಲಲ್ಲಿ ಮತ್ತೆ ಜಾಗೃತೆ ಕೊಡತ್ತಾ ಪುರುಷ ಅರೆ ಏಯ್ ಅವು ಏರ ಬತ್ತೀರಿ ಯಾನ್ ಇಜ್ಜಿ ಬಣ್ಣವ ಯಾನ್ ಯಾನ್ ಅಂದಂದು ಸಾಲ ಕೊರ್ತನಾಕಲಿ ಅಕಲ್ ಕೊರ್ರ ಬತ್ತಿನದೇ ತೊಂಡ್ರ ಬತ್ತಿನ ಗೊತ್ತಿಜಿ ಯಾನ್ ಅಲ್ಪೊಲ್ಲೆ ಯಾನ್ ಇಜ್ಜಿ ಬಣ್ಣ ಯಾನ್ ಇಜ್ಜಿ ಬಣ್ಣ ಪುರುಷ ಓ ಅಂದಂದು ಬಾಕಿಲು ಬಾಕಿಲಿಗೆ ಎತ್ತದುಂಡತೆ ಬಲೆ ಪುರುಷ ಅಲ್ಲಿ ಆರೆ ಇವು ಇಲ್ಲದ ಉಲ ಇಲ್ಲ ಜಿರ್ಪಿದ ಇಲ್ಲ ಇಜ್ಜಿರಿ ಇಲ್ಲದ ಉಲ ಇಲ್ಲ ಜಿರ್ಪಿದ ಇಲ್ಲ ಇಜ್ಜಿರಿ I ನನ್ನ ಉಳ್ಳೇರಂದು ಬೇತೆ ಬನ್ನೋಡಾರೆ ಪುರುಷ ಈ ಎಲ್ಲ ಜೊತೆ ಇತ್ತನ ಅಂದ ಇಪ್ಪೊಡೈನ ಇಲ್ಲ ಅನ್ನ ನಿನ್ನ ಇತ್ತದ ಈ ವರ್ತನೆಗೆ ಸರಿ ತೋಜಿಚಿ ಅನ್ನ ದಾದಂడి ನಮ್ಮ ಗುಣ ನಡತೆ ನಮ್ಮ ಆಚಾರ ವಿಚಾರ ಬಾಕಿದಾಗ ನಾವೇನ್ ತೂದು ಕಲ್ಪೋಡು ಈ ತಪ್ಪು ಮಲ್ತಂದಲ್ಲ ಗೊತ್ತಾಡ ಒರ್ತಿ ಜವಂತಿ ಫೊಣ್ಣನ ಇಲ್ಲಲ್ಲಿ ಕುಲ್ಲಂದತ್ತ ಎತ್ತ ಸರಿಯಾ ಏರು ಜವಂತಿ ಇಂದು ಮದ್ಮೆ ಅದನ್ನ ಬುಡೇತಿ ಇಂದೇ ಮೂಲಕ ಅರಿಯ ಮುಂಗುಳಿ ಸೂತ್ರ ಮುಂಗುಳಿ ಮಂಗಳಸೂತ್ರ ಮಂಗಳಸೂತ್ರ ಎನ್ನ ಬುಡೇತಿ ಯಾಪ ಮದುವೆ ಪುರಾಣಿ ಮದ್ಮೆ ನೀರು ಗಾಡಿ ಇಟ್ಟಿರ್ತಾರೆ ಬೇಲೆದವರು ಅಂದೆ 2.5 ಲಕ್ಷ ಮುಗಿನ ಮುಲ್ಪಡ್ದಿದೆ ಮುಟ್ಟ 50,000 ಆತು ಇದು ಕೈ ಬೇತಗುಲ್ಲ ಇಲ್ಲ ಬಂಗಾರ ಬಂಗಾರ ಗುಲ್ಲಾದಿ ಮುಲ್ಪಡ್ದಿದೆ ಮುಟ್ಟ 25 ಒಂಜಿ ಬಿರಿಯಲಿಗೆ ಆತನ 25 25 ವರೆ ಹೌದಾ ಇತ್ತ ಬಿಡಿದಿ ಉಂಟು ಮೇ ಬದಲಾತೇನ ದುಮ್ಮಂತ ಪರ್ಪಣ ಬಾರಿ ಬಾರಿ ಜೋರು ಮಾಡ್ತಿದೆ ಬರ್ರೆ ಬಲ್ಲಿಂದ ಯಾಲ ಜೋರು ಮಾಡ್ತಿದೆ ಇತ್ತೆ ಸರಿ ಆಗ್ತಿದೆ ಪರ್ಪಣ ಮುಟ್ಟುನಿ ನಾನೈತೆ ಅಲ್ಲಿ ಬಂದಳು ನಾನು ಇಲ್ಲಿ ಪರ್ರೆ ಬಲ್ಲಿ ಪಂತ ಅಲ್ಲಿ ಬಂತ ನಾನೈತೆ ಪರಂಡ ಜನ ಒಟ್ಟಿಗೆ ಅಂತ ಬುಡ್ಪುಜ ಅತ್ತ ಪರಂಡ ಬನ್ನಿ ಬರ್ರೆಜ್ಜಿ ಬರ್ರೆಜ್ಜಿ ಬಿಡ್ತೆ ಬಿಡ್ತೆ ಪೂರ ಬದಲಾಲ ಅಲ್ಲೇ ಗೊತ್ತಾಗ ನಾಳೆ ಗೊತ್ತಾಗ ಮದಿಮೆ ಮಾಡ್ಬೇಡ ಜೀವನದ ಒಂದು ಹಂತ ಮದಿಮೆ ಆಯ್ನೇಟ ಬದಲಾಯಿಸಿಂದಲ್ಲ ಮದಿಮೆ ಆಯ್ನದ ಕೈಯರು ಬದಲಾಯಿಸೋಣ ಆಯ್ಬಕ ಜೀವಮಾನೋಡು ಬದಲಾವಣೆ ನಿನ್ನ ಬದಲಾವಣೆ ನಾನು ತೋದನು ಅವತ್ಯ ಎಂಕ್ ವಿಸ್ಮಯ ತೋಜನೆ ತಾತ ಈತ ಬತ್ತ ಅಲಂಕಾರ ಬಲ್ತದಿರ ನಮ್ಮ ಇಡೀ ಕಲ್ಪನಾಪುರನು ಗೊತ್ತಿದೆ ವಿಷಯ ಓ ದೇವರೇ ಮದಿಮೆತೆ ಭಾರತಿಗೆ ಭಾರತಿಗೆ ಏರ್ನೊಟ್ಟಿಗೆಯಾ ಏರ್ನೊಟ್ಟಿಗೆ ಈರ್ದೆ ಬಂಡೆ ಚಾಲ್ಪುನು ಭಾರತಿ ಈರೇನು ಮೋಕೆ ಮಲ್ದಿ ಈರು ಭಾರತಿನ ಮೋಕೆ ಮಲ್ದಿ ಆಂಡ 4 ಜನತ ನಡುಟು 1000 ಜನತ ನಡುಟು ಈರೇಗೆ ಭೂತಮಾಲೆ ಪಾಡೋಡು ಬನ್ಪಿನ ಆಸೆಡ್ ಒಂದು ಪೂರ ಈತ ಖರ್ಚು ಮಲ್ತದೆ ಶೃಂಗಾರ ಮಲ್ತದೆ ಎನ್ನ ಮದಿಮೆಗೆ ಮದ್ಮೇರೆ ಈತ ಈತ ಓಡಿ ಬಿದ್ದಾರ ಎಂಕುಲು ಮದ್ಮೆದಿಲ್ಲ ದಿಂಜ ಬೇಲೆ ಉಂಡತೆ ಈರ್ನ ಮದಿಮೆತ್ತ ಎಂಕುಲು ಮಾತಾಡಿ ಹೋಗ್ಬಿಡ ಅಪ್ಪಗ ಮುಹೂರ್ತಕ್ಕೆ ದುಮ್ಮೆ ನಮ್ಮ ಎತ್ತೋರ್ ಎತ್ತೋಡ್ ಹೋಯ್ ಕಲ್ಪನಾ ಭಾರಿ ಒಂಜಿ ಸಂಭ್ರಮದ ದಿನಯ ಪೂರ ವ್ಯವಸ್ಥೆ ಆಗ್ತದೆ ಅತ್ತ ವ್ಯವಸ್ಥೆ ಅನ್ಪು ವ್ಯವಸ್ಥೆಗೆ ಆಡ ಪುರ್ಸಡವಂತನತ್ತ ಓಲೆ ಓಲೆ ಬಲ್ಲ ಮಾರೆ ಅಂದ ಇತ್ತೆ ಪಂಪಿನಕ್ಲೆಗೆ ಮಾತೆಲ್ಲ ಬಂದ ಮಾತೆಲ್ಲ ಬಂತೆ ಕೆಲವು ಜನ ಬರ್ತದೆ ಪಂಪಿನಾಗ್ಲಿ ಪೂರ ಬಂತೆ ಏರೇ ಮಾತ ಕೇಂದ್ರ ಗೊತ್ತು ಮಾತ್ರ ವ್ಯವಸ್ಥೆ ಪೂರ ಆತು ಹಿಂದೆ ಈರು ದುಣ್ಣ ಹೆಚ್ಚಿಗೆ ಈರ್ ಬೆರೆಲ್ ತೋಜಾವುಡು ಬೇಳೆ ಅಲ್ಪರ ಎಂಕುಲು ಈರಲ್ತ ಲಕ್ಕರ ಅಲ್ಲಿ ಅರ್ ದುನ್ನದಾದಯ ದುನ್ನ ಆರು ಆಯ್ ಪಂಡಿನ ಅರ್ಥ ಬೇತಾಪುಂಡು ಪಂಡ ನೆಕ್ಕು ದುನ್ನ ಆಪುಂಡುತ್ತೆ ఆయన ಐಕ್ ದುನ್ನತ್ತು ಈರ್ ಐಕ್ ದುನ್ನ ಆಪುಣೆಂಚ ಅರಸ ಒಂದು ವ್ಯವಸ್ಥೆ ಪೂರ ಆಗ್ತದೆ ಪೊನ್ನನ್ಲೆ ತಾರುಚ ಪೊನ್ನನ್ಲೆ ತಾರು ನೀರು ಬರ ನೀರು ಮದ್ಮೆ ನೀರು ಬರ ಮದ್ಮೆ ಬರ ಬರ್ತಾರೆ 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 ಸತ್ಯ ಭಾರಿ ಸಂತೋಷ ದಂಡನೆ ಜೈ ಪರಪೋಯಿನೆ ಪೊನ್ನಗನೇ ವರ್ತಮಾನ ತಿಕ್ಕಡಿ ನೇರವಾದ ಮದುವೆ ಆಯ್ತಾದೆ ಬೈದೆ ಆವಡ್ ಭಾರಿ ಸಂತೋಷ ನನ್ನ ಕುಲ್ಲ ನಿಕುಲ್ ಮಾತ್ರ ಸುಧಾರಿ ಕೊಡಿ ಈರ್ಗುಳ್ಳಿ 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 ಮದ್ಮೆ ಗುಳ್ಳು ಅರ್ಧುನ್ನಲ್ಲಿ ಅರೆಗೆ ಅಡ್ಡದಿದ್ದ ಐಕೆ ವ್ಯವಸ್ಥೆ ಪೂರ ಆಗ್ತದೆ ಪೊನ್ನನ್ಲೆ ಪೊನ್ನನ್ಲೆ ಯಾರ ಅವಳು ಪೊನ್ನನ್ಲೆ ತಾಲೆ ಪೊನ್ನನ್ಲೆ ತಾಲೆ ಶೃಂಗರಿಸಿದರ ಬಲಿಯರು ಈರ್ಲೊಂಜಿ ಅವಸ್ಥೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮದಡಿಗೆ ಮಾತ ಎಂಚ ಬರೋಡು ಗೊತ್ತು ಎಂಚಿನ ಅವಸ್ಥೆ ನಿಂಗೊಂದು ಯಾಪ ಸುಧಾರಿ ಪರ್ದಾಯಿಕ ಬೂರ್ನಂಡ ಬೂರ್ದೇ ಪರ್ಯ ಪೂಜ ಲಗಿ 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 ಅಪೂರ್ವ ಎನ್ನ ಮದಿಮದ ಈ ಸುಸಂದರ್ಭಡು ಈ ಈ ಸ್ಥಿತಿ ಇಟ್ಟತ ಎಂಕೇತ ಮನಸ್ಸು ಬೇಜಾರಾವೊಂದುಂಡು ಗೊತ್ತುಂಡ ಎನ್ನ ಆತ್ಮೀಯ ಸ್ನೇಹಿತೆ ಒಂಜಿ ಮದಿಮದ ಪೊರ್ತುಗೆ ಇಂಚ ಆವಿಯ ಆವ ಆವ ನಿನ್ನ ಭಾರಿ ಬೇಜಾರಾವೊಂದುಂಡು ಭಾರಿ ಕುಲ್ಲಾಲೆ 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 ಒಂದು ತೋರ್ನ ತೋರ್ನ ಈಗ ತೋರ್ನ ತಟ್ಟಿಗಾಡ್ದೆ ತೋರ್ನ ತೋರಣ ತೋರಣ ಮದಿಮೆ ಮದಿಮೆದ ಮದಿಮೆದ ಸ್ವಯಂವರ ಸ್ವಯಂವರ ಒಂದು ಸ್ವಯಂವರ ಪಿರಾವದ ಅಮ್ಮೇರಿ ಇದು ನಮ್ಮ ಕುಲ್ಲಾಜಿ ನೇರಲ್ಲ ಊರ್ದಾಗ್ಲಲ್ಲ ಕುಲ್ಲಾದು ಮೂಲೆ ಕುಲ್ಲೆ ಕುಲ್ಲೆ ಮೂಲೆ ಕುಲ್ಲೆ ಎಲ್ಲ ಇಚ್ಚು ಕುಲ್ಲೆ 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 ಮೆನು ತೋರ್ಸಿ ಮೆನು ತೋರ್ಸಿ ಕುಲ್ಲೆ ಸೊಂಟಲ ಇಜ್ಜಿ ಜನಕ್ಕೆ ತಾನೆ ನಿಂಗರ ದಿನ ದಿಕ್ಕದು ಎಲ್ಲ ಇಜ್ಜಿ ಬಂತೇರ ಅವಳು ಎಲ್ಲ ಇಜ್ಜಿ ಬಂತೆ ಪೊನ್ನಲ್ಲೇ ತೊಂಬರ್ರ ಏರ ಅವಳು ಪೊನ್ನಲ್ಲೇ ತಾಲೆ ಪೊನ್ನಲ್ಲೇ ತಾಲೆ ಶೃಂಗರಿಸಿದರ ಬಲಿಯರಿಂದು ಶೃಂಗರಿಸಿದರ ಬಲಿಯರಿಂದು ನಲಿನಲಿಯುತ್ತಲಾ ದಿನದಂದು ವರದಿಗಾದು ದಿನ ದಿನವನಗನೆಯುತ್ತ ಶೃಂಗರಿಸಿದರು. ಆಸೆತ್ತಿನ ಮಗ ಎಡ್ಡೆ ಒಂಜಿ ಆನನ ತೂದು ನಿಕ್ಕ ಮದಿಮೆ ಮಲ್ಪೊಡು ಬಂಡದು ಆಂಡ ಒಂಜಿ ಈ ಮನಸ್ಸಿನ ಒಂಜಿ ಬೇತನೇ ಇತ್ತು ಅರ್ಥ ಮಲ್ತೊಂದು ದೇವನಿಂದ ನಿಕ್ಕು ಬೋಡಾಪಿನ ಆನನಿ ಆಡ್ತಾವ ಅಂದ್ ಬಂತ ಅಂಚೆ ನಿನ್ನ ಆಸೆಗಳನ್ನೆಲ್ಲ ನಿರಾಶೆ ಮಲ್ಪುಜಿ ಮಗ ಅಂಚೆ ಅದಪ್ಪನಗ ಇಂದ ಊತ ಮಾಲೆ ಪತಲ್ಲ ನಿಕ್ಕು ಏರು ಆನಾವು ಆಯನೇ ಆಡ್ತಾವ. ಅರಸುಲಿಗೆ ಕೈ ಮುಗಿದು ಆಯ್ತು ಒಂಜಿ ಅವಸ್ಥೆ ಒರಿ ಕೈ ಮುಗಿನಾಗ ಒರಿ ಅಡ್ಡ ಬೂರು ಸರಿಕೆ ಕುಲ್ಲುನ ಚಿನ್ನ ಪೂರ್ವ ಅರಸು ಮಗಿಯ ಕುಲ್ಲಾಡ ಮರ್ಯಾದೆ ಕುಲ್ಲಾಡ ಅವು ಕುರ್ಚಿ ಸರಿ ಅರೆ ನಾನು ಎಂತಿರ್ತಾರೆ ಅರಸುಲಿಗೆ ಕೈ ಮುಗಿದು ನೆರೆದಿ ಸಭೆ ಕುರ ವಂದನೆ ಮಲ್ತ ನೆರೆದಿ ಸಭೆ ಕುರ ವಂದನೆ ಮಲ್ತ ಸತ್ಯನಾ ಸಿರಿಮೋನಿನೊರತ್ತೂದು ಸತ್ಯನಾ ಸಿರಿಮೋನಿನೊರತೂದು ಎನ್ನಾತಿಗೆ ಯಾನು ಮೂಕು ಮುಟ್ಟ ಬರ್ದು ಈ ಸ್ವಯಂವರದ ಸಭೆಗೆ ಬರ್ತದೆ ಎನ್ನಾತಿಗೆ ಕುಲ್ದಿತ್ತೆಯ ಎಂಕ ಮಾಲೆ ಪಾಡಿಯರು ಎಂಕ್ ಕುಲ್ಲರನೇ ತೀರುಜಿ ಪುರುಷ ಎಂಕ್ ದಯ ಮಾಲೆ ಪಾಡಿಯಲು ಪುರುಷ ಮಾಲೆ ಪಾರ್ದಿನ ಒಂಜಿ ಗೊತ್ತುಂಡು ಪುರುಷ ಪರ್ತಿನ ಪುರ ಓಡೆ ಪೋತುನುಂದೆ ಗೊತ್ತುಜ್ಜ ಅವೇ ಯೋಚನೆ ಅಲ್ಪುಂಡು ಲೋಕೋಡಿ ಕುರ್ಚಿಯಲ್ಲೇ ಕಂಡನಿ ಬೊಡ್ಚಿ ಪರ್ಪಿನ ಆನು ಬೊಡ್ಚಿಂದು ದೂರ ಪೋಪುನ ಏತಾ ಪೊಣ್ಣುಲೇನಿ ಅನ್ ತೂತೆ ಎಂಕ್ ಪರ್ತಿನೇ ಕಂಡನಿ ಆವಡು ಪಂಡದು ಮಾಲೆ ಪಾಡ್ನೆ ಅನು ಮೂಲೆ ತೂಯಿ ನಾನು ಮಾಲೆ ಪಾಡಿ ಬೆಕ್ಕಿಗೆ ಪಿರಿಯುಣು ನಾಂಡ ಯಾನ್ ಬೊಲ್ಪುಗೆ ಬರ್ರ ಶುರು ಮಾಡಿದ್ದೆ ಪುರುಷ ಮೂಂಕು ಮುಂಟ ಬರ್ಪಿನ ಪೊಣ್ಣು ಬಂಡ ಚಂಚಲೆ ಮನಸ್ಸಿನ ಚಿತ್ರ ಚಿತ್ರ ಮಲ್ಪುನಾಲ್ ಮಂತಿನ ಅಂಚಿನ ಪಾತೆರ ಬಂತಿನಾಯನ್ ಪೊಣ್ಣುలను ತೂಂಡ ಅಪ್ಪುಜಿ ನೆರೊಂದಿತ್ತಾರೆ ಐಟ್ಲ ಅವೇ ಪೊಣ್ಣನ ಯಾನು ಬಲತ್ಕಾರ ಮಲ್ಪರ ದುಂಬಾತಿನಾಯೇ ಅಂಚಿನ ಬಾಲೆ ಬತ್ತದೀರೆಗ್ ಮಾಲೆ ಪಾಡು ದಾಯ ಮಾಲೆ ಪಾಡಿಯಲು ಎಂಕ್ ದಾಯಗ ದಾಯಗ ಬೋರಾದ ಮಾಲೆ ಪಾಡಿಯಲು ದಾಯಗ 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 ಪೊಣ್ಣು ವಂಚಿಗೆ ಸ್ವಾರ್ಥಿ ಬಂತಿನ ಸ್ವಾರ್ಥಿ ಪೊಣ್ಣು ವಂಚಿಗೆ ಸ್ವಾರ್ಥಿ ಬಂತಿನ ಗಂಡ ನೀಗೆನೆ ತೂಯೆ ಅಣ್ಣ ಮರ್ತದ ಬದುಕುವಾದನ ತಿಳಿಯಳುಂಡು. ಭಾರತಿ ಭಾರತಿ ನನ್ನ ಜೀವಪ್ಪ ಕೆರಿಯಣ ಮೋಸ ಮಾಡ್ತಾನ ತಾಯಿಗಿಂಚಿನ ನಾಟಕ ಬೆನ್ನ ಬದುಕಿಡಿ ವಾ ತಪ್ಪಿಗೂ ವಾ ಶಿಕ್ಷೆ ಮದಿಮಾಯದ ಮಂಟಪಡು ಪೂತ ಮಾಲನ ಕಾತಂದಿತ್ತೆ ಎಲ್ಲನ ಜೀವಪ್ಪ ಕೇರಡ್ರಿಯ ಭಾರತಿ ಎಲ್ಲನ ಜೀವಪ್ಪ ಕೇರಡ್ರಿಯ ಹೆಚ್ಚಿ ಪೊಣ್ಣು ವಂಚಕಿ ಮೋಸಗಾರ್ತಿ ಅಂದ ಅಂದಾತ ಒವ್ವ ಒಂಜಿ ದುಷ್ಪ್ರೇರಣೆ ಇರ್ತಾದ್ರ ಆಳ ಇಂಚ ಬಲ್ತಲ ಸತ್ಯ ತೆರೆಯೋಡು ಸತ್ಯ ತೆರೆಯೋಡು ಈ ಸತ್ಯಗೂ ಸತ್ಯ ತೆರೆಯೋಡು ಪೂತ ತೋಟದಕ್ಕೆ ಫೋನ್ದುಲ್ಲಲೆ ಆಳ್ನ ಎದುರು ಪಬದು ಭಾರತಿ ಯಾನೆ ನಿನ್ನ ಸತ್ಯ ಪಾತಿರುವುದಿಲ್ಲ ತಾಯಿಚ ಬರ್ತದಿಲ್ಲ ತಾಯಿ ಈ ರೀತಿಯ ವರ್ತನೆ ಎನ್ನ ಬದುಕುದ ಪುಟುಟು ಬಂಗಾರದ ಚರುಡು ಬಂಗಾರದ ಚರುಡು ಪುದರ್ ಬರೆಯನೆ ದುಂಬುಗೀಲ ಪುದರ್ ಬರೆಯನೆ ದುಂಬುಗೀಲ ಮಣ್ಣು ಮಲ್ತನೆ ಬದುಕದಾಯಗಿಂಚಲ ಮಲ್ತ ಮಣ್ಣು ಮಲ್ತನೆ ಬದುಕದಾಯಗಿಂಚಲ ಮಲ್ತ ಪೊಣ್ಣೆ ಎನ್ನಡ ಪಲ್ಲವೇಗ ಪೊಣ್ಣೆ ಎನ್ನಡ ಪಲ್ಲವೇಗ ಪೊಣ್ಣೆ ಭಾರತಿ ಯಾನಿಯ ನಿನ್ನನ್ನು ಪ್ರೀತಿ ಮಲ್ಪಣ ಸತ್ಯ ಪಾತಿರುವುದಿಲ್ಲ ತಾಯಿಗಾತ ಲಘುವಾದಿ ಎಲ್ಲಿ ಬಾ ನಿನ್ನ ಬದುಕಿಗೆ ಹೊಸ ಸ್ವರೂಪನು ಕರ್ಣಯ್ಯಾನ ಮತಿ ಮೇಲೆ ಬೊರ್ಚಿ ಮಲ್ಪಣ ವಿಚಾರಣೆ ಯಾನಿತ್ತೆ ಸಾಂಸಾರಿಕ ಜೀವನಗೂ ಒಯ್ತು ಬಾಡ್ನಾಲಿ ತಾಯಿಂಚಿನ ವಂಚನೆ ಮಲ್ತ ಯಾಲಿಕ್ಕೆ ದಾದ ತಪ್ಪು ಮಲ್ತೆ ಮದುವೆದ ಮಂಟಪ ಬಂಡ ಅವು ದೇವಸ್ಥಾನ ಅವು ದೇವಸ್ಥಾನ ಸಾವಿರಾರು ಜನಗಳು ತೂಪಣಂಚಿನ ಆ ಕಲ್ಯಾಣ ಮಂಟಪಡು ನನ್ನ ಜೀವಪ್ಪ ಕೇರಡ್ರಿ ಅಣ್ಣ ಯಾನು ವಾ ತಪ್ಪು ಮಲ್ತೆ ಬದೆ ಎನ್ನ ಜೀವನಡು ಬಂಗಾರದ ಅಕ್ಷರಡು ಬರೆದಿವಣ ನಂಚಿನ ಆ ಸವಿ ನೆನಪುಡು ಮಣ್ಣು ಪಾಲು ಮಲ್ತಾನ ಎಂಕ್ ದಾಯ ದ್ರೋಹ ಮಲ್ತ ಇಜ್ಜಿ ನಿನ್ನರ ಮಿತಿ ಎಂಕ್ ದ್ವೇಷ ಇಜ್ಜಿ ಭಾರತಿ ಈ ಒವ್ವೇ ಮಲ್ಪು ಎನ್ನ ಭಾರತಿ ಎನ್ನ ಭಾರತಿ ಬಲ್ಪುಡ ಭಾವನುಂಡು ದಾಯಿಂಚ ನಡತ ಪನ್ವನ ಉತ್ತರ ಬೋಡ ಉತ್ತರ ಕೊರುವನ ಭಾರತಿ ಪಂಚರಂಚಿನ ಮೂಜ ಅಕ್ಷರ ನಿನ್ನ ಬಾಯಿಡ್ ಬತ್ತಲ ಜಾಗೃತೆ ತಾಯಿಂಚ ಪಡುಪ ತಾಯಿಂಚ ಪಾತೆರ್ಬ ಭಾರತಿ ದಾನೆ ಪೆತ್ತದ ಪಿರಾವೆ ಕಂಜಿ ಬತ್ತಿಲಕ ಫಾರೋದು ಬತ್ತ ಈ ಎನ್ನಾಲತ್ತ ನಿನ್ನಾಲ ಏರು ಬಂಡಿನಿ ಏತ್ತ ಬಂತನಿ ಏಪ ಬಂಡಿನಿ ಹಾನಿ ಪಂಡಿನಂಚೆ ನಡಪಡು ಬಂದುಂಡ ನಿಂಡನೆ ಕೆಲ ವಿಷಯನ ಕೇನುವೆ ತುದಿನ ದಾಂಟರೆಂದು ಓಡನ ಏರು వంద ಅಂದು ಯಾನ ತುದಿನ ದಾಂಟು ದಾಂಡ್ ಅಯ್ಯೋ ದೇವರೇ ಈ ಓಡ ಇಂಕ ಭಾರಿ ಉಪಕಾರ ಮಲ್ತದೆ ಅವಿನ ತನಿಟು ತುಂಬಾ ಒಂದು ಬಲಿ ಬರ್ಪಿನ ಕ್ರಮ ಉಂಡ ತರೆಟ್ಟು ತುಂಬೋಡ್ದಿಜ್ಜಿ ಬಕ ಕಡಪ್ಪರ ಉಪಯೋಗ ಬತ್ತಲ ಓಡ ಪಿರ ಇಂಚಿ ಬರ್ರೆ ಬೋಡತ್ತ ಆ ಗೂಂಟಡು ಕಟ್ಟಡು ಅನ್ಪಿ ಎಂಕ ಗತ್ತೆಜ್ಜಿ ಗುಂಟಡು ಕಟ್ಟಡು ಬಂದು ಪಿರ ಎಂಚ ವರ್ಗ ಎಂಚಲ ಬರುವೆ ನೀಂದೊಂದು ಅಂಡಲ ಬರುವೆ ಮುರ್ಕಿ ಅಂಡು ಈ ಕಾಪುನ ಕಾಪುನ ಬುಡು ಒಂಜಿ ಅಟ್ಟನು ಮಿತ್ತು ಮಿತ್ತರುಡಾಂಡ ಲೆಂಚಿದ ಸಹಾಯ ಬೋಡು ಅಂದ ಓಡೇ ಬೋಡು ಮಿತ್ತು ಪೋದಾಂಡೆ ಓದೇವರೆ ಈ ಎತ್ತರಗೆ ಮಿತ್ತು ಬತ್ತೆ ಮಿತ್ತು ಬತ್ತಿನಕ್ಕೆ ಅನುಕೂಲ ಮಂತು ಕೊರ್ನಿ ಈ ಲೆಂಚಿ ಅವಿನ ಏನೋ ಒಂದು ಪರಿಗಣನೆ ಬರಲ್ಲ ತಿರಾ ತಿರ್ತು ಬರೋದನ್ನ ಲೆಂಚಿ ಬೋರ್ಡ್ ಯಾನ್ ತಿರ್ತದಿಲ್ಲ ಆಗುವೆ ನಿಕ್ಕದೆ ಸೊಂಟ ಬಳಿ ಸೊಂಟ ಬಲ ನಿನ್ನ ಖರ್ಚಿಡುಳ್ಳೇನಾ ಅಂಚ ಪಾತ್ರ ಇಂಚ ಬಲ್ಪ ಇವತ್ತು ಬೇಜಾರಾಪುಡು ಅಯ್ಯೇ ಸೆಪ್ಪ ಬೇಜಾರಾಪುಡು ಒಂಜಿ ಕನ್ನಡ ಗಂಗೆ ಇನ್ನು ಕಣ್ಣು ಬಾಕಿರತ್ತೆ ದಲ ದಲ ಆ ಒಂದು ಏನಿನ ಒಂದು ನನ್ನ ಜತಿಯರ ಕೊಡ್ತೇನೆ ಆ ಒಂದು ಬಂದ್ರೆ ಅತ್ತೆ ಬಕಂಜಿನ ಇಂಚ ಪಣ್ಣಗ ಎಂಕ ಅಲ್ಲೆಗೆ ಬಿಸತ್ತಿ ಪಾಡ್ಲಿಕ್ಕೆ ಕಾವಡು ಅತ್ತತ್ತು ಈ ಪಂಡಿಲಕ್ಕನೆ ನಿನ್ನ ಉಡಲಿಗೆ ಬಾರಿ ಬೇಜಾರ ಒಂದುಂಟು ತಡೆರೆ ಆಪುಜಿ ಮೋಕೆ ಬಲ್ತ ಅಂತ ಈ ಪಂಡತ ದಾದೊಂಡುಂದು ಯಾನು ನಾಡದ ಸೇನಾಧಿಕಾರಿಯ ಈ ನಾಡೇ ಎನ್ನ ಸಂಪತ್ತಿಯ ನನ್ನ ದಾದ ಬೋಡು ಅಂಚ ಏನೋ ಒಂದು ಕುಲ್ಲು ನುಪ್ಪು ಕೊರ್ಪುಂಡು ನಿಕ್ಕು ಹುಟ್ಟಿಸಿದ ತಂದೆ ಹುಲ್ಲ ಮೇಯಿಸುವನೆ ದೇವರ ನಮ್ಮನ್ನು ಸೃಷ್ಟಿ ಮಲ್ಪಣೆ ಒಂಜಿ ಪುಣ್ಯ ನುಪ್ಪು ಒಲ್ಪ ಎಂಚ ತಿಕ್ಕೊಡು ಬಂಡದಾರ ದುಂಬೆ ಬರೆದಿಪ್ಪರಿಗೆ ಅವು ಬರೆದುಪ್ಪಾಡು ದಿನ ನ್ಯಾನು ಪೊರ್ಲುಡು ಸಾಂಕುವೆ ಯಾನ್ ತೆಲಿ ಪರ್ದಾಂಡ ನನಕ್ಕೆ ಗಂಜತ್ತ ನಿಕ್ಕು ನುಪ್ಪು ನಿಂಗಾವೆ ಅಂದಿಯ ಅಯ್ಯೋ ದೇವರ ನುಪ್ಪು ನಿಂಗವನತ್ತಿ ಉಣ್ಪಾವೆ ಉಣ್ಪವನತ್ತಿ ಅದು ದಾದನಿಂದ ಸಿರಿ ಸಂಪತ್ತು ಉಂಡೊಂದು ಬೋಡತ್ ಎಲ್ಲಡೆ ಪುಡ ವಿದ್ಯೆ ಯಾರಂದಯ ವಿದ್ಯಾ ಸರಸ್ವತಿ ಎಂಡ ಉಳ್ಳಲಿ ಸೇನಾಧಿಕಾರಿ ಆ ವಿದ್ಯೆ ನಾನು ಕಲ್ತದೆ ಎನ್ನ ನುಪ್ಪುದ ಬಟ್ಟಲ ಅವು ಬಂಗಾರದ ಬಟ್ಟಲಿಯ ಬಂಗಾರದ ಬಟ್ಟಲ ಪತ್ತೊಂದು ತರಡು ತುಂಬೊಂದು ನಾಲ್ವರು ಬಲಿಬಲ್ಲ ಅವು ಬಲಿ ಬರ್ಪುಡಂಚಿನ ವಿಷಯ ಅತ್ತೆ ಬಕ್ಕ ತೆರಿನ ಕುಲ ಇನ್ನು ತೆರಿಯುಂಡೇರ್ದ ನಾರು ತೆರಿಯನ್ನಕಲೆ ನಮ್ಮ ತೆರಿಪಾರ ಪೋಣ ನಮ್ಮ ಮೂರ್ಖತನ ಆಪುಂಡು ಅಂದ ಇತ್ತೆ ಬೋಡಾಪಿನಂತಿನ ಸಿರಿ ಸಂಪತ್ತು ಇಂಕ ತಿಕ್ಕದಾಂಡು ನಾಣೆ ಬರಿಂಕ ಗೊತ್ತಿಜ್ಜ ಸಿರಿ ಸಂಪತ್ತು ತಿಕ್ಕಲು ಬಂಡ ತಿಕ್ಕದಾಂಡ ರಾಜಕುಮಾರನ ಕೈ ಪತ್ಯತ್ತೆ ಹಾಯ್ ತಿಕ್ಕೆ ಬಂಡದು ದಾಯಿಗ್ ದಾಯಿಗಂದಕ್ಕೇನು ತಿಂಗಳದ ಅಕೇರಿಗಾನಗ ಅರಮನೆಟ ಬರಿಟ ಬತ್ತದ್ದು ಚಿಲ್ಲರೆ ಕಾಸುನ ಬೇಡುನ ಬಿಕಾರಿ ನೀನನ್ನ ಯಾನ ಮದ್ವೆ ಅವಡ ಅಂಚಪ್ಪನೊಡ್ಚಿ ಒಕ್ಕೆಂಚವನಡು ಆ ಶಬ್ದನು ಪ್ರಯೋಗ ಮಲ್ಪೊಡ್ಚಿ ನಮ್ಮ ಜೀವಮಾನಡು ಬೇಡದು ಗೊತ್ತೇ ಹೆಚ್ಚಿ ಗೌರವ ಸಂಭಾವನೆನೆ ತೆತ್ತೊಂಬೆ ಹೊರತು ಎಂಕ್ ಸಂಬಳ ಕೊರ್ಪುಣ ಏರಿಯಾ ಓಹೋ ದೇವೇರಿ ನಮ್ಮ ಮಲ್ತನ ಬೇಲೆಗೆ ಪಡಿ ಕೊರ್ಪುಣಾರ ಭಗವಂತಿ ಏನೇ ಅರಸಲು ಕೊರ್ಪುಣ ಸಂಬಳವು ಕೈ ನೀಡುವೆ ಅವ್ಯಾನ ವೃತ್ತಿ ಕೊರ್ಪುಣ ಗೌರವ ಹೊರತು ಏನನ್ಯಾನ ಮಾರೊಂದು ಜಾರಿಗೆ ಐಕ ಪ್ರಪಂಚ ವಿಶಾಲವಾದುಂಡು ನಮ್ಮಡ ವಿದ್ಯೆ ಉಂಡ ಧೈರ್ಯ ಶೌರ್ಯ ಸಾಹಸ ಉಂಡ ಓಲುಲ ವೈಪುಣ್ಯ ನುಪ್ಪುಗು ತತ್ವ ರಾವಂದು ಈ ಲಘುವಾದಿ ಎನ್ನುಚ್ಚಿ ಲಘುವಾದಿ ಎನ್ನುಚ್ಚಿ ಯಾನು ಈ ನಾಡ್ದ ಸೇನಾಧಿಕಾರಿ ಈ ನಾಡ್ದ ಸಂರಕ್ಷಣೆ ಮಲ್ಪಣ ಅಂಚಿನ ಪ್ರಮಾಣ ವಚನ ಮಲ್ತೊಂದು ಈ ಅಧಿಕಾರುಡು ಯಾನು ಉಲ್ಲೆ ಎನ್ನ ಸೇವಾ ತತ್ಪರತೆನ ಈ ಗುರುತಿಸಲ ಆ ಕಣ್ಣಿಡ್ತೂಲ ನಿನ್ನ ಉಲಾಯದ ಕಣ್ಣಿಡ್ತೂಲ ಅಂದು ಭಾರತ ಎನ್ನ ತಪ್ಪಾದಿತ್ತ ನಾನು ಮನ್ನಿಪುಲ ಈ ಪಂಪಿನ ಪಾತ್ರ ಸತ್ಯನ ಸತ್ಯನೇ ಎಂಡ ದಾಯ ವಂಚನೆ ಎಲ್ಲಿ ಬಾ ಯಾನು ಇನಿ ಮುಟ್ಟ ಏರೆಗಲ ರಡ್ಡಿ ಎನ್ನಿದಿನ ಎತ್ತು ಎನ್ನಿನ ಅತ್ತೆ ಪ್ರಾಮಾಣಿಕವಾದ ನಾಡದ ಸೇವೆ ಮಲ್ತೊಂದುಲ್ಲೆ ಮಜ್ಜೋಡು ಈ ತಿಕ್ಯ ಎನ್ನ ಬದುಕು ಒಂಜಿ ತಿರುವು ತಿಕ್ಕಡು ನಿನ್ನ ಸಂರಕ್ಷಣೆ ಮಲ್ತೆ ಈಯೇ ನಿನ್ನ ಅಪೇಕ್ಷೆ ತುಂಬುದಿದ್ದು ನೀರ್ಗಲಾಗ್ಯ ನಿನ್ನ ನೀರು ಮಿತ್ತು ಐತೆ ನಿನ್ನ ಪ್ರೀತಿನ ಪಾತ್ರೆಗೆ ನಾನು ಸೋತದು ಮದುವೆ ಒತ್ತೊಂದು ನಾನು ನಿಕ್ಕು ಬೋಡೋದು ಭಾರತಿ ಇಂಕು ಬೋಡೋದತ್ತೆ ಸತ್ಯ ಈ ಪಂಪಿನ ಪಾತ್ರೆ ಸತ್ಯ ನಂದು ಪ್ರಮಾಣ ಸಾಕ್ಷ್ಯಾದ ಸತ್ಯ ಅಪ್ಪಣೆ ಯಾನ್ ತಪ್ಪು ಮಲ್ತೇನಾ ಈ ತಪ್ಪು ಮಲ್ತೆ ಅತ್ತಿಂಕ ದಾದಾಂಡು ಸತ್ಯ ದಾದಾಂಡು ನಿಕ್ಕೆ ನಿಕ್ಕೇ ಗೊತ್ತು ಇಂಕ ಊರೊಡ್ದೊಡೆ ಕಣ್ಣುಗೆ ಮಂಜಲ್ದ ಬುಡಿ ಬೂರ್ಲೆ ಕಾಯಿ ತಲ ಮುಡಿಪುಗು ಕೈ ಮಾಡ್ಯಾನ ಈರ್ ಕೈ ಬಾರ್ದು ಉಪ್ಪರ ಊಟರೆ ಪೋಯಿ ನಮ್ಮ ಒಟ್ಟಿಗೆ ಅದು ದೈ ಇಂಚ ಬಾವುಡು ನಾನು ದಾದಲ್ಲ ಅಂಚಿನ ಆವಂದಿ ಇಂಚ ಆವಂದಿಯ ಇಂಚಿನ ನಿಂದು ಗೊತ್ತಾಯ್ತು ಮಾಡಿದ ಮಂಟಪಡು ಯಾಲ ಎನ್ನುಲಿಯ ಬಲಿಗೆ ದಾಳಿ ದಾಳ ಪತ್ತೊಂದು ಅಂತಪ್ಪ ಯಾಲ ನಮ್ಮಲ್ಲ ಕುಟುಂಬದ ದಾಳ ಕುಲೆ ಉಂಡ ಬಾಧೆ ಉಂಡ ಇತ್ರ ನಿನ್ನ ನಿಪ್ಪು ಒಟ್ಟಿಗೆ ಪುಟ್ಟುಗ ಒಟ್ಟಿಗೆ ದುಂಬುಗು ನಮ್ಮ ಇಂಚಿನ ಮಾತಿರ್ ಬೈ ಬೊಕ್ಕ ದಾದಿ ರಚ ಮಾತಿರ್ನು ಬೊಕ್ಕ ಇಂತ ನಿಕ್ಕ ಅಂಚ ಆವಡ್ದನ ಬೊಕ್ಕ ಇಂಚಿನ ಕಾರಣ ನಾಡೋಡು ಯಾರಗಿಲ್ಲ ಯಾರಲ್ಲ ನಿಕ್ಕ ಮಾತಾಡ್ತಾರ ಯಾಲ ಏನು ನವ್ವೇ ಯಾಲ ಅವೇನ ಮನ್ಪುಣೆ అయిన ಅರ್ಥ ಬರ್ತಲ್ಲ ಒಂಚೂರು ತಾಯಿಗಿಂಚಾಂಡೆಂಕ್ ಛೇ ಬಾ ಸೆಗೆಟ್ಟಲೆಕ್ಕ ಆ ಕಡೆ ಜಂದೆ ಈತಿ ಎರಡು ಮೋಕಿ ಮಂತಿ ಮದುವೆ ಅಕ್ಕ ಇಂತ ಗೊತ್ತಾ ನನಗೆ ನಿಖಿಲಪುರ ಅರ್ಥನೇ ఉంది ಎಂಕಿಯ ಮೂಲ ఆయనంచిన వేదన ఎల్లెన ನಮ್ಮ ಪೋ ಸಾಯಿಪೇನೆ ಬಾಕ ನಾನು ಸ್ವಾಭಿಮಾನಿಯ ಗೌರವ ಬಿಡ್ದು ಬೋಪಣ ಎತ್ತಿ ಸ್ವಾಭಿಮಾನದವರಿ ವ್ಯಕ್ತಿಗೆ ಸಾರ್ವಜನಿಕರ ಎದುರು ಅಪಮಾನ ನಾವು ಸಾವುಗೂ ಸಮಾನ ಏನವರ ಈ ಜೀವಪ್ಪ ಕೆರ್ದಾತನವಳು ಮದುವೆದ ಮಂಟಪಡು ಆಂಡಲ ಎನ್ನ ಭಾರತಿ ಎನ್ನ ಮೋಕೆದಾಲಿ ದಾದನಂಬಲೆ ಗೊಂಜಿ ದಾದನ ಒಂಜಿ ಮೊಲೊಂಜಿ ದೋಷ ತಪ್ಪು ಮೂಡಿದ ಅವನುಂಡು ಪಣ್ಪುಣಿ ತೆರಿದು ತೆರಿಪಾಯರ ಬತ್ತೇನ ಏನಂದು ದೌರ್ಬಲ್ಯ ಎನ್ನುಚ್ಚಿ ಇಜ್ಜಪ್ಪ ಸತ್ಯ ತಪ್ಪಾಡು ಇಂಕ ಕ್ಷಮೆ ಕೊರ್ಲ ಅಯ್ಯೋ ಈ ತಪ್ಪನ್ನು ಬರೋಚು ಆಶಾ ದಾದನ ಅದು ಪುಂಡು ತಪ್ಪಾದೊಂಜಿ ಪಾತ್ರೆ ಈ ಪಂಡನಿಗೆ ಮನಸ್ಸಿಗೆ ಸಮಾಧಾನ ಪುಂಡು ಈ ತಪ್ಪಾಣದ ಬರೋಚಿ ಏರಿಯ ಎನ್ನ ಬಾಳ ಸಂಗಾತಿ ಎನ್ನ ಬದುಕದ ಜ್ಯೋತಿ ಜೀವನ ಜ್ಯೋತಿ ನಿನ್ನ ತಪ್ಪಾಯಿ ಪೆಟ್ಟಿಗೆ ಯಾನೆ ತಪ್ಪಾಣ ಬಣ್ಣ ನೀನು ದಂಡಿಸವೇನಾ ಚೆ ಇಜ್ಜಪ್ಪ ಯಾನೆ ತಾಂಕದ ಮಲ್ಲ ಮಲ್ತನ ಬಾಲ್ಯದೆಲೆ ಕೈ ಎನ್ನ ಕೊಂಡಾಟದಾಲಿ ನಿನ್ನದು ವಾ ತಪ್ಪಾಣಲ ಕ್ಷಮಿಸೋಣಂಚಿನ ಯಾನೆ ಅಂಚಿನ ದುಷ್ಟ ಪ್ರವೃತ್ತಿದ ಎತ್ತಿ ನಿನ್ನ ಮಿತ್ತ ಅಪಾರವಾಯಿನ ಮೋಕ್ಯವನ್ನು ಸತ್ಯ ಇನಿ ಕಣಗ ಸತ್ಯ ಬನ್ಪೆ ಮದುಮೆದ ಮಂಟಪುಡು ದಾದನ ಆದು ಪೋಂಡು ಏನನ್ನು ಕ್ಷಮಿಪುಲ ಕೇನುಜಿ ಯಾದನೆ ತಪ್ಪು ನಟ್ಟರೆ ಬತ್ತಿರದು ಮುಂದುವೆ ಕಡೆ ಯಾನು ಪೋಯ್ಲಕ್ಕೆ ಬೆಳಿಯ ಸಾದಿ ಪತ್ತ ನನ್ನ ಜಾಗ್ರತೆ ದಾನೆ ದೂರಬೋ ಕೈತಲ ಬರಣ ದೂರಪೋ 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 ಸಮಾಜಕ್ಕೆ ಅಪಚಾರ ಬಲ್ತ ಪಣ್ಣವನ್ನ ಮಾತ್ರ ಸ್ವರೂಪಿ ಪಣ್ಣವನ್ನ ಶಕ್ತಿ ದೇವತೆ ಪಣ್ಣ ಸರ್ವಸ್ವ ಪಂಡಿತ ಬದುಕನ್ನು ಸಾಧಿಸಾರೆ ಅನ್ನೋ ಪ್ರಯತ್ನ ಮತ್ತೆ ಅರ್ಥಾಣೆ ಅಂಕೆ ಅರ್ಥಾಂಡೆ ಪೊಣ್ಣು ಪಣ್ಪುಣಾನು ವಂಚಕಿ ಪಣ್ಣು ಮೋಸಗಾರ್ತಿ ಪೊಣ್ಣು ಕಪಟಿ ಪೊಣ್ಣು ಪೊಣ್ಣು ಸಭಾಂಗಣೋಡು ಅರಸುರಿಕೆಯನ್ನು ಪ್ರಶ್ನೆಗೆ ಪೊಣ್ಣನ್ನು ಪ್ರತಿಪಾದನೆ ಮಲ್ತೆ ಪೊಣ್ಣೆ ಸರ್ವಶ್ರೇಷ್ಠ ಅಂದೆ ಸರ್ವತತ್ತೆ ಅಪೂರ್ವ ನಿನ್ನ ಪಾತ್ರೆ ಗೆಲ್ತಿಂಡಿಯ ಈ ದಾತ ಬಂಡ ಪೊಣ್ಣು ದುಷ್ಟದಿ ಬುರ್ಚನ್ನಾಲೆ ದುರ್ಬುದ್ಧಿದಾಲ್ ಪಂಡ ನಿನ್ನ ಬಾಡಿ ಅನ್ ಪಣಪಬೇಂದು ಪಂಡ ಆಚೆ ವರ್ಷದ ಅವಧಿ ಕೊರ್ದಿತ್ತ ಹೆಜ್ಜೆ ಅಪೂರ್ವ ನಿಜ ಗೊತ್ತಾಂಡ್ಯ ಪೊಣ್ಣು ವಂಚಕೀಯ ಪೊಣ್ಣನ ಯಾರಲ್ಲ ಪೊಣ್ಣು ಪಣ್ಪಣಾಲ ಪಿಶಾಚಿ ಹಾಡು ದುಷ್ಟ ರಕ್ಕಸೆದಿ ಪೊಣ್ಣು ವಾ ಹೇಸಿಗೆ ಹೇಸ್ ಹೇಯ ಕೃತ್ಯ ಮಲ್ಪಿರಲ್ಲ ಆಲ ಪಿರ ಒರಿಯಲ ಪಣ್ಪಡಿಕೆಂದು ಸಾಕ್ಷಿ ಭಾರತೀಯ ನಮ್ಮುಡಕ್ಕೆ ಎಂಗ ಪ್ರತಿಫಲ ಇಂಚು ಕೊರಿಯಲ್ಲ ಹೆಚ್ಚು ಏನಿರ್ಬೇಕ ಪೊಣ್ಣ ಸಮಾಜನ ವಿರೋಧ ಮಲ್ಪೆ ಪೊಣ್ಣ ಸಮಾಜನ ನಂಬೆ ಪೊಣ್ಣವನ್ನ ವಂಚಕಿ ಮೋಸ ಕಪಟ ನೀಚ ಅಂತರ್ವಲ ಮುಂದು ಪೂರ ಇಪ್ಪಳಾಲೆ ಆಳು ಪೊಣ್ಣು ಅಂಚಿನ ಪೊಣ್ಣ ಸಮಾಜಗೂ ಧಿಕ್ಕಾರ ಏನಿರ್ಬೇಕ ಪೊಣ್ಣುಲೇ ನಾನು ವಿರೋಧಿಸಬೆ ವಿರೋಧಿಸಬೆ. ಿ. ಮಗನಾದ ಪುಟ್ಟೋಡು ಅವೇತೋ ಜನ್ಮದ ಪುಣ್ಯ ಪಡೆದ ಪೊಡಿಗೆ ಐಟ್ಲಾ ಇನಿ ಈ ಕಲ್ಪನಾ ಪುರತ ಒರಿ ಪ್ರಜೆ ಅದಿಯ ನೀನು ಪುಟ್ಟಿದ ಮನ್ನಗ ಮನಸ್ಸುಗಾವಿದ ಸಂತಸಾವನುಂಡು ಈ ಉರ್ದ ಅರಸರು ದೇವೇರ್ಲ ಕೆಂಗ್ಲಿನ ಮಾತತ್ತು ಒಂದುಲ್ಲೇರಿ ಜೋಕ್ಲೆ ಮತ ವಿದ್ಯಾಬುದ್ಧಿನ ಕೊಡ್ದು ಏರ್ಲಾ ಆ ವಿದ್ಯೆ ಹೀರ ಆರಬಲಿ ಬಂದ ಉದ್ದೇಶಡು ಮಾತೆರ್ಲ ವಿದ್ಯೆ ಕೊರಿಂದ ಹತ್ರ ಇನಿ ಕಲ್ಪನಾಪುರ ಭಾರಿ ಬೆಳಗೊಂದು ಬಣ್ಣದ ಹೆಚ್ಚಿಗೆ ಅವಂದು ಮಾವು ಯಾವ ರೀತಿಯ ಕುಂದುಕೊರತೆ ಇಜ್ಜಿ ಕಲ್ವೇರ್ನ ಭಯಜ್ಜಿ ಅಂಚಾದ ಎಡ್ಡೆಪ್ಪದ ಜೀವನಂಗಳ ಹಾವೊಂದುಂಡು ಶ್ರೀರಾಮದೇವರು ಉಂಡಾಯನಂಚಿನ ನಾಡು ಎನ್ನ ಜನ್ಮಾತ್ರ ಮನ್ನಗ ಮನಸ್ಸುಗಾವೈತೆ ಸಂತಸ ಆವೊಂದುಂಡು ಆಂಡ ಆ ಗುರುಮಠಕ್ಕೆ ಪೋಯೆ ವಿದ್ಯೆ ಕಲ್ತೆ ಈ ಭೂಮಿಯ ಮಿತ್ತೆ ದರ್ಶನ ಬಂದ್ಬಿಡ ಪುದರ್ ನೀನು ಮೇರೆ ಅಂದುಲ್ಲೆ ಮಂಡಲ ಹೆಚ್ಚಿಗೆ ಅಂದು ಚಂದನ ಅಂಚಿತನ ಯೋಗ್ಯತೆ ಬರಡು ನನ್ನ ಅರಸಲೇ ಕಾರಣ ಅಣ್ಣ ಇನ್ನೊಂಜಿ ಸಂತಸದ ದಿನ ರೂಢಿಯೊಂಜಿ ಪಾತೆರನ್ನು ಇಂದಿನ ದಿನ ಸುದಿನ ನಾಳೆಗಂದ್ರೆ ಕಠಿಣ ಅಂದು ಅಂಚ ಅದು ಈ ಸಂತಸದ ದಿನನು ಯಾನ್ ಎಂಚ ಎಂಚ ಸಂಭ್ರಮದ ಆಚರಣೆ ಮಲ್ಪೆ ಬಂದದು ನಿಕ್ಲಿಗೆ ಈ ಪೊರ್ತರು ಈ ಗಳಿಗೆ ತೆರಿಪದ ಗೊರ್ಪೆ ಬರ್ಪೆ. ಮುರಿದ ಗಣ್ಣದ ನವಿಲ ನಡಕೇದ ಸಿರಿನ ಮೀನು ನಾ ಪೊಲ್ಲು ರೂಪದ ಪೊಲ್ಲು ರೂಪದ ಆ ಪವನ ಮುಗುರು ಮಲ್ಲಿಗೆ ಸ್ವಾಮಿ ದೇವರಿ ಹಿರಿಯ ರಕ್ಷಣೆ ಮಲ್ಪುಲೆ ಏತೊಂದು ಭಾಗ್ಯವಂತ ದೇತ್ತೆಯಾನು ದಾಯಿಗಿ ಪಾತ್ರೆ ಪನಂದುಲ್ಲೆ ಪುಟ್ಟದು ಬೆಳತಿನಂಚಿನ ಊರು ತುಳುನಾಡು ಆತು ಮಾತ್ರತ್ತು ಮೆರೆ ಉಂದಿಪ್ಪುನಂಚಿನ ಕಲ್ಪನಾಪುರಟ್ಟಿಯಾನು ಬೆಳೆಯುಂದಿಪ್ಪುನಾನು ಎನ್ನ ಪುದರು ಪಾಪ ನಾನು ಲೆತ್ತೊಂದುಲ್ಲೇನು ಈ ಪೊರ್ತುಲೆಂಕ ಸಂತೋಷದಾಯಕ ಕಾರಣ ಉಂಡು ಎಲ್ಲಿ ಪ್ರಾಯಡೆ ಐಕುಳ್ಳ ಮಠಕ್ಕೆ ಸೇರಿದು ಬೋಡು ಬೋಡ ಎನ್ನ ವಿದ್ಯೆಯನ್ನು ಮಾತ್ರ ಕಲ್ತೆ ಆಂಡ ವಿದ್ಯೆ ಮಾತ್ರ ಕಲ್ತಿನ ತಪ್ಪ ಆ ಪೊರ್ತುಡು ಓರಿ ಎಡ್ಡೆ ಆನನು ಮೋಕಿ ಮಲ್ತಿನ ಅಲ್ಲಯ್ಯ ನಂದು ಈ ಪೊರ್ತುಡು ಎನ್ನ ಊರುಕು ಬತ್ತದ ಬೇತು ಕಾಲ ಕರಿತು ಪೋಂಡು ಹೊರ ಉಪೋಲದಂಚಿ ಪೋಡು ಪಲ್ಪಿನ ಆಸೆ ಸರಿಯಾಯನ ಪೊರ್ತು ಅವಕಾಶ ಪಂಚಿನ ಇಡಮುಟ್ಟ ತಿಕ್ಕಿನ ಇಚ್ಚಿ ಆಂಡ ಈ ಪೊರ್ತು ಅಂಚತ್ತು ಆಯ್ನಾತ ಬೇಗ ಪಿದಡುಂದು ಯೋಚನೆ ಮಲ್ತದೆ ಪೊರ್ತು ಮಲ್ಪುನ ದಾಯಿ ಹಂಚಿ ಮೋಪಿ ಪಾವನ ಬಲಗಿಡಗಿ ಎಲ್ಲಿ ಜೀವನ ಚಿಕ್ಕಾಗಿ ಪಾವನ ಒಕ್ಕಡೆ ನಾಚಿಕೀಡು ಒಕ್ಕಡೆ ನಾಚಿಕೀಡು ನಾಚಿಕೆಡುತ್ತುವ ನಾಚಿಕೆಡುತ್ತುವ ಪ್ರಾಯದಾಯ ಕೊಪ್ಪುಗು ಸಾಯ ಪ್ರಾಯದ ಕೊಪ್ಪುಗು ಸಾಯ ಅವೇತೋ ಸಮಯ ನಮ್ಮ ಗುರುಮಠದ ವಿದ್ಯಾರ್ಥಿಯಾಗ ನಮ್ಮ ಒಟ್ಟಿಗಿತ್ತ ಅಂದಪ್ಪ ಕಂಡಿದ್ದು ನಮ್ಮ ಮೋಕೆ ಇತ್ತು ಆ ಮೋಕೆನ ಎಂಚ ವ್ಯಕ್ತಪಡಿಸುವನು ಪ್ರಪಂಚದ ಮುಖಕ್ಕೆ ಎಂಚ ತೋಜಿಪಾನ್ ಉದ್ದೇಶಡು ಅವೇತೋ ಸಮಯ ಯಾನ್ ಕಾತು ಇಂತಿನೇ ಯಾನು ಅಂದೆ. ಏತ್ ನನಲ ಹಿರಿಯಾಕಲ ಕಣ್ಣು ತಪ್ಪಾದು ನಮ್ಮ ಈತ ಮೋಕೆಡುಲ್ಲ ಪಂಡ ನಿನ್ನ ಇಲ್ಲದ ಕಲೆ ಗೊತ್ತು ನಿಲ್ಲದ ಕಲೆ ಗೊತ್ತುಜಿ ನಾನು ಇನ್ನೂ ಈ ತೀರ್ಮಾನ ಮಾಡ್ತೀನಿ ಒಂಜಿ ಗುರುಮಠ ಕೈದ ನಮ್ಮ ಅರಮನೆಗೆ ಸೇರಿದ ಬಕ್ಕ ಯಾನು ಇನಿ ಗಂಟೆ ಬಂತಯ ಇನಿ ಎಂಚಿನ ಆವಡು ನಮ್ಮ ಹಿರಿಯಕ್ಕಲ ಎದುರು ಉಂತೋಡು ನಿನ್ನನ್ನು ಲೆತ್ತಂದು ನೋಡು ಈ ದರ್ಶನ ಜೀವನಡು ಬಹಳ ಸಂಗಾತಿಯಾದ ಬರ್ಪಣಚಿನ ಪೊಣ್ಣು ಈ ಪಾವನ ರೋಜಾವಡು ಬರ್ಪಣಚಿನ ಉದ್ದೇಶಡು ಈನಿ ಧೈರ್ಯ ಮಲ್ತದು ಉಂತದೆ ಅಂಚನೆ ಉಪವನಕ್ಕೂ ಪರಿಹಾರನ್ನು ಕಾತುಕೊಳ್ಳದೆ ಏತು ಪೊರ್ಲಾತಯ ನಡೆ ನುಡಿ ఆయన ತುತ್ತೈತಾ ಪಾಡ್ದಿನಂಚೆ ಪದ್ದೈ ಬಂಗಾರಿ ಮನಸ್ಸಿಗೆ ಹೋಯ್ತು ಸಂತಸ నుండి ಆ ಪಾವನ ಅದು ನಮ್ಮ ಐನಾತ್ ಬೇಗ ಮದುವೆ ಹಾಕತ್ತಯ್ಯ ಇಲ್ಲಿ ಪಗೆಲಿ ಧ್ಯಾನ ಎಂಕೆ ಫಲ ಇಲ್ಲಿ ಪಗೆಲಿ ಧ್ಯಾನ ಎಂಕೆ ಫಲ ಸತ್ಯ ಈ ಇತ್ತೇನೆ ಮದಿಮೆ ಆವಲಿ ಪಂಡಲ ಯಾನ್ ಈರ್ನೊಟ್ಟಿಗೆ ಬರ್ರ ತಯಾರ. ಅಂದು ಅಂಚತ್ಯ ನಮ್ಮ ಇಚ್ಚೆನೆ ಇಚ್ಚೆ ಮದುವೆ ಆಪಿನ ಸರಿಯ ಸರಿ ಅಂದಾಂಡಲ್ಲ ಯಾಕೆ ಹಿರಿಯಕ್ಕನ ಒಪ್ಪಿಗೆ ಪನ್ಪುನ ಬೋಡು ಅಂದು ನಮ್ಮ ಹಿರಿಯಕ್ಕನ ಒಪ್ಪಿಗೆ ಇಜ್ಜಂದೆ ಮದುವೆ ಆಯಂದಾಂಡಲ್ಲ ಮದುವೆ ಆಯ್ನ ಬೊಕ್ಕ ನಾ ಕೊಂಚ ಪೋಡಿಗೆನೆ ಬಂದು ಇಪ್ಪುಂಡು ತೂಲಗೆ ಇದು ಏತ್ ಮನಸ್ಸು ನೆಮ್ಮದಿ ಆಪುಂಡು ಎನ್ನ ಮನಸ್ಸು ರೀತಿನ ಅವೇತ ಆಶಾ ಗೋಪುರ ನೀನ ಬುಡ್ಪಾದ ಪನಡು ಮನ್ಪುನಂಚಿನ ಉದ್ದೇಶುಡೆ ಅನ್ನ ಬತ್ತಿನಿ ಅಲ ಮಿತ್ರ ಬಾನನ್ ತೂಲಗೆ ರಡ್ಡು ಪಕ್ಕಿಲ್ ಒಂಜೋ ಕೊಂಚ ಪಾರೊಂದು ಪೋನಾಗ ಎಂಚಾಪು ನಿನ್ನ ಮನಸ್ಸು ನಮ್ಮಲ ರಡ್ಡು ಜನ ಪಕ್ಕಿದಲ್ಲ ಪ್ರಾಕ ನಾವು ಜ ಅಲ್ಲ ದೂರ ತೊಲಗೆ ಕೆದು ಆ ಕೆದು ರಡ್ಡ ಅಂಸೋಲು ಒಂಜೆ ಕೊಂಜಿ ನೀನೊಂದು ಪೋದು ಆಯ್ತು ಒಂಜಿ ಆಯ್ತಾ ಕೊಕ್ಕಡು ಬೊಕ್ಕೊಂಜಿ ಕೊಕ್ಕು ಆ ತಾಗ ಒಂದು ಅವು ದಾದನ ಆಯ್ತು ಆತಿಗೆ ಪಾತ್ರ ತೋಚೆಯ ಅಂಜನ ದಾನೆ ಆಟ್ಪನ್ಲಗೆ ಅಂಚೆನೆ ನಮ್ಮ ರಡ್ಡು ಜನ ಅಂಸಲಕ್ಕೆ ಆವಡು ಉಂಡುಂಡಿಯ ಅಣ್ಣ ಅಲ್ಪ ತೊಲಗೆ ಅರಲ್ ದಿನ ಅಂಚಿನ ಪುಷ್ಪ ಆ ದುಂಬಿ ಬತ್ತದ ಆಯ್ತಾ ಮಕರಂದನು ಹಿರ್ನಾಗ ಅವ್ನು ಏತಂಜು ಖುಷಿ ತೋಜುಂಡು ತುಲಗೆ ಅಂಚಿತಿನ ಈ ಪೊರ್ಲುಡು ಈ ಉಪವನುಡು ಇಂಚಿತ್ತಿನ ಒಂಜಿ ಸೌಂದರ್ಯ ತೂನಗ ಮನಸ್ಸಿಗೆ ಅವತ್ತು ಸಂತಸ ಆವೊಂದುಂಡು ನಮ್ಮ ರಡ್ಡು ಜಂತ ಮೋಕೆ ಈ ನಮ್ಮ ಈ ವ್ಯಕ್ತಪಡಿಸನಾಗ ಪೊರ್ತು ನನ್ನಲಾತಿನಿಂದ ಪಾತೇರಂಡಿಯ ನಮ್ಮ ಮದುವೆ ಏನಿಡ್ದು ಬೊಕ್ಕ ಎಂಚಿನ ಚಿಂತನೆ ಮಲ್ತಾಯಿ ಎನ್ನ ಕೆಲವು ಚಿಂತನೆ ಮಾತ ಉಂಡು ಎಂಚೆಯ ಮದುಮಾಯಿಕ ಸುರುಕಾದು ನಿಮ್ಮಲ್ಲ ಇಲ್ಲು ಕಟ್ಟೋಡಿ ಆ ಇಲ್ಲು ಕಟ್ಟುಗ ಅಂದು ಆ ಇಲ್ಲಡು ಕೊರ್ಲಿಡು ಸಂಸಾರ ಮಲ್ಪೊಡು ಆತ ಮಾತ್ರ ಎಂಕು ಪಾಡ್ರೆ ತುತ್ತ ಇದ್ದ ಬಂಗಾರು ಪದ್ದೈ ಮಾತ ಮಲ್ತು ಕೊರೊಡಿರಿ ಅವು ಎತ್ಕಂತ ಕೊಡ್ಪೆ ನಮ್ಮ ದಾಂಪತ್ಯ ಜೀವನ ನಂಗೆ ಜೋಕುಲು ಎತ್ತು ಬಡಿಯ ಜೋಕುಲು ಒಂಜಿ ಪತ್ತೆ ಪುಚ್ಚಿ ಗಿನ್ನಿ ಪುನಃ ಪತ್ತು ಜೋಕುಲು ಅಂದಪ್ಪ ರಡ್ಡೆ ರಡ್ಡೆನ ಕೀರ್ತಿಗೊಂಜಿ ಆರತಿಗೊಂಜಿ ಅಂಚ ರಡ್ಡಿ ಜನ ಅನ್ನ ಮುಂತೊಂದು ಬಾತೇರುಂದೆ ಅಲ್ಪ ರಡ್ಡಿ ಜನ ಕುಲುಂದು ಬಾತೇರಿಗೆ ಬಲ ಬಲ ಮೂರ್ಖರೇ, ಸಂಸ್ಕಾರ ಇದ್ದಂದನಕುಲೆ ಪ್ರಾಣಿ ಜಾತಿಲೆ ದೇವರಿಗೆಲ್ಲ ರಟ್ಟು ಕೈಕಾರ್ ಕೊಡ್ತಾರೆ. ನರಮಣಿ ಮನೆ ಸಮಾಜ ಗುರುತಿಸೋಣ ನಿಂಚೆ ಅನೈತಿಕ ವ್ಯವಹಾರ ಪೂತ ತೋಟಡು ಪರಸ್ಪರ ಆಲಿಂಗನ ನಿಖಿಲ ಏರ ಪಣ್ಪುಡಕ್ಕೆ ಕೃಚ ನಿನ್ನ ಸುರ್ಪಗು ನಿನ್ನ ಬೊಡ್ದು ಚರ್ಮನ ಹೊತ್ತೊಂದು ಆನೆ ಮಂಗೆ ಹೊತ್ತಿಲ್ಲ ತಂದು ಬರ್ತಾನ ನಿಖಲು ಏರಿ ತಾತ ಮುಂಡು ಬೇರೆ ಸತ್ಯ ಸತ್ಯ ನಿನ್ನ ಗುರ್ತೊಂಡು ಯಾನ್ ಪಾವನ ಯಾನ್ ದರ್ಶನ ಬಂಡದು ಎನ್ನ ಮೋಕೆದಲ್ಲ ಅಲ್ಲಿ ಏತು ಮೋಕೆ ಮಲ್ದೆಯ ಪಾವನಲ್ಲ ಪುದಾರು ಎಂಕುಲು ರಡ್ ಜನ ಪ್ರೇಮಿನ ಕುಲಿಯ ಪ್ರೇಮಿಲು ಮೋಕೆ ಬಂಡ ಎಂಕುಲ ಏರು ಗೋಚರಣೆ ಹೆಚ್ಚಿಂದು ನಿನ್ನ ಪ್ರೇಮಗೂ ತೂವೈ ಪಡೆ ಐಕ್ಯತರದ ಉಪವನ ದೀತಿನ ಮೋಕೆದಕ್ಲೇಗಿಂದು ನಿಖಿಲಿಗೆ ಅಪ್ಪೆ ಕೇನ್ನಕ್ಕಳು ಪಣ್ಪುಣಕ್ಕಳು ಏರ್ಲೈಚ ನಿಖಿಲ ತೂದು ಬಾಕಿದಕ್ಕಳು ಇಂಚನೆ ಮಲ್ತಾರ ಈ ಸಮಾಜದ ಪರಿಸ್ಥಿತಿ ಓಡೆ ಎತ್ತು ಅಲ್ಲೇ ನಮ್ಜನ ಅಲ್ಲಿ ನಾನು ಇಡಿ ಬರ್ರೆ ಬಂಡಲ ಅತಿ ಈ ಅಲ್ಲೇ ಬರ್ರೆ ಬಂಡಣ ರಡ್ಡಿ ಜನ ಒಟ್ಟಿಗೆ ಹತ ಒಂದೊಂದು ಪ್ರೇಮದ ಬದುಕಿ ಪ್ರೇಮ ಲೋಕದ ನಿಖಲ ವಿಹಾರ ಇನ್ನೇ ಯಾನು ಸಹಿಸೊಂಜಿ ನಿಕ್ಕಲೇನೆ ಇತ್ತ ಪ್ರೇಮಿಲದು ಬಂಡತ ಒಂಜಿ ಶಬ್ದ ಪ್ರಯೋಗ ಎಂಗಳು ಪ್ರೇಮಿಲು ಆ ಪ್ರೇಮ ಏತ್ ಮಣ್ಮಣಿக்கு ಗೊತ್ತುನ್ನ ఆయన ಆಳ ಎತ್ತಿ ఆయన ವಿಸ್ತಾರ ಎತ್ತು ಮಣ್ಮಣಿಕ್ಕೆ ತೆರಿವಾ ಜೀವನ ಸರ್ವಸ್ವ ಆಲೇ ಬಂದ ಏನಿದ್ದೀನಿ ಯಾನು ಏರಿ ಅಯಾನೆ ಈ ಆರಿನ ಅರಿಕ್ಷಣ ಬುಡುದಿಪ್ಪರಿಂಕ ಅಪ್ಪುಜಿ ಯಾನಾರು ನೀಟೇನಿ ಮೂಕೆ ಮಲ್ತುಂಡುಲ್ಲ ಅತ್ತ ನಿಕ್ಕ ಸಾಕ್ಷಿ ಕೊಡತ್ತಾ ದೂರೋಡ್ ದಿರತ್ತೆ ಗೊತ್ತಾಪಡ ಬಲ್ಲಗೆ ಏನ್ ಗೊತ್ತು ಅಪ್ಪಚ್ಚಿ ನಾನು ನಿಕ್ಕ ಕೈತಲ್ ಕೈತಲ್ ಉಂಚಾರ ಬಲ್ಲಿ ಎಲ್ಲೆದ್ರು ಅಂದ ಮೋಲನೆ ವಾ ಪುಣ್ಯಾತ್ಮೆ ಮಾರಾಯ ಪುಣ್ಯಾತ್ಮೆ ಮಾತೆ ರಾನು ಪುಣ್ಣಲಿನ ಒಟ್ಟು ಮಲ್ ಪುಣ್ಯ ಒಂಜಿ ಭೇದ ಮಲ್ಪೆರೆ ಪೋಂದುಲತ್ತ ಸತ್ಯ ನಿಕ್ಕೊಂದು ಬೋಡಯ ಎಂಕ್ ಬೋಡ ಮುರ್ಚ ಪಡ್ಬರೋ ವಿಷಯ ಬೊಕ್ಕ ನಿಕ್ಕಲ ಇಂತೊಂಜಿ ಪರೀಕ್ಷೆ ಮಲ್ಪುರೆ ಪರೀಕ್ಷೆ ನಿಕ್ಕಲ ಪ್ರೇಮ ಅಂದತ್ತ ಮೂಲು ನಿಕ್ಕಲ ಪ್ರೇಮ ನಿಜವಾದ ಪ್ರೇಮ ಅಂದತ್ತದ ಎಂಕ್ ತೆರಿಯೋಡು ಸ್ಪಷ್ಟ ಅವಡು ಎಂಚ ಅಲ್ಲ ಬದರಿ ಅಲ್ಲ ಬದರ ಪಾವನ ನಿನ್ನ ಬದರಿ ದರ್ಶನಿ ಪ್ರೇಮಿನ ಅಂದತ್ತ ಅನ್ನಂದು ಮುದಾತ ಕತ್ತಿ ಪದಾಡು ಏ ಪುಣ್ಯಾತ್ಮ ಒಂದು ದಾಯಕಿಯ ಏನ ಜೀವಮಾನೋಡು ಇನಿಮುಟ್ಟು ಇಂಚಿನ ಕತ್ತಿ ಪತ್ತು ಇಪ್ಪಂದು ಮಾರ ಈ ಪತ್ತೋಡು ಎನ್ನ ಎದುರು ಪತ್ತಿಯೇ ಕತ್ತಿ ಪತ್ತನ್ನ ಯಾರನ್ನ ಇಟ್ಟು ಬೇಲೆ ಅವಡು ನಿಟ್ಟು ಬೇಲೆ ಎಂಚಿನ ಮಾರೆ ಕೈ ಎದುರು ನೀಡಿಂಚ ನಿನ್ನ ಎಡತ ಕೈ ಎಡತ ಕೈಯಾ ನಿನ್ನ ಬಾರಿ ಮಲ್ಲ ಪ್ರೇಮಿ ಎತ್ತಾಲೆ ಅಂದು ನಿನ್ನ ಕೈಟಿ ಅಲ್ಲ ಪುದರ್ ಬರಲ್ಲ ಕತ್ತಿದ ಕೊಡಿಟ್ಟಿ ಆತೇನ ಆಲು ಪಂಡಲ್ದಾನಲ್ಲ ನಾಲು ಮಾಲಿಗೆದ ಮಿತ್ತು ಪೋದು ತಿತ್ತು ಲಾಗ್ಯಾರಲ್ಲ ತಯಾರಾದು ಆಲು ಪಂಡ ಎನ್ನ ಸರ್ವಸ್ವಯ ಎನ್ನ ನೆತ್ತಿರದ ಕನ್ನ ಕನ್ನಟ್ಲ ಅಲ್ಲನೇ ಪುದಾರ್ ಬರೆಪುನ ಹೊರತು ಬೊಕ್ಕ ಬುಕ್ಕನೆ ಪುದಾರ್ ಬರೆಪುಜಿ ಪುದಾರ್ ಬರೆಯರತ್ತ ಆತೆತ್ತ ಇಂದ ಪಾವನ ಒಂದು ಬರೆದಾನಲ್ಲ ಪೋಯ್ ಪೋಯ್ ನಮ್ಮ ಪುಣ್ಯಾತ್ಮ ಪುಣ್ಯಜೋಕ್ಲಿ ಪರೀಕ್ಷೆ ಬೊಡ್ಚಿಯ ಎಂಕ್ ತುಯ್ಯರ ಆಪುಜಿ ಕನ್ನಡ ಪೊಣ್ಣು ಜೋಕ್ಲೆ ಗುರ್ದೆತ್ತ ಕೌಂಪೋಡು ಪರೀಕ್ಷೆನ ಕಳಜಿ ಅತ್ತ ಕತೆ ಎಂಚಿನ ಮಲ್ಪ ಮಾರ ಕತ್ತಿ ಬರ್ದು ಪಾವನ ಕತ್ತಿ ಬತ್ತರ ಬೋಡಿಗೆ ಆಪುಂಡು ನನ್ನ ಬರ್ರಬಲ್ಲಾನಿಗೆ ಬೋಡಿಗೆ ಆಯ್ತಿ ಓಕೆ ಮಲ್ತ ಎಡದ ಕೈ ಎದುರು ನೀಡಿ ದಾಯಿದೆ ದೊಂಕು ಬಿತ್ತೆ ನಾನು ಬುದಾರಿ ದರ್ಶನ ಬರೆಯಲ್ಲ ದರ್ಶನ ಅಯ್ಯೋ ಬರೀ ನೆತ್ತೇರು ಬರ್ಪುಣ ಪುಣ್ಯಾತ್ಮ ಹಿಂಗ ನೆತ್ತಿರ್ದು ನಾ ಯಾಲ್ ಬುಲ್ತಲ್ ನಾನು ಬುಲಿಪುಣ ತುಯ್ಯೇರ ಆಪುಜಿ ಪುಣ್ಯಾತ್ಮ ಎನ್ನ ಕೈಟ್ ಬರೆಯಾಡು ಅಂಚೆ ತಿರುಗುತ್ತೋಲ ಅಂಚೆ ತಿರುಗುತ್ತೋಲ ಅಂಚೆ ತಿರುಗುತ್ತುಂಡ ಅನ್ಬೇಡ ಬಾರೆಲ್ಲ ಬಾರೆ ಈಗ ನಾನು ಈಗ ಬೇನೆ ಆಪುಂಡು ಕೈ ಕೈ ಬೇನೆ ಆಪುಂಡು ಅವ ಅವ ಕೈ ಬೇನೆ ಆಪುಂಡು ನೆತ್ತೇರು ಬರ್ಪುಣ ಈಗ ನೆತ್ತೇರು ಆಪುಜಿ ಆಯಲ ತೈತಿರ ಪುಣ ತಾಯಲ ಜೂಯ್ತೆ ಆ ಪ್ರೇಮ ಪಡ್ಪಡನ್ನು ಸಾಬೀತುಪಡಿಸ ತೋಜೆ ತನ್ನ ಕೈಟು ಬರೀ ಅವು ಪ್ರೇಮಗೂ ಕೊಡುಪು ಕೊರಪುಣಂಗಿನ ಅಮೂಲ್ಯವಾದ ಕೊಡುಗೆ ಇಲ್ಲ ಪ್ರೇಮಿ ಅತ್ತ ಇದು ಬರಲ್ಲ ನಾನು ಬುದಾರಿ ನಾನು ಬ್ರಹ್ಮರ ಕಸ ಮಾತಾಡ ನಾನು ಬರಲ್ಲ ಬಾರಲ್ಲ ಭಾವನ ಬರೇವಿಯಾ ಸತ್ಯ ಬಲೋಡ ಎಂಕ ಆರ್ನ ಬಿಟ್ಟು ಮೋಕೆ ಆರ್ ಏರಿಂದ ಇಂಕ ಗೊತ್ತುಜಿ ಭಾವನ ಯಾರೇನ ಬೊಬ್ಬ ಮತ್ತು ನಾಡನೆ ಮದುವೆ ಆಪೇಳಿ ಎಂಕ ಮೋಕೆಲ ಬಚ್ಚಿ ಪ್ರೇಮ ದಾನ ಬಚ್ಚಿ ನಿನ್ನಾತಿಗೆ ನಾನು ಕುಡಿದು ಬಿಡ್ಲೆ ಎಂದು ನಂಗೆ ಜೋಕುಲು ಪತ್ತು ಎಂಕ ಬಚ್ಚಿ ಎಂಕ ಜೋಕುಲು ಈ ಬನ್ನಿ ನಿತ್ತೆ ಇಲ್ಲ ಮಲ್ಲ ಮದುವೆಲ ಬಚ್ಚಿ ಪ್ರೇಮಲ ಬಚ್ಚಿ ಅಲ್ಲಿ ಬಲ್ತಿರಿಯಲ್ಲ ನನ್ನ ನಿಂಚೆ ಮೂಜಿ ಸಾದಿ ಪಾಡ್ದು ಬಲ್ತಿರಿಯಲ್ಲ ಅತ್ತ ಪುಣ್ಯಾತ್ಮ ದೇವರೇ ನಿನ್ನ ಮರಳಿಗೆ ದಾನೆಂದು ಬನೋಡು ಮರಳು ಜೋರಾನ್ ಪುಣ್ಯಾತ್ಮ ಏರ್ಲ ಇಂಕ ನೆನಪು ಜಾಲು ಮಾತ್ರ ನೆಂಪು ಯಾನು ಬೇಲೆ ಬೋದು ಬನ್ನಗಾಲ ಒಂಜೇ ಬನ್ ಪುಣ್ಯ ಪುಣ್ಯಾತ್ಮ ಎಂಕೊಂಜಿ ಸರಪಾಡಿ ಎಂಕೊಂಜಿ ಸರಪಾಡಿ ಬೆನ್ನಿನ ಪೂರ ಮೂಲೆಗೆ ಸರಪಾಡದೆ ಬಾಕಿ ಅದು ಓಡು ಹಾಲು ಸರಪಾಡಿ ಬಂಡಲಿ ಏತರ್ಲ ಗಂಗಾ ಸರಪಾಡಿ ಬಂತು ರೀ ದೇವರೇ ಇತ್ತೆ ಗೊತ್ತಾಪ ನಿನ್ನ ಪನ ಓಡಿ ಬಿಡು ತುಲಾ ಯೋಚನೆ ಮಲ್ಪಡ ಪುಂಡನ ರೂಪುಡು ತೂದು ಮರಳಿ ಅಂದು ಅತ್ಯಾಯನ ಕಾಮಿಯಾದ ಪೋಯಿ ಆಲೆ ಸರ್ವಸ್ವ ಒಂದು ಇನ್ನಿ ಅತ್ತ ಅಂದ್ಯಾ ನಿಕ್ ನುಪ್ಪು ನೀರು ಕೊರ್ದು ತಾಂಕದ ಬಲ್ಲ ಮಲ್ದ ನಿನ್ನ ಅಪ್ಪೆಮ್ಮೆ ಉಳ್ಳೇರಿ ಜೂಡು ಅಂದ ಅಕ್ಲಿನ ಮರತು ಬಿಡಿಯ ನೊಂಜಿ ಪೊರ್ತುತ್ತೆ ಒರ್ತಿ ಏರೋ ಆಕರ್ಷಣೆ ಕಣ್ಣಿನ ಆಕರ್ಷಣೆ ಮಲ್ತಲ್ ಪಡ್ಬಿಡ ಕಾರಣಗೂ ಮರಳು ಕಟ್ಟಿದ ಅಲ್ಲ ಪಿರೋಡೆ ಬೋದು ನಿನ್ನ ಬದುಕದ ಅಮೂಲ್ಯವಾದ ಕ್ಷಣನು ಎಡ್ಡೆಂತನಕ್ಕೆ ಉಪಯೋಗ ಮಲ್ಪಡ ಬದಲಿ ಪೊಣ್ಣನ ಬೆರಿಯ ಪೋದು ನಿನ್ನ ಬದುಕದ ಮಾರ್ಯಾತ ಆಯುಷ್ಯನು ಕಳೆ ಉಂಡ ಅಂದ್ಯಾ ಜ್ಞಾನೋದಯ ಒಡೆಯ ಅಂದು ಪೊಣ್ಣು ಏಪಲ ನಂಬಿಕೆಗೆ ಅರ್ಹದೆ ಅತ್ತೆ ಸಾಕ್ಷ್ಯಲ ಇತ್ತೇನೆ ಅಲ್ಲ ಪಂಡಲೆ ಅಂದು ಯಾನ ಪೊಕ್ಕಡೆ ಕಾಲಹರಣ ಮಲ್ಪರೆ ಆಡೆತ್ತರ ಸಂಪತ್ತನ್ನು ದೋಚೆರ ಬೋಡಾದೆ ಯಾನ ಪ್ರೇಮ ಪಣ್ಪುನ ನಾಟಕ ಗೊಬ್ಬನ ಹೊರತು ನಿಜವಾಯಿನ ನಾ ಎನ್ನ ಪ್ರೇಮ ಅತ್ತೆ ಬೆರೆದ ಪೊರ್ಲುದಯ ನನೊರಿ ತಿಕ್ಕುವೆ ಪೊಣ್ಣುಲ್ಲ ಮನಸ್ಸು ಇಂಚ ಚಂಚಲ ನಿನ್ನರ್ದಲ ಶ್ರೀಮಂತೆ ನನೊರಿ ಕಣ್ಣೆದುರು ಬತ್ತನಾಡ ನಿನ್ನನ್ನು ಬುಡ್ದು ಆನಂಚಿಗೆ ಆಕರ್ಷಿತಳಾಪಲೆ ಪ್ರಪಂಚ ಅಡಿಮುಟ್ಟೆ ಇತ್ತು ಬುದ್ಧಿವಂತೆ ಅದು ಯೋಚನೆ ಮಲ್ಪು ನಿನ್ನ ಬದುಕಲಿ ಇಂಚಿನಕ್ಕೆ ಉಪಯೋಗ ಮಲ್ಪಡತ್ತಿ ಸಮಾಜದ ಸೇವೆ ಮಲ್ಪು ಪಾಪದಕಲ ಕಣನೀರು ಉಚ್ಚಿಲ ಕಷ್ಟಡು ನಷ್ಟಡು ದುಃಖಡಿಪುಣಕಲಿ ಈ ಸಂಪಾದನೆ ಮಲ್ತನ ಒಂಜಿ ಭಾಗುನಕಲಿಗೆ ಕುರು ಅಕ್ಕಲ್ನ ನೆಮ್ಮದಿದ ಬದುಕಿಗೆ ಈ ಒಂಜಿ ಆಧಾರ ಅದು ಉಂಟುಲ ಆ ಬದುಕೇ ಸಾರ್ಥಕಯ ನರಮಾನನ ಬದುಕಿನ ಮೂಜಿ ದಿನ ಅಂದ್ ಬಂತೀರಿ ಒಂಜಿ ದಿನ ಪುಟ್ಟರೆ ಒಂಜಿ ದಿನ ತಯ್ಯರೆ ಐನ ಮದ್ದುಡಿಪುಲ ಏತೆ ದಿನ ಅವಡ ಒಂಜಿ ದಿನ ಅಂದ್ ಬಂತೀರಿ ಸತ್ಯ ಆ ಒಂಜಿ ದಿನ ಸದ್ವಿನಿಯೋಗ ಅವಡು ಧಾರ್ಮಿಕ ಕ್ಷೇತ್ರ ಆಯ್ಕೆ ಮಲ್ಪುಳ ಸಾಮಾಜಿಕ ಕ್ಷೇತ್ರ ಆಯ್ಕೆ ಮಲ್ಪುಳ ಸಾಂಸ್ಕೃತಿಕ ಕ್ಷೇತ್ರ ಆಯ್ಕೆ ಮಲ್ಪುಳ ಐಟ್ ನಿನ್ನ ತಲನು ತೋಜಾಲ ಅವು ಸಮಾಜದ ಮಾದರಿಯಾದಿ ಪಡೆ ಆ ಬದುಕೇ ಶಾಶ್ವತ ಆ ಬದುಕಿನ ಉರಿಪುಳ ಪುದರೆ ನಿನ್ನನ್ನು ಮೋಕ್ಷದಂಚಿ ಕೊನದು ಹೋಗ್ಬಿಡು ಇನ್ನು ನಿಜ ವಿಚಾರ ಖಂಡಿತ ದರ್ಶನ ನಿನ್ನ ಕಷ್ಟ ಈ ಅನುಭವಿಸುವ ವೇದನೆ ನಿನ್ನ ಮಾತೆಲ್ಲ ಅರ್ಥ ಬಲ್ತಾನೆ ಎನ್ನ ತಿಳುವಳಿಕೆದ ಪಾತ್ರಳು ಈ ಮನಸ್ಸು ಗಂಭೀರವಾದ ತೊಣ್ಣದಾಳ ಖಂಡಿತ ಈ ನಿರ್ಬಕ್ಕ ನಿನ್ನ ಬದುಕಿ ಬದಲಾವಣೆ ಪರಿವರ್ತನೆದ ತಾದಿರ ಪೂಡ್ಯ ಅಂದ್ಯ ಆದರ್ಶ ವ್ಯಕ್ತಿಯಾಲ ಈ ಅಂದು ಸತ್ಯ ಇತ್ತೆಂಗೆ ಜ್ಞಾನೋದಯ ಆಂಡ್ ಯಾನ್ ಎಂಚಿನಾಪಿನೇ ಎಂಚಿನಾದು ಪೋಯೆ ಎಡ್ಡೆಪ್ಪದ ಸಾದಿನ ತೋಜೇನೆ ಈ ದರ್ಶ ಈ ಸತ್ಯ ಆಂಡ್ ಇನಿಡ್ದು ಬೊಕ್ಕ ವಾ ಪೊಣ್ಣು ಜೋಕ್ಲೆಲ್ಲ ಯಾನ ಬಲಿಯಾರೆ ಖಂಡಿತಾದಲ ಬುಡ್ಪುಜಿ ಅತ್ ಯಾನಾದಲ ನನ್ನ ಬಲಿ ಆಪುಜಿ ಎನ್ನ ಜೀವನಡು ಶೋಕನು ನಿವಾರಣೆ ಮಲ್ತಿನ ಚಿತ್ತನ ಅಶೋಕೆ ಆದ ನನ್ನ ಪರಿವರ್ತನೆ ಮಲ್ತಿರಿಯ ನನ್ನ ಎನ್ನ ಪುದರ್ ದರ್ಶನತ್ ಅಶೋಕೆ ಬಂದೆ ಅನ್ನ ಮೇರೆ ಒಂದು ನಿನ್ನ ಆಶೀರ್ವಾದ ಕೂಡಿಯ ಚಕ್ರವರ್ತಿ ಆಲಯ ಅವಡು ಅವನ ತೂದಿಯಾನ ಸಂತೋಷ ಪಡಬಹುದು ಕಣ್ಣು ಮೂಲಿ ಇತ್ತು ನಾವು ಎನ್ನ ಮಾತ್ರ ಖಂಡಿತ ಕ್ಷಣ ಕ್ಷಣಕ್ಕೂ ನಿನ್ನ ನೆನೆಪೊಂದೇ ಎನ್ನ ಜೀವನ ಬರ್ಪೆ ಎಂಚೆಂಚು ಜವನಿರು ಹಾಳಾದ ಪೋಂದುಲ್ಲೇರಿ ಪೊಣ್ಣುಲ್ಲ ಮಾಯ ಪಣ್ಪುಣ ಮೋಸದ ಬಲಕ್ಕೆ ಆ ಜಾಲಗು ಬಲಿಪೂರ್ಣ ಜವನಿರು ಹಾಳಾವೊಂದುಲ್ಲೇರಿ ನೆಕ್ಕಾನ ಅವಕಾಶ ಕೊರ್ಪುಜಿ ಎನ್ನ ಊರುಡು ಆ ಕಾರಣಗಳ ಪೊಣ್ಣುಲ್ನ ಆಟ ಅತಿಯಾಯನ ಆಟಡು ಯಾನು ಅಂತವೆ ನಾಡದು ಪೊಪ್ಪೆ ಒಲ್ಪ ಪೊಣ್ಣುಲೇರಿದ ಅನ್ಯಾಯ ಪಡು ಒಲ್ಪ ಸಮಾಜಗಾಕಲು ಕಂಟಕರಾದ ನಡಪುರ ದಯ ದಾಕ್ಷಿಣ್ಯ ಜನ ದಂಡಿಸಬೆ ತೂಪ ಏರುಲೇರಿದ ನಾವು ಹಿಡಿ ನಡುವಿನ ಕಡು ಬೆಡಗಿನ ಗೀವ ನಡೆ ತಂತಳು ತಾನಾಪತದು. ಆ ಕಿಡಿ ನಡುವಿನ ಕಡು ಬೆಡಗಿನ ಗೇಮ ನಡೆ ತಂತಳು ತಾನಾಪತದಿ ನಡೆ ತಂತಳು ತಾನಾಪತದಿ. ಉಡುರಾಜ ಸುಮಲತೆಯಲ್ದದಿಯೇ ಉಡರಾಜನೇ ಸುಮಲತೆಯಲ್ದದಿ ನಡೆಯುತ್ತ ಕಿರುನಗೆ ಸೋಸುತ್ತಲೀ. ಉಡುರಾಜ ಉಡುರಾಜ ನನ್ನ ಸುಮಲತೆಯಲ್ದದಿ ನಡೆಯುತ್ತ ಕಿರುನಗೆ ಸೋಸುತ್ತಲೀ. ಕಡುಬೆಡಗಿನ ಗೀಮ ನಡೆದಳು ತಾನಾಪತದಿ ಪಥದಿಯೋ. ರಕ್ಷಣೆ ಮಲ್ಪುಲೆ ಪೊಣ್ಣೊಡ್ತಿ ಪುಟ್ಟದು ಮಲ್ಲೆ ಅದೇ ಮದುವೆ ಆಯಪ್ಪಿನ ಮದುವೆ ಆಯ್ನ ಹಿಡಿದು ಬಕ್ಕ ಅಥವಾ ಮದುವೆ ಆಪಿನಕ್ಕೆ ದುಂಬು ಅಲ್ಲ ಮನಸ್ಸು ಏತು ಆಶೆ ಆಕಾಂಕ್ಷೆ ಉಪ್ಪುನ ಮಲ್ಪಂಡು ಪುಣ್ಯ ಜೋಕ್ಲಿಗೆ ಗೊತ್ತು ವಿನಃ ಆಯಾಗ್ಲಿ ತೆರಿಗೆರೆ ಸಾಧ್ಯ ಇಜ್ಜಿ ಈ ಪಾತ್ರ ಯಾನ ದಾಯ ಬಂಡೆ ಬಲವಾಯಿನ ಕಾರಣುಂಡು ಈ ಹೇಮಾವತಿನ ಜೀವನಡು ನಿಜ ಮಾತ ಆ ಒಂದು ಖಂಡಿತವಾಗ್ಲಿ ಅನ್ನಿಂತಿನ ಪುಣ್ಣತ್ತು ಕಾರಣ ಈತಿ ಎಲ್ಲೆ ಪ್ರಾಯಡು ಅಪ್ಪಮ್ಮನ ಕೈತಲು ಜೋಕುಲು ಉಪ್ರಗ ಆ ಜೋಕುಲು ತಪ್ಪು ತಪ್ಪು ಮಲ್ತಿರ್ನಂಡ ತಿದ್ದಿದ್ದು ಸರಿಕು ಸಾದಿ ಕನಪಿನ ಕರ್ತವ್ಯನ ಅಪ್ಪೆಮ್ಮನ ಅಂತಿನೇ ಮದ್ಮೆ ಆಯ್ನ ಬಕ್ಕ ಒಂಜಿ ಜೀವ ಪೊಣ್ಣ ಜೀವನಡು ಅನ್ನ ಆಸೆ ಆಕಾಂಕ್ಷೆ ಒಪ್ಪುಂಡ ಐನ ಈಡೇರ್ಪಿನ ಕರ್ತವ್ಯ ಕೈಬತ್ತಿನ ಖಂಡನ ನು ಸತ್ಯನೇ ಅಂಡ ಮಾತಿರ್ಲ ಪನ್ಪೇರೆ ನಾನು ಯೋಧರ ಬುಡದಿ ಹೇಮ ನಮ್ಮ ದೇಶವರು ಕಾಪೆರೆ ಪೋಪುರಂಚಿನ ಯೋಧಿಯನ್ನ ಕೈಬತ್ತಿನ ಖಂಡನಿ ಅರಿನ ಅರ್ನಂಚಿನ ನರಮಣಿ ಪಡೆಪುರಂಚಿನ ಯೋಗಂಕ ದೇವರು ಕೊರಗಿ ಸತ್ಯನಿತ್ತು ನಲ್ಲ ಮದ್ಮೇದ ಅವೀತೋ ಕಾಲ ಕರಿಂದು ಮದ್ಮೇದ ಸುರುತ್ತ ರಾತ್ರಿ ಇಜ್ಜಿ ದೇವರನ್ನ ಪಾಲಕ ಕೊರಂದೆ ಇದ್ರಿಯರು ಏನನ್ನು ಬುಡಿಯರು ಗಡಿ ಕಾಪೆರೆಂದು ದೇಶ ಕಾಪೆರೆಂದು ಜತ್ತು ಇದ್ರಿಯರು ಆನಿರ್ದು ಇನಿ ಮುಟ್ಟ ಇನಿ ಬರುವೆರು ಎಲ್ಲೇ ಬರುವೆರು ನಿರೀಕ್ಷೆಡಿ ಆನಿತ್ತೆ ದಾಯ್ಗೋದನ್ನು ಎನ್ನ ಮನಸ್ಸಿಗೆ ಏನು ಜಿ ಸತ್ತಿನೇ ಬೋಡಿದ್ನಾಥ್ ಪದ್ದೆ ಬಂಗಾರ ಕಲ್ವಾಗ ನನಂಜಿಲದ ಮನಸ್ಸಾಪುಂಡೆ ಖಂಡಿತ ಇಜ್ಜಿ ಅಂತಿನೇ ಜಿಂಜ ಬಡವಾಯಿನಗು ಏರ್ನಿಲ್ಲಾಂಡ ನನಗೆ ಬನ್ನಿ ಜಿಂಜಿನಾಂಡು ಆ ಸ್ವಭಾವ ಇನ್ಕೆನ್ನ ಪಾಲಗ ಬತ್ತರ ಬೈದಿರಂದು ತಾನೇ ಮಲ್ಪುನ ತಾನೇ ಮಲ್ಪುನ ಆಲೋಚನೆ ಮಲ್ಪುನಗ ಓ ಅಂದಿ ಬಲ್ಲೆಕ್ಕ ಹೂವೋಲು ಸಾದಿಡು ಬಾರಿ ಪುರದ ಜವನಿ ಅಯ್ಯಯ್ಯೋ ఆయన ರೂಪನೇ ಅಯ್ಯ ఆయన ತೂದನಗ ಹೊರಾಡ ಪಾತಿರಡು ఆయనకి ఇట్టడే పొడిపిన ఆ అభిలాష ఏనడా ఉండు తడమల్పుజి ఆయన అడే ಬೇಗ ಅಡೆ ಇಂಚನ ಬಣ್ಣಗ ಅವು ಏರು ಪಂಜು ಅಲ್ದ ಚೀಂಚು ಪೋಪಾಲೆ ಹಾ ಏನಲ್ಲೇ ಪೂರ್ಣ ಏನಾನೆ ಹಾ ತೈಗದಿಪ್ಪು ಪೊಂಜವ ಲೆಪ್ಪುನಾಲಿ ಏರಂದು ಗೊತ್ತಿಚ್ಚಿ ತುಕ ದಾದ ವಿಷಯ ಯಾರು ನೀನು ನಡುಪದದಿ ಈ ರೀತಿ ಸಾಗುತ್ತಿರುವಿ. ಊರಾವುದೇನು ಹೆಸರು, ಊರಾವುದೇನು ಹೆಸರು, ಕಾಂತನವತಾರ ಎಂಬುದರ ಉಸುರು. ಹುಷಾರಿಜ್ಜ ಅಂಚೆ ತೋಜಿನ ಉಂತನಲ್ಪ ಉಂತು ಜೈ ಒಂದು ಅತಿ ಚೇಷ್ಟೆ ಬರ್ಚಿ ಈ ಪಣ್ಣು ಪಣಪಣ ಪ್ರಜ್ಞೆ ಪಡೆ ಈ ರೀತಿದ ಬರ್ತಾರೆ. ಗಡಿ ಪ್ರದೇಶ ಒಂದು ಅಂಚಿ ಇಂಚಿ ಪೋಂದುಲ್ಲ ನಾಡೊಂದುಲ್ಲ ದಾದ ತಪ್ಪದ ಪೋಯಿ ನೀನು ನಾಡ್ಲಿಕ್ಕ ನಿನ್ನ ವರ್ತನೆ ನಿನ್ನ ವ್ಯವಹಾರ ಕಾರಿನೆಲ್ಲ ಕೂರ್ದೊಂದಿಲ್ಲ ಕೈ ಭಾಷೆ ನಿಂಚೆಲ್ಲ ಎತ್ತೊಂದಿಲ್ಲ ಹಿಂಗೆ ನಿನ್ನ ವರ್ತನೆ ಹಿಡಿದು ಅದನ್ನ ಒಂಜಿ ವಿಶೇಷತೆ ತೊಜೊಂದುಂಡು. ಈ ಏರಿ ನಿನ್ನ ಪರಿಚಯ பண்ணுವನ ಗಂಡನ ಪತಿ ಈಗನು ಆದರ ಬಂಧನಾಗಿ ಈಗನು, ಗಂಡನ ಪತಿ ಈಗನು ಆದರೂ ಬಂಧನಾಗಿ ಈಗನು, ತಂಡದಿ ಸೈನಿಕನಾಗಿ ಬಿಡು ಬಿಡು, ತಂಡದಿ ಸೈನಿಕನಾಗಿ ಬಿಡು ಬಿಡು, ಗಂಡುಗಳಿಗೆ ಬಾ ಮಂದಿರದೆಡೆಗೆ. ಗಂಡನ ಪತಿ ಈಗನು ಆದರೂ ಬಂಧನಾಗಿಗನು, ನೆಪಕ್ಕೆ ಮಾತ್ರ ಗಂಡನು ವೀರ. ಪುಂಜವೇ ಅಂಚೆ ತೋಜಿನಿರೆಗ್ ಪುಂಜವತ್ತ ಪೊಣ್ಣು ಪೊಣ್ಣು ಪುಂಜ ಪಂಡ ಪ್ರಾಯದ ಒಂದು ಲೆಕ್ಕ ಅತ್ತೆ ದಾಯಿಗೋದಾನು ಪೊಣ್ಣು ಪೊಂಜವು ಇಂಚ ಮಾಡ್ಕೊ ಪೊಣ್ಣು ಪೊಂಜವು ಅಂಚಿಲತ್ತು ಇಂಚಿಲತ್ತು. ಸ್ವಾಮಿ ಸಾಧನೆ ಏನಾತಿಗೆ ಬಂದಾಗ ಭಾರೀ ಪೊಣ್ಣು ತಿನ್ನರಮಣಿ ತುಯಿಲೆ ಕಾದು ಬಿಂಡು ಯಾನಾಲೋಚನೆ ಮಲ್ತೆ ಮಿತ್ತ ಮಿರಲೋಕೆ ಹಿಡ್ದು ಮನ್ಮತೆ ಪುನರು ಇಲ್ಲರಿಗೆ ಅರು ರೂಪುಡು ಭಾರಿ ಪೊರ್ಲುಗೆ ಆರಿ ಭೂಮಿಗೆ ಜತ್ತಿರ ಪನ್ಪಿನ ಈ ಅನುಮಾನಡು ಸತ್ಯನ ಸುಲ್ಲ ಪನ್ಪಿನ ತೆರಿಯೊಡೊಂದು ಪರೊಂದು ನಡೆ ಮುಡ್ಡ ಬತ್ತಿಗೆ. ನೀವು ಮದುವೆ ಆತರತ್ತ ಮದಿಮೆ ತದಾತರತ್ತ ಕಣ್ಣನಿ ಇಜ್ಜಿರಿ ಕಣ್ಣನಿಜ್ಜಿರಿ ಕಣ್ಣು ಮುಚ್ಚಿದಾರ ಅಂತ್ಯತ್ತೆ ಈ ಊರುಡು ಯಾನೊಂಜಿ ಯೋಧನ ಪಡೆದಿ ಗಡಿ ಕಾಪೆರೆ ಪೋತೆರಾರು ಆನಂದ್ ಅಂಚ ಕೈಪತ್ತರ ಕಣ್ಣನಿ ದೇಶ ಸೇವೆಗೋಸ್ಕರ ಪುಡಿದು ಬೋತೇರ ಆನಂದ್ ಯಾನ ಯಾನ ಊರ್ತಿ ಇಲ್ಲಲೆಪ್ಪುನು ಹಿಂಗ ಪಾತೆರೆ ಪತ್ರೆ ಏರ್ಲಜ್ಜೇರು ಹಿಂಗ ಮನಸ್ಸಿಗೆ ಬೇಜಾರಾಂಡು ನಾನು ತಿರ್ಕೊಂಡು ಪೋయింದ ಆಲೋಚನೆ ಮತ್ತು ತಿರ್ಕೊಂಡು ಬಂದಾಗ ಈರು ಎದುರು ಎದುರು ಎತ್ತು ಪೊರ್ಲಿಯೇ ಇರು ಎತ್ತು ಪೊರ್ಲಿಯೇ ಇರ್ನ ಮೋನೆನ ಇರ್ನ ಕಣ್ಣ ಇರ್ನ ಮೂಂಕ ಇರ್ನ ಬಾಯಿ ಇರ್ನ ಕೈ ಅಯ್ಯಯ್ಯೋ ಒಟ್ಟು ಪೊರ್ಲು ಅಂದು ಖಂಡಿತ ಅಂದು ಇಂಚಿನೊಂಜಿ ರೂಪವಂತ ತೂಪಿನ ಶುರುವಾದ ಇದು ಮುಟ್ಟೆ ಅಂತ ತೂತಿಲ್ಲ ಅಜ್ಜಿ ತೂತಾಣತ್ತ ದಾಯಂದು ಇತ್ತು ಮಾತ ನೋಡು ಕಾರಣ ಉಂಡು ಯಾನ ಯೋಧನ ಬಡಿದಿ ಅಂಚ ಎಂಚಿಲ್ಲ ಅವಡು ಯೋಧನ ಬಡಿದಿ ಬಡ ಏತ್ ಗೌರವ ಉಂಡು ಅಯ್ಯೋ ಅದೇ ಅಂದ್ರೆ ವಾ ಶಬ್ದಡು ಪಣೋಡೊಂದು ಅರ್ಥ ಆಪುಜಿ ಸಾಧ್ಯನೇ ಅಜ್ಜಿ ಐಕತ್ರ ಸಾದಿಡ್ದಕ್ಕಿನ ಇರು ಸಾಧ್ಯ ನಮ್ಮ ಪಾತ್ರನ ಸರಿಯತ್ತು ಇಲ್ಲಡೆ ಮುಟ್ಟ ಬರೋಡೊಂದು ಅತಿಥಿ ಸತ್ಕ ಸತ್ಕಾರ ಸ್ವೀಕಾರ ಮಾತಾಡೋದು ನಾನು ಇಲ್ಲಡಕೇನು ಇಲ್ಲಡೆ ಬರೋಡ ಆನಂದ್ ಇಲ್ಲಡೆ ಬರ್ತದೆ ಒಂಜಿ ಗಿಂಡೆ ಪೇರು ಬರ್ದು ಪೋಡೊಂದು ಎನ್ನ ಉಡಲಾಸೆ ಬುರ್ಚೇಂದು ಮನೇರ ಬಲ್ಲಿರು ಇಲ್ಲಲ್ಲಿ ಬೇತೇರ್ಲ ಇಜ್ಜೇರಿ ಏರ್ಲ ಇಜ್ಜೇರಿ ಇಲ್ಲಲು ಯಾನ್ ಒರ್ತಿಯಪ್ಪನು ಯಾನ್ ಬರೋಡೆ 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 ಬರಂದೆ ಯಾನ್ ಪೋಪಿಲ್ಲ ಅಜ್ಜಿ ಇರುವತ್ತು ಜರ್ನಂಡ ಕಂಡನಿ ಗಡಿ ಪ್ರದೇಶಕ್ಕೂ ಕಾಪಿರ್ಬೋದು ಆನಂದ್ ಯಾನ್ ಬರೋಡೆ ಇರುವತ್ತು ಜನ ಯಾನ್ ಪೋಪುಜಿ ಯಾನ್ ಉಂಟುನೆ ಮೂಲಿರು ನುಟ್ಟಿಗೆ ಉಂಟು ಅತ್ತ ಬರೋಡತ್ತ ಯಾನ ಸರಿ ಬರ್ಪ ಪುಯ್ ಬಲೆ ಬಲೆ ಒಣಪು ಬಯ್ಯಾರಗಳ ಬಿಸಗುತ್ತ ಒಣಪು ಬಯ್ಯಾರಗಳ ನೆಸಗುತ್ತ ವನಿತೆಯಾಗಿ ಲಜ್ಜೆ ತುರಿಯುತ ಸನಿದ ಕೈದುದ ಪ್ರೀತಿಗೆಂದದಿ ಸರಸ ಮಾಡುತ್ತೀವಿ. ಎನ್ನ ಉಡಲಾಸೆ ಇಂಚನಕ್ಕೇನ್ ಬರೇ ದಾದನಿನ ಉಡಲಾಸೆ ಕೈಪತ್ತಿನ ಕಂಡನಿಜ್ಜೇರಿ ಎನ್ನ ಉಡಲಾಸೆ ಒಂಜೆ ಎರನಾರು ಬುಡ್ದು ಬಡ್ದು ಅವೇತೋ ಕಾಲಾದ ಪೆದಿರ್ಲು ಹರಿಯದ ಹತ್ರ ಒಂಜಿ ಬಾಲಿಗೆ ಜನ್ಮನ ಕುರುಡು ಎನ್ನ ಉಡಲಾಸೆ ಇತ್ತರು ಅಂಡ್ ಐಕ್ ಸಮಯನೇ ಅವಕಾಶ ತಿಕ್ಕಂದೆ ಪೊಯ್ದಿರ್ಲು ಐಕತ್ರ ದಯಮಲ್ತದ ಏನನ್ ವರ ತರ್ಕ ಬತ್ತೊಡ್ದು ಕೇಂದ್ರ ಯಾನನಕ್ಕೆ ಮೇಯ್ತ ಸುಖ ಕೊರು ಅಂದಿ ಹೆಚ್ಚಿನ ವಂಚನೆ ಎಂಚಿನ ದ್ರೋಹ ಮತ್ತೊಂದಲ್ಲ ಕೈಪತ್ತರ ಖಂಡನೆ ವಿಶ್ವಾಸ ಪಣ್ಪುಣ ಮೂಜ ಅಕ್ಷರದ ಒಂದು ಶಬ್ದ ನೆಕ್ಕೆ ಬೆಲೆ ಕಟ್ಟಣಗಳು ತುಂಬ ಪುಟ್ಟೂಜೇರಿ ನನ್ನ ಪುಟ್ಟುನಲ ಅಸಂಭವನೀಯ ವಿಶ್ವಾಸ ಪಣ್ಪುಣಕ್ಕೆ ದ್ರೋಹ ಮಲ್ತಂದಾನ ಆಯ್ಕೆ ಪ್ರಾಯಶ್ಚಿತ ಇಚ್ಛೆ ಕಂಡನೆ ನಿನ್ನನ್ನು ಮೂಲ ಬಿಡಿದು ಪೋತಿ ನಂಬಿಕೆದ ಮಿತ್ತಿ ಆ ನಂಬಿಕೆಗೆ ಅಪಚಾರ ಮಲ್ತದಲ್ಲ ಕಂಡನರ್ದು ತಿಕ್ಕೊಡ ಸುಖವನ್ನು ಯಾನು ಕೊರೋಣ ಖಂಡಿತ ಸ್ವಾಮಿ ಯಾಂಡಿಕ್ಕೆ ಸುಖನು ಕೊರೋಣ ಎನ್ನ ದೇಹ ಸುಖ ನಿಕ್ಕಬೋಡ ನಿಜವಾದ ಬಲ ನಿನ್ನ ಸುರ್ಪ ಹ ಪರಮ ಪಾತಕಿ ಪತಿದ್ರೋಹಿ ದೈವದ್ರೋಹಿ ಕಾಮ ಪಿಶಾಚಿ ಖಂಡನೆಗೆ ದ್ರೋಹ ಮಲ್ತರಂಚೆ ನಿನ್ನರಿ ನಿನ್ನ ಮೋನೆನ ಖರ್ಚಾಯ ದಾಯಿ ನಿನ್ನ ಪುರ್ಲೆ ನಿನ್ನನ್ನು ಮರಲು ಕಟ್ಟಾಡಿ ಏಪಲ ಖಂಡನೆಗೆ ದ್ರೋಹ ಮಲ್ತದಾನ ಪರಿಣಾಮ ದಾನ ಅప్పుడు ಪನ್ಪುಣ ಈ ಸಮಾಜ ಪಾಠ ಅವಡು ಪನ್ಪುಣ ಕಾರಣಗೂ ಈ ಶಿಕ್ಷಣ ಕೊರಿಯಾನೆ ನಿನ್ನ ಜೀವನೋಡು ಅನುಭವಿಸಲ್ಲ ನಿನ್ನ ಜೀವನೋಡು ಅನುಭವಿಸ ಜೀವನೋಡು ಅನುಭವಿಸಲ್ಲ ಕೈಬತ್ತಿನ ದೇವರ ಗಡಿಗಾಪಿನ ಪೋಯಿನಂತರ ಯೋಧೆ ಪಂಡ ದೇವರಿಗೆ ಸಮಾನ ಅಂಚಿನ ಪುಣ್ಯಾತ್ಮನ ಒಡೆದು ಏನಾದ ಸಾಧಿ ದತ್ತು ಪೋಯ್ದ್ರಿಯೇ ಪೊರ್ಲು ಪೊರ್ಲು ಏನಾದ್ರು ಪೊರ್ಲು ಏರ್ಲೆ ಜೀರ ಬರ್ಪಿನಕ್ಕೆ ಪೊಣ್ಣಗೆ ಈ ಪೊರ್ಲೆ ಉರ್ಲಾದ ಪೋಯ್ದ್ರಿ ಯಾನು ಸೇಪಿನ ಕಾಲ ಬಂದ್ರು ಪೋಯ್ದ್ರಿ ಮಾನವತ್ಯಾದಿ ಭೂಮಿದ ಬಿತ್ತು ಪುನಜೋಗ್ಲು ಬದುಕೊಡು ಅತಿಯಾದ ಬೊಡ್ಚೈನ ವ್ಯವಹಾರ ಕೈ ಪಡಂದನ ಏನನ್ನ ತೋದು ಕಲ್ಪಡು ಎರಡು ತೋದು ಕಲ್ಪಡು ಅಲಾದು ಕುದ್ರಿಯೇ ದೇವರಿಕ್ಕಿದ್ರೆ ಎನ್ನ ಕಣ್ಣಲ್ಲಿ ಇಲ್ಲೇ ದಿನತನ ಎನ್ನ ಊರಿಗೆ ಇಲ್ಲಡೆ ಬತ್ತಿರಂದಾನ ಅಳಿಗೆ ಅವನು ದಾದಂದು ಉತ್ತರ ಕೊರಡು ದಾದಂದು ಉತ್ತರ ಕೊರಡು ಹೆಜ್ಜಿ ಏನು ಬದುಕಿರಬಲ್ಲಿ ನಾನೇನು ಬದುಕಿರಬಲ್ಲಿ ನಲ ಮುಂಜೆ ಸಾಧ್ಯ ಇತ್ತು ಯಾನು ಸೈಯಡು ಯಾನು ಸೈಯಡು ನನ್ನೊಂದು ಜನ್ಮ ಇತ್ತು ನಾನ ಎಂಕ್ ಎಲ್ಲ ಕೈ ಬಂದಿನ ಕಣ್ಣನ ಒಟ್ಟಿಗೆ ಮದ್ವೆ ಬರ್ತೀನಿ ಯೋಗನೆಕ್ ದೇವರು ಕೊರಡದ್ದು ಹೊರತಂದೆ ಆ ತುದಕ್ಲಾಗಿದೆ ಎನ್ನ ಪ್ರಾಣ ತ್ಯಾಗ ಬಂದ. ಏರೆಡ್ದು ಓಲ್ಪಡ್ದು ಸರಿಯಾದ ಯೋಚನೆ ಬಂತಿಲ್ಲ. ಎಂಕ್ಲೆ ಮೂವೆರಡು ಊರಿಯ ಸತ್ಯದ ಹತ್ರ ಊರುಡು ದಿನದಪ್ಪೆರ ಸಾಧ್ಯಜಿ ಬದುಕರ ಕಷ್ಟ ಉಂಡು ಊರ್ದಕ್ರು ದೂರುಗೊರಿಯರೇ ನಡ ಅಂಚನ ಏರಡ್ದಕ್ಕೆಲ್ಲ ಸತ್ಯ ತಾಯಿಂಚ ಮಂತಿ ತಾಯಿಂಚ ಪದ್ಯ ತತ್ತಂದುಲ್ಲೆ ಎಂಚಿನ ನಾಡು ಸತ್ಯನ ವಿಚಾರಣೆ ಮಾಡ್ಕೊಡ ಹೋಗ್ಬೇಕು. ಸರಿಯಾದ ಯೋಚನೆ ಮಂತು ಈ ಕಲ್ಪನಾಪುರಟು ಮೂಜಿ ಮೂರ್ತಿಲ್ಲ ಕೈತಿನಕಲು ಸತ್ಯ ಮನೋಜೆ ಅಪೂರ್ವ ಬಂಡ ಪುಂಜೆ ಕೋಪದ ಬಂಗಾರಲ ಕೈತಿನಕಲು ಇನಿಗ ಒಂಜಿ ಪಜ್ಜನ ತತ್ವ ಇನಿಕನ ಈ ಪೋ ಒಂದುಲ್ಲ ಊರ್ದ ಜನಕರು ಪೂರ ದೂರ ಕೊರಿಯರು ಮನೋಜ ಇನಿಕನಗ ಸತ್ಯನದಯ ವಿಚಾರಣೆ ಮನ್ಪುಜ ಆಯ್ ತಪ್ಪು ಸಾದಿಗೆ ಪೋಂದುಲ್ಲೇರು ಈ ಪೊರ್ತು ಜನಕಲಕ್ಲ ದೂರುಗು ಮಣ್ಣತ್ತಿನ ಕೊರತು ನಿನ್ನೆ ಎದುರು ಬರುಡಾನ್ ಕಾರಣ ಬೇತದಲತ್ತು ಒವ್ವ ಎಂಜಿ ತೋಟಡು ಪೊನ್ನಾಡು ಕುಲ ಆನಾಡು ಒಟ್ಟಿಗೆ ಕುಲು ಪುನಃ ಪೊರ್ತಡು ಅಕಲ ನಡುಕಬಹುದು ಸೇರೋಣಗೆ ವಿಚಾರಣೆ ಮನ್ಪಗೆ ವಿಚಾರಣೆ ಮಂತು ನಾವು ತಪ್ಪನ್ನು ಕೆಂಜ ಬೋಡಾಯನ ಶಿಕ್ಷೆಯನ್ನು ಕೊರತು ಕಡಪುಡುವಾಗೆ ಎಂದು ಮನ್ಪುನ ಕೇಳುಂಡೆ ಅಡೆಗೆ ಉಂತಿಜ ನಿನ್ನ ಬೊಕ್ಕಲ ನಿನ್ನ ವರ್ತನೆ ಹೆಚ್ಚಾವನ್ನು ಫೋನ್ ಅಂಚಂದು ಮುರಣಿ ಮುರಣಿ ಬತ್ತಿನ ಸುದ್ದಿ ಐಟಿಂಗ್ ಗರ್ವ ಬತ್ತೀನಿ ಬೇತದಲತ್ತು ಯೋಧನ ಬಡಿದಿ ಹರಿ ಬೊರ್ಲುದಾಲ್ ನಿನ್ನ ಸಾಧಿದ ನಡುಕೆ ಎದುರು ತಿಕ್ಕಿಯಲಿಗೆ ವಿಚಾರಣೆ ಮಂತಗೆ ವಿಚಾರಣೆ ಮಂತ್ ನಾವು ಬೊಚ್ಚಿಂದ ಮನ್ಪುನಾತ್ ಆಂಡ ಒಂಜಿ ಪ್ರಶ್ನೆ ಮಂತಗೆ ದಾಯಿಂಚಂದು ಕೆನಕ್ ಎಕ್ಕು ಪೊರ್ಲೆ ಮುಖ್ಯ ಒನ್ನಕ್ಕೆ ಅಲ್ಲಿ ಮೋನನ ಕಂಚದ ಉರಿಯಗೆ ಇತ್ತ ಯೋಧನ ಬಡಿದಿ ದಾದಾ ತಲೆ ಗೊತ್ತಿಲ್ಲ ಅಲ್ಲ ಆತ್ಮಹತ್ಯೆ ಮಂತಂದು ಈ ಲೋಕನ ಬಿಡ್ದು ಪರಲೋಕ ಸಂಧಿಯಲ್ಲ ಚೇನೆ ಅನ್ಯಾಯ ಮಂತಂದು ಉಂಡ ಏತು ಪೊರ್ಲುದ ಜೀವನ ಇತ್ತೀನಿ ಹಾಲು ಮಂತಂದುಲ್ಲ ತಾಯಿಗೆ ಎಂಚಿನಕ್ಕೆ ಒಂಜಿಲ ತೆರಿ ಅಂದೆ ಪೋಂಡು ಇಂದು ಗುಟ್ಟಾದೆ ಉಂಡು ಅಂದೆ ಸತ್ಯ ತಾಯಿಂಚ ಮಾತ ಮನ್ಪ ತಾನೆ ನಿಕ್ಕೆ ಮರಳು ಸುರಾತ ಹೌದು ಹೌದು ಹೌದಲ್ಲ ಮರುಳ ಮನೋಜ ಅತ್ತನ್ನ ಸಂದರ್ಭಡು ಈ ಪ್ರಶ್ನೆ ಪಾಡೊಂದಿಲ್ಲ ನುಪ್ಪುಬೋದು ಗಂಜಾತಂಡಿಯ ಕೇನಡಾಯನ ಪೊರ್ತುಗು ಕೇಂಜಾರ್ ನಿಕುಲು ಏರ್ಲ ಒಲ್ಪ ತತ್ತೆ ಈ ಸತ್ಯನ ಬದುಕಡೆ ಇಂಚಿನ ದುರಂತ ಕ್ಷಣಲು ದಾಯ ಬತ್ತ ದುರಂತ ವಿಮರ್ಶೆ ಮಲ್ಪುಲೆಯ ವಿಮರ್ಶೆ ಮಲ್ಪುಲೆಯ ಆಣಿ ಮದಿಮದ ಮಂಟಪಡು ಭಾರತಿ ಎಂಕ್ ಪೂತ್ತ ಮಾಲೆ ಪಾಡ್ರೆಂದು ಬರ್ತನಾನೆ ಎಂಕ್ ಮಾಡೋಡಾಯನ ಪೂತ್ತ ಮಾಲೆನೆ ಪರ್ದು ತರದರ್ಪ ರಾವಣ್ಣಂಚಿನ ಅಪೂರ್ವನ ತರಕ್ಕೆ ಕೆಕ್ಕಿಲಿ ಮಾಲೆ ಪಾಡ್ಯಾಲೆ ಅಲ್ಪ ಎಂಕಾಯಿನ ವೇದನೆ ಎಂಕಾಯಿನ ಅಪಮಾನ ಆ ಜಾಗಡ ದಯ ಪ್ರಶ್ನೆ ಮಾಡಿಚಾರ್ಯ ನಿಕ್ಕೆಲ್ಲ ಕಣ್ಣೆದುರು ಯಾನೆ ಆ ರೀತಿ ಯಾನೆ ಚಿತ್ರ ಹಿಂಸೆನ ಅನುಭವಿಸೆ ಏರಾನ್ನಲ್ಲಕ್ಕೆ ಉತ್ತರ ಕೊರಿಯಾರ ಪೊಣ್ಣೆ ಶ್ರೇಷ್ಠ ಪೊಣ್ಣನ ಬದುಕೆ ಶ್ರೇಷ್ಠವಾಯ್ನ ಪೊಣ್ಣು ಪೂಜೆಗೆ ಅರ್ಹತೆಯನ್ನು ಪಡೆಯಿನಾಲು ಪನ್ಪುಣಂಚಿನ ವಿಚಾರನು ಪ್ರತಿಪಾದನೆ ಬಲ್ತಾರೆ ಯಾನೆ ರಾಜಚಾವಡಿನ ಈ ಲೈಕ್ ಸಾಕ್ಷ್ಯಾದಿತ್ತ ಎಂಕಲ ಅಪೂರ್ವಗಲ ಅವೇ ಒಂಜಿ ವಿಷಯಡು ಚರ್ಚೆ ಅಂಡಿ ಪಂತ ಆಹ್ವಾನನು ಕೊರೊಂಡ ಆಜಿ ತಿಂಗ್ ಆಜಿ ವರ್ಷ ಮೂಜಿ ವರ್ಷದ ಗಡುವು ದೀವೊಂಡ ಏರೆ ನಾನು ಮಾತೃ ಸ್ವರೂಪಿ ದೇವತಾ ಸ್ವರೂಪಿ ಪುಂಜನಕುಲು ಬಂಡ ಪೂಜೆಗೆ ಅರ್ಹರ ಅಕಲ ಕಾರ್ಪತ್ತುಡಕಲ ಆಶೀರ್ವಾದ ಲಟ್ಟೊಡದು ಬಂಡ ಎನ್ನ ವಾದ ಸೋತುಡಿಯ ಎನ್ನ ವಾದ ಸೋತುಡು ಎಲ್ಲ ಬದುಕಿನ ಪೊಣ್ಣೆ ಗೊಬ್ಬಿಯಲಿ ಏರನೆ ಪೂಜೆ ಬಲ್ಪಡೋದು ಪಂಡೇನ ಏರಿಗೆ ಸಮಾಜದ ಗೌರವ ಕೊರಡುದು ಯಾರು ಪಂಡೇನ ಅಂಚಿನ ಪೊಣ್ಣ ಸಮಾಜದ ವೃತ್ತಿ ಆ ಭಾರತಿ ಎಲ್ಲ ಬದುಕಿಗೆ ಈ ಸ್ಥಿತಿ ಬಲ್ತಾಲಿಯ ಹಾನಿದ ಬೊಕ್ಕ ಪುಣ್ಯದ ಕಲೆನೆ ವಿರೋಧ ಮಲ್ಪರೆ ಆರಂಭ ಮಲ್ತೆ ಕಟ್ಟುಕೆ ಈ ಕೆನ್ನಂಚಿನ ಪ್ರಶ್ನೆಗೆ ಬಾತ ಉತ್ತರ ಅವೆಯ ಹೆಂಕಾಯಿನಂಚಿನ ಅನ್ಯಾಯ ಹೆಂಕಾಯಿನಂಚಿನ ಅಪಮಾನ ಸಮಾಜನು ನನೋರ್ಯಗಾರ ಬಲ್ಲಿ ಆಂಜನಕುಲು ನಿಷ್ಪಾಪಿಲು ಪೊನ್ನನ ಮೋಸದ ಮಾಯಾ ಜಾಲುಗು ತಿಕ್ಕಿದ ಮುರಿದು ತನ್ನ ಬದುಕಿದ ಸರ್ವಸ್ವಲ್ಲ ಕಳೆವೊಂದು ಆಂಜನಕುಲು ಬೀದಿ ಬಿಕಾರಿಯಾದ ಬದುಕೊಂದುಲ್ಲೇರಿಯ ಐನು ಉಂತವಡು ಜನಕುಲಿಗೆ ಜಾಗೃತಿ ಮಲ್ಪಡು ಇವ ಸಮಾಜನು ಈ ವಿಚಾರವಾದ ಲೆಕ್ಕದ ಉಂತವಡು ಪಡುಪುಡ ಭಾವನೆ ಈ ಮಾತ ಕೀರ್ತನ ಬಲ್ತೆ ಯೋಧನ ಬಡದಿ ನಿಕ್ ದಾದ ತಪ್ಪು ಅಂತಾನೆ. ಯೋಧೆ ಭೂಪ್ರದೇಶಡು ಕಾತೊಂದುಲ್ಲೆ ಗಡಿ ಪ್ರದೇಶಡು ಆಣ ಕೊಡದಿ ಕಾಮ ಪಿಶಾಚಾದೆ ಕಾಮದಾಟಗು ಪಲ್ಲಂಗುಗೆ ನನ್ನ ಲೆತ್ತಲಿಯ ಒಕ್ಕೊರ ಕೈ ಪತ್ತದೆ ತನ್ನ ಕಂಡನೆ ದೇವರದು ಎನ್ನೋಡು ಆಯನಂಚಿನ ಆಲು ಪರಪುರುಷ ಆಯನಂಚಿನ ಏನನ್ನು ಬಯಕನಗ ಯಾಲ ಅಲ್ಲ ಬಾಯ ಜಾಲಕು ತಿಕ್ಕೊಡಿತ್ತಿಲ್ಲ ಸಂಸ್ಕಾರ ಇದ್ದಂದನೇ ಅತ್ತಿ ಅದು ಎನ್ನ ಬದುಕಿನ ಇಂಜಿನ ಮಾತ ದುರಂತಲು ನಡತನೆ ಕಡೆ ಕೊಂಚ ಪ್ರಶ್ನೆ ಕೇಂಡ ನಿಕ್ಕ ಮರಲ ಅಂದ ಕೇಂಡ ಅಂದ ಮನೋಜ ಅಂದ್ಯಾ ಎಂಗ ಬರಲು ಶುರುವಾದ ಎಂಕ ಬರಲಿಯಾ ಎಂಕ ಬರಲಿ ಈ ಪ್ರಪಂಚದ ಏರಗ ಬರಲೈತಿ ಒರೆಯೊರೆಗೆ ಒಂದೊಂದು ರೀತಿದ ಬರಲಿ ಒರೆಗೆ ಪಣವು ಮಲ್ಪಣ ಮರಲಿ ನನ್ನೊರೆಗೆ ಕೀರ್ತಿ ಸಂಪಾದನೆ ಮಲ್ಪಣ ಮರಲಿ ಸಮಾಜದ ಪರಿವರ್ತನೆ ಕೊನೋಡು ಮನ್ಪಣ ಮರಲಿ ನಾನಾ ರೀತಿದ ಮರಳುಂಡು ಎಂಕೆಲ ಮರಲಿಯಾ ಎಂಕೆಲ ಮರಲಿ ಎಂಕೆಲ ಮರಲಿ ಮನೋಜ ಎಂಕೆಲ ಎಲ್ಲ ಮಾಯೆಯೋ ಎಲ್ಲ ಮಾಯೆಯೋ ಎಲ್ಲ ಮಾಯೆಯೋ ಜಗವೆಲ್ಲ ಮಾಯೆಯೋ ಜಗವೆಲ್ಲ ಮಾಯೆಯೋ ಹೆಣ್ಣ ಮಾಯೆಯೋ ಹೆಣ್ಣಿನಂತೆ ಇರುವ ಎಲ್ಲ ಹೆಣ್ಣು ಮಾಯೆಯೋ ಹೆಣ್ಣಿನಂತೆ ಇರುವುದೆಲ್ಲ ಹೆಣ್ಣು ಮಾಯೆಯೋ ಎಲ್ಲ ಮಾಯೆಯೋ ಎಲ್ಲ ಮಾಯೆಯೋ ಜಗವೆಲ್ಲ ಮಾಯೆಯೋ. ಆದ ನೋವನು ಅದು ಮೈಕೊಳ್ಳುತ್ತಲೇ ಖೇದಗೊಳ್ಳುತ್ತಲೇ ನೊಂದ ಮನದಲ್ಲಿ ಈ ಸತ್ಯ ಆದಿಯಲಿ ವಿಧಿ ಬರೆದ ಅಕ್ಷರ ಕಿರಿದು ಕ್ಷಮೆಯುಂಟೇ ಆದಿಯಲಿ ವಿಧಿ ಬರೆದ ಅಕ್ಷರ ಕಿರಿದು ಪ್ರತಿಕೂಲಾದಿಯುಂಟೇ ಆದುದಾಗಲಿ ಈತ ಜವದಲ್ಲಿ ಹಾದಿ ತಪ್ಪದೆ ಇರಲಿ ಈತ ಹಾದಿ ತಪ್ಪದೆ ಇರಲಿ ದೇವನ ಕೃಪೆ ಹೊಂದಲಿ ಎನ್ನುತ್ತ ಶುಭವನು ಹಾರೈಸಿ ಆದ ನೋವನು ಗದುಮಿ ಸತ್ಯನ ಎದುರುಬೋದು ಸತ್ಯ ಸಂಗತಿನ ವಿಚಾರಣಕ್ಕೆ ಎನ್ನಗ ಆಯನ ಬಾಯಿಡು ಬತ್ತಿನ ಅಂಚಿನ ವಿಚಾರ ಅಂದ್ಯ ಇಂಕ್ ಮರ್ಲು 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 ಏರಡ್ದು ಮರ್ಲು ಕೇಂಡ ಕೇವಲ ಒಂಜಿ ಪೊನ್ನಾಯನ ಭಾರತೀಯದ ಹತ್ರ ಮರ್ಲು ನೆಟ್ಟಿಯ ಅಲ್ಲ ತತ್ತೊಂಡೆ ಒಂಜಿ ಪುರ್ತುಡು ಎಡಾನೆ ಮೋಕೆ ಮಂತಿತ್ತನ ಸತ್ಯೇ ಭಾರತೀನು ಆಂಡ ಇನಿಕಾನಗ ಭಾರತಿ ಅಪೂರ್ವನ ಸೊತ್ತಾದು ಪೋಯಲ್ಲ ದೇನೆ ಕೇಂದ್ರ ಇನಿಕನಗ ಸತ್ಯ ಇನಿಕನ ಮರ್ಲೆರ್ಲ ಕಾಯ ಕುರ್ಚಿಯಲ್ಲಿ ಇತ್ತಿನ ಅಪೂರ್ವೇ ಇನಿಕನಗ ಚೌನಾಟಿಗೆ ಬೇರೆ ಒಂದಿಲ್ಲ ಅಂಚನೆ ಇನಿಕನಗ ಸತ್ಯೇ ಪಜ್ಜ ಪಜ್ಜಗುಲ ಎಚ್ಚೆನ ತತ್ತೊಂದು ಹುಲ್ಲೆ ಎಚ್ಚೆನ ತತ್ತೊಂದು ಅಯ್ಯೋ ದೇವರೇ ಒಂಜೇ ಅಪ್ಪನ ಜೋಕುಲಕ್ಕ ಮೂಜನ ಒಟ್ಟಿಗೆ ಒಂಜೇ ತಿನಸಿಡು ತಿನೊಂದಿತ್ತಲಂಕುಲು ಎಂಕುಲು ಅಂಡ ಒಂಜೇನು ಕಲೆ ಉಳ್ಳ ಸ್ಥಿತಿಗೆ ಮುಟ್ಟಾದ ಬತ್ತೆ ಸತ್ಯ ಎಂಕ್ಲೇರು ಕಲೆಂದು ದೂರ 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 ಪೋಂದುಲ್ಲೆ ಮರಲೆಲ್ಲಕ್ಕ ವಿಚಾರಣೆ ಮಂತುಗುಲ್ಲೆ ಅಣ್ಣ ಇಂಚೇನೆ ಅಂಡ ಸತ್ಯನ ಜೀವನದಾದ ಅಯ್ಯೋ ದೇವರೇ ಅಂಚೇರ ಬಲ್ಲೆಪ್ಪ ಸತ್ಯನ ದೂರ ಮನ್ಪರವಲ್ಲೆ ಇಂಚಲಾಡು ಈ ದಾದಲಾಡು ಸತ್ಯ ಎಂಕ್ಲ ಕೈತಲೆ ಉಪ್ಪುಡು ఆయన ತಿದ್ದುದು ತೀಡುದು ಎಂಕ್ಲ ಕೈತಡೆ ಉಂತುಲಕ ಯೋಚನೆ ಮನ್ಪುಡು ಐಕ್ ನಿತ್ಯಲ ದೇವರ ನಟ್ಟೊಂದು ಸತ್ಯನ ಕೈತಲೆ ಉಂತೊಂದು. ಕಾಲಚಕ್ರವ ದುರುಳುತ್ತಿರಲ ಶೀಲನಾಗುತ್ತ ಅಪೂರ್ವನು ದಿನ. ಆ ಎನ್ನ ಜೀವನ ತಾಯಿಗಿಂಚಾಂಡು ಪಲ್ಪುನ ಪ್ರಶ್ನೆ ಉತ್ತರ ಒಂಜಿ ಪೊರ್ತುಗು ಮೂಂಕು ಮುಟ್ಟ ಪರ ಇತ್ತೇನೆ ಇತ್ತೆ ಅಪಾಗ ಇದ ಮಾತ ಕುಡಿಚ ತುಕ ಇತ್ತೆ ಏರಲ್ಲ ಬತ್ತೇನೆ ಎದುರು ಅಪೂರ್ವ ಪರ್ಪೇಂದು ತಾಯಿ ಮದಿಮೆದ ಮಂಟಪ ಸೇರಿದಿನ ಸಭೆ ಪರ್ದು ಕಣ್ಣು ಬಿಡಾರ ಒಂದು ಜನ ಬರೀಟು ಬೋದುಕೊಳ್ಳುತ್ತು ಸತ್ಯನ ಮದಿಮೆ ಅಂತ ಮದಿಮಾಲು ಪೂತಮಾಲೆ ಬತ್ತಲು ಬತ್ತಾಲು ಎಲ್ಲ ಕೆಕ್ಕಲಿಗೆ ಮಾಡಿಯಾರು ಬೋಡೊಂದು ಒಂಜಿ ಪೊರ್ತುಗು ಯಾ ನಾಲ್ಕೈತರೆ ಪೋತೀನಿ ಅಂದು ಹೌದಾಯ್ ಅವು ಪರ್ನಾಟ್ಯ ಪೋತೀನಿ ಪರ್ತು ಜನ ಪೋತಾಯ ಆಂಡ ಅಪ್ಪ ತಿರಸ್ಕಾರ ಮಂತ್ರ ಬಿಡುದೇ ಬಿಡುತ್ತೆ ಮದಿಮೆದ ಬಂಟ ಬಡುದಾಯ ಪೂತಮಾಲೆ ಪಾಡಿಯಲು ಆ ಪ್ರಶ್ನೆಗೆ ಇನಿಕ್ಕಲ ಉತ್ತರ ಸಿಕ್ಕಿ ಐದು ಕಾಲಲ್ಲಿ ಏಪ ಬಿಡುದು ಸ್ವೀಕಾರ ಮಂತೇನೋ ಅಲ್ಪಡದ ಮುಖ ಪರ್ಪುಣ ಮಾತ ಮುಡಿಯೆ ಕಲ್ಪನಾಪುರತ ಅರಸುವಾದ ಅಧಿಕಾರ ತಿಕ್ಕಿ ಆಂಡ ಬಾರಿ ಮಲ್ಲ ಸಮಸ್ಯೆ ಒಂಜಾಡತ್ತಿ ಮದಿಮೆ ಅದು ಬಿಡದಿಲ್ಲ ಬತ್ತಾಳ ಮದಿಮೆ ಮಾತ ಸಾಮರಸ್ಯ ಬೋಡ ವರ್ಷ ಮಾತ ವಿಷಯ ಎಲ್ಲ ಬೋಡತ್ತ ಇತ್ತೆ ಮೂರೊಂಜಿ ಕಲ್ಲು ದಿಕ್ಕುದು ಕೊಜಪ್ಪುಡು ಕಲ್ಲು ದಿಕ್ಕನ ಮದಿಮೆ ಅದು ಈ ಕೆಲವು ವರ್ಷ ಕರಿಂಡು ಕೆಲವು ತಿಂಗಳು ಅರೆ ಗೊತ್ತು ನಾನು ಮೊದಲೇ ವೈದ್ಯರು ಕೆಲವು ತಿಂಗಳು ಕರಿಂಡ ಹೊಣ್ಣು ಎನ್ನ ಕೈತರ ಜನತಿ ಅಪಗಂಡ ಮದುವೆ ಇಂದ ಬರ್ತಿ ಬರ್ತಿಂದ ಯಾರು ಬುಡ್ನಡ್ದು ಬುಕ್ಕಲ ಅದು ಮದುವೆ ಆಯಲು ಮದುವೆ ಕಾಯ್ತಾರೆ ಬಿಜಾಲು ಕಾಯ್ತಾರೆ ಅವರನ್ನ ಬಿಡಲಿದ್ದ ಹೇಗೆ ಈ ಪ್ರಶ್ನೆಗೆ ಉತ್ತರ ಕೇಳೋಲಿಯಾ ಎಂಕೊಂಚ ಪೋಡಿಗೆ ಉಂಟು ಅಲ್ಲಲ್ಲಿ ಆನಿವರ ಪರ್ದು ಹೋದತ ಆ ವಿಷಯ ಒಲ್ಲ ಲಡಾಯಿ ಮಾಡ್ಕೊಳ್ಳೋದ ಅನ್ನ ಇನ್ನೇನು ತೀರ್ಮಾನ ಮಲ್ತೆ ಒಂಜ ಅಲ್ಲ ತೀರ್ಮಾನ ಗೊತ್ತಾವ್ ಇಜ್ಜನ ತಪ್ಪು ಗೊತ್ತಾವ್ ಐಕ್ಯ ಬಡ್ದ ಅಲ್ಲನೇ ಕೇಳು ಇಂಚ ಅಡ್ಡ ತೀರ್ಮಾನ ಅವ್ರು ಕಾತ ಕುಲ್ದೆ ದೇವಸ್ಥಾನ ಪೋತಲು ತೂಕ ಇಷ್ಟೇ ಬರುವಾಳು ತುಕ ದೇವ ಪೂಜೆಯ ಮುಗಿಸಿ ಭಾವತಿಗೆ ದೇವಮಾನವ ಅವನ ನೆನೆಯುತ್ತ ಭುವರೇಣ್ಯನ ಸನಿಗ ಕೈದುತ ಆರತಿಯ ನೀಡಿ ಆ ಓ ರಾಮ ಇರದಾನೆ ಸಂಶಯ ಅಪ್ಪಡೆ ನನ್ ತುನಗ ಸಂಶಯ ಅತ್ತಿಯ ಬಕದಾದೆ ಕಾರಣ ಉಂಟು ದಾನೆ ಎನ್ನ ಮನಸ್ಸಿನ ಗೆಂದಿನ ಪುಣ್ಣು ಓಹೋ ಐಟ್ಲಾ ಸುರೂತ ಪುಣ್ಣು ಏರಂದು ಕೆಂಡ ನೀ ಬರ್ತಗು ಪೇಪೆ ಪೇಪೆ ಅಂತ ಇತ್ತ ಕಾರಣ ಈರೆ ಇಂಜಿನಕ್ಕೆ ಕುಲುಸೈರೆ ಬಿಡುದು ಜಡೀರು ಅಂಚತ್ತು ಆ ಪೊರ್ತುಗೆ ಪೋಡಿಗಡಿತ್ತ ಅಂದಪ್ಪ ಹೆಂಗ ಮೊದಲು ರಕ್ಷಣೆ ಕೊರಿಯ ಅವೆಡ್ದು ಬುಕ್ಕ ಇನಿ ಮುಟ್ಟಲ ನಿನ್ನ ಉಡಾಳ್ ಎನ್ನ ಉಡಾಲ್ಡ್ ನಿನ್ನನೇ ಪ್ರತಿಬಿಂಬ. ಒಂಜಿ ಪೊರ್ತಿಯ ಬತ್ತ ನೆನಪುಂಡು ಅದಕ್ಕೆ ಬಾ ಅಪಗ ಬೊರ್ಚಪ್ಪ ಅಂದ ಇರ್ನ ಅವಸ್ಥೆನೆ ಅವಾಗ ಅವತಾರನೇ ಬೇತೆ ಅಂದ ಅಂದ ಅವೇನು ಮಾತ್ರ ನಿನಡ್ದಾದ ಬುಡಿಯೆ. ಆಹಾ ಇತ್ತೆ ಕಲ್ಲು ಗುಡ್ಡಡಿ ಏತ್ತಲ ಉಪ್ಪುಡು ಅಂದಪ್ಪ ಅಂಚಂದ ಕಲ್ಲು ಕಾಣ್ತದ ಒಂಜಿ ಮುಟ್ಟದ ಪಾಡ್ನ ಮುಟ್ಟಿ ಕಲ್ಲು ಆಪುಂಡು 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 ನಾನು ಪೇರು ತೊರ್ತು ಮಿತ್ತು ಬರ್ಪೇರು ಅಂದಂದು ಇರ್ನೊಟ್ಟಿಗೆ ಉಪ್ಪುಡಾಳಿಯ ಯಾನು ಓಡೆ ಪೋಯಿನಿ ಬಂದಿನಿಗೆ ತೆರೀಜ ಓ ದೇವರೇ ಮೂಢಿ ಪಾಲ ಕ್ಷೇಮವಾಗಿ ಪೂಜೆ ಗೈದಿಗಿ ರೂಢಿ ರೂಢಿಪಾಲ ಕ್ಷೇಮವಾಗಿ ಪೂಜೆ ಗೈದಿಗಿ ಕ್ಷೇಮವಾಗಿ ಪೂಜೆ ಗೈದಿಗಿ ಪೂಜೆ ಗೈದಿಗಿ ನಾಡಿನುಳಿತ ಬಯಸಿ ಮಂದಿ ಧ್ಯಾನ ಬೆಸಗಿದೆ ನಾಡಿನುಳಿತ ಬಯಸಿ ಮತ್ತೆ ಧ್ಯಾನ ಬೆಸಗಿದೀರ ಪೂಜೆ ಮಾಡಿದೆ ಮತ್ತೆ ಧ್ಯಾನ ಬೆಸಗಿದೆ. ರೂಢಿಪಾಲ ಕ್ಷೇಮಕ್ಕಾಗಿ ಪೂಜೆ ಗೈದಿಗಿ ನಾಡಿನುಳಿದ ಬಯಸಿ ಮತ್ತೆ ಧ್ಯಾನ ಬೆಸಗಿದೆ. ಬೇಡಿಕೊಳ್ಳುವ ಸರ್ವರನ್ನು ಮುದವಗೊಳಿಸು ನೀ. ಬೇಡಿಕೊಳ್ಳುವೆ ಬೇಡಿಕೊಳ್ಳುವೆ ಸರ್ವರನ್ನು ಮುದವಗೊಳಿಸು ನೀ. ಮುದವಗೊಳಿಸು ನೀ. ಹಾಡಿನಲಿಯುವಂತೆ ಮಾಡೋ ದಯಾನಿಧಿ ಹಾಡಿನಲಿಯುವಂತೆ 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 ಮಾಡು ದಯಾನಿಧಿ ದಯಾನಿಧಿ ಮಾಡು ದಯಾನಿಧಿ. ಎಸಗಿದೆ ನಾನು ಪೂಜೆ ಮಾಡಿದೆ ನಾ ಧ್ಯಾನ ಎಸಗಿದೆ ಹೂವಿನ ಭಾಗ್ಯದ ದೇವರೇ, ಯಾನು ಆಲೋಚನೆ ಮನ್ಪುನ ಒತ್ತಿಯೇ ಎಂಚೆತ್ತಿನ ಬದುಕು ಎಂಚ ಇರ್ನ ತಿರುವಾಂಡು ತೂಲಿಗೆ ಲೆಕ್ಕೆ ಜೀವನ ಅತೆ ನಾವು ತಿರುಮುರುವುದ ಸಾದಿ ಅಂದಪ್ಪ ಸುದೆ ಪೋಯ್ಲೆ ಕಡೆ ಸುದೆ ಪರತ್ರೋ ಒಂದು ಪೋಪುಂಡು ಅಂದೆ ಅವು ಪೋನಾಗ ಏತೋ ಅಡೆತಡೆ ತಿಕ್ಕೊಂಡು ಐನು ಮೊದಲು ದಾಂಟದ ಪೋಪುಂಡು ಅಂಚೆ ನರಮಣ್ಣ ಜೀವನ ಬದಲಾವಣೆ ಲಕ್ಷಣನೇ ಅತ್ತೆ ಮದುವೆ ಅದು ಒಂಜಿ ಆದಿ ತಿಂಗಳು ಕರಿಣೇ ಆಂಡು ಕೈತಳ್ಳೆ ಪಾತೆರೆ ಬರ್ಪುಜ ಅಂದು ಮೋನೆಗೆ ಮೋನೆ ಕೊರ್ದು ಪಾತೆರುಜ ಓಲು ಉಲ್ಲೈ ಎಂಕಾಪಿನಿ ಎನ್ನ ಮನಸ್ಸಿಡು ಹಾನಿದ ದಿನೊಟ್ಟು ಇರ್ನ ಕೆಕ್ಕಿಲಿಗೆ ಪೂತ ಪಾಲೆ ಪಾಡ್ನ ಜೊತೆ ಇರನೇ ಸರ್ವಸ್ವ ಅಂದ ಎನ್ನು ಮಂತೊಂಡೆ ಅತ್ತೆ ಇರ್ನ ಮನಸ್ಸಿಡ್ಲೊಪ್ಪಪ್ಪ ದಾಗಿಕ್ಕ ಪೂತ ಮಾಲೆ ಪಾಡಿ ಅಲ್ಲ ಅವೇ ಆನ ಪ್ರಶ್ನೆ ಮಂತುಜ್ಜ ಮಂತುಜ್ಜರ್ ಕನ್ಯೆ ವರೀತಿ ರೂಪಂ ಪೊಂಡಾಯನಾಲಿಗೆ ಕಂಡನ ಇಂಚನೇ ಪೊಡು ಪೊರ್ಲೇ ಪೊಡುದು ಪೊಣ್ಣು ಜೊಕ್ಲು ಪುರ ನಟ್ಟುನ ಕ್ರಮ ಉಂಟು ಮಾತುಲ ಕ್ರಮ ಅಂಚ ಯಾನಂಚತ್ತಿ ಪೊರ್ಲು ದೊಟ್ಟಿಗೆ ರೂಪ ಗುಣ ಏ ಫಲ ಶಾಶ್ವತಗೆ ಒಂಜಿ ವ್ಯಕ್ತಿ ಒಂಜಿ ಊರುಡು ದಾದಾಲಂಜಿ ಪುಗರ್ದ ಒಂಜಿ ಒಂಜಿ ಪುದರ್ ಮಂತನಾಂಡ ಕೇರುನಾಂಡ ಅತೊಂಜಿ ಪುದರ್ ಮಂತನಾಂಡ ಮಣ್ಣಿಡ ಮದೆ ಅದು ಪೊಯ್ಬೊಕ್ಕ ಆನ ಪುದರ್ ಶಾಶ್ವತವಾದ ಊರಿಪುಂಡಿ ಅತ್ತೆ ಅಂಚಂದ ಇರಣ ತೂದು ಯಾನ ಮೆಚ್ಚಿದ ಮಾಲೆ ಪಾಡುಂಡೆ ನಿನ್ನ ಪಾತ್ರ ಎಂಕ್ ಸಮಾಧಾನ ಆಂಡು ಅಂಡ ಒಂಜಿ ಪಾತ್ರ ಕೇಂದೇನು ದಾನೆ ಸರ್ವರನ್ನು ಮುದವಗೊಳಿಸು ನೀನು ಮಾತಿರನ್ನ ಮುದಗೊಳಿಸೋಡು ಆಯ್ತರ್ಥ ಬೇತೆಂಡು ಬೇತೇನಾ ಸ್ವಾಮಿ ಇನಿಕಾನಗೆ ಯಾನು ಓಡೆ ಪೋತೀನಿ ಪನಿಪಿರಂಜ ಜಿಜ್ಞಾಸಿ ಕರೆಕ್ಟ್ ಕಾಂಡ ಎಡ್ದಿಂಚ ಅಂದು ಅತ್ತ ಓಡೆ ಪೋಯಲು ಮೂರು ಏ ಪಾಡಲು ಯಾನು ಬತ್ತನಾಂಡ ಇನಿ ಯಾಪುಜಿ ಕೊಂತ ತುರ್ತು ಬೇಲುಂಡು ಬಂದು ಇರು ಪೋಪ ಅತ್ತೆ ರಾಜಕಾರಣ ಅಂಚೆ ಕಿರೀಟ ದೀತಿನಾಯಕ ಕಿರಿಕುಳ ಏ ಪೊಲ ಇತ್ತು ನಾನು ಅಂಚಂದು ಇನಿ ಪುರುಷೋತ್ತಮ ಅಂತಂದು ಏತು ಪೊತ್ತುರ್ದು ಕಾತಂದು ಗುಲ್ದಾರಿ ಏನ ನೀರು ಪಾತೆರಡುಂದೇ ಬೈದಿನ ಪಾತೆರಡು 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 ಎಂಜಿನಿ ಪಾತ್ರೆಡತ್ತು ಪಾತೆರಡು ಕಾತು ಗುಲ್ದಾರ ಬತ್ತಿಲಕ ನೀರ್ನ ಕೈ ಕೊಂಚ ಪುರುಷದ ಕೊರಿಯ ತುಯ್ಯಾರ ಅಂದು ಇನ್ನ ಗುಣ ತಾನು ಒರಿಯ ತಿನ್ಪಿನತ್ತು ಇತ್ತಿನಕ್ಲಿಗೆ ಮಾತೆರಗಿಲ ಪಟ್ಟೊಂದು ಪ್ರಸಾದವನ್ನು ದೇವರನ್ನು ಅಂದಪ್ಪ ಮಾತಿರಲಕ್ಕು ತೀರ್ಥ ಸೇವನೆ ಮಂತೊಂದು ಮಾತಿರಲ ಸಂತೋಷ ತುಯ್ಯಾರ ಸರ್ವರನ್ನು ಮುದವಗೊಳಿಸು ನೀ ಪಂಡತ್ತ ಡ್ಯಾಗ್ ಬಾರಿ ಬಂಗಾರ ಅವು ಆ ಒಂದು ಶಬ್ದ ಪ್ರಯೋಗ ಉಂಡತ್ತ ಭಾರಿ ಮಂಡೆ ಚಾಪು ಬಂಗಾರ ಸರ್ವರನ್ನು ಮುದವಗೊಳಿಸುವ ವಿಷಯ ಉಂಡತ್ತ ಭಾರಿ ಬಂಗಾರದ ವಿಷಯ ಕಡೆದ ಮಿತ್ತ ಕಪ್ಪೆ ಮಾಡಲ ಹಂಗ ಆ ಪೂಜೆವು ಆ ಪೂಜೆ ಅದು ಸುಧರನಾಥ ಜೌಲ ಈರ್ ಗಟ್ಟಿ ಮನಸ್ಸು ಮತ್ತು ದೃಢ ಸಂಕಲ್ಪ ಉಂತುವಾರ ತುಕ ಅಂಚಿನ ಚಾವಡಿಗೆ ಅಂದ ಇರ್ನ ಮನಸ್ಸು ಚಂಚಲ ಅಂಚ ಬಂದಿದೆ ಅಂಚ ಪೂರ ಎಕ್ಲತಾರೆ ಪಾಡ್ಲು ಪಾಪ ಜೋಕುಲತ್ತ ಎಂಜಿನ ಜೋಕುಲು ಹೊರ ಪಕ್ಕಡೆ ಕುಲ್ಲೆ ಅಂಚಂದು ಇರ್ನ ಏಳಿಗೆಗೆ ಬೋಡಾದು ಊರ್ದಕ್ಲ ಎಡ್ಡೆಪ್ಪಗೆ ಬೋಡಾದು ದೇವಸ್ಥಾನದಂಚಿ ಪೋಯಿನಿ ಇರ್ನ ನಕ್ಷತ್ರ ಇರ್ನ ರಾಶಿ ಪೂರ ದೇವರ್ನೆದುರು ಪಂಡಿನಿ ಭಟ್ರೊಂಜಿ ಮಂಗಳಾರತಿ ಬೆಳಗ್ಗೆ ಏರಿ ಮಿತ್ತಿತ್ತಿನ ಪೂ ತೀರ್ಥ ಅಂದ ಶುಭ ಲಕ್ಷಣ ಯಾನ್ ಎನ್ನಿನ ಬೇಲೆ ಆಪುಂಡು ನಾನು ಒಂದೇ ವರ್ಷ ಜೋಕುಲಾಪು ದೀರ್ಘ ಅಂತಂದು ಪೂಜೆ ಮಂತದ್ದು ಇಡೆ ಮುಟ್ಟ ಬತ್ತೆ ದಾದ ಆ ಒಡೊಂದು ಇರುಪಲ್ನಿ ತಯಾರು ಇದು ಈ ಪೂಜೆ ಹೋಯಿನ ದೇವಸ್ಥಾನ ಹೋಯಿನ ರಮಣಿ ಆದರೆ ಇಲುಕದು ಮನಸ್ಸುಗುಣಿ ಇಲುಕದು ಮನ ಸುಗುಣಿ ಚೆಲುವೆಯ ಪರಸು ಕಲಿಯಿಡದೆ ಕಾಡುವೆ ಚೆಲುವೆಯ ಪರಸು ಕಲಿಯಿಡದೆ ಕಾಡುವೆ ಛಲದಿರುತ್ತಲೇ ಇರದಲಿಗೋ ಮುದ ನೀಡಲೆ ರಮಣಿ ಮುದ ನೀಡು ಸುಗುಣಿ ಏರಂದಾವಡಿ ಗುಣ ಎಡ್ಡೆ ಇತ್ತು ಗುಣಿ ಸಂಪಣ್ಣ ಅಂಚಪುರ ಪಾತ್ರ ಬಂತು ಪುಂಜೋಕ್ಲೆ ಬೇತೆ ಪಣ್ಣ ಪುದರ ಪಂಡಿಟ್ಟಿಗೆ ಬೇತೆ ಯಾನ್ ಎನ್ನೇನಾ ಇದು ದೇವಸ್ಥಾನ ಪೋಯೆ ಮಾತೆಲ್ಲ ಪಡೆದ ಪೂಜೆ ಪ್ರಸಾದ ಕಂತೆ ಬಂಡ ಎಡ್ಡೆ ವಿಷಯನೇ ತಾಯಿ ಬಂಡ ಪುಣ್ಯ ಜೋಕುಲು ಮಾತ್ರ ದೇವಸ್ಥಾನ ಅಪ ಪೋ ಪೋನಗಲ್ಪ ಪೂರ ಪನ್ಪಿನಿ ಹಲ ಆಹಾ ಆ ಭಾರತೀಯ ನಾಲ್ ಪದ್ಯ ಪಾಡಡ ತೂಕ ತೂಕ ಅಂದಾಪಿನಿ ಕಂಡನಿ ಬಡಿದಿ ಎಂಚೊಪ್ಪಡ ಬಂದು ತೂದು ಕಲ್ಪಡು ಕಲ್ಪಡು ಕಂಡನಿ ಬಡಿದ ಸಂಬಂಧ ಎಂಚ ಒಂಜಿ ಕೊಂಬ ಬಿರಿಲ್ಲ ಕಣ್ಣುಗಿತ್ತಿನ ಸಂಬಂಧ ಮನಸ್ಸಿಗೆ ದಾತಾಳ ಬೇಜಾರಾಂಡ ಕನ್ನಡ ತನಾತಿಗೆ ಕಣ್ಣ ನೀರು ಬರ್ಪುಣಂದ ಈ ಕೊಂಬ ಬಿರೆಲು ವರಸೆರೆ ತುಂಬಾಪುಡು ಈ ಕೊಂಬ ಬಿರೆಲೆ ಕುಟ್ಟುಂಡಾಂಡ ಬುಕ್ಕ ಕಣ್ಣು ಬೋಡ ಏರು ವರಸನಕುಲು ಬೋಡೆ ನೀರು ಅಂಚತ್ತಪ್ಪ ಅಂಚತ್ತು ದೇವಸ್ಥಾನ ಆಕ್ಷೇಪತ್ತು ತಾಯಿ ಗೊತ್ತುಂಡ ತಾಯಿಗೆ ಇಂಕ್ಲೇ ಮಾತ್ರ ರಾಜಕಾರಣ ಬೇತೆ ಬೇತೆ ಅಪ್ಪಗಪ್ಪಗ ಆಡಿ ಆಡಿ ಪೋ ಉಂಡುಂಡು ದೇವಸ್ಥಾನಕ್ಕೆ ಪೋದು ಕೈ ಮುಗಿದು ಪೇರು ಆಪುಂಡ ಆಪುಜಿ ಅಪಂಡ ಇಲ್ಲದ ಪೊಣ್ಣೊರ್ತಿ ದೇವಸ್ಥಾನ ಪೋದು ದೇವರ ಮನಸಾರೆ ಪ್ರಾರ್ಥನೆ ಮಾಡ್ತದೆ ಪ್ರಸಾದ ಕರ್ತನಂದಾಂಡ ಇಲ್ಲಿಗೆ ಮಾತ್ರೆಗಳ ಎಡ್ಡೆ ಆಪುಂಡು ಅತ್ತೆ ಕಲ್ಪನವು ಸ್ಪಷ್ಟ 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 ಆಕ್ಷೇಪತ್ತು ಆಂಡ ಒಂಜಿ ಕ್ರಮ ಉಂಟು ದಾದಿ ದೇವರನ್ನ ಪೂಜೆ ಮನ್ಪೆ ದೇವಸ್ಥಾನ ಪೋಪುಂಡು ಯಾನು ಪ್ರಶ್ನೆಕೇನು ದಾನೆ ದಾನೆ ಪಲ್ನೆ ಇತ್ತೆ ಪೊಣ್ಣೊರ್ತಿಗೆ ನಿಜವಾದ ದೇವರ ಪಂಡ ಏರು ಪೊಣ್ಣೊರ್ತಿಗ್ ನಿಜವಾಯಿನ ದೇವೇರ್ ಪಂಡ ಮದಿಮೈ ಬೊಕ್ಕ ಕಂಡನಿ ಮಾತ್ರ ಕಂಡನಿಯೇ ದೇವೇರು ಕಂಡನಿಯೇ ದೇವೇರು ಆ ಪೂಜೆ ಮಂತ್ರನಿಗೆ ಸರ್ವದೇವರಿಗಳ ಸಮರ್ಪಣೆ ಅನ್ನೋದು ಲೆಕ್ಕ ಆಂಡ ಆಂಡ ಅತ್ತ ಇದು ನಿನ್ನ ಮದುವೆ ಆಯನ ಅಂದು ನಾನು ಯಾನು ಮದುವೆ ಆಯನ ಏನನ್ನು ಈ ಮದುವೆ ಆಯನ ಇದಕ್ಕೆ ಮದುವೆದ ವಂಟ ಪಡ ಗೊತ್ತೇ ಆ ಪನ್ಪುನ ವಿಷಯನೇ ಬುಡ್ಲ ಅದು ವಿಮರ್ಶೆ ಪ್ರವರ್ತಿ ಬರ್ಚಿ ಒಟ್ಟು ಮದುವೆ ಆಡ ಆಂಡಪ್ಪ ಮದುವೆ ಆದಿಯನ್ನ ಬುಡಜಾದಿ ಬತ್ತು ಸೇರ್ನಾಲ್ ಐದು ಬುಕ್ಕ ಇಲ್ಲಿ ಬಿಟ್ಟೆ ಫಂಡಿ ಜನ ಕಡ್ದುಕ್ಕ ಇದು ದೇವರೇ ಈ ಬಂಡ ಇದು ಅಲ್ಪ ಬೋದು ಗರ್ಭ ಉಟ್ಟು ಪೂಜೆ ಮಂತ ಮೂರು ಕಂಡನಿವರಿ ದೇವೇರು ಉಳ್ಳೇರತ್ತ ಇದು ನೊಂಜಿ ಪೂಜೆ ಅಂಚನೆ ಊರಿನತ್ತ ಮಾರ ಇದು ಓ ರಾಮ ರಾಮ ಬಲೆ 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 ಕೊಡಿ ಕುಲುಲೆ ಕುಲುಡ ಏನಾಲು ಲಡ್ಡು ಕೊಡಪ್ಪ ನೀರು ಕಣ್ಣಲ್ಲೇ ಅಭಿಷೇಕ ಅನ್ಕೋಣ ಪಾದ ಪೂಜೆ ಏರ್ನ ಏನು ಅಂಚ ಬಂದ ಬೊಕ್ಕದಾಗಿ ಅವತ್ತು ಕಾರದಕ್ಕದ ಪಾದ ಪೂಜೆ ಮಂತದ ಭಕ್ತಿ ದೊಯ್ಪಲ ಬಂದತ್ತು ಇತ್ತೆ ಒರಿಯ ಗಡಿಯನ್ನ ಬಡ ಹಾಪುಂಡು ಬಡ ನಾನು ಪಡು ಆಯ್ವು ನೋಡು ಅಂದ ಅಟ್ಟಿನ ಮತ್ತು ಒಂಜಿ ಕೋಟುಡು ದೀಂಡ ಅನಾಪುಡು ಅವು ಒಂಚೂರು ಪೊರ್ತು ಪರಂಗುಂಡು ಬೊಕ್ಕ ಉಂಡಿನ ಆಪುಂಡ ಆಪುಜಿ ಇತ್ತೆ ಮಾತೆಲ್ಲ ಮನಸ್ಸು ಮಲ್ಪೆ ಅಂದ ಅಂದ ಎನ್ನ ಬಡವು ಒಂಜಿ ಮನಸ್ಸಿದ ವ್ಯವಸ್ಥೆ ಈರ ಅಂಚನೆ ಈರ ಅಂಚನೆ ಇರು ಯಾರು ಬತ್ತಿನ ಒಂಜಿ ಅಟ್ಟಿಲ್ ಅಟ್ಟಿಲ್ ಮತ್ತೆ ದೀನೊಂಜಿ ಪೋದು ಉನರ ಗೊತ್ತಿದ್ದೀರಿ ಏ ಯಾನೈಕ್ ಭಾರತ ಬರ್ತೀನಿ ಬಲೆ ಮಲ್ಲ ಮಲ್ಲ ಬಂಗವಾರದರೆ ಮಲ್ಲ ಇಡೀ ಎಬ್ಬಡ ಅಂಚ ಬಣ್ಣತ್ತು ವಿದ್ಯಾವಂತದಿ ಬುದ್ಧಿವಂತದಿ ಬುಡಿಜಂದ ಬುಡಿಜನ ಬೇರಂಚಿನ ಗಂಡನ ಮನಸ್ಸಿನ ತೆರೆದು ವ್ಯವಹಾರ ಅನ್ಕೊಂಡು ಖಂಡನೆ ಬಡಿದಿ ಬಂಡ ಖಂಡನೆ ಪಣ್ಣನೆ ಕೇಣ್ಣತ್ತು ಬೊಕ್ಕ ಅದನ್ನ ಬಡಿದಿ ಪಣ್ಣನೆ ಕಣ್ಣನೆ ಕೇಣ್ಣತ್ತು ದಯ ಗೊತ್ತುಂಡ ರಡ್ಡು ವಿಧಾನ ಉಂಡು ದಾಂಪತ್ಯೋಡು ಒಂಜಿ ಛಾಯಾನುವರ್ತಿ ಒಂಜಿ ಆಜ್ಞಾನುವರ್ತಿ ಆಜ್ಞಾನುವರ್ತಿ ಅಂಚಿನ ಕಣ್ಣನೆ ಮನ್ಪುನ ಆಜ್ಞೆನೇ ಅನುಸರಣೆ ಅನ್ಪುನ ಅನ್ನ ಸ್ವಂತಿಗೆ ಇಜ್ಜಿ ಇಜ್ಜಿ ಛಾಯಾನುವರ್ತಿ ಮಂಚಿನ ಕಣ್ಣನ ಜೀವನದ ಒಟ್ಟಿ ಅನುಗುಣವಾದ ಇಪ್ಪುನ ಎಂಚಾವು ಕ್ರಮ ಉಂಡು ಇತ್ತೆ ಪುಲ್ಯ ಕಂಡ ನೇಸರ ದೇವರು ಉದಿಪ್ಪುನಾಗ ಉದಿಪ್ಪುನಾಗ ಹತ್ತ ಉಂತ್ಯಂದ ನಮ್ಮ ನಿರಳು ಓಲಿಪ್ಪುಡು ನಮ್ಮ ಪಿರಾವು ಉಪ್ಪುಂಡು ಪಿರಾವು ಉಪ್ಪುಂಡು ಅಂದ ಮದಿಮೆಯ ಸುರುಕು ಬುಡಿದಿ ಕಣ್ಣನ ಪಿರಾವು ಅಂದ ಎಂಚ ಪಿರಾವುಡು ಎಂಚಿನ ಮಲ್ಪಿ ఆయన ವ್ಯವಹಾರ ಅಂಚಿನ ఆయన ದಾದ ಸಾಧನ ಅಲ್ಪಿ ఆయన ಬೇರೆ ಅಂಚಿನ ಇದನ್ನು ಮಾತ್ರ ಅವಲೋಕನ ಶೋಧನೆ ಮಲ್ತದೆ ಆಗ ಆಧಾರ ಸ್ತಂಭವಾದ ಪಿರಾವು ಉಡುಪುಡು ಒಂತ ಸಮಯ ಕಣ್ಣಾಗ ಪಂಡ ಜೀವನದ ಮಧ್ಯಪಥ ಎತ್ತನಾಗ ಮಧ್ಯಾಹ್ನದ ಹೊರತು ನೇಸರದ ಮಿತ್ತುಪ್ಪೇರು ನಮ್ಮ ಸರ್ತ ಉಂಟು ನಿರಳು ಓಲಿಪ್ಪುಡು ಕಾರ್ದ ಅಡಿಟ್ಟುಪ್ಪುಡು ಅಂದು ಅವು ತೋಜಿ ತೋಜಿ ಅಂದ ಅಪಗಂಚ ಕೈಗೆ ಕೈ ಬತ್ತದು ಪುಗೆಲಿಗೆ ಪುಗೆಲು ಕೊರ್ದು ತ್ರಾಣಗು ತ್ರಾಣ ಕೊರ್ದು ಮಾತ ವಿಷಯ ಇಲ್ಲ ಸಮಭಾಗಿಯಾದ ಬಿಡಿದಿಪ್ಪಡು ಸತ್ಯ ಅವು ಬರ್ತಾನೆ ಬುಕ್ಕ ಮುಪ್ಪಿನ ಕಾಲ ಬಯ್ಯಾಡಿ ಸೂರ್ಯದೇವರು ಬಿರವು ಪೋನಗ ನಮ್ಮ ಸರ್ತ ಉಂಟುಂದಂಡ ಇರು ಓಲಿಪ್ಪುಡು ನಮ್ಮ ಎದುರಿಪ್ಪುಡು ಅಪದಾನ ಅನ್ಪಡು ಪ್ರಾಯದ ಕರಡು ಪರಪೆ ಖಂಡನೆಯನ್ನು ತನ್ನ ಒಂತೆ ಪ್ರಾಯ ಕಮ್ಮಿಯಾದ ಪುನರ್ತಿ ಆಧಾರ ಸ್ತಂಭವಾದ ಊರುಗೋಲಾದು ಆಯನ ಬದುಕಾದು ನಡಪಾದು ತಿನ್ಪಾದು ಸಾಂಕುನಂಚಿನ ಒಂದು ಹೊಣೆಗಾರಿಕೆ ಬಿಡದಿ ಉಪ್ಪುಡು ಕಾರಣ ಕೊರಂದೆ ಈ ರಾತ್ರಿ ಈ ಏನನ್ನು ಸೇರ್ ಆ ಪೂಜೆ ದೇವರೇ ಪತಿಯಲಾಲಿಸು ಆದರಲ್ದಿದೆ ಹಿತವ ಬಯಸುತ್ತ ನಿನ್ನ ಕ್ಷೇಮಕ್ಕೆ ಆದರಲ್ದಿದೆ ಹಿತವ ಬಯಸುತ್ತ ನಿಮ್ಮ ಕ್ಷೇಮಕ್ಕೆ ವೃತವನ ಎಸಗುವೆನು ಕಿತವ ವೃತವ ಎಸಗುವೆನು ಮಂಡಲವೊಂದನ ಕವಿಲ್ ಮಂಡಲವೊಂದು ಮಂಡಲ ಕ್ಷಿತಿಪ ಸಗನೆಯನಾದು ಮುಂದಕ್ಕೆ ಸತಿಯೋಳೆನ್ನನು ಕೂಡಲಹುದೇ ಮಲ್ಲಿಸೋನಿ ಎನ್ನ ನೀರೆನೆಯೋಮೋ ಪತಿಯ ಲಾಲಿಸು ಓ ದೇವರೇ ನಾನೇ ಇರ್ನ ಆಸೆ ತಪ್ಪತ್ತಪ್ಪ ಅವು ಸತ್ಯನೇ ಪ್ರಪಂಚ ನಿಯಮ ಅತ್ತವು ಒಂದು ಆಡ ದಾನೆ ಮನ್ಪುನ ಫಲ್ನೆ ದಾನೆ ಅಂದು ಯಾನ ದೇವಸ್ಥಾನದಂಚಿ ಪೋಯೆ ಪಂಡತೆ ಅಂದು ದೇವರಿಗೆ ಮಾತ ಅರ್ಚನೆ ಕೊರ್ದು ಪಿರ ಪಿಜಿಡ್ದು ಬನ್ನಾಗ ಬನ್ನಾಗ ಎಂಕಲ ಅರಮನೆತ ಮದುಮ್ಯಾತಿನ ಪುಂಡುಲು ಮಾತಿರ್ಲ ಒಟ್ಟು ಸೇರಿದು ಗುಸುಗುಸು ಗುಸುಗುಸು ಮಾತಿರ್ನಿ ಹೌಲಾ ಹಾ ಸಾದಿರ ಅಂದು ಅಂಚೆನೆಯ ದಾದೆ ಈ ಸರಿ ಗಮನಿಸಲಾಗೆ ಈ ಓಲಾಂದ್ರ 10 ಜನ ಆಂಜನಕಲು ಒಟ್ಟಿಗೆ ಇತ್ತಿನವಳು ಒಂತೆ ಬರ್ತಾನಲ್ಲ ಮೌನ ತಿಕ್ಕು ರಡ್ಡು ಜನ ಪುಂಜನಕಲು ಇತ್ತಿರದಂಡ ಒಂಜಿ ಗಳಿಗೆ ಮೌನ ಪೂಜೆ ಅವು ಗುಸು ಗುಸು ಕುಸು ಕುಸು ಗುಸು ಗುಸು ಅವು ಅರ್ಥ ಕ್ರಮನೆ ಪುಂಜನಕಲು ಊರ್ದ ಸುದ್ದಿ ಮಾತಾಡ್ಪುಡು ಗೋಲ್ದ ಕಟ್ಟಿಡು ಬರ್ಪುಡು ಅಂದಂದು ಪುರುಷೋತ್ತಪಿನ ಅಪ್ಪಗನೆ ಒಂಜಿ ಕತೆ ನಡತ್ತುಂಡು ಅಂದ ಸತ್ಯನಾರಾಯಣ ಪೂಜೆನಾ ಅತ್ತ ಶನೀಶ್ವರ ಪೂಜೆ ಅಂಚತ್ತಿ ಒಂಜಿ ಪಾತೆರಿಗೆ ಬಂದ್ ಪೂಜೆ ರೇ ಮುಕುಲ್ ದಾನೆಪ್ಪ ಗುಸುಗುಸು ಗುಸುಗುಸು ಪಾತಿರುವೇರು ಅರಮನೆಗೆ ಸಂಬಂಧಪಟ್ಟಿನ ವಿಷಯನ ಪಂದ್ಯಾನ ಮನಸ್ಸು ತೆರಿಯೆ ಅವತ್ತಿಯೇ ಅಕಲು ಮಾತಿರ್ಲ ಸೇರೊಂದು ಕಂಡ ನಿನ್ನ ಎಡ್ಡೆಪ್ಪುಗೋಸ್ಕರವಾದ ಒಂಜಿ ವೃತ್ತನ ಮಲ್ತೊಂದು ಲೇರಿ ಅಂತ ಅಂದಪ್ಪ ಅಪಗಣ ನಮ್ಮ ಊರದ ಪುಣ್ಯನಕ್ಕೆ ಅಂತ ಎಡ್ಡೆ ಪಂಡ ಹಾಳಾದ ಪೋತಿರ ಬಂದಿದ್ದ ಅರ್ಥನ ದೇವರ ಬಗ್ಗೆ ಆತ ಭಕ್ತಿ ಬಿಟ್ಟು ಕಂಡನೆ ಎಡ್ಡೆ ಅವಳು ಇತ್ತೆ ಈರೆ ಆಲೋಚನೆ ಮಲ್ಪಲೆ ಒಂಜಿ ಊರದ ಮದಿಮಾತಿನ ಪೊಣ್ಣು ಜೋಕುಲು ಮಾತೆಲ್ಲ ಸೇರಿ ವೃತ ಮಲ್ಪೆರಿಗೆ ಈ ಊರದ ಅರಸಬ್ಬೆಯಾದ ಯಾನ ವೃತ ಮಂತಜ್ಜಾಂಡ ದಾದ ಪನ್ವೇರಿಗೆ ಪನ್ವೇರು ಎಂಕುಲು ಮಾತ್ರ ಇದು ಮಲ್ಪ ಬತ್ತದು ಪೋಯರು ಪೋಯೇರು ಆತಿ ಅಂಚಂದ ಯಾನಂಜಿ ವೃತ ಮಲ್ಪಡುವುದು ತೀರ್ಮಾನ ಮಲ್ತದೆ. ಅಯ್ಯೋ ದೇವರೇ, ದಿನ ವೃತ ಮಲ್ಪೊಡ್ಚಿ ಆಡೆ ಪೋಚಿ ಇಡೆ ಪೋಚಿ ಆ ಪಂತೇನ ಬೊಕ್ಕ ಹೌದಾಳ ಪಂಡಿಜಿ ಮಲ್ಪ ವೃತ ಮಲ್ಪ ಎಂಕ್ ದಾನಡು ಯಾನ ಪಂಡೆ ಇನಿತ್ತ ಪೊರ್ತು ಎಂಕ್ ಬೋಡಿ. ಆ ವೃತದ ಕ್ರಮ ಉಂಡು. ಎಂಚ? ಒಂಜಿ ಮಂಡಲ ವೃತ. ಒಂಜಿ ಮಂಡಲ ಉಂಡು 48 ದಿನದ ವೃತ. ಆಯ್ತು ವೃತನು ಮಲ್ಪಡು ಎಂಚಗೆವು ಕಾರಣ ಉಂಡು. ಶುದ್ಧಡುಪ್ಪಡು ಶುದ್ಧಡುಪ್ಪಡ ವೃತನು ಮಲ್ಪುನ್ನಾಂಡ ಕಂಡನಿನೊಟ್ಟಿಗೆ ಕೂಡರಬಲ್ಲಿ. ಏರು ಪನ್ನೀರ್ ಅರೆಗೆಂದ ಪಗೆ ಪಗೆ ಬುಗ ಇಜ್ಜ ಅಂಚಿನ ಒಂಜಿ ವೃತ ಉಂಡ ಅಂದಪ್ಪ ಕಣ್ಣನನ್ನು ಸೇರನ್ನ ಒಂಜಿ ವೃತ ಉಂಡ ಆತು ಕಠಿಣ ವೃತ್ತ ಇರ್ನ ಡೆಪ್ಪಗು ಇಜ್ಜ ಅಂಚಿನ ಒಂಜಿ ವೃತ ಉಂಡಿದೆ ಮನ್ಕ ಐನ ಮನ್ಪು ಅಲ್ಪ ಕಂಡನ ಏನೋ ಜೋಡಿಜ್ಜನ ಎಣ್ಣೆ ಪಾತ್ರ ಕೇನನ ಈ ಈರ ಅಪಗಪಗ ಅಪಗಪಗ ಪುರುಷೋತನಗೆ ಪಾಠ ಮಂತು ಕೊರೊಂದಿತ್ತಾರೆ. ನೀನಂದು ಗುರುವಿನ ಗ್ರಹಕ್ಕೆ ತಾಯಿಯ ಮನೆಗೆ ಅಂಚಪುರ ಪೋಪು ನಂಡಕ್ಕೇನಂದೆ ಒಂಜಿ ದೇವಸ್ಥಾನದ ದಾದಲ್ಲ ಪೂಜೆ ಆವೊಂದಿತ್ತು ನಾಂಡ ಮುಲ್ಪ ಸೇರ್ದಿನಕ್ಲ ಪ್ರಜೆಗೆ ಪೂರ ಪ್ರತ್ಯೇಕವಾಯಿನ ಹೇಳಿಕೆ ಬೋಡೆ. ಹೌದಲ್ಲ ಒಂಜಿ ಗುರುನು ತೂಪುನಾಂಡ ಒಂದು ಶಿಷ್ಯಗೆ ಪ್ರತ್ಯೇಕವಾಯಿನ ಹೇಳಿಕೆ ಬೋಡೆ. ಅಗತ್ಯ ಅಪ್ಪೆಲ್ಲ ಡಾಪಿನ ಎಡ್ಡೆಪ್ಪುದ ಕಜ್ಜನ್ನು ತುಯ್ಯರೆ ಅವೆ ಐತೊಟ್ಟಿಗೆ ಸೇರರೆ ಪ್ರತ್ಯೇಕವಾಯಿನ ಹೇಳಿಕೆ ಬೋಡಿ. ಅಂಚೆನೆ ಯಾನ್ ತೀರ್ಮಾನ ಮಂತೊಂದು ವೃತ್ತನ ಮಲ್ಪಡೋದು ತೀರ್ಮಾನ ಮಂತೆ ಒಂಜಿ ಮಂಡಲ 48 ದಿನ ಅದೇ ನಿನ್ನ ಒಂಜಿ ಒಂಜ ಎಲ್ಲಂಜಿ ಎಲ್ಲ ತೆರ ಶುರು ಅನ್ಪುಗಲ. ಇದಕ್ಕಿಂತ ವಿಷಯ ಗೊತ್ತಿಜ್ಜ ಯಾರು ಇನಿಯ ಸಂಕಲ್ಪ ಮತ್ತೆ ಬರ್ತದ ಆತುಂಡು ಅಂದಪ್ಪ ದಾದಾಂಡಿ ಸಂಕಲ್ಪ ಮಲ್ತಲಾಂಡ ಬೊಕ್ಕ ಮಲ್ಪುಂಡೇನ ಉರುತ್ತಂಡೆ ಮಿನಿ ಕಮ್ಮಿ ಮಲ್ತಡ ದೋಷ ಬರ್ಪುಡಿಗೆ ಒಂಜಿ ಅರ್ಧ ಮಂಡಲ ಅಂತಾರೆ ದೋಷ ಬರು ಭಟ್ರು ಬಂಡೆರಂಚ ಅರ್ಧ ಬಿಡಿದಿ ಏರು ಸಣ್ಣ ಅರ್ಧ ಬಿಡಿದಿ ಆರು ಮೂಲೆ ಅಂದ ಆರು ಇಲ್ಲಿ ಬಿಡುದು ಇದ ಇಲ್ಲ ಹುಬ್ಳಿ ಹೋಪಿನಿ ಅಂದ ನೀ ಮಲ್ಪುಡೇನ ಮಲ್ಪುಡಿಯೇ ಒಂಜಿ ಮಂಡಲ ಒಂಜಿ ಮಂಡಲ ಬಿಡುತ್ತ ಕಣ್ಣು ಮುಚ್ಚದ ಕಣ್ಣು ಪುಲಲಗ ಆದು ಪೋಪುಡಿ ಇರಗಿದಾಯ ಬೇಜಾರು ಓ ಒಂಜಿ ವಿಚಾರ ಮಲ್ಪೇನೆ ದಾದ ಬಲ್ಲೆ ಚಿತಿಪನೆಂಬುದ ಮರೆಯದಿರುನಿ ಸತಿಗೆನುತ ಸಲುಗೆಯನ್ನು ತೋರದೆ ವೃತವು ತೀರಿದ ಬಳಿಕ ರಮಿಸದೆ ಬಿಡೆನು ನಾ ಬಿಡೆನು ಖಂಡಿತ ಬಿಡೆನು ನಿಶ್ಚಯ ನಿನ್ನನು ಭೋಗಿಸದೆ ಬಿಡೆನು. ಭಾರತಿ ದಾದ ಪನಡುಂದೇ ಕರ್ತ ದಾದಾಂಡು ಎನ್ನ ನಿರೀಕ್ಷೆ ಮಾತ್ರ ಇತ್ತು ಸುಳ್ಳ ದಾದಾಂಡ ಸುಳ್ಳು ಇನ್ನ ನಿರೀಕ್ಷೆ ಯಾನು ಇಳಿತ ದಿನನು ಭಾರಿ ನಿರೀಕ್ಷೆ ಮಂತಿತ್ತೆ ಅಂದೆ ಅಣ್ಣ ಈ ಪಲ್ಪ ತೀರ್ಮಾನ ಮಂತದೇ ಬತ್ತೆ ಆಂಡಿಯ ತೀರ್ಮಾನ ಒಂದು ಉಪಾಯ ಇಜ್ಜಿ ಅಲ್ಲೆಜ್ಜಿ ದುಡುಕಣ ನನ್ನ ಜೀವನ ಏಪಲ ಅಪಾಯ ಕಾರಣ ಒಂಜಿ ಪಾತೆರೆಜ್ಜಿ ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಇದು ಸಮಸ್ಯೆ ಐನ ಅವೇ ದಾದ ಉಂಡುದು ಜತ್ತದ ಬುಕ್ಕ ತುಂಬುವ ಪೂಜತ್ತ ಎಂಬೇರ್ನಂಜಿ ಒಂಜಿ ನುಂಜಿ ಮಂಡಲ ವೃತ್ತ ಮಲ್ಪುನ ಪೈಡ ದಾದ ತಪ್ಪುಂಡು ಮಲ್ಲಜಿ ಬುಡಿಯೆ 48 ದಿನ ಬುಡಿಯೆ ಗುರ್ತು ನಿನ್ನ ವೃತಕ್ಕೆ ಆಕ್ಷೇಪ ಇಜ್ಜಿ ಅಣ್ಣ ಒಂಜಿ ಪಾತ್ರ ನೆನಪುದಿನ ದಾದೇವು ಎಲ್ಲದಾನಿಗೆ ಊರ್ದು ಅರಸಲು ಅಂಚ ಮಲ್ತರಿಗೆ ಇಂಚ ಮಲ್ತರಿಗೆ ಪಂಪುನೆಲ್ಲ ಕೇಳಂದೆ 49 ದಿನ ದಿನ ಈ ಯಾನ ಎನ್ನ ಅಂತಃಪುರಕ್ಕೆ ಬರು ಒಂಜಿ ವೇಳೆ ಈ ಬತ್ತಿ ಜನ ಬತ್ತಿ ಜಿಡ ಯಾನೇ ಗರ್ಭಗೊಂಡಲೇ ಬರು ಇಂಚಿ ಬಲೆ ಇರೇಜಿ ಪಾತಿರ ಸತ್ತಿಗೆ ಬೇಗ ಪಿಸಿರು ಬತ್ತದಾಂಡು ಬರಂದೆ ಈರಂಜಿ ಗರ್ಭಗುಡಿತ ಉಲೈ ಪ್ರಯತ್ನ ಮನ್ಪುನ ಸ್ವಾಮಿ ಈತನಟ್ಟೆ ಯಾನ ಪಾತೇರಿ ದಾದರಂಜಿ ಕುಸಲಿಗೆ ಪಾತೇರಿಯೇ 48 ದಿನ ಕರಿದ 49 ದಿನಕ್ಕೆ ಖಂಡಿತವಾದ ಇರ್ನ ಅಂತಪುರಗ ತಯಾರಾದುಂಟು ನೇಸರ ದೇವಿಯರ ಮೂಡ್ನ ದುಂಬು ನೆನಪುದಿಲೆ ಈ ಭಾರತಿ ಇಂಚೆನೇ ಇತ್ತಲ್ಡಾಂಡ ಖಂಡಿತ ಬದಲ ಬರ್ಪಲ್ಲ ಇರಿಗೆ ದಾದಾಂಡಿಯೇ ಬಾಣ ಅಕ್ಕಸಡು ಒಳ್ಳಿ ಬುರ್ಲಕ ಮತ್ತು ಇಂಚೆನೇ ಇತ್ತು ಖಂಡಿತವಾದಲ. ಹಾ ಹಾ ಹಾ, ಅರ್ಥನೇ ದಾದಿ ಉಪವಾಸ ಅಂದ್ ವ್ರತ ವೃತ ಭಜನೆ ಆರಾಧನೆ ನಿರ್ಮಾತ ಮಂತ್ರದ್ದು ಸಪುರಾವದತ್ತ ಅಂದಂದು ಸಪುರಾಣ ವಲ್ಲೆ ಎನ್ನ ಭಾರತಿ ಎನ್ನ ಭಾರತಿ ಅವಂದಪ್ಪ ಸಪುರಾಣ ದಾನೆ ತೋರಣ ತೋರಣ ದಾನೆ ಅಂಚಂದು ಎನ್ನ ಭಾರತೀಯ ದೇವಪುಡು ಖಂಡಿತ ಬರ್ಪೆ ನೆನಪುಪ್ಪುಲ ಖಂಡಿತ 49 49 49. ಸುರೆಯ ಸೇವನೆಯ ಸಗುತ ಆ ಸತ್ಯ ಬರುವ ಪದವನ್ನು ಅಳೆಯುತ್ತಾಗ ಅರಳಿಯರ ನಂಬಬೇಡಿ, ಅರಳಿಯರ ನಂಬಬೇಡಿ, ವಂಚಕಿ ವಂಚನೆಯರಿವರಿ ನಮ್ಮ ಕೂಡಿ ಸತ್ಯ ಸತ್ಯ. ಎಚ್ಚೆತ್ತಿನ ಜೀವನ ಈ ಸತ್ಯನ ಓಡಬಿಟ್ಟ ಮತಿ ಎತ್ತಿನಿ ನೆಕ್ಕು ಮಾತ ಕಾರಣ ಏರಿ ಎನ್ನ ಜೀವನ ದಿಕ್ಕಿನಂಚಿನ ಪುಣ್ಯ ಭಾರತಿ ಓಲಾ ಇತ್ತಿಲ್ಲ ಪುಣ್ಯ ಎನ್ನ ಕೈತಲ ದಿಕ್ಕಿಯಲ್ಲಿ ಸಂಗೀತ ಕಲ್ಪಡುವ ಆಸೆ ಎತ್ತೀನಿ ಐಕ್ಲಾವಕಾಶ ಮಲ್ತು ಕರಿಯರೆ ಎನ್ನ ಜೀವನ ಮದುವೆನೇ ಬರ್ತೀನಿ ಎತ್ತಿನ ಮಂತ್ರಿತ್ತೆ ಅಣ್ಣ ಎನ್ನ ಕೈತಲೆ ಬಂದದ್ದು ಪ್ರೀತಿ ಪ್ರೇಮದ ನಾಟಕ ಗಪ್ಪಿಯಾಲಿ ಮದುವೆ ಬರ್ಬದೆ ಬೀಜನ ಬಿತ್ತಿಯಾಲಿ ಅಪ್ಪಗೆ ಎನ್ನ ಉಡಲ್ಲ ಆಶಾ ಇನಿ ಒಂಜೆ ಎನ್ನ ಜೀವನಡು ಮದುವೆ ಪೊಣ್ಣು ಏರಿದ ಕೇಳಿದ ಭಾರತಿ ಅಣ್ಣ ಅವೇತೋ ಆಶಾ ಗೋಪುರ ಕಡಿದಿತ್ತೆ ಮದುವೆದ ಮಂಟಪದ ಪೋಯೆ ಎನ್ನ ಕಂಟೆಲೆಗೆ ಭೂತಮಾಲೆ ಬಾಣಂಚಿನ ಭಾರತಿ ಅಪೂರ್ಣ ಕಂಟೆಲೆಗೆ ಭೂತಮಾಲೆ ಮಾರಿಯಾಲಿ ದಾಯೆ ಮಾಡಿದ ದಾಯ ಮೋಸ ಬರ್ತಲಿಂದ ಅಂದದಾಗಿ ಐಕು ಮಾಡಾದಿ ಸತ್ಯ ಸಂಗತಿ ತಿಳಿಯಡುಂದು ಅಲ್ಲ ಕೈತನೆ ಪೋಯೆ ದತ್ತಗಾಡು ಸಂಖ್ಯೆಯಲ್ಲಿ ಮನಸ್ಸಿಗೆ ಆಘಾತಾಡಿ ಮನಸ್ಸದ ಬೇಜಾರು ಕಡೆನೆ ಒಣದಿ ಪರಿಹಾರ ತರುವಂತೆ ಒಂಜಿ ಪುರ್ತಕು ಬುದ್ಧಿವಾದ ಪರಂದಿತ್ತಿನ ಸತ್ತಿನ ಜೀವನೇನಿ ಮೂಕುಂಟ ಬರ್ಸಿ ಸಾಧಿ ಬೀದಿನ ಪೂರ್ಣಚನ ಕಾಣಿ ನೆಕ್ಕು ಮಾತ ಕರ್ಣಯರಿ ಆ ಭಾರತಿ ಇನಿಲ್ಲವಂತೆ ಬರ್ತೆ ಇನೇಗ್ಲ ಬೇಜಾರುಂಡ ಈರ್ಲ ಚೂರಿಗೆ ತಳ್ಳಿ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ತೂಕ ತುಂಬುವ ಪ್ಯಾನಿ. ಅರರೆ ಏನಿದು ಸತ್ಯನೇ ನೀನು ಈ ತೆರದಿ ಪಾದವನೆ ಸಗಿದಿ ಅರುಗಿದೆ ನೀತಿಯನಗಿ ಇಂದು ನೀ ನಿರುತಿಗೆ ಬರಿದೆಗಿಗೆ ಸತ್ಯನೇ. ಎಂಕು ಓಲ್ ಬೋಡ್ಲ ಪಾರ್ತಿನ ಕೀಲೆ ತುವಾರ್ತಿಕ್ಕುನು ಲಕ್ಲೆ ಅಣ್ಣ ಲಕ್ಲೆ ಲಕ್ಲೆ ಅವೇ ಲಕ್ಲೆ ಪೂರ್ಣಗ ಬಣ್ಣದ ದಾದ ಇರ್ನ ಕತೆ ಕುರ್ಸಿ. ಕುರ್ಸೆ ಕುರ್ಸಿ ಎನ್ನ ಜೀವಗು ಜೀವಗು ಪ್ರಜನ ಮಿತ್ರ ಬಂದಂಡ ಈ ಪುರ್ಸ ನಿನ್ನ ಜ್ಞಾನ ವಿಷಯಕ್ಕೆ ಏನು ಯಾನಿ ಆನಿದ ಮದುವೆದ ಮಂಟಪಡು ನಡೆದಂತೆ ಘಟನೆ ನಿಕ್ಲ ತಿಳಿದಿದೆಯ ಎನ್ನ ಗಂಟಲಿಗೆ ಭೂತಮಾಲೆ ಬಾಡಿನ ಭಾರತೀಯ ಅಪರ್ಣ ಗಂಟಲಿಗೆ ಭೂತಮಾಲೆ ಬಾಡಿಯಲಿ ಒಂಜಿ ದಾಯಾಲಂಚ ಮಲ್ತಾಲಂದು ಗೊತ್ತೇ ಇಜ್ಜೆ ತನ್ನ ದಾಯ ಮೋಸ ಮಲ್ತಲಿಯ ದಾಯ ಮೋಸ ಮಲ್ತಲಿ ಅಂಚಾದಿಪ್ಪುನಾಗ ಈ ಲೋಕಡು ಏರಣ ನಂಬಲಿ ಪೊನ್ನ ಜಾತ್ರೆ ನಮ್ಮೆರ ಬಲ್ಲಿ ಪುರ್ಸ ನಿಕ್ಕೊಂಜಿ ವಿಷಯ ಪನ್ಪಯಾನಿ ಈ ಲೋಕಡು ಏರಣ ನಂಬುಡು ನಿಕ್ಕೊಂಜಿ ಮದುವೆ ಹತ್ತಿದ ಬನ್ನಿ ಈ ಪೊಣ್ಣು ಪಂಡ ಎಂಚೆ ಗೊತ್ತುನ ಲೋಕಡು ಎಲ್ಲ ಮಾಯೆಯೋ ಜಗವೆಲ್ಲ ಮಾಯೆಯೋ ಎಲ್ಲ ಮಾಯೆಯೋ ಜಗವೆಲ್ಲ ಮಾಯೆಯೋ ಹೆಣ್ಣಿನಂತೆ ಇರುವಯೋ ಎಲ್ಲ ಮಾಯೆಯೋ ಹೆಣ್ಣಿನಂತೆ ಇರುವ ತಾನೆಲ್ಲ ಮಾಯೆಯೋ ಎಲ್ಲ ಮಾಯೆಯೋ ಜಗವೆಲ್ಲ ಮಾಯೆಯೋ ಹೆಣ್ಣಿನಂತೆ ಇರುವ ತಾನೆಲ್ಲ ಮಾಯೆಯೋ ಹೆಣ್ಣು ಮಾಯೆಯೋ ಹೆಣ್ಣು ಮಾಯೆಯೋ ಎಲ್ಲ ಮಾಯೆಯೋ. ಪುರ್ಸ ಈ ಸತ್ಯ ಬರ್ದು ಬೂರರೆ ಬಲ್ಲಿದ್ದ ಕೈಟಿ ಇದಾಂಗ್ರನ್ನಲ್ಲ ಈ ಸತ್ಯ ಜೀವನಡು ಏಪನೇ ಬೂರ್ದಾತಿನಿಯ ನನ್ನ ಮಿತ್ತು ಬರಿಯರೆ ಸಾಧ್ಯಜ್ಜಿ ಆನ ನಿಕ್ಕೊಂಜಿ ಪಾತ್ರೆ ಬನ್ಪೆ ಈ ಲೋಕಡು ಏರನಲ್ಲ ನಮ್ಮಲ್ಲಿ ಪೊನ್ನ ಜಾತ್ರೆ ನಮ್ಮೆರ ಬಲ್ಲಿ ನಿಕ್ಕೊಂಜಿ ಕಥೆನ ಬನ್ಪೆ ಕೇಳಿ ಒಂಜಿ ಬಂದು ತುಯ್ಯರ ಬಾರಿ ಬರ್ಲುಪ್ಪುನಿಗೆ ತಿರುಡು ಬರ್ಪಂಚಿನ ಆಶೆಪ್ಪುನು ಐಕ ಓಡಾದವೇನು ಮೂರ್ತದು ಓಡಿಗೆ ಹಾಲನ್ನಾಡ ದಕ್ಕೊಲಿ ಎಟ್ಟೆನ್ನಾಡ ತಿನ್ನಲಿ ಪೊನ್ನುಲ ಅಂಚೇನೆ ನಿಕ್ಕ ಮದಿಮೆ ಆತನ ಬನ್ನಿ ಒಂಜಾತನ ನಿನ್ನ ಜೀವನಡು ಒಂಜೇ ಮದಿಮೆ ಯಾವು ನಿನ್ನ ಬೊಡಿಜಿಲ್ಲ ಇನ್ನ ಬೊಟ್ಟಿದ್ದು ಅನ್ಪೆ ದಾಯ ಗೊತ್ತುಂದ ಇತ್ತ ನಿನ್ನ ಪೊರ್ಲುಂಡು ಕೈಟಿ ಬನ ಉಂಡು ಅಂಚ ದಿಪ್ಪು ನಿನ್ನ ಕೈತಲಿಪ್ಪಾಲಿ ನಿನ್ನ ಪೊರ್ಲುಲ ಕೈಟಿ ಬರೋಲ ಗಾಲಿ ನಾನು ಪನವಿತ್ರನಟಿಗೆ ಬಲಿ ಬಲಿ ಅಪ್ಪಗೆ ಬೇಜಾರು ಮಲ್ಪಚ್ಚಿ ಎನ್ನಲ್ಲ ಕರೆ ಈಲಾ ಪರಿಹಾರ ಶುರು ಮಲ್ಪು ಈಲಾ ಪರಿಹಾರ ಶುರು ಮಲ್ಪು பொண்ணு பண்டா மாயே நின்ன பொடிதில்ல பொடிதில்ல இரம் வட்டி ಎಂಕ ದಾದನ ಈ ಪೋಡಿಗೆ ಪೋಡಿಗೆ ಆವನುಂಡಿ ಮೇರು ಪನ್ಪುಣೆಕ್ಕಲ ಎನ್ನ ಪುಡೇದಿ ಮಲ್ಪುಣೆಕ್ಕಲ ಒಂಜೇ ಲೆಕ್ಕ ಉಂಡು ನಿಕ್ಲಂಜಿ ನಮೂನೆ ಆತನ ಹಾ ಒಂಜಿ ನಮೂನೆ ಆತಂಡೆ ಇಂದೇ ದಾದ ಗೊತ್ತುಂಡೆ ಬಲ ಕುಲ್ಲು ಒಂಚೂರು ಕೈತಲ್ ಕುಲ್ಲುದು ಪಾತ್ರ ಕಣ್ಣಗ ಬರ್ಬಿಡಿ ಅನ್ನ ಮರೆ ಅಲೆ ಬೇಲೆ ಜಾಲಿನ ಲೆಕ್ಕ ಎಂಚಿನ ಬೇಲೆ ಉಂತೋನ್ ನಾವು ಬೇಲೆನ ಇದು ಬರ್ತಗಲ ಎಂಚಿನ ಎದು ಇತ್ತೆ ವಿಷಯ ಅತ್ತಿ ಎಂಚಿತ್ತಿನ ನರಮಣಿ ಎಂಚಾದು ಗೋಂಡುದು ಏರ್ನ ಬಗ್ಗೆ ಬೇರೆ ಇತ್ತೆ ಪೋಯಿರತ್ತ ಮಾಲೊಂದು ಮಾಲೊಂದು ಆರ್ನ ಬಗ್ಗೆ ಆರೆ ಒಂಜಿ ಪರಿಸ್ಥಿತಿ ಅರೆ ಉಂಟು ಮಾಲ್ ಮಲ್ಲ ವಿಷಯ ತಾಂಡಲ್ಲ ಒಂಜಿ ಪರಿಸ್ಥಿತಿ ಪನ್ಪುನ ನರಮನೆಗೆ ಒಂಜಿ ಸ್ಥಿತಿ ಏಪ ಎಂಚ ಬರ್ಪುನುಂದೆ ಪಂಡ್ರೆ ಆಪುಜಿ ನನೊರ್ಯಾಗ ಬುದ್ಧಿವಾದ ಪಂಡೊಂದು ಯಾನ್ ಪರೊಂದಿತ್ತಿನ ಬುಡ್ಪಾದಿನ ನರಮನಿ ಆ ಪರೊಂದಿತ್ತು ನನಗೆ ಖಂಡಿತ ಮದ್ಮೆ ಆಪುಜಿ ಪರ್ಪುನ ಬುಡ್ದು ಪೊಣ್ಣನ ಕೈತಡೆಗೆ ಪೋಲ ನೀನು ಖಂಡಿತ ಮದ್ಮೆ ಆಪಲಂದು ಆತ ಧೈರ್ಯ ಕೊರ್ತಿನಾರ್ನ ಪರಿಸ್ಥಿತಿ ತುಲೆ ಸಾದಿ ಬೀದಿರಿ ಮಾರ್ಗದ ಬರಿಟು ಪೂರ್ಣ ಸ್ಥಿತಿ ಬೈದಿನಿ ಹೈಕ್ ಕಾರಣ ದಾದ ಭಾರತಿ ಭಾರತಿ ಸತ್ಯನ ಮೋಕೆ ಮಲ್ತದೆ ಅಪೂರ್ವನ ಕೆಕ್ಕಿಲ್ಗ ಮಾಲೆ ಬಾಕಿ ಅಪಕಾಲನ ಉದ್ದೇಶ ದಾದ ಎಂಚಿನ ಅದುಪು ಏರ್ಡ ಎನ್ನ ಅಮ್ಮೇರ್ಡ ಶ್ಯೇ ಇತ್ತೆ ಒಂಜಿ ಸಂಗತಿ ನೆತ್ತ ಸತ್ಯನ್ ನಾಡ್ ಬತ್ತೋಡು ಸತ್ಯನ್ ನಾಡ್ ಬತ್ತೋಡು ಅಂಡ ಇತ್ತೆ ಭಾರತಿನ ವಿಷಯ ಗೊತ್ತುಪ್ಪುನು ಎನ್ನ ಬುಡೇದಿಗೆ ಮಾತ್ರ ಬುಡೇದಿ ಎನ್ನ ಬುಡೇದಿ ಎಂಚಿನ ಅಲೆ ಗೊತ್ತುಂಡು ಬರ್ಚಿ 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 ರಡ್ಡಾರು ಲಕ್ಷ ಯಾನ್ ಖರ್ಚು ಮಾಡ್ದು ಈರೇನು ಕೇಂದ್ರ ಗಣಪುರ ಈರ ಕೇಂದ್ರ ಎಂಜಿನ ಗುರ್ತೊಂಡ ಹಾ ಮದ್ಮೆದ ಬೈದಾರೆ ಗುರ್ತೊಂಡ ಮದ್ವೆ ಹತ್ರ ನೆನಪುಂಡು ಆ ದಿನದ ಇದು ರಟಾರ್ ಸಾವಿರದ ಉಂಡು ಹೋಗ್ತಾರೆ ಎಂಕು ಕಾಲ್ ಬಾಕಿದಾಗಲೇ ಒನ್ನೊಂದು ಅದು ಬತ್ರಿ ಯಾರ ತಾಂಡಲ್ಲ ಇದು ಗೊತ್ತು ವಿಷಯ ಬುಡೇದಿಗೆ ಗೊತ್ತಿತ್ತಂಡ ಕೇಣ್ಣಡ್ಡೆ ಪನುವಲ್ಲ ಇಚ್ಚಿಂದಂಡ ಬೇತೆರೆಗಳ ಗೊತ್ತುಪ್ಪರ ಸಾಧ್ಯ ಭಾರತ ಎಂಚಿನ ಸೇತಲ ಎನ್ನ ಬುಡೇದಿರ ಉಂಟು ಎನ್ನ ಬುಡೇದಿ ಎಂಚಿನ ಸೇತನ ಭಾರತ ಉಂಟು ತುಕ ಸುರುಕು ಇಲ್ಲಡೆ ಪೋಯಿ ಇಲ್ಲಡೆ ಬೋದು ಕೇಳಿ ಅವೇ ಇಲ್ಲದ ಉಲ ಎಂಚ ಉಂಡು ಇಲ್ಲದ ಜಾಲು ಉಂಟು ನಗ ಪಂಡ್ರೆ ತಾರ ಓ ತಾರು ತಾರ ಎತ್ತಿ ತಾರ ತಾರಾಯಿ ಮಂಡೆ ತಾರ ಉಳಿಲ್ಲ ಉಳಿಲ್ಲ ಏತ್ ಜನ ತಾಟ ನೀವು ದಾದೆ ಬ್ರಹ್ಮ ಕಲಶ ಉಂಡು ಅಂಜುತ್ತೀಯಾ ನಮಕ್ ಇರುವರಿಗೆ ರಡೇ ಜನಕ ಬಕಿಯರಿಗೆ ಒಂದು ಎಂಜಿನ ಕಜಿಪು ಕಜಿಪು ತೌತೆ ತೌತೆ ಚೊಲ್ದೆತ್ತೇನೆ ತೌತೆ ತಿಡಿಯೇ ಬಾರ್ದು ಮೂರ್ದು ಪಾಡ್ದೆ ಚೋಲಿ ಅಂಚೆ ಒಂದು ದಾದ ಗೊತ್ತುಂಡ ಯಾನ್ ನಿನ್ನ ನಂಜಿ ಲೆಪ್ಪರಂಜಿ ಕಾರಣ ಉಂಡಿ ಎಂಚಿನ ಇರ್ನ ಏಪಲ ಕಾರಣ ಎಂಚಿನ ಗೊತ್ತುಂಡ ಆ ನಂಕ್ ಮದ್ಮೆ ಆಡತ್ತ ಅಲ್ಲಿ ಮದ್ಮೆದ ವಿಷಯ ಗೊತ್ತು ನನಗೆ ಮದುವೆ ವಿಷಯ ನಂಗೆ ಮದುವೆ ಆತೇನೆ ಅವೇ ವಿಷಯ ಬಕ ಬೇತದಾದೆ ನಮನ ಮದ್ಮೆ ತಪ್ಪಿಯ ಬಕೇರ್ ನಮನ 18 ಲಕ್ಷದವು ಐದು ಮಲ್ಲದ ಮದ್ಮೆ ಆತನ ಅವಳೊಂದು ಕಥೆ ಅನ್ ಗೊತ್ತು ನಾನು ಮದ್ಮೆದ ಮಂಟಪಡು ಈ ಭಾರತಿನ 90 ಜನ ಭಾರತಕ್ಕನ ಅವೇ ನಮ್ಮ ಮದ್ಮೆದ ವಿಷಯ ಬಿಡು ಅವಳು ಕರಿಮಾಣಿ ಬರ್ತಿದ್ದೆ ಆಯ್ ಸತ್ಯನ ಮೋಕೆ ಮಲ್ತೊಂದಿತ್ತಲ್ಲ ಭಾರತಿ ಮದ್ಮೆದ ಮಂಟಪಡು ಸತ್ಯನ ಬುಟ್ನಿ ಅಪೂರ್ವನ ಕೆಕ್ಕಿಲ್ಗೆ ಮಾಲೆ ಆ ತನಕ ತಾತ ಈ ಜನ ಮಂಡೆ ಚೋಡಿತ್ತ ಪರೊಂದು ದಾನೆ ದಾನೆ ಒಂದು ನಮ್ಮೆತ್ತ ಒರಿಯಾನ ನಂಕ್ ನನವರೆಗೂ ಉಪಕಾರ ಮಲ್ಪರ ಐದಿನ ಮೇಲೆ ಉಪದ್ರ ಅನ್ಪರ ಅಂದತ್ತ ಅರ್ನೈತ ಜೀವನ ಎಂಜಿನಾತನಂದು ಬಂಡ ಭಾರತ ಇಂಚದಾಯ ಮಲ್ತಲ್ ಬಂದ್ಪುಣವೇ ಮಂಡೆ ಬೆಚ್ಚ ಮರ್ಲೇರ್ಲೇಕ ಅವನು ಐಕಿತ್ತೆ ಯಾನ್ ನಿಂಡಕೇನು ಇದ ಭಾರತಿ ಎಂಜಿನ ಐತನಲ್ಲ ನಿಂಡ ವಿಷಯ ಪನ್ಪಲತ ಐಕೆ ಯಾನ್ ಭಾರತಿ ಸತ್ಯನ್ ಬಿಡ್ದು ಅಪೂರ್ವನ ಕೆಕ್ಕಿಲ್ಗೆ ಮಾಲೆ ಪಾಡೋಡು ನಂದ ಕಾರಣದ ಕಾರಣ ಅಂದ ಅತಿ ಒಂದು ದಾದ ಗೊತ್ತುಂಡೆ ಈರು ಮದಿಮೈನ ಸುರು ತಪಗ ಏ ನಾನು ತಿರ್ಗರಿಲ್ಲ ತೊಂದು ಪೋಪೆಂದು ಪಂತಾರೆ ಪೀಲಿ ಕುಳಗೆ ದಾನೆ ನನ್ನಲ್ಲಿ ತೋಬೊತ್ತು ಜರ ತಾರೈದ ಗಡಿಗೆ ಕುಂಬುಡದ ಗಡಿಗೆ ಜೋಡಣೆ ಅಲ್ಪರೆ ಅವನ ಯಾನ್ ಕೇಳಿದ ಪ್ರಶ್ನೆಗೆ ಒಂದು ಉತ್ತರ ಎಂಚಿನ ಈ ಒಂದು ನೆಡುಲ್ಲ ನೀ ಇಂದಾ ಯಾನ ನಿನ್ನನ್ನು ಪಿಲಿಕುಲೋಗು ಲೆತಂ ಪೋಪೆ ಬಂತೇತ ಪಿಲಿಕುಲೋಗ ಯಾನ್ ಲೆತಂ ಪೋಪೆನೆ ಹಾ ಅಂಡ ಇತ್ತತ್ತು ಬಕೇಪ ಒಂತ ಸಮಯ ಪಾಡು ಇತ್ತೆ ಪಿಲಿಕುಲೋ ಪೋಂಡ ಪಿಲಿಕುಲು ಪೂರ ರಜೆ ಇದೆಲ್ಲ ನೀ ನವರಾತ್ರಿ ದಾನಿ ಮಾರು ಜಬ್ಬುವ ಅಪ್ಪಗ ನೀ ಓವು ಪಿಲಿ ಬೋಡು ಕಿನ್ನಿ ಪಿಲಿ ಬೋಡ ಓವು ಬೋಡು ಅಪ್ಪಗ ಆಯ್ತು ನೀನು ನನ್ ಕಡಪುವೆ ಈಗ ನಿನ್ನ ಪಿಲಿಕುಲದ ವಿಷಯ ಏರ್ ಬಾತೇರಿ ಲೆತೋಪೆ ಬಂದಿರ ಯಾನಿತ ಮುಲ್ ಕೇನ್ಯ ಪ್ರಶ್ನೆ ಅವ್ವ ಭಾರತಿ ಪೂತ್ತಮಾಲೆ ಅಪೂರ್ವನ ಕೆಕ್ಕಿಲ್ಗೆ ಪಾಡ್ರೆ ಕಾರಣ ದಾದಾ ನಿಕ್ ಗೊತ್ತು ಪೋತಾ ನಮ್ಮ ಬರಿತಿಲ್ಲದ ಗಿರ್ಜಕ್ಕೆ ಒಂಜಿ ಒಂಜಿ ಫೋನ್ ಮೂಲೆ ಸುಖ ಏರಿಯಾ ಗಿರ್ಜಕ್ಕೆ ಗಿರ್ಜಕ್ಕೆ ನಮ್ಮ ಬರಿತಿಲ್ಲದ ಆರುಂಡತೆ ಮೊರನಿ ಶೋಕುದ ಟಿಕ್ಕಿಲ್ದ ಸೀರೆ ತುತ್ತೊಂದು ಪೂತಿನಿ ಎಂಕುಲೊಂಜಿ ಆಸೆ ಅಂಚಿನನೇ ಸೀರೆ ಬೋಡು ಹೋದು ಬಿಚ್ಚಾವಾರ ನೀನು ಎಂಚಿನ ಟಿಕ್ಲಿದ ಸೀರೆ ಬೋಡ್ನ ಆರ ಅರ್ಧದ ಆಜಿಡು ಇರತ್ತ ಅಲ್ಪ ಕೂತು ಒಂಜಿ ಕತ್ತಿ ಬತ್ತೊಂಬೋದು ನಿ ಕೇತು ಬೋಡು ಆತ ಕೊಯ್ದು ಬತ್ತೊಂಬಲ್ಲ ಸೀರೆದ ಮರಲಿ ಇರಗೆ ಯಾನ್ ಪಂಡಿನ ಓವುಲ ಆಪನೆ ಇಜ್ಜಿ ಆಯ್ತಾ ಯಾನ್ ಅವುಕೇನ್ಯ ನಿಕ್ ಸೀರೆತ ಅವು ನಿಕ್ ಏತು ಬೋಡು ಆತ ಸೀರೆ ಅನ್ ಪತಾರ್ಪ ಎನ್ನೈತ ಪ್ರಶ್ನೆಗೊಂಜಿ ಉತ್ತರ ತಿಕ್ಕೊಡು ಭಾರತಿ ಸತ್ಯನ್ ಕುಡ್ದು ಅಪೂರ್ವನ ಕೆಕ್ಕಿಲ್ಗೆ ಪೂತ್ತಮಾಲೆ ದಾಯಪಾಡು ಅಯ್ಯೋ ದೇವರೇ ಒಂಜಿ ಪುಲ್ಯ ಕಾಣೀರು ಪೋತಾರೆ ಅಡಿಗೆ ಮಲ್ತದ ಕಾತು ಕುಲ್ದಿನಿ ಈರ್ ಬರಂದು ಯಾನ್ ಉಂಪೆನಾ ಈರು ಬಡವ ಆಪಜ ರಡ್ಡು ಒಣಸ್ ಮಲ್ಪರ ಆಪಜರಿಗೆ ಇರ್ಗುನನೇ ಆಡಿರಿಗೆ ಇತ್ತ ಒಂತ ಪೂರ್ತಿತ್ತೆ ರಡ್ಡು ಜನ ಬೇರೆ ಕಾಲ ಒರಿಯಾಗಿತ್ತ ಬಡ ಆಪುಂಡಿತ್ತ ಮಾತ್ರ ಯಾನಕ್ಕೆ ಪ್ರಶ್ನೆಗೆ ಉತ್ತರ ಕೋರು ಮಾರೇತಿ ಇವರ ಇರ್ ಕುಲ್ಲುವರೆಜ್ಜ ಮನೆ ಪಂದೆ ಮಲ್ಲ ಮಲ್ಲ ಕೆಲ ವಿಚಾರ ನಂಕದ ಅದಕ್ಕೆ ನಮ್ಮ ಬಡವೀರು ನಮ್ಮ ನಮ್ಮ ನಮಕ್ ಎತ್ತುಜಿ ಬಾಕಿದಕಲ ನಂಕದ ಅದಕ್ಕೆ ಮಲ್ಲಕಲ್ನ ವಿಷಯ ಅಂಡಲ ವಿಷಯ ದಾದ ಅಂತ ಒಂದು ಇಜ್ಜ ಮಾರೇತಿ ಮಲ್ಲಕಲ್ನ ವಿಷಯ ಮಲ್ಲಕಲಿಗೆ ಪಾಪದಕಲ್ನ ವಿಷಯ ಪಾಪದಕಲಿಗೆ ಅಂದ್ ಮೂಲಿತ್ತೊಂಜಿ ನರಮಾನ್ಯನ ಪರಿಸ್ಥಿತಿ ದಾನೆ ದಾನೆ ಆತನ ಐಕಿ ತೆಂಕು ಬೋಡ ಇನ್ನು ವಿಷಯ ನಂಗೆ ಸಮಸ್ಯೆಗೆ ಪರಿಹಾರ ತಿಕ್ಕೊಡಂಡ ಸಮಸ್ಯೆ ದಾದ ಅಂದ್ ಗೊತ್ತಾವಡತ ಐಕಿ ಕೇಳಿ ಭಾರತಿ ಪೂತ ಮಾಲೇನ ಅಂಚಿಂಚಿ ಮಲ್ತೀನಿ ದಾಯಿ ಪನೋಡ ಪನ್ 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 నీకు ಗೊತ್ತುಂదా ಗೊತ್ತುಂడా ಗೊತ್ತುಂడా ಗೊತ್ತಿದ್ದನೆ ಮನ್ಪಲ ಗೊತ್ತಿದ್ದನೆ ಮನ್ಪಲ ಗೊತ್ತುಂಡು ಹಾ ಹಾ ಪನ್ ಪನ್ ಆಡ ಪನ್ಪುಜಿ ಗೊತ್ತುಂಡು ಪನ್ಪುಜಿ నీకు ವಿಷಯ ಗೊತ್ತುಂಡು ಪನ್ಪುಜ ಬುಡೇದಿವಾ ವಿಷಯಲ್ಲ ಕಂಡ ನಡ ವಂಚನಾಲ್ ಪರಬಲ್ಲಿ ದಯಪಂಡ ಬುಕ್ಕ ಸಂಸಾರಗೂ ಸಮಸ್ಯೆ ಆಪುಂಡು ಅಂಚಾದ ನಿಂಡ ಎಡ್ಡೆಡಿಕೇನು ನಿಕ್ಕು ವಾರಿತಿದ ವಂಚನೆಲ್ಲ ಯಾನ್ ಮಲ್ದುಜಿ ವಿಷಯ ಗೊತ್ತುಜ್ಜಿಂಡ ಯಾನ್ ಕೇನ್ ನಾವು ತಪ್ಪು ನಿಕ್ಕು ವಿಷಯ ಗೊತ್ತುಂಡು ದಾದೊಂದು ಪಣ ಪಣದಾದಂದು ಪಿಸಿರು ಬರಂದೆ ಪಣಂದಿನಕ್ಕೆ ಪಿಸಿರು ಪನ್ಪುಂಡ ದಾಲಪಿ ಎನ್ನ ಬುಡೇದಿಗೆ ಜೋರು ಮಲ್ಪುಂಡು ಈರೆಗೆ ಬಂಜಿ ಶುರು ತೆಗೆ ಪಾಪ నేను ఇదే ముట్ట తారు మాల్పడ బంగారు అతను కెక్కిలు వైద్య పానే ವಿಚಾರ ಇಂಕ ಗೊತ್ತುಂಡು ಗೊತ್ತುಂಡು ಬನ್ನಿ ಪನ್ಪೆ ಪನ್ ಒಂಜಿ ದಿನ ಯಾಲೆನ್ನಕ್ಕಲ ದೇವಸ್ಥಾನಕ್ಕೆ ಪೋಂದಿತ್ತ ದೇವಸ್ಥಾನಕ್ಕೆ ಪೋನಗ ಅರೆ ತಾರೆ ತಿರ್ಗಂಡು ಆತಿ ಕತೆ ಬೇಗ ಬೇಗ ಮುಗಿದು ತರೆ ತಿರ್ಗಿನ ಅಂದು ತಿರ್ಗಿನ ತರೆ ಬಿರ ತಿರ್ಗಿ ತರೆ ತಿರ್ಗಿನ ಸಾದಿರ ಅಂದು ಬೆರಿದೋಜಿನ ಬುಕೆಂಜಿನ ನಿಂದ ಅವೇನು ಕೇನ್ಯಾನು ದೇವಸ್ಥಾನಕ್ಕೆ ಬಾರ್ ಹಾ ಬುಕ್ಕ ತರೆ ತಿರ್ಗಂಡು ವಿಷಯ ಆತಿ ಬಕ್ಕದ ಬನ್ಪುಜಿ ಬೊಕ್ಕದ ಬನ್ಪುಜಿ ತಾಯ ಬನ್ಪುಜ ಅಕ್ಕಗೆ ಯಾನ್ ಭಾಷೆ ಕೊರ್ತೆ ಓಹೋ ಪನ್ಪುಜಿಂದ ಭಾಷೆ ಕೊರ್ತೆ ಅಂದು ಅಕ್ಕಾಗ ಭಾಷೆ ಕೊರ್ತೆ ಭಾಷೆ ಕೊರ್ತೆ ಕೇನ್ನ ಹೆಂಗ್ ಭಾಷೆ ಇಚ್ಚಿ ಪನ್ನಡ ಈ ಪನ್ನಡು ಅಂದ್ರೆ ಆಪಣ ಇಜ್ಜ ಯಾನ್ ಭಾಷೆ ಕೊರ್ತೆ ತಕ್ಕಗ ಭಾಷೆ ಕೊರ್ತಾತ ಅಪಗ ವಾಕಾರಣಗಳ ನಿಕ್ಕ ಪಂಡ್ರೆ ಆಪುಜಿ ಆಪುಜಿ ಆಪುನೇಜಿ ಆಹಾ ಸರಿ ಓ ನಿನ್ನ ತೌತದ ಅಜಿ ಬುದ್ಧಿ ಕೇಳ್ದಿಲ್ಲ ಓ ಓ ಒಣಸ್ ಮಲ್ಪಲೆ ಒಣಸ್ ಮಲ್ಪೇನ್ ಓ ಬಲೆ ಬೋಲ ಇತ್ತಿಯೇ ಬಲೆ ಈ ಪೋ ಯಾನ್ಲ ಒಣಸ್ ಮಲ್ದಿಜಿ ಈ ಒಣಸ್ ಮಲ್ತಿಜಿ ಎಲ್ಲ ಮಲ್ಲೆಜಿ ನಿನ್ನ ತೌತದ ಅಜಿ ಪುನ ಅಡಿ ಬತ್ತವೆ ಯಾನ್ಲ ಉಂತಿದೆ ನಿನ್ನ ಕಾರ್ಂಚ ಓ ಉಲಾಯ್ ನಿನ್ನ ತೌತದ ಅಜಿ ಪುನ ಮುಂಗೇಲ್ ಮಿಂದಲೆ ಓಡಿ ಮುಟ್ಟ ಅಹಂಕಾರಯೇ ರಡ್ಡರ್ ಲಕ್ಷ ಖರ್ಚು ಮಾಡ್ತದೆ ಮದ್ಮೆ ಆತೆ ಒಂಜಿ ಸತ್ಯ ಬಂಡ್ರೆ ಆಪುಜಿ ಬಂಡ ಕಂಡನೆಡ ಅಪಗ ಬಿಡೋದಿಲ್ಲ ಅದಕ್ಕೆ ದಾದನೋ ಒಂಜಿ ವಿಷಯ ಉಂಡು ಒಂದು ಗೊತ್ತಾಂಡು ಎಂಚಾಂಡಲ ಮಲ್ ತುಂಬಲೆ ಎಂಚ ಬಾಯಿ ಬುಡ್ಪವೆ ಅಂದ್ರೆ ನಿರೀಕ್ಷೆ ಡುಪ್ಪಲೆ ಬಗೆ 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 ಆಡಿದ ದಿನಟು ಕಲ್ಪನಾಪುರಕ್ಕೆ ಬುತ್ತಿಗೆ ಪಾಡು ನಂಜಿನ ಬರ್ತರು ಸತ್ಯ ಬತ್ತು ತಡೆಯತ್ತೆ ಆಂಡ ಇಲಿಕ್ಕಾನಗ ಸತ್ಯ ಬರ್ದು ಓಲಾಲು ಬುರೊಂದುಲ್ಲೆ ಇನ್ನೊಂದು ಸುಸಂದರ್ಭ ತಡ ಮಲ್ಪುಣದ್ದು ಯಾನು ಒರಿಯ ಬೋಪುಣದ್ದು ಎನ್ನ ಟವೇತೋ ಜನಕುಲುಲ್ಲರೆ ಊರ್ದ ಪಟ್ಟದ ಮನೆ ಕೊರಿಯಣ್ಣ ಬದುಕುವ ಇಜ್ಜಿನ ಕೈಟಿದ್ರೆ ದುರಿ ಸರಿಯಾದ ಯೋಚನೆ ಅನ್ಪು ದಾದ ಯೋಚನೆ ಏಪಲ ಯವರ ಅನ್ಪು ಎಡ್ಡೆ ರೀತಿನ ಮನ್ಪೋಡು ಕಲ್ವತನ ಲಕ್ಕ ಮನ್ಪರವಲ್ಲಿ ಆಡಿದ ದಿನಟು ನಿಗುಲಾತ ಕಲ್ವತನದ ರೀತಿನ ಬರ್ತದೆ ಎಂಗಲ ಅಮ್ಮೇನೆ ಕುತ್ತುದು ಕೇರ್ತೀನಿ ಪಿರಾಡು ಬರ್ತದೆ ನಿಕ್ಲ ಅರಮನೆಗೆ ಬತ್ತು ಬೊಗ್ಗುದು ಕೆರಿಯನ ಆಹಾ ಲಡಲ ಕಲಡು ಸೋಲ್ ಗೆಲುವು ಅನ್ಪುನವು ಇಪ್ಪುನವೆ ಆಡಿದ ದಿನಟು ಸೋಲಾಂಡ್ ನಿನ್ನ ಅಮ್ಮೇರ ದಾದ ಅಂತ ಗೊತ್ತಿಲ್ಲ ಎಂಕ್ಲ ಅರಸುలను ಬಿರಾಡು ಬತ್ತದು ಕೊತ್ತಿ ಕೆರಿಯರು ಅಪ್ಪಗನ ಸೋಲುಗೆ ಎಂಚ ಮೋಸೋಡು ಏಪ ಗೊಬ್ಬೆರ ಸುರು ಅಂತೀರ ಮೋಸೋಡೆಂದೆ ಕತ್ತಿಡಿದೇರು ಪಾದ ನಾನು ಅಂಡ ಇತ್ತೆಂಡಲ ಲಡಾಯದ ದಂಡಿಗೆ ಎಂಚ ಒಂಜಿ ಕೊಡ್ತರು ಲಡಾಯದ ದಂಡಂಗೆ ಎತ್ತುದು ಬತ್ತದು ಅಮ್ಮೇರ್ನ ಕೇರ್ತನ ಪಗೆ ಕಡಿಗಲ್ಲನ್ನು ದೆತ್ತು ಪಾಡಿಯ ಪನ್ಪುನ ವಿಚಾರಣೆ ದೆತ್ತದು ಒಂಜಿ ಕೊಡ್ತು ಮುತ್ತಿಗೆ ಪಾಡಿಯರು ಅಪ್ಪಗೆ ಯಾನು ಸತ್ಯಲ ಮನೋಜಲ ಲಡಾಯದ ಕಲಟು ಒಂದದು ನಿಕ್ಲೇನ್ ಪೆಟ್ಟುಬಾರ್ದು ಗಿಡತ್ತಲ್ಲ ಅಂದು ಈ ಕೊಡ್ತು ಅವೇ ಬಗ್ಗೆ ನದಿ ಇದು ಸತ್ಯ ಓಲನ್ನೆಲ್ಲ ಪರ್ದು ಬೂಡ್ದಿಪ್ಪೆ ಮನೋಜಿ ಓಲನ್ನ ಮರಳುಗಟ್ಟ ಒಂದು ಓಲಾನ್ನೆಲ್ಲ ತಿರ್ಕೊಂಡು ಪೋದಿಪ್ಪೆ ಅತ್ತಿನ ಈ ಅಪೂರ್ವ ಏನಲ್ಲ ಈ ಅರಮನೆ ಟಿಪ್ಪೆ ಪನ್ಪುನ ಯೋಚನೆ ಸರಿಯಾದ ಬತ್ತರ ತೆರೆಯೊಲ್ಲೆ ಉದ್ದೇಶವೇ ಇತ್ತು ಅಂದ ಈ ಪೊರ್ತುಡು ಕಲ್ಪನಾ ಪುರತ ಮಣ್ಣಗ ಇನಿ ಕನಗ ನಿರಳಾದ ಉಂತನೆ ಈ ಮನೋಜಿ ಮಂತ್ರಿ ಸ್ಥಾನ ಉಳ್ಳೆ ಏಪಲ ಈ ನಿಕನಗ ಈ ಪಗೆಟ್ ಬತ್ತಣ್ಣ ಉಡುಪುನೆ ಈ ಮನೋಜಿ ಅತ್ತು ನಲ್ಲ ನಿಕ್ಕ ಆಣಿವರ ಬಂತೆ ಒಲಾಂಡಲ ಬೆಂದು ತಿನ್ಲೇಂದು ನಿಕ್ಕಲು ಕಂಡು ತಿನ್ನೊಚ್ಚಿಂದು ಇತ್ತೆ ಕಲ್ವತನಗು ಕಂಡು ತಿನ್ನರಂದು ಬತ್ತಾರ ಕಂಡು ತಿನ್ನರ ಖಂಡಿತ ಈ ಮನೋಜಿ ಉಡುಪುನೆ ಅತ್ತು ಎಡ್ಡೆ ಪಾತೆಡು ಅನ್ಪೆ ಬತ್ತಿನ ಅತ್ತೆ ಸಾತಿಗೆ ಪಿತ್ತು ಪಿರಬಾಯನ ಜಾಗ್ರತೆ ಅಂಚಂದು ಸೂರ್ಯಾದ ಯೋಚನೆ ಮನ್ಪು ಒಂಜಿ ಪೊರ್ತು ನಿನ್ನ ಜನನೇ ಕಡಪುಡ್ದು ಕೊಡ್ತೀನಿ ಇತ್ತೆ ಈ ಬತ್ತನ ನಿನ್ನ ತಾರೇನ ಕಾಡ್ಪುಣ ಏರ್ದಾರ ಕಲ್ಪನಾಪುರಕ್ಕೆ ಮತ್ತು ನಾನು ಇಷ್ಟನ್ನು ದೂರ ಕಡಪಡ್ಲಕ್ಕ ಅಂಚನೆ ಈ ಊರಿಗೆ ಶಾಂತಿ ನೆಮ್ಮದಿ ಕೊಡ್ದನು ಅಂಡ ಮುಲ್ಪಂಜಿ ಅಶಾಂತಿನೇ ನಡ್ತಂದನು ಏರಿಡ್ದು ಎಂಚಿನ ಸರಿ ಸೇರಿಲ್ಲ ಪಜ್ಜ ಪಜ್ಜಗುಲ ಹೆಜ್ಜೆ ತಪ್ಪುನ ಸತ್ಯ ಅಪೂರ್ವೆ ಸಂಸಾರದ ಜೀವನ ಬೂಡ್ದೆ. ಅಂಚನೆ ಹೊಣೆಗಾರಿಕೆ ಎನ್ನ ಮಿತ್ತುಂಡು ಹೆಂಚ ನಿಭಾಯಿಸೋನಿ ಒಂಜಿಲ ತೆರಿಯಂದು ಅಂತೂ ಸತ್ಯ ಸಾಧಿ ತತ್ತು ಬೈರವಲ್ಲಿ ಅಪೂರ್ವಲ ಎನ್ನ ಕೈತಲ್ಲಿ ಇಪ್ಪುಡು ಅನ್ಪುನ ಯೋಚನೆ ಸತ್ಯ ಓಲು ನಾಡೊಂದು ಮೊಗುರು ತಿಳಿಕೆ ಭಾರತಿ ಜಗ ಕೊರ್ತಿಗಾತಿ ಮೊಗುರು ತಿಳಿಕೆ ಭಾರತಿ ಜಗ ಕೊರ್ತಿ ಭಾರತಿ ವಿಧಿಯಾಟೊಡಾಳಿ ಕಲಿಯಾದ ಮೂಲು ವಿಧಿಯಾಟೊಡಾಳಿ ಕಲಿಯಾದ ಮೂಲು ಕಷ್ಟ ಸುಖನು ಮದತಾಳೆ ಗುರುತಿಕೆ ಭಾರತಿ ಜಗತ್ತಿ ಭಾರತಿ ಗುರುತಿಕೆ ಭಾರತಿ ಜಗತ್ತಿ ಭಾರತಿ. ಬಾಳಸಂಪುಟದಲ್ಲಿ ಗೋಳಿನ ಕತೆ ಬರೆದು ಗೋಳಾಡಿಸುವ ವಿಧಿಯೂ ಬಾಳ ಸಂಪುಟದಲ್ಲಿ ಗೋಳಿನ ಕಥೆ ಬರೆದು ಗೋಳಾಡಿಸುವ ವಿಧಿಯು ದಿಟವಿಲ್ಲ. ಕತ್ತಲೆ ಬಾಳಿಗಂತ್ಯವದೆ ಎಲ್ಲ ಬಾಳಿಗಂತ್ಯವದೆಂತು ಕಾಣೆ ಕಾಣಿನ ಎಲ್ದಿನುತ ಈ ರೀತಿ ಮರುಗುತ್ತಿರನು ಬಾಳಿಗಂತ್ಯವದೆಂತು ಕಾಣೆ ಅಕಟ ಅಕಟ. ಈ ದಿನದ ಸಂಕಷ್ಟ ಬಲವೇನಿದು ರಮಣಿ ತಿಳಿಯದೆನಗೆ ತಿಳಿಯದಿನಗೆ ಏನಿದು ರಮಣಿ. ದಾದೆ ಋತಮಲ್ಪುವೆ ದೇವಸ್ಥಾನ ಆತ ಅಂಚ ಪಂಡಿರು ಇಂಚ ಪಂಡಿರು ಪಂಡ ಅವಕಾಶ ಕೊರಿಯೆ ಒಂಜಿ ಮಂಡಲ ಪರ್ಯಂತ ನಿನ್ನ ವ್ರತ ದಿನ ನಲ್ಪತ್ತೆನ್ಮ ಕರೆಂಡು ನಲ್ಪತ್ತೊನ್ಮೆ ನಾನಿ ಈರ್ನ ಅಂತಃಪುರಗು ಯಾನೇ ಬರ್ಪೆ ನೀ ಪಂಡದಿತ್ತ ಇತ್ತೆ ಬರ್ಪ ಬುಕ್ಕ ಬರ್ಪ ಅಂದು ಕಾತು ಕುಲ್ಲಿ ಆಂಡ ಈ ಬರ್ಪಣ ತೋಜಿ ನಿನ್ನ ನಿರೀಕ್ಷಣೆ ಬತ್ತನೆ ಅಂತ ದೇವಸ್ಥಾನ ಬರ್ತದೆ ಈ ಬರ್ಪಣ ಋತು ತುಳುನಾಂಡ ನೆಲಟ್ಟು ಬುರೊಂದು ದಾದೆ ನಿನ್ನ ಆರೋಗ್ಯದ ಸ್ಥಿತಿ ಸರಿಜಿಂದಾಂಡ ನಿಕ್ಕ ಉಪವಾಸ ಕುಳ್ಳಿದ ಭಂಗ ಆಪುಣಂದಾಂಡ ನಿಕ್ಕ ಈತ ಮಾತ ಕಷ್ಟಪಟ್ಟದಲ್ಲ ವೃತ ಬಲ್ಪೋಡ ಐನು ಅರ್ಧೊಡೆ ಬುರ್ದು ಬರುಡುತ್ತಿರು ಇಜ್ಜಿ ಎಂಕ ಒಂಜಿ ಪಾತರ ಪಂಡದ ಕಡಪಡುದಂದಾಂಡ ಯಾನೇ ಪಾರೊಂದು ಏಪನೇ ಬೈದುವೆ ಇನಿಕಾನಗ ನಿನ್ನ ಸ್ಥಿತಿ ನಿಂಗೆ ತೂಪುಲೆಕ ತೋಜ್ಜಿ ದಾಯಿಗಿಯ ನಮ್ಮರ್ದು ಆವೊಂದು ಮಲ್ಪೆರೆ ಪೋಯರ ಬಲ್ಲಿ ದಾ ಓಡಿ ಹೊಡ್ಚಿ ಇತ್ತಾರಣ ಯಾಣ ಬತ್ತು ತುಯ್ಯೆ ನಿನ್ನ ಸ್ಥಿತಿನ ಗಮನಿಸೆ ನಮ್ಮ ಊರು ಬೋಡಿತ್ತಾತ ರಾಜ ಪಂಡಿತರನ್ನ ಕೊಳ್ಳೇನು ವೈದ್ಯರನ್ನ ಕೊಳ್ಳೇನು ನಿಕ್ಕ ಏತ್ ಸಮಸ್ಯೆ ಅಲ್ಲ ಯಾನು ಬುಡ್ದು ಪಾಡುಜಿ ತಾಯಿ ಗೊತ್ತದ ಭಾರತಿ ಎನ್ನಾಲ ಎನ್ನ ಭಾರತಿನ ಏಪ ಯಾನು ನನ್ನ ಸ್ವೀಕಾರ ಮಂತೇನ ಅವೆಡ್ದು ಬುಕ್ಕ ನಿನ್ನನ್ನು ವಾ ಗಲಿಗೆಗಳ ಯಾನು ಬುಡ್ದು ಪಾಡ್ಲಕ್ಕಜ್ಜಿ ಐಕ್ಕೆ ಬಡದು ರಾಜ್ಯ ವೈದ್ಯರನ್ನ ಲೆಪ್ಪುವೆ ಮರ್ದು ಮಲ್ಪಾವೆ ಬಲ ಬಲ ದಾದ ಸ್ವಾಮಿ ಎಲ್ಲಿಯ ಜೋಕುಲು ಹಠ ಕಟ್ಟಿಲಕ ಮಂತಂದುಲ್ಲರತ್ತೆ ನಿಕ್ ಪೋಡಿಗೆ ಅವನುಂಡು ಈಗ ದಾದಾತನಿಂದ ಆವಿಡತ್ತೆ ನಿಕ್ ದಾಲ ಆಯಜನ ದಾಲ ಆಯರ್ನೆ ಬಲ್ಲಿ ಈ ರೀತಿ ಆಜ್ಞೆ ಮತ್ತೆ ರಾಜಪಂಡಿತರು ಇಡೆ ಬರಡು ಉಂದು ಬರುವೆರು ಈ ರೀತಿ ರಾಜಪಂಡಿತರಿಗೆ ಆಜ್ಞೆ ಮಲ್ಪುನು ರಾಜಪಂಡಿತರಿ ಅರಮನೆದ ಬಾಕಿಲಿಗೆ ಬರ್ಪಿನಿ ಆರು ಕೊರ್ಪಿನಂಚಿನ ಮರ್ದು ಮರ್ದು ನನ್ನ ಎಂಕ್ ನಾಟುವ ಅಂಚತ್ತೆ ಅನ ಪಂಡಿನಿ ಇತೆಂಕ್ ದಾದ ಸೀಕಂದ ಆವಡತ್ತೆ ರಾಜ ಪಂಡಿತರಿ ಇಡೆ ಮುಟ್ಟ ಬರ್ಪಿನಿ ಇಂಚಾರೆ ಕಾರಣದಾದ ಗೊತ್ತುಂಡೆ ಇರೆಗ್ ವೃತ್ತನ ಮಂತಂದುಲ್ಲತೆ ಐಗೋಸ್ಕರ ಇಂಚ ಅಂಡ ಬೇಸದ ಸಮಸ್ಯೆ ಇಜ್ಜಿ ಚೇಚೆ ಬಚ್ಚಿಲ್ ಉಪವಾಸದ ಆಯಾಸ ನಿರ್ದ ಮಾದ ಇಂಚ ಆಯ್ದ ಆಂಡ ನಮ್ಮ ಮನಸ್ಸು ದಾದ ಪಂಡ್ಪುಡು ಗೊತ್ತುಂಡೆ ಒಂದೇ ದಿನ ದಿನ ಬೊರ್ಚಪ್ಪ ಒಂದೇ ದಿನ ಒಂದೇ ಪೊರ್ತು ವಿಶ್ರಾಂತಿ ಬೈಕೊಂದುಂಡು ಸ್ವಾಮಿ ಭಾರತಿ ಎನ್ನ ಸರ್ವಸ್ವರ ಈ ಎಂಕೊಂಜಿ ಪುನರ್ಜನ್ಮ ಕೊರ್ನ ಅಪ್ಪೇಂದು ಪಂಡ ತಪ್ಪಾವನು ಅಂಚಿನ ನಿಕ್ಕು ಒಂಜಿ ಗಲಿಗದೈ ಏತ ದಿನತ ವಿಶ್ರಾಂತಿ ಬೋಡು ಪಲ್ಲ ಏತ ಸಮಯ ನಿನ್ನ ಆರೋಗ್ಯದ ಲಕ್ಷಣವು ಎಡ್ಡಾಪುಡು ಪಲ್ಲ ಯಾನು ಅವಕಾಶ ಮಂತ ಕೊರ್ಪೆ ತಾಯಿ ಗೊತ್ತುಂದ ಬುಡದಿ ಪಂಪಡವು ಕೇವಲ ಕಾಮದ ಭೋಗದ ಒಂಜಿ ವಸ್ತು ಅತ್ತು ಬೋಡಿತ್ನ ಜೋಕಡೆ ಪೆರಿದು ಕೊರ್ಪಣ ಒಂಜಿ ಯಂತ್ರ ಅತ್ತು ಅಲೆಗಳ ಒಂಜಿ ಉಡಲುಂಡು ಅಲೆಗಳ ಒಂಜಿ ಶರೀರ ಉಂಡು ಅಲೆಗಳ ಬಡವು ಬಾಜಲು ಬಚ್ಚಲುಂಡು ನಿನ್ನ ಮಾತ ಅರ್ಥ ಮನ್ಪನ್ನ ಮೂರ್ಖಿ ಯಾನ್ ಅತ್ತತ್ತ ಒಂಜಿ ಊರ್ದ ಅರಸು ಯಾನ್ ನನ್ನ ಬಯಕಿನ ಅಂದು ಎಂಕಿ ಈ ಬೋರ್ಡಿಂದ ಹಠ ಮಲ್ತಿನ ಅಂದು ಆಂಡ ಈತ ಸಮಯದ ಅವಕಾಶಕ್ಕೆ ಏನ ಇತ್ತೆ ನಿನ್ನ ಆರೋಗ್ಯ ಸರಿಜನ ಪುಡಗ ವಾ ಕಾರಣಕ್ಕುಲ ಮೃಗೀಯ ವರ್ತನೆ ಮಲ್ಪುಣೆ ಯೋಚನೆ ಮಲ್ತುಲ್ಲ ಅಪೂರ್ವೇ ಅಪೂರ್ವೇ ನನ್ನ ತಿಕ್ಕೊಂಡಂದ್ರು ಅಪೂರ್ವ ಆದಿ ಅತ್ತೆ ಅವೇಳ್ದವರ ಪಂಡೆ ಹೊಸ ಜೀವನವು ನಾಂದಿಕೋರ್ನ ಪುನರ್ತಿ ನಿಕ್ಕ ನಿನ್ನ ಜೀವನ ಬಡಿತನ ಸುಖನು ಒದಗಾಡ ಎನ್ನ ಧರ್ಮ ಕರ್ಮ ಐಕ್ಯಬಾಡದು ಪಂಡೆ ದಾನೇನೆ ಅವಳು ನಿನ್ನ ಆರೋಗ್ಯ ಸರಿಯಾವಳು ನಿಕ್ಕ ವಿಶ್ರಾಂತಿ ಅವಳು ಒಂದೇ ದಿನ ಅಣ್ಣ ಒಂಜಿ ಪಾತ್ರ ಪಂಡೆ ದಾದೆ ಈ ಜನ್ಮಡೆಯನ್ನ ಜೀವ ಪೋಪುಲಾಡೆ ಮುಟ್ಟ ಈ ಭಾರತಿ ಎನ್ನಾಲ್ ಆದಿಪ್ಪು ಈ ಭಾರತಿ ಎನ್ನಾಲೇ ಆದಿಪ್ಪು ಇಂದು ಎನ್ನ ಮಹತ್ವಾಕಾಂಕ್ಷದ ಸಾಧನೆ ಐಕ್ಯ ಬಡದು ನಿಕ್ಕ ವಿಶ್ರಾಂತಿ ವ್ಯವಸ್ಥೆ ಮಲ್ಪೆ ಒಂದೇ ದಿನ ಆವು ಒಂದೇ ದಿನ ವಿಜಿ ಈ ಬದುಕಿರಾದ ದಿನ ನಿಕ್ಕ ಏನಾದ್ರು ಹೆಂಚಿನ ಆವಡು ಕಲ್ಪನಾಪುರದ ಸಮಸ್ತ ರಾಜ್ಯ ಕೋಶ ಅಡವುದಿದಾನು ಐದು ನಿಕ್ಕಿ ಯಾನ ವ್ಯವಸ್ಥೆ ಮಲ್ಪೆ ಓಡಿಡ್ಚಿ ಏಪ ಕೈ ಪತ್ಯನ ಜೀವನ್ಮರಣವಾದಂಚಿನ ಅವಧಿ ಮುಟ್ಟ ಕೈಯನ್ನೊಟ್ಟಿಗೆ ನೆಪ್ಪಡು ಭಾರತಿ ಎನ್ನಾಳದು ಯೋಚನೆ ಮನ್ಪಡಿಸಿ ಬಲ ಬಲ ಇಂದೇ ಮಾತೆರೆಲ್ಲ ತೂದಾಂಡ್ಯಾನ್ ಮಾತೆರ್ಲ ಯಾನ್ ಬರ್ಪುಜಿ ಯಾನ್ ಬರ್ಪುಜಿ ಪೂರ ಬೋಪಿನಿ ಬೇಲಿ ದಾಯಿ ಆಮೇಟು ಕುಲೊಂದು ಪೂರ ಬರ್ಪೆ ಇತ್ತೆ ಬಾಕಿ ಆನೆ ಏನ್ ಬೇಲಿದ ಈ ಮೇಟುಲ್ಲೆ ಉಮಿಲ್ದೆಣ್ಣೆ ಉಮಿಲ್ದೆಣ್ಣೆ ಓ ಖಾಲಿ ಯಾನೆ ಸೂರಪ್ಪನಾಗ ಒಂಜಿ ಭಾಷೆ ಕೊಡ್ತಿತ್ತು ಒಂಜಿ ಒಂಜರ ವರ್ಷ ಬರಲ್ಲ ಯಾರು ಸುಂಕದ ಹಾ ಸುಂಕದ ಆ ಜನ ಪರ್ರ ಮನಸ್ಸಾಂಡ್ ಬಂದು ಸೀದಾ ಪೋಯ ತಾರದ ಮುದ್ದೆಲ್ ಪೋಯ ತಾರದ ಮುದ್ದೆಲ್ಗೆ ಪೋನಾಗ ಆ ಜನ ಒಂಜಿ ರಡು ಮೂಜಿ ತಾರದೇನು ದೇತದ್ದು ತೀರ್ತು ತೀದಿತ್ತು ನಾನು ಆರ್ಟ ಕೇಂಡ ಅರೆ ಇರ್ನೂದು ಕೊರ್ರೆಂಡ್ರೆ ಅಪ್ಪಗ ಆ ಜನ ಕೂಡ ಗಲಾಟೆಗೆ ಶುರು ಮಾಡು ಆ ಜನ ಬರ್ರೆ ತುಂಬ ಕುಜಿಲಿ ಬಾತೊಂದು ಸೀದಾ ಬತ್ತಿನೇ ಒಕ್ಕಡೆ ನಮ್ಮ ಭಯ ಮಾತೆಲ್ಲ ಬರ್ಪೇರು ನಾನು ಯಾನೊಂಜಿ ಬಿಡ್ತದೆ ಆರು ಲಕ್ಕ ಜೇರಿತ್ತೆ ಆರು ಇರ್ನೂದು ಕೊರಂದ ಮಂಡೆ ಚೋಟ್ ಲಕ್ಕುಚಿಂದ ಅವಳು ಜೇದಿ ಮಾತೆಲ್ಲ ಬರ್ಪೇರು ನನ್ನ ಯಾನೊಂಜಿ ಪರಂದೆ ದೇಶ ಉದ್ಧಾರ ಬಂದು ಒಕ್ಕಡೆ ಜಂದೆಲ್ಲ ಮನಸ್ಸಿಗೆ ಓಲ್ ನೆಮ್ಮದಿಜ್ಜ ಒಕ್ಕ ನಮ್ಮ ಸಂಸಾರ ನಾವು ಪನ್ಲೆಕ ಬೋಡಿ ಶಂಕರನಾರಾಯಣ ಶಂಕರನಾರಾಯಣ ಸಿದ್ದಾಪುರ ನಿಕ್ಲೆ ಒಂಜಿ ವಾರ ಒಂದು ಏರ್ನ ಇಲ್ಲಿ ಇಲ್ಲಿ ಎನ್ನಣಿ ಏನು ಬತ್ತನ ಮಾತ್ರ ಕಿರುವಾಕಿಲ್ಲ ಅವು ಬಂಡ ಓಡೇನಲ್ಲ ಕಂಡಿಡೆ ನೂರೊಂದಲ್ಲ ಉಳಾಯಿ ಬತ್ತನ ಆತು ಗುರ್ತೈತಿ ಬಂಡೆ ನಾನು ಆಮೇಲೆ ಬೈದಿನಿ ಅವಳು ಕಣಕ ಮುಟ್ಟುತ್ತೇನೆ ಏನು ಆಮೇಲೆ ಕಣಕ ಮುಟ್ಟುದನೇ ಅವು ಯಾನೆ ಒಕ್ಕಡೆ ಓ ಮಂಗೆ ಇಲ್ಲೇ ರುದ್ರಾಕ್ಷಿ ಬತ್ತೊಂಬ ಇದು ಆರೋಗ್ಯ ನಮ್ಮ ಎಂಚಿನ ಎಂಚಿನ ತಿಂದ ಇಲ್ಲೇ ಮೂಡು ದ್ರಾಕ್ಷಿ ರೂ ಹೀರೆ ದಿವೊಂದು ಒಕ್ಕಡೆ ನಮ್ಮ ಚಕ್ಕುಲಿ ಚಕ್ಕುಲಿ ಚಟ್ಟಂಬಡೆ ತಿಂದಿದ್ದು ಆ ಎಣ್ಣೆದ ಬಾಸೆ ಇಟ್ಟು ಆರೋಗ್ಯ ಹಾಳು ದ್ರಾಕ್ಷಿ ಆರೋಗ್ಯ ರಹಿತ ಒಂದೇ ಬುಡೇದಿಗೆಲ್ಲ ಬರ್ದು ಬುಡೇದಿಗೆ ಬುಡೇದಿಗೆ ಯಾನು ಕಲಿಗೊರ ಶುರು ಮಾಡ್ತೇನ ಸೂರಪ್ಪನ ಇರುವ ತಾರೆಲ್ಲ ಯಾನೇ ವಹಿಸೋ ನೋಡ ಅವು ಇಪ್ಪುರ ಈತ ಕಟ್ಟಿದ ಲೇಖಾತಿ ರಡ್ಡು ಒಂಜೆಗೆ ಓಡ ಎಂಕ್ಲೆಗೆ ಪೂರ ತಿಕ್ಕುನಲ ಅಂಚಿನನೆ ತೀ ಕರ್ಮ ಎಟ್ಟೆಟ್ಟೆಂದೇನು ಮಂತಕ್ಕೆ ಜನಕ್ಕಳು ಬತ್ತ ಪೂಪೆ ಎಂಕ್ಲೆಗೆ ಪೂರ ಒಳಗೆ ದಾಕಿನೇನು ಮಂತ ಕೊಡ್ತೀನಿ ಈ ಸರಿ ಮಲ್ಪುಡು ಎಂಚಿನೇನು ಸರಿ ಮಲ್ಪುಡು ಸರಿ ಚಂದಿನೇ ಕೋರಂಡ ಸರಿ ಮಲ್ಪುಡು ಎನ್ನಕ್ಕೆ ರಾಚಾರ ಪಂಡ್ರೆ ಸುತ್ತ ಎಂಚೆಂಚಿನ ಸುದೇ ದೀರ್ಘ ಬೇರೆ ಮರೆ ಹೋಯ್ತೆ ಎಂಚೆಂಚಿನ ಸುದೇ ದೀರ್ಘ ಬೇರೆ ಎಂಚೆಂಚಿನ ಸುದೇ ದೀರ್ಘ ಬೇರೆ ಅಣ್ಣ ಹೋಯ್ನ ಅಂಚಿದ ಆಮೇಲೆ ಸುದೇ ಪೋಯ್ನ ಫೋನ್ ಎತ್ತ ಇನ್ನೇನು ಇತ್ತಿನೇನಾತ ತಿಳ್ಕೊಂಡು ನಿನ್ನ ಊರ್ದ ಏತೋ ಸುದೇ ಪೋದು ಕರಿ ವರ್ಷ ನಿನ್ನ ಊರ್ದು ಏತೋ ಸುದೇ ಪುರ ಅನೇಕ ದಾನೆ ಸುದ್ದೆ ಮಾತ್ರ ನೀರಿಜ್ಜತ್ತ ಕೊಯ್ಯದೆತ್ತದ ಲಗಾಡಿ ಒಂದು ಈತು ಪೊರ್ತಾನ್ ಬುಡೇದಿಗೊಂಜಿ ಕಂಡನ ಮಿತ್ತೊಂಜಿ ಜವಾಬ್ದಾರಿ ಉಂಡುಂದಾಂಡ ಇಂದೇ ಬತ್ತರೇ ಸ್ವಾಮಿ ಮಿಯರೇ ಸ್ವಾಮಿ ಪರ್ಪರೇ ಸ್ವಾಮಿ ಇಂದು ಒಂಜಿ ಚೊಂಬುಡು ನೀರು ಬಾ ತೊಂಬರು ನರಮನೆನಾಗ ಮೀಯೋಡು ಗೊತ್ತು ಅವು ಗೊತ್ತುಂಡು ಬುಡೇದಿ ನಂಗೆ ಮುಪ್ಪು ದಿನ ಪುಣ್ಣ ಮಣ್ಣು ಓವಲ್ಲ ತಿನ್ಪುನ ತಿರಂದೆ ಗುಳ್ಳೆ ತಿನ್ನುವೆ ಇತ್ತು ಎನ್ನ ಬುಡೇದಿನ ವಿಷಯ ವಾತೇರಿ ನಾನು ಓಯ್ ತುಳಿ ಏ ಎನ್ನ ಬುಡೇದಿ ನೇರಲ ಕೊನೇರ ಬಾರೆ ಸುದ್ದಿಚ್ಚೆ ಓ ಇಟ್ಟು ಬಾಜು ಕಟ್ಟ ಬಿಟ್ಟು ನಡು ಕಟ್ಟ ಬಿಟ್ಟೆ ಬೋದಿತ್ತು ಏರು ಅಲೆಗಳಂತೂ ಒಂತೆ ಮಾರಲೇನಾ ಅದೇ ಎನ್ನ ಬುಡೇದಿ ಕಟ ಬುಂಡೆ ಇಟ್ಟೆ ಪೋಂತಾರ ಆರು ಮಲ್ಲೊಂಜಿ ವಿಷಯ ನೆಟ್ಟೆ ಅನ್ ಪನ್ಪಿನಿಗೆ ರಾಚಾರ ಎನ್ನ ಒಂಚು ಪೋಪಲ್ದು ಅವೇ ರಡ್ಡರ್ ಲಕ್ಷ ಒಂಜಿ ವಾ ಗಳಿಗೇಡು ಖರ್ಚು ಮಾಡ್ತೇನೆ ಎನ್ನ ಬಿಡೋದು ಎನರ್ಜಿ ಹೆಚ್ಚಿಗೆ ಹಿರೇಗೆ ತೂವರ್ ತಿಕ್ಕೊಂಡಾನೆ ಮಾರೆ ವಾ ನಿಕಟ ಸಂಬಂಧನ ಮಾರೆ ದೇವರಿಗೆ ಗೊತ್ತು ಈರ್ ಪುಣ್ಯ ಈರ್ ಪುಣ್ಯಾತ್ಮೆ ಮಾರೆ ಈರ್ನ ಜೋಕ್ ಬುಡಿಯೋದು ಜೋಕ್ಲೆಂತ ಈರ್ ನೋಟುಗಳು ಎಣ್ಣಲ ಈರ್ ನೋಟಿಲ್ಲ ಎಟ್ಟ ದೃಷ್ಟಿ ಇಡ್ತು ಯಾರನ್ನ ಈ ರೆಡ್ ಆಪರ್ ಇದಿಂಡಲ್ಲ ಇದ್ದಿಲ್ಲ ಎಡ್ಡ ಆಪರ್ ಇದಿಲ್ಲ ಎಡ್ಡ ಆಪರ್ ಈರ್ ಮಂಡೇ ಅನ್ಕೊಟ್ಟು ಅಂತಾನುಲ್ಲ ಇರ್ನ ಕೈತಲೆ ತುಲೆ ಈತ ಪೊರ್ತಾಂಡು ಬೋಡಿದ್ನ ಬಗಿಜ್ಜೆ ಸೂಟೆ ಸೂಟೆ ಆತನ ಈತ ಪೊರ್ತಾಂಡು ಮಾತ ಇಪ್ಪಾಡು 2.5 ಲಕ್ಷ ಖರ್ಚಾದ ಊರ ಎನ್ನ ಜೀವನವನ್ನು ಸರಿ ಮಲ್ಪುನಾಕಲೇ ಇಪ್ಪುನು ಮಾರೆ ಎಂಚೆ 2.5 ಲಕ್ಷ ಯಾನ್ ಮದ್ಮೆ ಖರ್ಚು ಮಲ್ತನೇನು ಈರ್ ಕೊರ್ಪಾರ ಇಂಕ್ ಅಪ್ಪ ಯಾನ್ ಬುಡಿದಿಂದ ಗೊತ್ತಿಜಿ ಓ ನಿಕ್ಕ ಸುತ್ತು ನಿಕ್ಕಲು ಸುತ್ತು ಬಣ್ಣಾನೆ ಅಂದಾಜು ಆಪುಂಡು ಉಪ್ಪಾಡು ಪಾಡು ಎಂಕ್ ಬೋಡ ಉಪ್ಪಾಡು ಇತ್ತ ಈತ ಪೂರ್ತ ನಾಲ್ಬೈ ಜೋಲತ್ತ ಓಟೆ ಪೋತಲ್ಲ ನೇನೆ ಗೊತ್ತು ಲೆಪ್ಪು ತಾರೇ ಓ ತಾರ ತಾರ ಓ ತಾರ ಎಂಕ್ ಟಾರ್ ವಾರ ಒಂತಾರ ತಾರ ಬುದಾರ ಬುಡೇದಿನ ಓಡಲ್ಲ ಓಡಲ್ಲ ಕೊಡ್ತಲ್ಲ ತಾರ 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 ಎಂಚಿನ ಇರ್ನ ಓಡಲ್ಲ ಮುಲ್ಲಲ್ಲ ದಾದಿ ಒಂದು ಒಂದು ಕುಜಿಲಿ ದಾದಿ ಇರ್ನ ಒಂದು ಕುಜಿಲಿ ನೆತ್ತೊಲ್ಲ ಕಾಲಿ ಒಂದು ತಿಪ್ಪಿ ಒಂದು ದ್ರಾಕ್ಷಿ ಗುರ್ತೇಜ ಎತ್ತ ಗುರ್ತೇಜ ನಿಕ್ಕ ಓ ರಾಮ ದೇವರನೇ ದಾದೆ ಇರ್ದಾಯಿ ಇಂಚ ಮಲ್ಪುನ ಮಾತಾ ಯಾನ್ ಇಂಚ ಮಲ್ಪುಜಿ ಅವ್ವೆ ಇಂಚ ಆಪಿನಿಯ ಹೌದಾನೆ ಪರ್ಪುನ ಐದು ತುಲ ಇಲ್ಲ ಪರ್ತು ತುಲ ಈ ಎಣ್ಣೆ ಬತ್ತ ಯಾನ್ ಸರ್ತ ಉಂತ ಅಂದೆ ಅಯ್ಯೋ ದೇವರೇ ಏನೋ ಜಾವಸ್ತೇನೆ ವ್ಯವಸ್ಥೆ ಇತ್ತು ಅಲ್ಪ ಅವಸ್ಥೆ ಏನೋ ಸಂಸಾರ ಪೂರ ಲಗಡಿ ಪೋಣ ಸಂಸಾರದ ಸುದ್ದಿ ಇದೆ ಪೊಚ್ಚಿ ಸಂಸಾರಡು ಸಾರ್ದು ಬುಕ್ಕೊಂಜಿ ಸೊನ್ನೆ ಉಂಡು ಗೊತ್ತ ನನಗೆ ಮದಿಮೆ ಆಯ್ನ ಹಿಡ್ದಕ್ಕ ಸೊನ್ನೆ ಭಾರಿ ಅಪಾಯ ಅವು ಅಲ್ಗೊಂದೇ ಪುಣಿ ಏತು ಬರ್ತುವರ ತಿರ್ತು ಬೂರು ಜೀವ ಐನ್ ನಮ್ಮ ಐನಾತ್ ಜಾಗೃತಿ ಅನ್ಬೋದು ಇನಿ ನಮ್ಮ ಜೀವನಡು ನಮ್ಮ ಸಂಸಾರಡು ಸೊನ್ನೆ ತೀರ್ತು ಬೂರ್ದಾತನು ಇತ್ತ ಬುಡೇದಿಗೆ ಕಂಡನಿ ಸಂಸಾರತ್ ಸಸಾರ ಅರ್ಥಾನ ಈ ಎಂಕ್ ಬುದ್ಧಿವಾದ ಮಾತ ಪನ್ಪುಂಡ್ ಬಿಡ್ತಿ ಈರ್ ದಾದ ಪಂತರಿ ಆನಿ ಮದುವೆ ಅನಗ ಯಾನ್ ನನ್ನ ಪರ್ಪೂಜೆ ಬಂದ್ ಭಾಷೆ ಕೊಡ್ತು ಜರಿ ಇರು ಯಾನ್ ಬಕೇರು ಭಾಷೆ ಅಂದು ಪರ್ಪುಜಿಂದ ಆ ಏನ್ ಅಕ್ಕಾಗ ಭಾಷೆ ಗೊತ್ತು ಜನ ಪನ್ಪುಜಿಂದ ನಿಕ್ಕೊಂಜಿ ಭಾಷೆ ಎಂಕೊಂಜಿ ಭಾಷೆ ಬೇತೆ ಬೇತೇನೆ ಅಂತ ನೀನು ರಟ್ಟೆ ಹಿಡ್ದೊಂಜಿ ನಿಗಂಟ ಆರ್ನೇ ಬೈದ್ಯಾನು ಈರ್ ದಾಗಿಂಚ ಮಲ್ಪುರ ದೇವ ದಾಯಗಿಂಚ ಮಲ್ಪುರ ಏರ್ ಕುಳ್ಳವನು ಈ ಕುಳ್ಳವನು ನೀ ನಿನ್ನ ನಿನ್ನ ನೆರ್ಪುನ ಎಂಚಿನ ಮುಂದೆ ಮುಂದೆ ಹೆಚ್ಚಿನ ಓ ದೇವರನೇ ಆ ಕುಜಿಲಿನೊಂಜಿ ದಕ್ಕಿನ ರಭಸದು ಯಾರ ಅವು ಮಣ್ಣದ ಆಯ್ನಿರ್ದವರು ದಾಳ ಆಯ್ತು ಬಾಕಿ ದಂಡ ಪೊಡಿ ಪೊಡಿ ಆದ ಗೊತ್ತು ಕರ್ಪದ ಕುಜಿಲಿ ಕರ್ಪದ ಕುಜಿಲಿ ಆತು ಮಣ್ಣದ ಈರ್ ಮಾಲೊಡ್ತಿ ಮುಲ್ ಕುಲ್ಲುಲೆ ಈ ತಾನೇ ನೆರ್ರ ಸುರು ಮಲ್ತತ್ತ ತೀರ್ನ ಇತ್ತಣ್ಣೇರಿ ತೀರ್ನ ಇತ್ತಣ್ಣೇರಿಯ ಇತ್ತಣ್ಣೇರಿ ಇಂದ ದ್ರಾಕ್ಷಿ ನೆರ್ಪಿನ ನೆರ್ಪಿನ ನೆರಡಿನ ಸುರು ಮಲ್ಪುನ ಪರ್ಪಿನ ಬುದ್ಧಿನಿ ಪುನರೇ ನನದು ನೆರ್ಪಿನ ನೆರಡಿನ ಸುರು ಮಲ್ಪುನ ಪರ್ಪಿನ ಬುದ್ಧಿನಿ ಪುನರೇ ನನದು ಮಾಮುನ ಮಗಳು ಪರ ಪರ ಜೀವನ ಮಾಮುನ ಮಗಳ ಪರ ಪರ ಜೀವನ ಮಗಳಿಗೆ ಮಲ್ಪುನ ಬುಡಿಯ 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 ಬುಡೆಯ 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 ನಿಲ್ಲ ನೆಪ್ಪಿನ ನೆನಪಿನ ಸುರು ಮಲ್ಪುನ ತುಂಬು ಪರ್ಪಿನ ಬುದ್ಧಿನ ಬುದಯೇ ನನ್ನ ತುಂಬು ಮಾಮುನ ಮಗಳ ಪರ ಪರ ಜೀವನ ಲಕ್ಕ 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 ಮಗ ಮಾಲು ಬರೀರು ಮಾಲುಂಡ ಮಾಲುಂಡು ಮೇಯ್ ಮಾಲುಂಡು ಬನ್ನಿ ಅವೇ ಎನ್ನ ಮೇಯ್ ಮಾಲುಂಡ ಮಾಲೊಂದಿಲ್ಲ ಮಾಲೊಂದು ಇದೆ ಬಲೆ ಇರುಕುಲಲಿ ಇದು ಇಂಚು ಬಲೆ ಓ ದೇವರೇ ಬರ ಪ್ರಯತ್ನ ಮಲ್ತುಂದಿಲ್ಲ ಕೊಲ್ಲಿಂಚಿ ಉಂಟು ನಾನು ಬಣ್ಣ ರಡ್ ರಡ್ಡರ ಉಂಟು ಬಲೆ ಅವರ ಕುಲ್ಲಲೆ ಮುಲ್ಪ ಇನಿ ರಟ್ಟಿಡ್ದೊಂಜಿ ನಿಘಂಟ ಆವಡುಂದೆ ಏನೊಂಜಿ ತೀರ್ಮಾನ ಬೇಕು ಅದೇ ಅವಸರದಲ್ಲ ದೀಪನೆ ಎಪ್ಪು ದೀಪ ಇದಲ್ಲ ದಾದಿ ಏ ಇರ್ ದಾಗಿಂಚ ಪರಂದುಲ್ಲರಿ ಯಾನ್ ದಾದ ಮಲ್ತೀರಿಗೆ ಈತ ಬರುದ ಪೊಣ್ಣಗ ಈ ದಾದ ಮಲ್ಪುನಿಯ ಕಲಿ ಅಗಲತ ಮಲ್ಪುನಿ ಇಂಜಿನಿಯರ್ ಮಲ್ಪುನಿ ಸಂಸಾರ ಪೂರಾ ಹಾಳಾಂಡು ಏರ್ನ ನಮ್ಮನೆ ನಮ್ಮತ ಮಲ್ಲೇಜಿ ಬಾಕಿದಾಗಲ ಹಾಳಾಗಿಂದ ಅನ್ನ ಮಾಡ್ದ ಇಂದ ಇರ್ ಕುಲ್ಲುಲ್ಲವರ ಏ ಗಂಜಿ ಗಂಜಿ ಉಂಡ ಗಂಜಿ ಗಂಜಿ ಉಂಡು ಉಗ್ಗ ಉಗ್ಗ ಉಂಡಾ ಉಗ್ಗ ಉಂಡಾ ಅಂದೆ ಈನ ಕಜಿಪು ಈನ ಕುಡು ಕಜಿಪು ಇನ್ನು ಬಿಡಿದೆ ಬುಸ ಬಿಡಿದೆ ಬಿಡಿದೆ ಉಂದು ಏತ ನಾಳೆ ಬಿದ್ದಿಯಲೆ ಬಿದ್ದಿಯಲೆ ಪೆದ್ದರ ಗೊತ್ತಿಜಿಗೆ ಈ ಪೆದ್ದಿಂದ್ರೆ ಇಜ್ಜಿ ಎಂಕ್ ರಜೆ ಇಜ್ಜಿ ಉಂಡು ಐತರ ತಾನಿ ಬಿಡ್ತು ಆಲಿಂಚ ಪೆದ್ದು ನಿಕ್ಕು ತಿರ್ಗಾಟ ತಿರ್ಗಾಟದ ಪ್ರಶ್ನೆ ಈ ಪೆದ್ದನ ಅಗಲತೆ ಕನ್ನಡದ ಗಲಾಟೆ ಒಕ್ಕಡೆ ಆಲು ಪೆದ್ದು ಸುಖ ಪೆದ್ದು ಆಪುಣ ಪೆದ್ದಾರೆ ಆಪುಣ ಅವು ಕುಶಲ ದಾದ ಚಿತ್ತುಳಿದ ಜೋಲ್ದೆ ಬಂಜಿ ನಾಲಾವಡುಂದಾಲ ಇತ್ತಿನ ಬಂಜಿ ಮಲ್ಲ ಅಂಡೆ ನಾಲ್ ಬಾತೊಂದು ಎಂದಾದ ಅಲ್ಪು ಇಲ್ಲ ದಾದಿ ಏನ ಇರಿಗೆ ಬಡಾಪುಡು ಬನ್ನೇತ ಅಂದೆ ಗಂಜಿ ಆತದ ಆತದೆ ಈ ಗಂಜಿ ಕುಡು ಚಟ್ನಿ ಕುಡು ಚಟ್ನಿ ಅತ್ತಿಯ ಕುಡುಗೆ ಯಾನಿಕ್ ಎರುತ್ತಲ್ಲೇ ಕತ್ತೋಜ್ಬೇನೆ ಏನ ನೀ ಒಲ್ಲ ಬಜಗೋಲ್ದ ಕಂಬಳಾಡ್ಬೇನಿ ತೂತಾರ ಅಂದ ಕುಡುಗೈ ಬಾದಿತಾರ ಮಾರಿ ಕುಡುಗೈ ಬಾದಿತ ಖಾಲಿ ಕುಡಿಬೈ ಬಾದಿನತ್ತಿ ಕುಡುತ ಚಟ್ನಿ ಮಾತದೆ ಹಾ ಕುಡುತ ಚಟ್ನಿ ಮಲ್ತ ಚಟ್ನಿ ಮಲ್ತ ಇನಿ ಕುಡುತ ಚಟ್ನಿ ಎಲ್ಲೇ ಎಂಗೊತ್ತುಂಡು ಚಟ್ನಿ ಚಟ್ನಿ ರಜ್ಜನ ನಿಖಿಲೆ ಕಡೆಯಿನ ಓಹೋ ಅರೆ ಪೂರ ಗೊತ್ತುಂಡು ಈ ಅಂತದೇ ಭಾಷೆ ಕೊರ್ತೆ ಭಾಷೆ ಕೊರ್ತೆ ಜಂದ್ ಭಾಷೆ ಚಂದ ನಾಳೆ ಎನ್ನ ಬಿಡೋದು ಇದೆಲ್ಲ ಇನಿ ಓಡಿರ್ತಿ ಓಡಿರ್ತಿ ಕುಡುತ ಚಟ್ನಿ ಆತ ಇನಿ ಎಲ್ಲ ಏನನ್ ಚಟ್ನಿ ಮಲ್ಪ ಅಂದಾಗಿ ಆತ ಈ ಚಟ್ನಿ ಮಲ್ಪ ಅಂದ ಗೊತ್ತಾ ಆತನೆ ಇರಗಿಂತ ಬಡಾಪುಡತಿ ಬಡ ಬಲೆ ಮುಲ್ಪ ಕುಲ್ಲಲೆ ಬೋಡು ಆವು ಗಂಜಿ ಬೋಡು ಗಂಜಿ ಬೋಡು ಯಾನು ಗಂಜಿಲ್ಲ ಸುತ್ತಿಟ್ಟಕ್ಕೆ ಇನ್ನು ಗಂಜಿ ಬೋಡು ಕುಲ್ಲೆ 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 ಬರ ಅಲ್ಲಲ್ಲ ಮೂರ್ ಜರ ಯಾನ್ ಪಂಡೆನ ಕುಲ್ಲಲೆ ಎಕಡೆ నుంచి ಯಾನೆ ಏರ್ ಬೂರ್ನಿ ಏರು ಬಕ್ಕೇರು ಅರಿಬುಕ್ಕ ಚೂರು ಕುಲ್ಲುಂಡ ಬೂರ್ನಿ ಆತ ಎಂಕುಲು ಅಂದೆ ಯಾನ್ ಚೂರು ಬೇಗ ಕುಲ್ಲಿನಿ ಬೂರ್ನಿ ಎಂಚ ಬೇಗ ಕುಲ್ಲುಂಡ ಬೇಗ ಉಂಡುದು ಲಾಕೋಲೆ ಎತ್ತ ಅಂದ ಬೇಗ ಗಂಜಿಗಣ ಗಂಜಿ ಇಣಿತು ಮಾಡು ಮನುಷ್ಯ ನೀರುದು ಮೂರು ದಿವಸ ಹೆಸರು ನಿಂತ ಮೇಲೆ ನಿನ್ನ ಹೆಸರು ಹೇಳುತ್ತಾರ ಅನ್ನುತ್ತಾರ ಬಗುಲ್ನಟ ಸರಿ ಬಗಲು ಆ ಸೂಸು ಸ್ವರ ಬರ್ತೀರ ದೇವರು ಚೆನ್ನಾಗ ಉಳುತ್ತಾರ ಓಡೆ ಸಹಿತ ಹಾಲು ಓಡೆ ಒಣಸು ಓಡೆ ಹೋಯ್ನಿ ರಾವುಗಳಿಗೆ ತಯಾರ ಗಂಜಿಗೊನಾರ ಈ ಅಡೆ ಬಂಡ್ರಲ್ ಹೋಯ್ನಿ ದರಿದ್ರ ಓಡೆ ಸಹಿತ ತಾರು ಬಲಡೆ ಹಾ ಬಲ ಬಲಡೆ ಬರ್ತಾನ ಎಂಕಿನ ನಂಗೆ ಬತ್ತಿಲೆ ಕಾಂಡು ಸೀರೆ ದಂಚಿ ನಿಂಗಲೆ ಬೇಗ ನಿಂಗಲೆ ನಿಂಗರೆ ಎಂದು ಮಾತ್ರ ಕೊಡ್ತೀನಿ ಏ ಅತ್ತಿಯ ಒಂದು ಇಂಜಿನ ಗಂಜಿ ಯಾನೇ ಎನ್ನ ಪ್ರೀತಿದ ಕಂಡ ಪ್ರೀತಿಗೆ ಸೂದಿಲ್ಲ ಪ್ರೀತಿ ಬರ್ತಿ ಈ ಏರು ಇರ ಮೋಕೆದ ಪೊಡಿ ಮೋಕೆ ದಿಕ್ಕೆಲ್ದಿಲ್ಲ ಅವು ಬರ್ತಿ ಈ ಏರ್ಕೆನ್ಯ ಆತೆಗೆನ್ಯ ಯಾನ ಇರ ಬಡಿದಿ ಹಾ ಅಂದ ಕಂಡನನ್ನು ತಿರ್ತುಗುಲ್ಲಾದ ಈ ಮನೆ ಮಂಚ ಇರೋದಾನೆ ಇದಾದ ಕಲ್ಲುರ್ಟಿನ ಪಾಪ ದೀತಿನ ಜಪ್ಪು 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 ತಿರ್ತು ಜಪ್ಪು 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 ದೀಪೆ ಅಡಿಗೆ ದೀಪೆ ಗೊತ್ತ ಗೊತ್ತಲ್ಲ ನೋಡತ್ತ ದಾರಿದ್ರ ಬತ್ತನಾಗ ఒక బెచ్చ ಅಂದ್ರೆ ಜೋಲ್ಲೆ ಅರ್ತಿಗೆ ಖಾಲಿ ಅಂತ ಕುಲ್ಲಾಲು ಕುಲ್ಲಾಲು ಕುಲ್ಲು ಜನ್ಯಾನೆ ಕುಲ್ಲಾಲು ಗಂಜಿಯ ಒಂದೊಂದು ಗಂಜಿಯ ದರಿದ್ರದಲ್ಲ ಅಯ್ಯೋ ಆಂದು ಅಯ್ಯ ಅಂದೆಯ ಒಂದೊಂದು ಗಂಜಿಯ ಪುಲಂತ್ಯ ಉರುಕುಬೇಲು ಭಾನುಮತಿ ಪೂರ ಒಟ್ಟು ಪೂರ ಪೂರ ಒಟ್ಟುಗು ಬಾರ್ದು ಕುರ್ಕುದಪ್ಪು ಬೇಯರ್ದಿರ್ಲೇಕ ದರಿದ್ರ ಬತ್ತನಾಲೆ ವಾ ಒಂಜಿ ಮಾಟ ದೇವತೆ ಎಣ್ಣೆ ಇಲ್ಲಡೆ ಪುಕ್ಕಿನ ಎಂಚಿನ ಯಾನ್ ಸತ್ಯ ಬಂತ ಬೇರೆ ಭಾಗವತರೆ ಯಾನ್ ನಂಬಲೇನು ತೂದು ಮದ್ಮೆ ಆತಿನ ಅತ್ಯತ್ ರವಿ ಅಣ್ಣ ಭಾಗವತರ ಬರಿತಲ್ಲೆಂದು ಅತ್ತು ಅಂಬಲೇನು ತೂದು ಅತ್ತು ಅಂಬಲ್ನ ಅಪ್ಪೇನು ತೂದು ಮೋಲೇನು ಮದ್ಮೆ ಮೊಲ್ಲ ಅಪ್ಪೆನ ಗುಣ ಭಾರಿ ಎಡ್ಡೆ ಎಡ್ಡೆ ಪೊಂಜೋವು ನೀರು ಕೆಂಡ ಪೇರು ಕೊರ್ಪುನೊಂಜಿ ಗುಣತ ಪೊಂಜೋವು ಹಾ ಅವು ಪೊಂಜೋವ್ನ ಎಡ್ಡೆ ಗುಣ ಒಂದು ಮಾರಿ ಪುನ ದರಿದ್ರ ಮೊಲೇನು ಯಾನ ಐನೆಟ್ ಮದ್ಮೆ ಇದಿನ್ನೆ ಗುಜಿರಿದೆ ಆಯ್ತು ಒಂದು ಅನಂದೆ ಎಂಕ್ಲಿ ಏತ ಕಡೆತ ಪೊದು ಬೈದನ್ ಗೊತ್ತುಂಡೆ ಇರಗೆ ಪೊದು ಬೈದನು ಪೊದು ಏತ ಕಡೆತ ಬೈದನ್ ಗೊತ್ತುಂಡೆ ಹೋಲ್ತ ಬೈದನು ಕನ್ನಡಿಗಟ್ಟೆ ಕಟೀಲು ಬಂಗಾಡಿ ವಾವಾ ಊರ್ದ ಮತ ಬೈದನ್ ಗೊತ್ತುಂಡ ಕಟೀಲ್ ಇರ್ದ ಬೈದನ ಎಂಜಿನ ಹೊರಗಾಣಿಗೆನ ದರಿದ್ರ ಬತ್ತನ ಕನ್ನಡಿಗಟ್ಟೆ ಕನ್ನಡಿಗಟ್ಟೆ ಬಾಂಡ ಸೊಂಟ ಪೊಲ್ಸು ಮಾಡುವ ದರಿದ್ರ ಬತ್ತನ ಈರು ಉಳ್ಳೆತ್ತೆ ಇದೆ ಅಯ್ಯೋ ಅದಕ್ಕೆ ಪ್ರಸಂಗ ಮಾತ್ರ ಮೂಲಂಜಿ ಸರಿ ಕಟ್ಟೊಂಜಿ ಗಂಜಿ ಕಜಿಪ್ ಮಲ್ಪರ ತೀರ್ನೆ ಪುರಾಣೊಂಜಿ ತೌತೆದ ಕಜಿಪ್ ಮಲ್ದಾಲೆ ಯಾನ್ ತೌತೆನ್ ಬಿಸಲೆಟ್ ನಾಡ್ನು ತೌತೆಂಚ್ ತೌತೆನ್ ಮೂರ್ತಿ ಐತಿ ಅವು ಪುರೆಲ್ಲ ಒಂದು ದಿಕ್ಕದ ಮೇಲೆ ಗೊತ್ತು ಎಲ್ಲೇ ಬಿಸಲೆಟ್ ಮಲ್ಲ ತೌತೆ ತಿಂಡ ಬೇಯ್ಪು ನೋಡಿ ಅಂದ ದರಿದ್ರ ಬತ್ತನಾಲ ಬುಕ್ಕಂಜಿ ದಿನ ಬಸಲೆ ಕಜಿಪ್ ಮಲ್ತ ಬಸಲದ ಕೊಡಿ ಮಾತ್ರ ಬೇಯ್ತೀನಿ ಕಡೆ ಬೇಯ್ತೀನಿ ಕಡೆ ಅವಲೇ ಉಂಟು ನಡ್ತಿನ ಅವಲೇ ಉಂಟು ಒಂಜಿ ಮೂರನೇ ಗೊತ್ತುಂಡೆ ಮಲ್ಲೆಗೆ ದರಿದ್ರ ನಮ್ಮ ಇಲ್ಲದ ವಿಚಾರ ಎಂಜಿನ ಇಲ್ಲದ ವಿಚಾರ ನಿನ್ನ ಇಲ್ಲದ ವಿಚಾರ ಎಂಜಿನ ಪಂಡದೋರು ಪುಣೆ ಪಂಡದೋರ್ನ ಮೋಲ್ ಸರಿಸ್ತೊಲಿ ಮೂಲೊಂಜಿ ಆ ಕಾರ್ಲಾಡ್ ಒಂಜಿ ಒಂದೇ ಅಂಗಡಿ ನಾ ದಿಟ್ಟಿ ಚಕ್ರದ ಅಂಗಡಿ ಅವಳು ಗಲಾಟೆ ಆದು ದಾನೆಕ್ ದಾನೆ ಅದು ಬೊಕ್ಕಂಬಲ್ ಏನು ದೊಂಕುದು ಬಿಜಯವಾಡಿರ ಇಲ್ಲದ ಅಂಗಡಿದಾರ ಬೊಕ್ಕ ಬೊಣ್ಣದ ಬತ್ತು ಪಾಪ ಗತಿ ಚಿನ್ನ ಮದ್ಮೆ ಇತ್ತೆ ಮದ್ಮೆ 18 ಲಕ್ಷ ಪೌಂಡ್ ಹತ್ತ ನಿಂತು ಮಂಡೆ ದುಂಬು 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 ಮದ್ಮೆ ಏರೇಕೆ ದುಂಬು ಮದ್ಮೆ ಒಂದು ಸುರುತ್ತಾವು ಸುರುತ್ತ ಬಿಡೋದು ನಿಕ್ಕ ಕೈ ಇದ್ದ ಎನ್ನ ಬಿಡೋದಿಲ್ಲ ಬನ್ಪಿಣಿಯ ಈರೇಂಜಿನ ಬಾತಿರು ಮೊರೆಪಿಯ ಅಂಡನಿ ಏರಿಯಾ ಏನಾದ್ರು ಆಪುಜಿ ಆದ ಇರಿಗೆ ಪನ್ನೆಗೆ ಮೊರೆಪಿ ಮಾಡ್ಬೇಕೆ ಅಡಿಗೆ ಅಡಿಗೆ ಮಾಡ್ಬೇಕು ಮೊರೆಪ ಆ ನಿನ್ನ ಗೊಬ್ಬರ ದೆಪ್ಪುನ ಕೊಕ್ಕೆ ಬರ್ಪುಣ ಅಂಜನೆ ಇಂಚ ದರಿದ್ರ ಸರಿ ಮೊರೆಪು ಸರಿ ಮೊರೆಪು ಯಾವ ಯಾವ ಈ ಬಟ್ಟಾಲ್ ಪೊಡಿ ಮಲ್ಪುಂಡು ಬೊಡ್ಚಿ ದರಿದ್ರ ನುಪ್ಪು ಮಾತ್ರ ಬನ್ನಿ ಅಂತ ಬಾಯ್ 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 ಎನ್ನ ಬುಡದಿರ ಬನ್ನಿ ಬಾಯ್ ಕೈ ಬೊಲ್ಲಿದೆ ಆಲೇನೆ ಇತ್ತೆ ಉಂಡು ಇಂಕ್ ತೂಲೆ ಈರ ಕೈ ಸರಿ ಕೈ ಸರಿ ಉಂಡು ಮುಖ ಬಾಯ್ ಕೊರಿಯ ಆವಿ ಕೊರ್ಪೆ ಉಂಟಿ ಅಚೂರಿ ಅನ್ ಪರುನ್ ಬೆ ಇದೆ ಓ ಈರ ನಮಸ್ತೆನೆ ಬಾಯ್ ಕೊರು ಬಾಯ್ ಕೊರು ಬೇಗ ಬೇಗ ನುಪ್ಪು ಅರತ್ತೊಂದು ಬರ್ತನು ಬಾಯ್ ಅಯ್ಯೋ ದಾದಾಡಿ ಅಯ್ಯೋ ದೇವರೇ ದಾದಾಡಿ ಈರಿಗೆ ಓಯ್ ಮೂಗಲೆ ಅಯ್ಯೋ ದೇವರೇ ಏರಣ ಬಲೆ ಅಯ್ಯೋ ಒಣಸ್ ಮಲ್ಪುನು ಮೂಂಕುಡೆಯ ಮೂಂಕುಡಿಯಲ್ಲ ಒಣಸ್ ಮಲ್ಪೇರ ಅಂದ ದರಿದ್ರ ಬತ್ನಾಲ ಈತದ ಮಲ್ಲ ನುಪ್ಪು ರಡ್ಡು ಪೊಂಡ ಗಾಳಿ ಉಂಟು ಓಹೋ ಕುಡ ಬಂದ್ಪೋಲು ಏರಾಣ್ಲ ಬಲೆ ಏರಾಣ್ಲ ಬಲೆ ಉಂಡು ಗೋತುಂಡು ಉಂಡು ಓ ಮಾಟ ದೇವತೆ ಈ ಈ ಉಂಡ್ಬಾ ಉಂಡು ಎಂಕ್ ಎಂಕ್ ಉಣರೆ ಗೊತ್ತುಂಡು ಹಾ ಈ ಉಂಡುದೆ ಅಂದಾಳ ಉತ್ತರಾತ ಜೀವ ಎಂಕ್ ಉಣರೆ ಗೊತ್ತುಂಡು ಅಯ್ಯೋ ಒಂಜಿ ಚೂರು ಸಾರಿಜ್ಜಿ ಕುಡು ಚಟ್ನಿ ಕುಡು ಸಣ್ಣನೆ ಈ ಕಾತು ಕೊರಣ ತಗಜಿ ಮಾಲ್ಪುಡಿ ಕಾಜಿಪು ಕುಡುಂಡಿಯೇ ಕುಡು ಮುರಾನಿ ಮುರಾನಿ ಒಂಜಿ ಕುಟ್ಲ ಮಸಾಲೆ ಕಜ್ಪು ಅಲ್ತಾರೆ ಕುಟ್ಲ ಮಸಾಲೆ ಕುಡುಲ ಮಸಾಲೆ ಕುಡುಲ ಮಸಾಲೆ ಒಂಜಿ ನರಮಾಣಿ ತಿನ್ನ ಕಜಿಪಿಯೇ ಮುಂಚೆ ಮಾಡ್ತೀನಿ ಮುಂಚೆ ಮಾಡ್ತೀರಿ ದಿಕ್ಕಿಯಲ್ಲಿ ಮಾಡ್ತೀನಿ ಕಜಿಪು. ಈ ಸುತ್ತೇಡು ಬಿಟ್ಟು ಸುತ್ತೇಡು ಹೋಪುಂಡ ಹೋಪುಡೆ ಅಂಚಿ ದರಿದ್ರ ಬತ್ನಾಲ. ನೀರು ಪರ್ರೇನೆ ಬುಕ್ಕ ಮೀಯರ್ ನೀರು ನೀರು ನೀರಾ ಓಲು ನೀರು ಮೂಲು ದೊಂಡೆಡ್ ದಿಕ್ಕಿನ ನೀರು ಬರ್ರೆ ಅಯ್ಯೋ ಹೊರ್ತು ಗಾಡಿ ಮೇಲೆ ತೊಂಬೋಡೆ ಅಂದೆ. ಈ ಆತ ದೂರ ನೀರು ದೀತ ನಾವು ದೈವಗೂ ಗಂಗಾತರ ದೀತಿ ನಾವು. ಹೋಗೋಣ ಓ ಕಣ ನಿನ್ನ ನಿನ್ನ ಈ ಸರ್ತಿ ಚಿತ್ರನೇ ಇದ್ದ ಲೆಕ್ಕ ಮಾಡ್ಬೇಕಲ್ಲ. ಹಣ್ಣುಗಾಯಿ ಮಲ್ಪೊಡಿತ್ತೆ ಮೂಲ ಹಣ್ಣುಗಾಯಿ ಇಜ್ಜಿ ಖಾಲಿ ತಿಪ್ಪಿ ಮಾತ್ರ. ಇಂದೇ ಮುಲ್ಪ ಜಾಗೆದ ಒಂಜಿ ವಿಶೇಷತೆ ಗೊತ್ತುಂಟು. ದಾ ದಿಕ್ಕೆಲ್ಲ ಸೂಮಲ್ಪೆನ ಬೆಚ್ಚ ನೀರು ಗೊತ್ತಿಂತುಲಿ ಕಾರ್ಣಿಕ ದರಿದ್ರ ಪತ್ರಲೆ ಕೊರಿಂಚಿ ಕೂಡ ಅಲ್ಪ ಕೊಣದೆ ಇಂಚ ಮಲ್ಪ ಏಪುಲ್ದ ಕಂಡೆ ಕುಳ್ಳ. ಓ ದೇವರೇ, ಬೆಚ್ಚ ನೀರು ಬೆಚ್ಚ ನೀರು ಕೊಡ್ತೀನಿ ಇನ್ನು ಅರಪ್ಪಾದಿನಿ ಮೋಸ. ಐಕೆ ದೊಂಡೆಗೆ ಮೈಪುಣ ಬೆಚ್ಚ ಬೆಚ್ಚ ಮೂಲೆಣ್ಣ ದೊಂಡೆ ಪೊತ್ತದು ನನ್ನ ಪದ ಬಂದ್ಬಿಡು ಇಂಚ ದೊಂಡೆ ಪೊತ್ತು ಬೋಡಿ ದೊಂಡೆ ಪೊತ್ತು ಉಂಟು ಪಾತ್ರೆ ಹೊಡ್ಚ ತೊಂಡೆ ಎಂಕ್ ಗಂಜಿ ಗಂಜಿ ನಾನು ಪ್ರಯತ್ನ ಮಲ್ಪುನು ಈ ದಾದಾ ಅನ್ಪತು ಎಂಕಾಪುನು ಲಕ್ಕರ ಬೂರ್ವಾರ್ ಕೂಡ ಬೂರ್ವಾರ್ ಪಂಡೆ ಪಂಡೆ ಬೂರ್ವೇರ್ ಏರ್ ಬೂರ್ವೇರ್ ಬೂರ್ದಿನಿ ಈ ನಿಕ್ ಲಕ್ಕರ ಉಲೊಂದ ಅವಳೆ ಇದು ಎಂಕ್ ಗಂಜಿ ಒಂದು ಗಂಜಿ ಎಂಕ್ ಅಟ ಅವಸ್ಥೆದ ಪ್ರಶ್ನೆ ಅರ್ಧ ಮಲ್ಪೊಡ್ಚಿ ಇಡಿಯ ಮಲ್ಪು ಈ ಅರ್ಧ ಮಲ್ಪುನ ಅಂದ ಎಂಕ್ ಗಂಜಿ ಈ ಈ ಗಂಜಿ ದರಿದ್ರದಾಲೆ ದರಿದ್ರದಾಲೆ ಒಂಜಿ ರಡ್ಡೆಡ್ದು ಒಂಜಿ ನಿಗಂಟು. ನಾನು ಪುರುಷೇ ಬಂಡ ದಾದ. ಕುತ್ಯಾಂಡ ತೊಂಕರ್ಲ ಬಂಗಾರ ಎಂಕಿನಿ ರಡ್ಡೆಡ್ದು ಒಂಜಾವಡು ಭಾರತಿ ಪೂತ ಮಾಲೆ ಅಂಚಿಂಚಿ ಮಲ್ತಿನ ದಾಯೆ ಹಣ್ಣು ಹಂಡಿ ಚೆನ್ನಂಡ ನೀನ ನೀನಿ ಹಣ್ಣು ಬೇಕ ದಾದನ್ನು ಹಣ್ಣು ಬೇಗ ಬಣ್ಣ ಹಂಡಿ ಚೆಂಡ ಇನ್ನೊಂದು ಉಡುಪೆಂಜ ಹಣೆ ಸತ್ಯ ಪಲ್ಪೆಯ ಭಾರತಿಗೆ ಸತ್ಯ ಪಲ್ಪೆ ರಮಣ ರಮಣ ಸತ್ಯ ಪೇಳುವೆ ರಮಣ ರಮಣ ದೇವಮಂದಿರದಲ್ಲಿ ದೇವರು ಕಾಣಲಿಲ್ಲ ನ್ಯಾಯ ಮಂದಿರದಲ್ಲಿ ನ್ಯಾಯ ಸಿಗಲೇ ಇಲ್ಲ. ನ್ಯಾಯ ಮಂದಿರದಲ್ಲಿ ನ್ಯಾಯವು ಸಿಗಲೇ ಇಲ್ಲ. ಸತ್ಯ ಬೀಳುವೆ ರಮಣ ರಮಣ. ಕಂಡನೇನು ಟಾಮಿ ತಾನೇ ನಾನು ಎಂಚಿನಂದಿಂಡೆ ನಮ್ಮನೆ ಬಂಡನ ಜಾಗ್ರತೆ. ನಿನ್ನ ಬಾವಿ ಮಂಡೆ ಒಂದೇ ಲೆಕ್ಕ ಉಂಟು, ಹೆಂಗೆ ಅಂದಜೆ. ಬೇಳೆಗೆ ಜನ ಇದೆ. ಆಯ್ ನನ್ನ ಹಿಂಗೆ ಅಲ್ಪ ಸಾದಿಗೆ ಜನ ಮಲ್ತ ಹಾಕರ ಮೋಲ್ ಮಂಡೆ ತಪ್ಪೈನಿ ಆಯೆ ಮಂಡೆ ಕೊಡು ಏನು ಮಲ್ಲ ಸಂತಾನದ ಏ ಅಂದ್ ಏ ನಿನ್ನ ಅಮ್ಮಗ ಜನ ತಯಾರು. ಏರು ನೀರಿ ಗೊತ್ತಿ ನನ್ನ ಇಪ್ಪರ್ಲ ಕಪ್ಪುಲ್ಲೆ ಕತ್ತಲೆ ಕೂಡತ್ತೆ ಗೊತ್ತಾಗ್ಬಿಟ್ಕೊಂಡು ಅಂಡು ಜನ ಇಟ್ಟೆ ನಿನ್ನನ್ನು ನಿನ್ನನ್ನು ಚಿತ್ತ ಪುಳಿತ ಸಾರು ಮಾಡ್ಬೇಕು. ಸ್ವಾಮಿ, ಹಾ. ಸತ್ಯ ಸಂಗತಿ ಅಂತ ಪನ್ಪೆ. ಹಾ. ನಮ್ಮ ಸಂಸಾರ ಹಾಳಾರೆ ಬಲ್ಲಿ. ಹಾ? ನಮ್ಮ ಸಂಸಾರ ನಾನು ಓಡಿ ಹಾಳಾಪುಣ. ನಾನಾಡಲು ಎಡ್ಡೆವಡು. ಎಂಚಿನ ಪಾಳೆ ಭಾರತಿ ಭೂತಮಾಲೆ ಅಂತಿಂಚಿ ಮಲ್ ತಿಂಡಾಯ್ ಆನಿ ಪನ್ಪುಜಿಂದ ಪಂಡತ ಇನಿ ರಡ್ಡೆಡ್ದು ನಿನ್ನಿಗಂಟಾವ್ ಇನಿ ಎನ್ನ ಜಾಗ ಮಾರ್ದು ಕೊಂಡಲ್ಲ ಅಲ್ಲಿ. ಓಂಡು. ಒಂಜಿ ಜಾಗ ಇಚ್ಚಿ ಬನ್ನಿ. ಸತ್ಯ ಸಂಗತಿ ಪನೋಡ. ಪಣ. ಇಡಬಲೆ ಇಡಬಲಿ. ಓಯ್, ನಾನು ಕೆರ್ರಲೆ ತೋ. ನಿನ್ನ ಜೀವ ಏರೇ. ಪನ್ಪೆ. ಏರ್ದ ಪನ್ಪೆ ಎಂಡನೆ ಪನುಡು. ಈರ್ಡನೆ. ಏರೇರ್ದ ಪನ್ಪಿನ. ಕಿರకి ಸತ್ಯ ಸಂಗತಿ ಬೋಡು. ಗೊತ್ತಾವಡೆಂಕ್ ಹಾ ಬಾಗಿಲು ಬಾಗಿಲು ಬೇಗ ದೀಪ ಈ ಪಾನ ಇತ್ತ ಪಾನ. ಎನ್ನ ಮಂಡೆ ದರಿ. ದರ್ಯಾಡು ದರ್ಯಾರ ಬಡದೆ ಹಾಕದ ನಾನು ಮಂಡೆ ಬೊಂಡ ಸರ್ಬತ್ ಮಾಡ್ಬೇಕು ಪಾನ. ಸ್ವಾಮಿ. ಹಾ ದಾದವು. ಆಡಿ ಒಂಜಿ ದಿನ. ಎಲ್ಲಿಗೆ ಉರ್ಜ ಮರ. ಎಲ್ಲಗೆ ಎಂಚಿನಕ್ಕೆ ಇಳಿತವೇ ಸರಿ ಆಡೋರು ಎಲ್ಲದ ಬಿಡ್ತಿ ಎಲ್ಲ ಎಂಗಳು ಬೇತ ಮಾಡುವ. ಹಾ ಎಂಗಳ ಬೇತ ಆಜಿ ಉಂಟು ಆಜಿ ಬನ್ನಿ ಹಾ ಬನ್ನಿ. ಆನಿ ಒಂಜಿ ದಿನ ಹಾ. ಯಾಲ ಭಾರತಕ್ಕೆಲ್ಲ ದೇವಸ್ಥಾನಕ್ಕೊಂದು ಪೋಯ. ಹ್ಮ್ ದೇವಸ್ಥಾನ ಹೋದು. ಸಾದಿಡು ಪೋನಿ ಪುರಂಚಿತ್ರ ಪುರ್ತುಡು ಹಾ. ಅಕ್ಕಗೆ ತರೆ ತಿರ್ಕೊಂಡು. ಒಂದು ಆಣಿ ಆನಿಂದ ಮುರಾಂದ ಧಾರಾವಾಹಿ ಓಲ್ ಉಂಟು ಕೇಳಿ ಆನೇರ್ದು ಕಲ ವಿಷಯ ಒಂಜೆ ದೇವಸ್ಥಾನ ಪೋಪುನು ತರೆ ತಿರ್ಗುನು ಮಗುರುನು ಅವು ಬುಕ್ಕ ಬುಕ್ಕದಾನೆ ಆಪುನು ಇಜ್ಜಿ ಇಂದ ಈ ಏತ್ ಬೇಗ ಪಂಡ ಆತ ಬಟ್ಟಲ್ಗೆ ಲಾಭ ಪಂಡ ಅಣ್ಣ ನಿನ್ನ ಮಂಜಲ್ ರೋಗ ಪೂರ ಕೊಡ್ಬ ಆಯ್ತ. ಪನ್ಪೆ. ಹಾ ಪಣ. ಅಕ್ಕಗೆ ತರೆ ತಿರ್ಕೊಂಡು. ಅಣ್ಣ ಬಾಡ್ ದುಂಬಾಡು ಒಂದಾಂಡ ಜಾಗ್ರತೆ ಏತ್ ತಾರೆ ಒಂಜಾತ ಅವು ಏತ್ ಸರ್ತಿ ತಿರ್ಗುಡು ಗಿರ್ಗಿಟ್ ಅವು ಅಂದ ಅಣ್ಣ. ಆ ಪುರ್ತುಡು ಹಾ. ರಾಜ ಪಂಡಿತಿರಲ್ಲಿ ತಂದು ಬರ್ತೀರಿ. ರಾಜಪಣ್ಣಿ. ರಾಜ ಪಂಡಿತಿರಿ. ಪಂಡಿತೇರಾ ಪಣ್ಣು ರಾಜಪಣ್ಣಿ ವಾ ಕುಟುಂಬದ. ಅಕ್ಕಗೆ ಪರೀಕ್ಷೆ ಮಾಡ್ತೀರಿ. ಹಾ. ಆ ಪುರ್ತುಡು ಹಾ. ರಾಜ ಪಂಡಿತಿರು ಪಂಡಿತರ ಪಾತ್ರದಾದ ಗೊತ್ತುಂಡೆ. ದಾದಾ ಆರೇಗಲ ತಾರೆ ತಿರ್ಗುಂಡ ಹಾ. ನಾನ ಹಾ. ನಮ್ಮ ಭಾರತಕ್ಕೆ ನನ್ನ ನೆನಪು ಮಾತ್ರ. ಹ್ಮ್. ಆರ್ ನನ್ನ ಹೆಚ್ಚು ಸಮಯ ಪೂಜೆರಿಗೆ ಸ್ವಾಮಿ. ಹೆಚ್ಚು ಸಮಯ ಪೂಜಾರಿ ಬಂಡ. ಅರಿಗೊಂದು ಕಾಯಿಲೆ ಉಂಡ ಸ್ವಾಮಿ. ಕಾಯಿಲೆ? ಅಂದು. ಏನು? ದಾದ ಗೊತ್ತುಂಡೆ? ಬಡಾಪುನ ಕಾಯಿಲೆ. ಅತ್ತೆ ಅರಿಗೆ ಹ್ಮ್. ನೆತ್ತಿರ್ ಕಕ್ಕುನ ಕಾಯಿಲೆ ಉಂಡಿಗೆ ಸ್ವಾಮಿ, ನೆತ್ತಿರ್ ಕಕ್ಕುನ. ಸತ್ಯದಾದನ್ ಗೊತ್ತಿಜ್ಜಂದೆ ಅನ್ನಿ ಕಾಕೆ ಈ ಸತ್ಯ ವಿಚಾರ ನೀ ಏಪನೆ ಪನ್ಪಂದಂಡ ಈತ್ ಚಿತ್ರಹಿಂಸೆ ಅನುಭವ ಮಲ್ಪರ ಇತ್ತನ ಐಕೇ ಪನ್ಪುನು ಎಲ್ಲಿಯ ವಿಷಯನ ಏತ್ ನಮ್ಮ ಸತ್ಯವನ್ನು ಪಂಡ ಅವು ಐನಾತ್ ಬೇಗ ಗುಣ ಆಪು. ಈ ಪಣಂದಿ ನಡೆದವರ ಈತ ಶಿಕ್ಷೆ ನೀ ಅನುಭವ ಮಲ್ಪುಡಾನು ಭಾರತೀಯಕ್ಕಗೆ ನೆತ್ತಿರ್ ಕಕ್ಕುನ ಛೇ ಆ ಪೊಂಜೋ ಆ ಕಾಯಿಲೆ ಉಂಡು ಅಂಡಲ ಇನಿಮುಟ್ಟ ಏರ್ಡಲ ಪಂತರೆ ಒಂಜಿ ವೇಳೆ ಎಂಡ ಪನ್ಪುನೆ ಜುವ ಕೊರ್ದಾಂಡಲ ಒರಿಪಾದ್ವಿ ಆ ಪೊಂಜೆಯನ್ನು ದಾದ ಮಲ್ಪರ ಆಪುನು ಪಣ ಎಂಚಾಂಡಲ ಮಲ್ಲೆ ಆ ಪೊಂಜೋ ಒರಿಯೋಡು. ಅಂಡ ನಿಕ್ಯಾನ ಆವಿಷ್ಯಾಡ ಆಕೆ ಎಂಕ್ ದಾದ ಯಾನ್ ಪರೋಂದಿತ್ತನೆ ನಾನು ಪರಾಂದಿ ಲೆಕ್ಕ ಮಲ್ತ ಪರಾಂದಿತ್ತನೆ ನಾನು ಪಿರೂರ ಪರ್ಪಿನ ಲೆಕ್ಕ ಮಲ್ತಿನ ಈ ಐಕ್ ಬೋಡ ಅದು ಪನ್ಪೆ ನಿಕ್ಯಾನು ನೋತಿನ ಅಂದ್ ಮನಸ್ಸುಡ್ದಲ್ಲ ಬೇಜಾರು ಜೀವನೋಚಿ ನಿಕ್ಕಿ ನಿ ಮುಟ್ಟ ನೋತದೇನ ಬಣ್ಣ ಹಾಕದೇನ ಆಯ್ತು ಅರ್ಥದಾದ ಬಣ್ಣ ನಿನ್ನ ನಾನು ಆತ ಅರ್ಥ ಮಲ್ತೊಂದೆ ಈ ನಾನು ಆತ ಅರ್ಥ ಮಲ್ತೊಂದ ಪನ್ಪನೆ ಹೆಂಗದಲ್ಲ ಬಂಡೆ ಹೆಚ್ಚಾವದಿದ್ದಾನೆ ಒರೋಡ್ದವ್ರನ್ನೇ ವಾಕಾರನೋಗ್ಲ ಅಕ್ಕಾಗ ಭಾಷೆ ಗುರ್ತೆ ವಿಷಯ ನಾನು ಪನ್ಪುಜಿ ಪನ್ನಗ ಯಾನಂದ ಎನ್ನ ಜಾಕಿಡು ಪುನಃ ವಾಕಂಡಂಗಲ ಬೇಜಾರ ಒಂದ ಬಣ್ಣ ಐಕ್ ಬನ್ನಿ ಯಾನ್ ನಿಕ್ಕ ಹಾಕದಾಂಡ ಆಕಿನ ದಾವರ ಸತ್ಯದಾದ ಅಂತ ಗೊತ್ತಾಣ ಈ ಸತ್ಯ ತುಂಬೆ ಗೊತ್ತಾಗುಂಡ ನಿಕ್ಕ ಆಕರಜ್ಜ ಬೇಜಾರು ಮಲ್ಪಡ್ತಿ ನಿಕ್ಕ ಹಾಕಿ ನಾವು ಒಂಜಿಗಳಿಗೆ ಕಣ ಎಣ್ಣೆ ದಯಪಂಡ ನಮ್ಮ ಮಲ್ಲ ಒಂಜಿ ನಾಲೈನು ಮಾಲಿಗೆದ ಮಿತ್ತು ಜೆತ್ತುಪ್ಪ ಜೆತ್ತದನಗ ನಮಗ ರಾತ್ರಿ ನಿದ್ರೆ ಕನೊಟ್ಟು ನಮ್ಮ ತಿರ್ತು ಊರಿನ ಕನಗಾಟು ಇತ್ತಿರಿಗೆ ಅನಗ ನಮ್ಮ ಒಳುಪ್ಪ ಮಿತ್ತೇ ಪೂಜನ ನಂಗದೆಲ್ಲ ಪೆಟ್ಟಾದು ಪುನ ಒಂಜಿಗಳಿಗೆ ಕಣ ಅನ್ಕೊಂಡ್ನೆ ಅವ ಬೇಜಾರು ಮಲ್ಪಡ್ಜ ಅವ ಯಾನಿತ್ತೆ ಕನ ಬಂದು ಏನ್ ನೋಡತಿ ಅಂದು ಅಂಚನೆ ಯಾಲಿರಿಗೆ ರಡ್ಡು ಪೆಟ್ಟು ಕೂರುಂಡ ಅವೆಲ್ಲ ಕನ ಅಂದೇನು ಬರ್ರಿ ಈ ಆಕು ಬಂಡ ಆಕು ಈತ ಜನ ತನ್ನ ನಡುಟ ಕೊಡ್ಸಿ ಅಲ್ಪ ದಿಕ್ಕೇಲ್ದ ಅಲ್ಪ ಬತ್ತ ಅಲ್ಪ ಬೇರ್ಲೆಜ್ಜಿ ಆಕು ಬಂಡ ಆಯ್ನಾದ ಬೇಗ ನಮ್ಮ ಪೊನ್ನನ್ನು ಒರಿತೊಂಡ್ರೆ ಬೋಡು ಅದು ಬೋಡು ಪೋಯ್ ಪೋಯ್ ಸತ್ಯ ನಮ್ಮ ಮೂವೇರು ಭಾರತಿ ಬರ್ಪು ಹಿಡಿದು ಏತು ಪೊರ್ಲುಡುತ್ತೆ ಸರಿ ಏತು ಎಡ್ಡೆಡು ಗುಣ ನಡತಿರಿತ್ತಿನ ಈ ಅಂಚಂದು ಹಜ್ಜೆ ಬಜ್ಜೆಗಳ ಊರ್ದಕ್ಲೆ ಬೋಡು ಸತ್ಯ ಬೋಡು ಸತ್ಯ ಬೋಡು ಮನ್ಪುಣವಳ ಇನಿಕನಗ ಚೀ ತೂಕೇನೊಂದುಲ್ಲ ಈ ಅಂಡ ಸತ್ಯ ದುಂಬುದಲಕ್ಕನೆ ಇಪ್ಪುಗ ಅಂಚಲ ನಿನ್ನ ಅಟ್ಟನ ಅಂಡ ಭಾರತೀಯ ಬೋಡು ಮಂಡನ ಸರಿಯಾದ ಹೆಚ್ಚಿನ ಅನ್ಪು ಈ ಆಲಯನ ಮಾತ್ರ ಇಡೀ ಊರ್ದಕ್ಕಲ ಆಲಯ ಊರುಡ್ದು ನಿನ್ನ ಈಲ ಆಲಯ ನಿನ್ನ ಎಂಕುಲ್ಲ ಆಲಯ ಏರು ಕೇವಲ ಭಾರತಿ ಭಾರತಿ ನೀನಿಕನ ಕಡ್ಬರ ಅಂದು ದುಂಬು ಬಯಂಡ ఆయన ಫಲಾಯ ಒಲ್ಲೆ ಖಂಡಿತ ಬಿಡೆ ಪತ್ತಿನ ಸುರೇ ನಿಕ್ಕಬಾಡೆ Thank you. ಸತ್ಯ ಇಂಚಾಯೇ ದಾಯೆ ನೆತ್ತ ಬಗೆಟಿ ಯೋಚನೆ ಮಾಡ್ತಿದ್ದ ಯಾನು ಇಂಚಾರ ಕಾರಣ ಯಾರು ಗೊತ್ತುಂಡ ಆ ಭಾರತಿ ಎನ್ನ ಜೀವನ ಹಾಳು ಮಾಡ್ತಿರಾಲೆ ನನ್ನ ಎಲ್ಲರ ದಿನಟ್ಟು ಬೊಕ್ಕಂಜಾರನ ಜೀವನ ಹಾಳಾರ ಭಾರತಿ ಭಾರತಿ ಬಣ್ಣದುಲ್ಲರು ಈಗ ಭಾರತಿ ಲಕಂದ್ರ ಬಣ್ಣ ಅವೇತ ಕಟ್ಟುದು ಕೊಡ್ತೇವೆ ಕೇವಲ ಭಾರತಿ ಬಡದು ದಾಯಿ ಇಂಚಾಲ ಅಂತ ಎನ್ನ ಜೀವನ ಮದುವೆನೇ ಬರ್ತೀನಿ ನಾನು ಯೋಚನೆ ಮಾಡ್ತೀನಿ ಮದುವೆ ಮಾಡ್ಬಂತೆ ಬೀಜನ ಬಿತ್ತಿಯಲ್ಲಿ ಆಶಾ ಗೋಪುಣ ಕಟ್ಟೆ ಆಂಡ ಎನ್ನ ಜೀವನಗಳ ಅನ್ಯಾಯ ಮಾಡ್ತಾಳೆ ಆಂಡ ಇತ್ತ ಸರಿಯಾದ ಯೋಚನೆ ಮಂತನ ಭಾರತಿ ಅಪೂರ್ಣ ಸೊತ್ತು ಅದು. ಆದಿತ್ಯ. ಅವೇನು ಬಯಕುಲ ಈ ಮರಲೆಂದು ಮನೋಲಿ ಎನ್ನ ಅನ್ಯಾಯಗೂ ಸರಿಯಾದ ವಿಚಾರ ಮಾಡು ಐಕು ಮಾಡಾದಿ ಆಲಿ ಈ ಪ್ರಪಂಚದ ಬದುಕುವರಿಯರವಲ್ಲಿ ಸತ್ಯ ತಾನೆ ಸರಿಯಾದ ಯೋಚನೆ ಮನ್ಪು ಆ ವಿಷಯನ ಬುಡ್ಲ ಎಟ್ಟೆ ಸಾದಿ ಬಲ ನಮ್ಮ ಎಟ್ಟೆಡೆ ದಿನದೆತ್ತು ನಿಪ್ಪುಗ ಭಾರತಿನ ವಿಷಯನ ಬುಡ್ಲ ಬುಡ್ಲ ಮನುಜ ಯಾನಿ ಏ ಪುಂಜಿ ಪಜ್ಜಿನ ದೀಯನ ವಿರೋಧಿ ಪ್ರೈ ಸತ್ಯತ್ತಿ ನಿಕ್ಕೋಂಜಿ ಪಾತ್ರ ಅನ್ಪೆ ಮರ್ಯಾದೆ ಎನ್ನ ಸಾದ್ರಿ ಅಡ್ಡ ಬೋಯ ಬೋಯ ಇಜ್ಜಿದ ನಿನ್ನ ತರಳ ಮಾಮಿದ ಮಾಮಿದ ಬಣ್ಣಲ ಈ ಕನಗ ಏನು ನಾಯಿ ಸತ್ಯತ್ತಿ ಏಕ ದೃಷ್ಟಿ ನೀನು ಭಾರತಿನ ಕೆರಿಯರಾದ ಸರಿಯಾದ ಯೋಚನೆ ಅನ್ಪು ಒಂಜಿ ಪಣ್ಣನ ಕಣನೀರು ಈ ಭೂಮಿ ಊರ್ನಣ್ಣ ಈ ಭೂಮಿ ಮಾತ್ರ ಅಲ್ಲ ಈ ಅರಮನಲ ಅಲ್ಲಪ್ಪ ಈಲಾಲಪ್ಪ ಯಾಲಪ್ಪ ಅಂಚ ನಿಪುಣ ಭಾರತಿನ ತರ ಕಟ್ಪರ ಬಿದಡಿಯನ ಬುಡ್ಪುಣ ಈ ಮನೋಜತ್ ಎಡ್ಡೆ ಪಾತೆಡು ಅನ್ಪೆ ಎನ್ನ ಪಾತೆರಗ ಮಣ್ಣಂತ ಕೊಡ್ತು ಎನ್ನ ಬಿರೋಡ ಬತ್ತನವು ಎಡ್ಡಾವ ಈ ಜಿನ ಪತ್ತಿನ ಸಿರಿಯಡ ಪಾಡೆ ಜಾಗ ಕಾರಣ ಉಂಡು ಎನ್ನ ಜೀವನ ಹಾಳಾರ ಕಾರಣ ಭಾರತಿ ಅಂಚಿನ ಭಾರತಿ ಪ್ರಪಂಚದ ಉಪ್ಪಿನ ಬಲ್ಲಿಂದಿ ಕೈತು ಸುರೇನು ಬದಲ ತಲೆಗಡೆ ಮಾಡು ಬಿದ್ದಾರಿಯೇ ಮನೋಜೆ ಬದ ತೊರೆ ತುಂತಾಯಿ ಆಮಿದೆ ಆಗಿ ಮಾತಾಡ ಬಂಡೆ ಕೇಂಡಿಜೆ ಐಕ್ ಬೋಡಾದ ಮೇಲ ತರ ರಟ್ಟದಲ್ಲ ತರ ಕೆರೊಂದು ಬಿದ್ದಾನೆ ನಾನು ಅಂತಂಡೆ ತೀರ್ನ ಉದ್ದೇಶ ಭಾರತಿನ ತರೆಗಡ ಅಂದಿ. ಎನ್ನ ಉದ್ದೇಶ ಲವ್ವೆ ಎಂತ? ಭಾರತಿನ ತರೆಗಡ ಪೋಡ್ ಎನ್ನ ಉದ್ದೇಶ ಶಹಬಾಸ್ ಈರ್ ಎನ್ನ ಪಾತಿರುಗು ಮರ್ಯಾದೆ ಕೊರ್ಪಿನ ಅಂದಂದಾಂಡ ಯಾನ್ ಈರ್ನ ಮಿತ್ರ ಅಂದಂದಾಂಡ ಎನ್ನ ಪಾತಿರು ಒಂಜಿ ನಡಪಾದ ಗುರುಡು ಏಪರ ಬಿಲೆ ಕೊರ್ಪೆ? ಈರ್ ಎನ್ನೊಟ್ಟುಗು ಬರಡು ಭಾರತಿನ ಪರಿಸ್ಥಿತಿನ ತೂವಡು ತೂದ ಐನೆಡ್ದು ಕಾಲೇನು ಕೆರ್ಪುನ ಬುಡ್ಚ ಪಡ್ಪಿನ ತೀರ್ಮಾನ ಈರ್ ಮಲ್ಪ ಅಂದ ನಿನ್ನ ಬೆರಿಯ ಯಾನ್ ಬರ್ಪೆ ಭಾರತಿ ಮುಗುರು ತಿಳಿಗೆ ಭಾರತಿ ಮುಗುರು ತಿಳಿಗೆ ಭಾರತಿ ಪುಣ್ಣಮೆದ ಪುಣ್ಣು ಈ ಭಾರತಿ ಪುಣ್ಣಮೆದ ಪುಣ್ಣು ಈ ಭಾರತಿ ವಿಧಿಯಾಟೋಡಾಯಿ ಕಲಿಯಾದ ಕಷ್ಟ ಸುಖನು ತಿಳಿದಿ ಮುಗುರು ತಿಳಿಕೆ ಈ ಭಾರತಿ ಪುಣ್ಣಮೆದ ಪುಣ್ಣು ಈ ಭಾರತಿ ಪುಣ್ಣಮೆದ ಪುಣ್ಣು ಈ ಭಾರತಿ. ತಾರ ಇಡಂಬ ತಾಯಿ ಬತ್ತ ತಾರ ಈರ್ ಪಣ್ಣಿನ ಪಾತ್ರ ನನ್ ತತ್ತಕ್ಕ ಸತ್ಯ ವಿಚಾರ ಮಾತ ಪಂಡದ ಗುಡಿ ಅಕ್ಕ ಸತ್ಯ ವಿಚಾರ ಅಯ್ಯೋ ಸತ್ಯ ವಿಚಾರ ನಿನ್ನ ಕಂಡಂಡ ಪಂಡನ ಅಂದು ಒಂಜಿ ವೇಳೆ ವಿಷಯ ಗೊತ್ತಂಡ ತಾನೆ ಅವು ಗೊತ್ತುಂಡ ನಿಕ್ ತಪ್ಪು ಮಲ್ತ ತಾರ ಈ ತಪ್ಪು ಮಲ್ತ ತಪ್ಪು ಮಲ್ತ ತಪ್ಪು ಕಾಲ ಕಲ್ಜಿಗುಡಾನಿ ಕಾಲ ಕಲ್ಜಿಗುಡಾನಿ ಲೋಕ ತಿರಿಯಲ್ದಿ ಸತ್ಯ ತೆರಿದು ಕರಗುವೆಲಾನಿ ಕೊರಗುವೆಲಾನಿ. ಸತ್ಯ ಸತ್ಯ ತೆರಿದು ಕರಗುವೆ ನಾನಿ ಅರಸ ಅಪೂರ್ವೇ ದಾಯಕಿ ಕಂಚ ಎಂಕು ಮೋಸಲ ಮಲ್ತಿ ಸತ್ಯಪನಿಯ ಸತ್ಯಪನಿಯ ದಾದ ಮಲ್ತೊಂದುಲ್ಲ ದಾಯಿಗಿಚ್ಚ ಮಲ್ಪನೆ ಕರ್ತಾಪುಜಿ ಓಲೋ ಸಾಜಿಯೆ ಬೀದಿಯೆ ಪರ್ದು ಬೂರೊಂದು ಊರ್ದ ಜನಕುಂಡ ಮಾತ ಚೀ ತೂಲು ಕೇಂದ್ರ ಬದುಕೊಂಡಿತ್ತಿನ ಯಾನು ಪದಿಮೇದ ಮಂಟಪೋಡು ಭೂತ ಮಾರಲು ಪಾಡದು ಎರಡು ನರಮಲ್ಲಕ ಮಂತ್ರ ಪುಣ್ಯಾತ್ಮೆದಿ ಈ ಕಾಲಗ ನಿನ್ನ ಉಡಲ್ದ ಈತ ಮಲ್ಲ ಒಂಜಿ ಬೇರೆನು ಕಂಡನಿ ಬರ್ಪಡ ಜಾಗೆಲ್ಲ ಮದತ್ತದು ಎಂಕ್ ಮೋಸ ಮಲ್ತತ್ತಯ ಒಂಜಿ ಪಾತ್ರ ಎರಡು ಪಂತೊಂದಾಂಡ ಇನ್ನ ಜೀವನೇ ಕೊಡ್ತಾನ ನಾನು ಬದುಕಾದುವೆ ಯಾನು ದೇವರನ್ನ ವೃತ ಮಲ್ಪುವೇನು ಸುಳ್ಳು ಪಂಡ ಐಕು ದುಂಬು ಅಡೆಗೆ ಇಡೆಗೆ ಸುಳ್ಳು ಪಂಡದ ಎರಡು ತಪ್ಪಾಯ ಇನಿ ಕಾಲಗ ಕೈ ಮೀರಿನ ಪರಿಸ್ಥಿತಿ ನಿನ್ನಡಿಯಾನು ತೂವೊಂದುಲ್ಲೆ ಅಂದ್ರೆ ದಾದ ಅನ್ಯಾಯ ಮಲ್ತಿಯಾರು ಏರ್ಲ ದಿಕ್ಕಿ ಜನ ನಾನು ಎಂಗಳು ಮೂವರು ಸೇರ್ದು ನಸಂದು ಮತ್ತು ಆಶ್ರಯ ಕೊರಿ ಅಂದ ಸಂಗೀತ ಕಲ್ಪನ ಅಭಿಲಾಷೆ ಉಂಡು ಆಕಾಂಕ್ಷೆ ಉಂಡು ಪ್ರಮಾಣ ಕಾರಣಗೂ ಎಂಕ್ಲೆಗ್ ಎಂಚಿನ ಬಂಗಾಳದ ನಾನು ಸಂಗೀತಗೂ ವ್ಯವಸ್ಥೆ ಮಂತಂದ ಇಂದು ಮಾತ ಈತು ಎಡ್ಡೆಪ್ಪದ ಉಡಲ ಜೀವನ ಬದುಕಿನ ಈ ಈತು ಮಲ್ಲ ವಿಷಯನು ಎಂಕ್ ಮೋಸ ಮಲ್ತದು ಎರಡೇ ಈ ಕೆರಿಯತ್ತಯ ನಿನ್ನದು ತುಂಬು ಯಾನು ಸೈತು ಇತ್ತು ಅಂದಾಂಡ ಎನ್ನ ಉಡಲಿಗೆ ಸಮಾಧಾನ ಇತ್ತು ಭಾರತಿ ಯಾನು ವಾ ಅನ್ಯಾಯ ಮಂತ್ರಕ್ಕೆ ಈ ಶಿಕ್ಷೆ ಕೊರೊಂದುಲ್ಲ ಎರಡು ತಾಯಿ ಮೋಸ ಮಂತ ನ್ಯಾಯ ತತ್ತಿಜಿಲ್ಲ ಅರಸುಲಿ ನ್ಯಾಯ ತತ್ತಿಜಿ ಇಲ್ಲ ಅರಸುಲಿ ಜೀವದೆ ಪುನರೋಗ ಎಂತಿಗೆ ಬತ್ತಂಡೆ ಜೀವದೆ ಪುನರೋಗ ಎಂಕಿ ಬತ್ತಂಡೆ ಈರೆ ಜೀವನೊಡು ಯಾರಿದ್ದೀ ಈರೆ ದುಂಬುದ ಜೀವನೊಡು ನನ ಯಾರಿದ್ದೀ ಪೊಲ್ಲ ಪೊಳ್ಳನು ತೂದು ಮದಿವಿನ ಆಲೆ ಅರಸುಲೆ ಯಾನ ತುಂಬುದೋ ಬಾನೊಡುಲ ಪೊಳ್ಯಾದು ಬಾನೊಡುಲ ಪೊಳ್ಯಾದು ನೇರ ತೂವಿನಿ ಒಳ್ಳಿ ಆದಿಲ ಯಾನು ತೂವೆನೆ ಇರಿನ ಜೀವನ ಕ್ಷಮಿನ ಕೊಲ್ಲೆ ಮನ್ನಿಪುಲೆ ರಾಯ ನ್ಯಾಯ ತತ್ತಿಜಿ ಅರಸುಲೇ ಅರಸುಲೇ ದೇವರೇ ಕಡೆಕಲ ಯಾರು ಬೋಡು ಬಲ್ಪಿನ ಉದ್ದೇಶಡು ನಾಡೊಂದು ನಾಡೊಂದು ಇಡಗಲ ಬತ್ತರ ಎಂಕ ಕ್ಷಮೆ ಕೊರ್ಲಿ. ನ್ಯಾಯ ಏಪಗಲಿ ಯಾನ ತತ್ತಚ್ಚಿ, ನ್ಯಾಯ ಏಪಗಲಿ ಯಾನ ತತ್ತಚ್ಚಿ. ಅಡ ಎನ್ನ ವಿಚಾರನ ತೆರೆದು ಇಡಮುಟ್ಟ ಈರು ಬತ್ತಾರ ಎಡ್ಡಾಡಿ ಕಡೆಕಿಲ್ಲ ಈ ಎನ್ನ ಕೈಕ ಆಸೆರೆಗಾದಲ ಪಾರಂದು ಮತ್ತೆ ತಕ್ಕದರನ ಪತ್ತಿಯರ. ಯಾವಪ್ಪ ಯಾವ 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 ಎನ್ನ ಮಿತ್ತ ಕಡೆಕಲೆಯಿಂದ ಮೋಕಿತ್ತು ತೋಜಪಾಯಂದು ಕೊರಿಯರತ್ತೆ. ತಪ್ಪು ಮಲ್ತೆ, ತಪ್ಪು ಮಲ್ತಿನಂದು ಯಾನು ಪಜ್ಜೆ ಪಜ್ಜೆಗೂ ಹಿರಡ ಸುಳ್ಳುನೇ ಪನೊಂದೇ ದಿನನು ಕರೆತೊಂದೇ ಬತ್ತೆ. ಹೋಲ ಏನಿಗೆ ಸತ್ಯ ವಿಚಾರ ಗೊತ್ತುಂದಾಡ ಹಿರ್ನ ಪ್ರಾಣಗುದಾಲ ಆಪತ್ತಾವು, ಹಿರ್ನ ಉಡಲಗುದಾಲ ಬೇಜಾರಾವು ಬಂದು ಮುಚಿದೀಯ ಸ್ವಾಮಿ. ಕಾಲ ನನಲ ಮಿಂಚಿಚ್ಚಿ ದಾದವಲ್ಪು ವಾ ಜನ್ಮಡಿಯಾನ ಏರಿಗೆ ದ್ರೋಹ ಮಲ್ತದೇನ, ವಾ ಜನ್ಮಡಿಯಾನ ಏರಿಗೆ ಪಾಪ ಮಲ್ತದೇನ. ಆ ವಿಧಿ ಎನ್ನ ಹನಿಟಿ ಇಂಚನೇ ಬರೆತಂಡಾದ ಕನ್ನಡ ಕಡೆದುಕ್ಕ ದೆಪ್ಪಡಿ. ಈ ಪ್ರಪಂಚ ವಿಶಾಲವಾದ ಏರೆ ನಾಡಲ ಒಂಜಿ ಪಾಪದ ಪೊಣ್ಣನ್ನು ತೂದು ಇರು ಮದುವೆ ಅವಳು ಅವೇ ನಾಸಿ ತುಯರ. ಈ ಬೀಜರ ಗಾಳಿಗೆ ಈ ಎನ್ನ ದೊಕ್ಕೆ ಪನ್ಪಿರಂಚಿನ ತುಡರು ಇತ್ತ ತೆಕ್ಕುಡ ಒಕ್ಕ ತೆಕ್ಕುಡ ಬಂದು ಯಾನು ವ್ಯತಟಿಚ್ಚಿ ಆಡ ಈರು ಪೊರ್ಲುಡೆಪ್ಪುಡು ಹೀರು ತಿಳಿತಂದೆಪ್ಪುಡು ಏಪಲ ಅಪೂರ್ವೇ ಅದು ಅಪೂರ್ವೇ ಅದು. ಈ ಸರಿಯಾ ಭಾರತಿಗೆ ದೋಜವನ್ನು ಇಡಮಟ್ಟಲ್ಲಿ ತಂದು ಬರ್ತಾ ಓಲಲೇ ಭಾರತಿ, ದೋಜಲೇ ಭಾರತಿ. ಜೀವಗೂ ಜೀವ ಕೊರ್ಪುಣ ಮಿತ್ರೆಯನ್ನೇ ಯಾನೇ ಯೋಚನೆ ಮಾಡ್ತಾಯಾವಿ. ಈಲೈನ ಜೀವನ ಮೋಸನ ಗುಬ್ಬಿಯನಯ ಭಾರತಿಗೆ ದೋಜವನ್ನು ಇಡಮಟ್ಟಲ್ಲಿ ತಂದು ಬರ್ತದೆ ತರಕ ಬರಬಾರ್ದು. ಛೀ, ಈಲ ಒಂಜಿ ಮಿತ್ರೇನ. ಮನಜ ಭಾರತಿ ಒಲಲಿಯ, ಭಾರತಿ ಒಲಲಿ, ಭಾರತಿ ದೋಜಾಲಯ. ಈ ದೋಜಾರ ಸಾಧ್ಯನೇಜಿ ತರೆಗಳ ಪೆರೆದ ಪಿತನಚಿನ ಪೊರ್ತರು ತರೆ ಚೊತ್ತರಾಯಿ ಈ ಬನಯ ಪಂಚಡ ಇಂಕ್ ಭಾರತಿ ಬೋಡು, ಭಾರತಿ ಬೋಡು. ಏಳಗೆರಡು, ಏಳಗೆರಡು. ಅಪೂರ್ವ ಭಾರತಿ ಓಲಾಲಿಯ ಇನ್ನ ಬಡದಿ ಭಾರತಿ ಓಲಲಿ ತೋಜಾಲಯ ತೋಜಾಲ ಕಾಯ ಮನುಭುಜ ಬನ್ನಿ ಪಾಚರಿಯ. ಸತ್ಯ ಕೈಟ್ಟು ಸೂರ್ಯ ಪದಂದಾನೆ ಅಂದಿ ಪೆಟ್ಟಾಯಿನ ಮರಿತಲಕ ಸುಯಿಂತೊಂದುಲ್ಲ ಪಂಡ ನಿನ್ನ ಉಡಲ್ಡು ಪಗೆತ್ತ ಪುಗೆ ನನಲ ಪೋತಿ ಅಂದಿಯ ಭಾರತಿನ ಕಿರಿಯರೆಂದು ಬತ್ತನಯ ದಾಯ ತಿಳಿಪೋಬನಿ ಏರನು ಏರು ಕಿರ್ಪುಣಿಯ ಅಳಿನಿನ್ನ ಕೈಯಾರೆ ಯಾನೇ ಕಿರ್ಪುಣಿಯ. ಈ ಪ್ರಪಂಚೋಡು ಏರು ಏಪ ಪುಟ್ಟೋಡು ಏತ ಸಮಯ ಬದುಕೋಡು ಏಪ ಸೈಯೋಡು ಪಲ್ಪುಣನೆ ಆ ದೇವರು ಏಪನೇ ಬರೆದು ಪಾಡಿದರು. ಸೈತುನಕ್ಕನ ಕಿರ್ಪುಣವು ಸಾರ್ಥಕತೆ ಅತ್ತಿಯ ಆಂಡಲ ಆತ್ಮಗೂ ಆತ್ಮ ಕೊರ್ದು ಬದುಕಿನಗಳು ನಾವು ನಮ್ಮ ಅಪ್ಪೆಮ್ಮೆ ಬೇತೆ ಬೇತೆ ಅನ್ನನ್ನಾಡಲ್ಲ ಹಿರಿಮುಟ್ಟಗಳ ನಮ್ಮ ಉಡಲ್ದ ನೆತ್ತೆರು ಒಂಜೇ ನೆನೆದಿತ್ತ ಗುರುಮಠದ ಬಾಲಪಾಠದ ಬುಕ್ಕ ಮುರಳಿ ಮುರಳಿ ಮುಟ್ಟದ ಜೀವನ ಮುಟ್ಟ ನಮ ಪಲ್ಪುಣ ನೀರು ನಮ ತಿನ್ಪುಣ ನುಪ್ಪು ಒಂಜಾದಿತ್ತು. ದಾದ ಮಲ್ಪುಣು ಪಣ್ಣು ವಿಧಿಗೊಬ್ಬನ ಗೊಬ್ಬುಗೂ ತರದಪ್ಪಾಯರವ ಮನುಷ್ಯದ ಸಾಧ್ಯಜ್ಯ ಇದಕ್ಕಾನಗ ನಿನ್ನ ಜೀವನ ಒಂಜಿ ಅನ್ಯಾಯ ಒಂಜೇ ಒಂಜಿ ಉದ್ದೇಶಡು ಭಾರತದ ಕೆರ್ಪೆ ಅಂತ ಪನ್ಪತ್ತ ಅಂದಿ ಕಿರಿಯ ಓಲ ಕಿರು ಅಂಡ ಒಂಜಿ ಪಾತ್ರ ಪನ್ಪೆ ಎಂಚ ತಾನು ಬದುಕುದು ಅತ್ತನ ತನ್ನ ಬದುಕಿಗೆ ಬೋಡದ ಬುಕ್ಕರು ಕಿರುಡು ತಾನು ತೈತದ ಬುಕ್ಕರು ಕಿರ್ರೆ ಬಳ್ಳಿ ಈ ಭಾರತೀಯ ಕೆನ್ನಲ್ಲ ನಮ್ಮ ಮೂಜ್ಯಂತ ಜೀವನ ಸೈತಿಲ ಕರಿ ಐಕ್ಯ ಬೋಡದ ಪನ್ಪೆ ನಿನ್ನ ಮೋಕೆದ ಭಾರತಿ ಒಂಜಿ ಪುರ್ತುಗು ಅಲ್ಲಿ ಪಡೆವಡೊಂದು ಭಾರಿ ಆಸೆ ಪಡೆಯ ಅಂದಿ ಆನ ದಾದನಾದಾನ ಗೊತ್ತುಜ್ಜಿ ಮದಿಮೆದ ಮಂಟಪದ ಅಚಾತುರ್ಯೋಡು ಯಾನು ಮದಿಮೆ ಆವಡಾದ ಬತ್ತಂದು ಎಂಕ್ ಬೋಡದತ್ತು ಎನ್ನ ಮದಿಮೆ ಎಂಕೇ ಗೊತ್ತುಜ್ಜಾನು ಅಂಚಿನಲ್ಪ ಇನಿಕಾನಗ ಯಾನು ಬಯಕನ ಭಾರತಿ ಎಂಕ್ ತಿಕ್ಕಿಜರವನು ಒಂಜೇ ಒಂಜಿ ದುರುದ್ದೇಶನು ದಿವಂದು ಕೆರ್ಪೆ ಎಂದು ಪನ್ಪಂದಾಂಡ ಯೋಚನೆ ಮಲ್ಪೊಡ್ಚಿ ಕೆರ್ಪನಲ್ಪ ಯಾನು ತಡೆಪುಜಿ ದಾಯ ಗೊತ್ತುಂಡ ಈ ಪ್ರಪಂಚಡು ನಂಗೆ ಕಿರಿಯ ಸಾಧ್ಯ ಉಂಟು ಬದುಕಾರ ಸಾಧ್ಯ ಉಂಟು ಪನಿಗೆ ಅವು ಆಪೂಜಿ ಆ ಬೇಲೆ ಆಪೂಜಿ ಗೊತ್ತಿತ್ತು ಅವರಿಗೆ ಕಿರ್ರೆ ಪೋಪೆಂದಾಂಡ ఆయన ಬುದ್ಧಿವಂತಿಕೆ ಮಿತ್ತು ಯಾನು ಸವಾರಿ ಮಲ್ಪೂಜಿ ನೋ ಈ ಕೆರ್ರೆ ಬತ್ತತ್ತ ನಿನ್ನ ಪಗೆತ್ತ ಭಾರತಿ ನಿನ್ನ ಮೋಕೆದ ಭಾರತಿ ಈ ಕೆರ್ಪುಣ ಭಾರತಿ ಅನ್ನ ಸ್ಥಿತಿನ ದೂರ. ಸತ್ಯ ನಿನ್ನನು ಹೃದಯ ಗುಡಿಯಲಿ ಸತ್ಯ ನಿನ್ನನು ಹೃದಯ ಗುಡಿಯಲಿ ನಿತ್ಯ ಆರಾಧಿಸುವಿಯೇ ನಿತ್ಯ ಆರಾಧಿಸುವೆ ನಿಜ ನಿತ್ಯ ನಿರ್ಮಲ ಬದುಕ ನೆಸಗುತ ಬಾಳು ನಿತ್ಯ ನಿರ್ಮಲ ಬದುಕ ನೆಸಗುತ ಬಾಳು ನೀ ಸಂತೋಷದಲ್ಲಿ ಬಾಳುವುದು ಪ್ರೀತಿ ನೀಡಿದ ನಿನಗೆ ಮೋಸ ಮಾಡಿದೆ ನಾನು ಪ್ರೀತಿ ನೀಡಿದ ನಿನಗೆ ಮೋಸ ಮಾಡಿದೆ ನಾನು ನಿಜ ಎಲ್ಲ ಕ್ಷಮಿಸು ಮನ್ನಿಸು ಕ್ಷಮಿಸು ಸತ್ಯ ಕ್ಷಮಿಸು ಮುಂದಿನ ಜನ್ಮದಲ್ಲಿ ನಿನ್ನ ರಸಿಯಾಗುವಿ ಕರೆಯು ಮುಂದಿನ ಜನ್ಮದಿ ನಿನ್ನ ರಸಿಯಾಗುವೆ ಕರೆಯು ಬಾರದೂರಿಗೆ ಕಳುಗಿಸು ಎನ್ನ ಬಾರದೂರಿಗೆ ಎನ್ನ ಕಳುಗಿಸು ಸತ್ಯ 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 ಹೃದಯ ನುಡಿಯಲಿ ಹೃದಯ ಗುಡಿಯಲಿ ಸತ್ಯ ನಿನ್ನ ಆರಾಧಿಸುವೆ ಆರಾಧಿಸುವೆ ಪೂಜಿಸುವೆ ಆರಾಧಿಸುವೆ ಆ ಆ ಆ ಆ. ಸತ್ಯ ಸತ್ಯ ಈ ಭಾರತಿನ ತೂವೊಡೊಂದು ಬತ್ತನ ಸತ್ಯ ಈ ನಿನ್ನ ಪುಣ್ಯದ ಪುಣ್ಣನು ತೂವೊಡೊಂದು ಬತ್ತನ ಸತ್ಯ ಈ ದಾಯ ತೂಪ ಕೈಟ ಸೂರ್ಯನ ಪತದು ಎರಡು ಕುತ್ತೊಡದು ಪಾರದು ಬತ್ತನ ಸೂರ್ಯ ಪಾರದು ಬತ್ತನ ಸತ್ಯ ತಾಯಿ ದೂರ ಉತ್ತದು ಎನ್ನ ಪೊರ್ಲನ ತೂಪ ಸತ್ಯ ಕೈಟ್ ಪತ್ತಿನ ಸೂರ್ಯನ ಕುತ್ತದ ಕೆಲ್ಲ ಸತ್ಯ ಭಾರತಿ ಭಾರತಿ ನನ್ನ ಕೆರಡೊಂದು ಭಕ್ತಿನಿ ಯಾರು ಸತ್ತೇನೆ ಆಂಡ ನೆಕ್ಕು ಮಾತ ಕಾರಣ ಏನು ಗೊತ್ತುಂಡ ಈ ಭಾರತಿ ಈ ಓಲಾ ಇತ್ತಿನಾಲ ಏಕ್ಲ ಕೈಗೆ ತಿಕ್ಯ ಸಂಗೀತ ಕಲ್ಪನ ಆಶೆ ಇದ್ದೀನಿ ಐಕ್ಲ ಏನ ಅವಕಾಶ ಮಲ್ತು ಗುರಿಯೇ ಎನ್ನಾತಿಗೆ ಯಾನಿ ಪ್ರಂಜಿನ ಪುರ್ತರು ಪ್ರೀತಿ ಪ್ರೇಮದ ನಾಟಕನು ಗೊಬ್ಬಿಯ ಮದುವೆ ಮಾಡ್ಬಿಡ್ತೀರ ಬೀಜನ ವಿದ್ಯ ಅಪ್ಪಗೆ ಎನ್ನ ಉಡಲ್ ಆಶೆ ಇದ್ದೀನಿ ಎನ್ನ ಜೀವನ ಮದುವೆ ಅವು ನಿನ್ನನೇ ಯಾನ್ ಯೋಚನೆ ಮಲ್ತೆ ಅವೇತೋ ಆಶಾ ಗೋಪುರಣ ಕಟ್ಟದಿತ್ತೆ ಅನಿ ಅವೇ ಆಸೆ ಮತ್ತೊಂದು ಮದುವೆದ ಮಂಟಪೋಡು ಬತ್ತಂದಾನ ಎನ್ನ ಕಟ್ಟೆಲೆ ಪೂತಮಾಲೆ ಪಾಂಡಂಚಿನ ಈ ಅಪೂರ್ಣ ಕಟ್ಟೆಲೆ ಪೂತಮಾಲೆ ಪಾಡ್ಯ ಇತ್ತಕ್ಕೆ ಏನು ಬೇ ಇಂಕಿ ದಾಯ ಮೋಸ ಮಲ್ತ ದಾಯ ಮೋಸ ಮಲ್ತ ಅದಕ್ಕೆ ಅನಿ ಇಜ್ಜಿ ಸತ್ಯ ಕೇವಲ ಈ ಭಾರತಿ ಮೋಸ ಮಲ್ತಜ್ಜಲ ಸತ್ಯ ಮದುವೆದ ಮಂಟಪುಡು ನಿನ್ನ ಕೆಕ್ಕಿಲಿಗೆ ಪೂರ್ಣಚಿನ ಪೂತ ಬಾಲನು ಆ ಪೂರ್ವನ ಕೆಕ್ಕಿಲಿಗೆ ಅನು ಪಾಡ್ಯ ಪನ್ಪಿನಚಿನ ಜಿಜ್ಞಾಸೆಡು ಬತ್ತನ ಸತ್ಯ ತಪ್ಪು ಸತ್ಯ ನಿಕ್ಕ ಕಾರಣ ಬೇತೆ ಉಂಟು ಕಾರಣ ಮೂಕು ಮುಟ್ಟ ಪರೊಂದು ಸಾದಿ ಬೀದಿಡು ಬೂರೊಂದು ಇಂಕ ಜೀವನನೇ ಬೊರ್ಚಿ ಎನ್ನ ಜೀವನನೇ ಅನು ಕಳೆಯೊನ್ನೆ ಪಂಡದು ಮುಟ್ಟ ಗೆತ್ತಿನಂಚಿನ ಅಪೂರ್ವಿ ಎಡ್ಡೆ ಅವಳು ಬಾಳ ಬೆಳಗಡು ಐಗೋಸ್ಕರ ಪೂತ ಮಾಲೆ ಪಾಡಿ ಸತ್ಯ ಭಾರತಿ ಒಂಜಿ ಪೊತ್ತು ಈ ಸತ್ಯ ಇಂಚೆತ್ತೆ ಊರ್ದ ದಳವಾಯಾದಿ ನಾಲ್ಕು ಜನಕ್ಕೆ ಬುದ್ಧಿವಾದ ಮಾತ್ರ ಮಾಡಿದಿ ಪೊರ್ಲದ ಜೀವನದ ಈ ಸತ್ಯ ಮಲ್ತೊಂದಿತ್ತೆ ಅಣ್ಣ ಮೂಕು ಮುಟ್ಟ ಪರ್ನಿತ್ತಿನ ಹತ್ತಿರ ಅಪೂರ್ಣ ಜೀವನ ನೆಡ್ಡೆ ಮಲ್ತ ಅವೇ ಬೋಡಿತ್ತಿನ ಸತ್ಯನ ಜೀವನ ನರಕ ಮಲ್ತು ಬಿಡಿಯ ನರಕ ಮಲ್ತು ಬಿಡಿಯ ಇನ್ನು ನಿಕ್ಕು ಸರಿಯಾ ಇಜ್ಜಿ ಸತ್ಯ ಸತ್ಯ ವಿಚಾರಣೆ ಈ ತೆರೆಯಂದೇ ಪಾತಿರಂದುಲ್ಲ ಸತ್ಯ ಸತ್ಯ ಹಾನಿ ಹಿಂಗ ಬೋಡಾಪಿನಚಿನ ಸಂಗೀತ ಅಭ್ಯಾಸನ ಕಲ್ಪನೆ ಅನುಕೂಲ ಮಂತು ಕೊರಿಯ ಸಂಗೀತನ ಮಾತ ಕಲ್ತದ್ದು ಅರಮನೆ ಸೇರುಂಡೆ ನೀನನ್ನು ಮೋಕೆ ಮಲ್ಪೆ ಎಂದು ಪಂಡೆ ನಿನ್ನನೇ ಮದುವೆ ಅವಳು ಪಡೆದು ಹಠ ಕಟ್ಟಿಯೇ ಎನ್ನ ಮೋಕೆನ ತೆರೆದು எனக்கு ಮದುವೆ ಪಂದು ಈ ಪಂಡ ಅಂಡ ಆನಿ ಮದುವೆ ಮದುವೆ ಅಲ್ಲ ಪಂದ ಹಠ ಕಟ್ಟಿಯೇ ಆನಂಜಿ ಪಾತೆರೆ ಪಂತಿ ನಿಂಗೆ ಡೇನೆ ನೆನಪುಂಡು ಸತ್ಯ ಗಡಿತ ರಕ್ಷಣೆಗೆ ಅನು ಪೋದು ಬರ್ಪೆ ಹಾಯ್ನಾತ್ ಬೇಗ ಬತ್ತ ಇನ್ನ ಮದುವೆ ಪಂಡ ಈ ಪೋಪಿನಂಚಿನ ಯುದ್ಧಡು ನಿಕ್ಕು ಜಯ ತಿಕ್ಕಡು ಪನ್ಪಿನ ಉದ್ದೇಶಡು ದೇವಸ್ಥಾನದಂಚಿ ಪೋಯ ಸತ್ಯ ದೇವರಿಗೆ ಮಾತ ಅರ್ಚನೆ ಮಲ್ತದ ಪಿರ ತಿರ್ಗದ ಬನ್ನಗ ಯಾನ ತರ ತಿರ್ಗದ ಬೂರಿಯ ಸತ್ಯ ತರ ತಿರ್ಗದ ಬೂರಿನ ತೂಯಿನಂಚಿನ ಮಾಮನ್ನೇ ಇಂಕ ದಾನ ಪಡೆದು ಪಂಡಿತನಡಲೆ ತೆಗೆದುಕೊಂಡಿರು ಸತ್ಯ ಎನ್ನ ಶರೀರನ ಮಾತ ಪರೀಕ್ಷೆ ಮಲ್ತದ ಒತ್ತೆ ಪುಡ್ತಿದೆ ಉತ್ತರ ಪಂಡಿರ್ ಸತ್ಯ ಆಡ ಅಲ್ಪಾಯಿನಂಚಿನ ಘಟನೆಯನ್ನು ಕೆಬಿಯಾರಕ್ಕೆ ಏನುಂಡೆ ಸಾದ ಪಂಡಿರಿ ಈ ನಿನ್ನ ಭಾರತಿಗೆ ಭಾರತಿಗೆ ಈ ನಿನ್ನ ಭಾರತಿಗೆ ಭಾರತಿಗೆ ಅರ್ಬುದ ರೋಗ ಉಂಟು ಭಾರತಿ ಎನ್ನ ಬೆರಿ ಬಿಡಂದೆ ಯಾನೇ ಬೋಡು ಪಂದೆನ ಪೂತ ತೋಟಕ್ಕೂ ಬತ್ತ ಚೀ ತೂ ಪಂದ ನಿನ್ನ ಮೋನೆ ಗುಬ್ಬಿಯೆ ಹಾಡಲ್ಲ ಯಾನೇ ಬೋಡು ಪಂದ ಹಠ ಕಟ್ಟಿಯ ತಪ್ಪಾಡು ಸತ್ಯ ಕಡೆಕಲ ನಿನ್ನ ಪ್ರೀತಿ ಗೆದ್ದದೆ ಪೋಡು ಈ ಭಾರತಿ ಸೋತಲು ಸತ್ಯ ಸೋತಲು. ಬರ್ಪು ಜನ್ಮೆಂಕಿತ್ತನ್ನಾಂಡ ನಿನ್ನ ಬಾಳನ ಉದ್ಧಾರ ಬಲ್ಪರೆ ನಿನ್ನ ವಂಶದ ಬೆಳಗೆಯರೆ ಈ ಭಾರತಿ ಬರುವ ಕ್ಷಮೆ ಕೊರ್ಲ. ಅಣ್ಣ ಅಣ್ಣ ತಾಯಿ ದೂರ ಉತ್ತಿ ಅಣ್ಣ ಯಾನಕ್ಕೆ ಮುರ್ಚಾದ ಪೋಯರಣ್ಣ. ಎರಡು ದೂರ ಬರ್ತಾರಣ್ಣ. ಈ ಆತ್ಮನ ರೋಗನು ಇಂಗಿಪ್ಪ ಅಂತವನ ತೊಕ್ಕೆದಿದ್ದೀನಿ ಲೆಪ್ಪೆರ ಫಲಿಜಿ ಅಪ್ಪೆ ಪೂರ ಕರುಣೆ ಆ ಮೋಗು ಪೂರ ರುಚಿ ಜೀವನ. ಕ್ಷಮೆ ಕೊರ್ಲ ಅಣ್ಣ, ಕ್ಷಮೆ ಕೊರ್ಲ ಸ್ವಾಮಿ. ಈರ್ದಾರೆ ತಾರೆ ಕಷ್ಟ ಪಾಡೋದಿಲ್ಲ. ಇನ್ನ ಜೀವನದ ಚೆಲ್ಲಾಟ ಗೊಬ್ಬೆ ಬರ್ಪಿನ ವ್ಯಥೆನ ಈರೆಗೆ ಏ ಪಲೆಚ್ಚಿ ಈರು ಕಟ್ಟಿರಂಚಿನ ಈ ಕರಿಯಮಣಿ ಎನ್ನ ಕೆಕ್ಕಿಳ್ಳಿ ಏಪಲ ಶಾಶ್ವತ, ಏಪಲ ಶಾಶ್ವತ. ಪುರುಷ ಪುರುಷ ಅಕ್ಕನ ಜೀವನ ಎಡ್ಡೆ ಅವಳು ಬಂದು ತನ್ನ ಜೀವನನೇ ಅಲೆ ತುಳಿತಿಲಕ ತುಳಿತದ ಪಂಜೆ ಪಂಜಡೆ ಎಡ್ಡೆ ಪುಡಿ ಬೈಕುದು ಬತ್ತ ಪುರುಷ. ಈ ಪಲಿ ದಾದಣ್ಣ ತಪ್ಪು ಮಂದಿತ್ತು ನಾಡ ಎಂಕು ಕ್ಷಮೆ ಕೊರುವನ, ಎಂಕು ಕ್ಷಮೆ ಕೊರುವನ ಅಣ್ಣ ಅಣ್ಣ ಅಣ್ಣ. ಸತ್ಯ ಸತ್ಯ ಏನ ಸತ್ಯ ಈ ಕಲ್ಪನಾ ಪುರಟು ಸತ್ಯ ನ್ಯಾಯ ಮಾತ ಗೆಂದದು ಕೊರ್ನಚ್ಚಿನ ತ್ರಿಮೂರ್ತಿಲು ನಿಕ್ಕಲು ನನ್ನ ದುಂಬುಗುಲ ಈ ಭಾರತಿ ಇಜ್ಜಿ ಪನ್ಪಿನಂಚಿನ ಕೊರಗು ನಿಕ್ಕಲ ಜೀವನ ಬರ್ರೆ ಬಲ್ಲಿ ನಿಕ್ಕಲು ಏಪಲ ಒಟ್ಟಿಗೆ ಪಡು ಶಾಶ್ವತವಾದ ಪಡು ತುಯ್ಯರ ಮಕ್ಕಳು ಮಾತೆರ್ಲ ಒಟ್ಟಿಗಾಯಿ ಒಟ್ಟಿಗಾನಗೆ ಇಕ್ಕಲ ಬದುಕಡು ಬರ್ಪಿನ ಆಸೆ ಆಸೆ ಆಸೆ. ಭಾರತಿ ಈ ಬದುಕೋಯ ತಾರಾ ತಾರಾ ಯಾರು ಬದುಕುತ್ತ ತಾರಾ ಅಣ್ಣ ಯಾರು ಬದುಕುತ್ತ ಅಣ್ಣ ಸತ್ಯ ಯಾರು ಬದುಕುವೆ ಯಾರು ಬದುಕುವೆ. ಸತ್ಯ ಕರ್ತಾಪುಡಿಯ ನಿನ್ನ ಉಡಲದ ಬೇನೆ ಬೇಜಾರಂತ ಕರ್ತಾಪುಡು ಉಡಲದಿಕ್ಕೆ ಮೋಕೆ ಬಂತರ ಪೊನ್ನನು ತಾರಾ ತನ್ನ ಸಾಧಿಸಿದ ಮಕ್ಕಳೇ ಉಂಡ ಸತ್ಯ ವಿಜಿ ಮಣಿಪನ್ನುಂತಾಡ ದುಃಖ ಹೆಚ್ಚಿಗೆ ಅನಗ ಮನಸಾರೆ ಬುಲಿಪೋಡುಗೆ ಅಪ್ಪ ಉಡಲ ಕರಗದು ನಮ್ಮ ದುಃಖ ಕಡಿಮೆ ಪುಣ್ಯ ದುಃಖನು ಅದು ಮುದು ಪತ್ರ ನಾಡ ಹೃದಯ ಪಾಷಾಣದ ಪೋಪುಂಡಿಗೆ ಸತ್ಯ ಬುಳಿಪಿಯ ಬುಳಿಪು ಒಂದಿಗಳಿಗೆ ಮನಸಾರೆ ಬುಳಿಪುರ ಸತ್ಯ ಜೀವನ ಒಂಜಿ ಗೂಡುಡು ಮೂಜಿ ಪಕ್ಕಿಲಿಪ್ಪನ ಪೊರ್ತನು ದೂರೋಡು ಒಂಜಿ ರಾದು ಬತ್ತು ಪಕ್ಕಿ ಕುಲ್ಲುಡು ಆ ಪಕ್ಕಿ ಜೀವ ಪೋಪುನ ಒಟ್ಟಿ ಕೂಡ ಒಂಜಿ ಪಕ್ಕಿಲ್ಲ ದೂರ ಲೆಚ್ಚನ ಪೋಂಡು ಅಲ್ಲೇ ಉಂಡ ಬುಳಿಪೆರಬಲ್ಲಿ ಬುಳಿಪೆರಬಲ್ಲಿ ನಮ್ಮ ಆತ್ಮೀಯರು ನಮ್ಮ ಕಲೆವನ್ನ ಸತ್ಯ ನಮ್ಮ ಕಣ್ಣೀರು ಪಾಟ್ರೆ ಬಳ್ಳಿಗೆ ಒಂಜಿ ಬಿಂದು ಕಣ್ಣದ ನೀರು ಆ ಆತ್ಮವು ಶಾಂತಿದಾಳಿ ಪೋಪುನ ಪಜ್ಜೋನು ತಪ್ಪವನಿಗೆ ಬಿಳಿಪಿಜಿ ಭಾರತೀಯ ಕಲೆ ಉಂಡೆ ಸತ್ಯ ಸತ್ಯದ ಕಲೆ ಉಂಡೆ ಪುಣ್ಯವೇದ ದಿನ ನಮ್ಮ ತಿರುಗಿಯರ ಪುನಗ ಆ ಬೆಳದಿಂಗಳದ ಬೊಲ್ಪು ತಿಕ್ಕನ ಪೊಣ್ಣು ಅನಾಥೆ ಏರುತ್ತಾರೆಂದು ಗೊತ್ತಿಜ್ಜಿ ನಮ್ಮ ಜೀವನವು ಬಲ್ಪಾದ ಬತ್ತದ ನೆಕ್ಕೆ ಪುಣ್ಯ ಪಗಲು ಏತಿ ಎದ್ದ ಪುಡ ರಾತ್ರಿ ಅತಿ ಕರಾಳವಾದಿಪ್ಪುಂಡು ಜೀವನದ ಸತ್ಯ ಒಂದು ಆಂಡ ಅಲರ್ತಿ ಪೊನ್ನತ್ತೆ ನಮ್ಮ ಜೀವನಗೂ ಪುಣ್ಯಮೇದ ಪುಣ್ಣಾದ ಬಲ್ಪುಕರ್ ನಂಚಿನ ಏತೋ ಪೊನ್ನುಳು ಈ ಸಮಾಜ ಐನು ಗುರುತು ಸಾವನಕ್ಕೆ ಮಾತ್ರ ಇಜ್ಜೇರು ಅವೆಡ್ದ ಅವರ ಈ ಪೊತ್ತು ಕೊಂಜಿ ಪನ್ಪೆ ಅಪ್ಪೆ ಮಟ್ಟೆರಡು ಕೊರ್ನ ಪೊನ್ನ ಸಮಾಜ ಪೊನ್ನರ್ತಿನ ಜೀವನದಾದ ಇಲ್ಲೆಂಚ ಬೆಲಗುಂಡ ಅಂಚನೆ ನಮ್ಮ ಬೆಲಗಾಯಿನ ಆ ಭಾರತೀಯರೊಟ್ಟಿಗೆ ಸಮಾಜದ ಮಾತ ಪುಣ್ಯಜೋಕೆಗಳ ನಮ್ಮೊಂಜಿ ಮಲ್ಲ ಪ್ರಣಾಮ ಮಲ್ಪು ಪುರುಷಿ ಪುರುಷ ಕರಗೊಚ್ಚ ದಾದಮನ ಪೆರಾಪುನ ಪಂಡುಗೆ ನಮ್ಮ ತರಟು ದೇವರು ಎತ್ತು ಬಯತ್ತಾರೆ ಅತ್ತೆ ಬದುಕುನತ್ತ ಏರಳು ಏರಳು ಬದುಕಾರ ನನ್ನ ಯೋಚನೆ ಮಂತು ಪ್ರಯೋಜನ ಇಜ್ಜಿ ಅಕಲೇ ಪಡ್ತದೆ ಸದ್ಗತಿನ ಮನ್ಪಡೆ ಹೊರತು ನಮ್ಮ ಕಣನೀರು ಪಾಡು ಅರ್ಥ ಇಜ್ಜಿ ಹಿಡ್ದವರ ಧೈರ್ಯಕ್ಕೆ ತೊಲು ಎಕ್ಕಲೊಂಜಿ ಅರಮಣದ ಜೋಕುಲ ಜೀವನಗೂ ಬಡದು ಈ ಏತೋ ಬಂಗ ಬತ್ತ ಈಂದತ್ತು ಭಾರತಿ ಬತ್ತನ ಬಂಗಾರ ಅಂಚೇರಿ ಪೊಣ್ಣು ಜೋಕುಲ್ನ ಒಟ್ಟಿಗೆ ನಿನ್ನ ಬುಡಿದ್ಲೆ ಎಡ್ಡೆಂಚಿನ ಎಡ್ಡೆ ಪೊಣ್ಣು ಅತ್ತ ಅಲ್ಲ ತಾರ ಈ ಸತ್ಯವನ್ನು ದೆಂಗದಿ ಇದು ನಿನ್ನ ಜೀವನದ ಒಡಕಾಪನ ಪೊರ್ತುಗು ನನ್ನ ಜೀವನ ಭಿನ್ನತೆಯ ಬಲ್ಲಿ ಪಂಡದು ಕೊರ್ನ ಭಾಷೆಲ್ಲ ಮರೆತು ನಿಕ್ಕ ಸಂಸಾರವನ್ನು ಒಡ್ಡೆವನ ಪೇರೆ ಬಡ ಸತ್ಯ ಪಂಡಿಜಲ್ಲ ಅದು ಪಂಪಿಯಲ್ಲ ನನಗೆ ವಿಷಯನೇ ಗೊತ್ತಾಯಿಜ್ಜಾನು ಬಿಡುದಿಲ್ಲಲ್ಲ ಏನು ಉಳ್ಳಲ್ಲ ಎನ್ನ ಬಿಡುದಿಲ್ಲ ತಾರ ವೈದಾರ ತಾರ ಉಳ್ಳಲ್ಲ ತಾರ ಉಳ್ಳಲ್ಲ ಲೆಪ್ಪುಗಾರ ಓ ಲೆಪ್ಪಡ ಲೆಪ್ಪು ತಾರ ಏಯ್ ಏಯ್ ತಾರ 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 ಈಯನನೆ ಬುಡುದು ಪೋಯನ ಎಂಕು ಏರು ನನ ನನ ಏರು ಎಂಕು ಏರು ಗತಿಯೋ ತಾರ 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 ಪುರುಷ ದಾದೆ ದಾದ ದಾದ ಹಾಗೊಂದು ಖುಷಿ ಆಗುತ್ತೆ ಜುವಂಡಿಯೇ ನಿಕ್ಕು ವರ್ರ ಖುಷಿ ಆದ ಖುಷಿ ಆತು ಏನು ಅವೇ ಗಾಡಿ ಉಂದುಲ ಪೋಣ ನೀನು చాలా నువ్వు ఏత్తలు ఎత్తే నేను ಗೊತ್ತುಂಡ ಈದಾಯ್ತ ಕೊರಂಗುದಲೇಕ ಉಂತೊಂದು చెప్పుండు ಯಾನ್ ಅಕ್ಕ ಇಜ್ಜೇರ್ ಪನ್ಪೆನ್ ದುಕ್ಕೊಡುಲ್ಲೆ ಅಕ್ಕ ಇಜ್ಜೇರ್ ಆರ್ಲು ಎತ್ತೇರೆ ಎತ್ತು ಗೊತ್ತುಂಡ ಯಾನ್ ತಾರ ತಾರ ಅಂದಲೆ ಎತ್ತೆ ಅಕ್ಕನ ಬೇಜಾರ್ಡಿತ್ತೆ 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 ತಪ್ಪು ಎನ್ನಿದೆ ಬಲ್ಲಿ ತಾಯಿ ಗೊತ್ತುಂಡ ಅಕಲು ಒಡನಾಡಿಲ್ಲ ಒಟ್ಟಿಗೆ ಇತ್ತು ನಕಲು ಕಲೆ ಒಣ್ಣಗ ಬೇರೆ ಅಪ್ಪಣ ಸಹಜ ಅಂತಂದು ನಾ ಯೋಚನೆ ಮನ್ಪುಡಿ ಮರ್ದು ಸರಿ ಆಗ್ತದೆ ಏನೇ ಅಂತೆ ಮೂರು ವೈದ್ಯನ ಆಯ್ ಸರಿ ಆತ ಉಪ್ಪುಡೆ ಒಂಜಿ ಪುಡಿದು ಒಂಜಿ ಪುಡಿದು ಜೋಕುಲು ಇಜ್ಜಿ ಇಜ್ಜಿ ನಿಕ್ಕು ದಾನ ಸಂಕಟ ಬತ್ತನ ಆಲೆ ಹೊಡ್ಚ ಅಂಚ ಅಲ್ಪ ದಾಯ ಪರ್ಪಣ ಈಗ ಮಂಡೆ ಸಮ ಉಂಡ ಪರಿಯರ ಆವ ಪರಿಯರ ಆಪುಜಿ ಐಕ ಅಗ್ಗ್ಯರ ಅಂಚತ್ತಿಯ ಒಕಾಡೆ ಬೆಂದಿನ ಮತ್ತ ಆಕ್ಲೆ ಕೊರ್ದು ಐನು ಪರ್ದು ಕರ್ಲು ಕರಂಚಾದು ದೇವರ ಕೊರ್ನ ಆವಿಷ್ಯನು ಅರ್ಧೋಡು ಸೈತದು ಅದನ್ನು ಅನಾಥ್ಯ ಮಲ್ತದು ಇಂದು ಈತ ಎಂಚ ಗೊತ್ತಿದೆ ಏನ್ ಪಂಡ ಅರ್ಧ ಆರೋಗ್ಯ ಅಲ್ಲ ಐನು ಒತ್ತುದು ಕೇಳೊಡ್ತಿ ಏರ್ ಪರ್ಪಿಣಿ ಮೊಲೆಗ ಆಟದ ನೆಂದ ಧೈರ್ಯ ಆಗು ಅರ್ಂಡ ಏನ್ ಮಂಡೆಗೆ ಹಾಕು ಧೈರ್ಯ ಹಾಕುಜಿ ಅಂತ ಹಾಕುಜಿ ಬಂತೆ ಆವಡ ಜೀವನ ಪರ್ಪಣ ಕಷ್ಟ ಸುಖದ ಒಂಜಿ ನಡೆ ಅವು ಮಾತ ಎದುರಿಸೋಡೆ ಬೋಡು ಏಪೋಲ ಸುಖನೇ ಬೋಡು ಪಂಡ ಆಪುಂಡ ತಿಕ್ಕುಂಡ ಅಂಚ ಆಪುಜಿ ಅಂಚ ಏಪೋಲ ಕಷ್ಟನೇ ಉಪ್ಪುಂಡ ಇಪ್ಪುಜಿ ಇಪ್ಪುಜಿ ದೇವರ ಒಂಜತ್ತ ಒಂಜಿ ಕಣ್ಣು ಬುಲಪೇರು ರಾತ್ರಿ ಕಣ್ಣದೊಳಗೆ ಎಲ್ಲ ಬೊಲ್ಪು ಆಪುಂಡು ಎಲ್ಲ ಬೊಲ್ಪು ಆಪುಂಡು ವಿಶ್ವಾಸ ನಾವು ಮಾಡಬಹುದು ಆ ವಿಶ್ವಾಸ ಇದ್ರೆ ಮಾತ್ರ ರಾತ್ರಿ ನೆಮ್ಮದಿ ಕಳೆಯರ ಆಪುಂಡು ಇದು ನನ್ನ ರಾತ್ರಿ ಬೋಡಿ ಸೈಯಂದ ಐಕ್ ಬಡದು ನಮ್ಮ ಜೀವನ ಬತ್ತಿನ ಪಣ್ಣು ಭಾರತಿ ಪುಣ್ಣಮೆದ ಪಣ್ಣು ಜೀವನಕ್ಕೆ ಒಂದು ಕತೆ ಅದು ಪೋಯಲು ದಂತ ಕತೆ ಆಯಲು ಆವಡು ಯಕ್ಷಗಾನ ರೂಪಡು ಪುಣ್ಣಮೆದ ಪೂರ್ವಂನ ಕಥಾಭಾಗಲು ಸುಶ್ರಾವ್ಯವಾದ ಗುಬ್ಬಾದ ಸ್ವಲ್ಪನಂಚಿನ ಮಾತ ಸಂಯೋಜಕರಿಗಳ ಕಲಾವಿದರಿಗಳ ಅಂಚನೆ ಪ್ರೇಕ್ಷಕ ವರ್ಗ ಮಾತ ಬಂಧುರಿಗಳ ನಮ್ಮ ನಮ್ಮಂಚಿನ ಮಹಾಗಣಪತಿ ದೇವರ್ಲ ಭಗವತಿ ಅಪ್ಪೆಲ ಆಯುಷ್ಯ ಆರೋಗ್ಯ ಸಂಪತ್ತು ಕೊರದು ಕಥಾಂತರ್ಗತವಾದಂಚಿನ ದಿವ್ಯ ಪುಣ್ಯ ಫಲ ತಿಕ್ಕಾಡಲು ಕಂಡದು ಈ ಕಥೆಗೆ ಮಂಗಲ ಪರಿಯರೆ ಅಪ್ಪರೆ ಕೇನುವ ಭದ್ರಂ ಶುಭಂ. ಉಡಲು ದುಲಯಿಗೇನದಿಲ್ಜಿ ಉಡಲು ಅಲ್ಲು ಲೆಕ್ಕ ಮಲ್ತಿ ಉಡಲು ದುಲಯಿಗೇನದಿಲ್ಜಿ ಉಡಲು ಅಲ್ಲು ಲೆಕ್ಕ ಮಲ್ತಿ ಕವಿದಿ ಮಪ್ಪು ಮಯ ಕೊಡಲ್ದ ಕೈವಿ ಪತ್ತು ಪಾರ ಭಗವತಿ.